ಸೋಲ್ಮೇನ್ ಸಂದ ಒಂದು ಈ ಒಂಜಿ ಲೇಸಿಗೆ ಮೊಕ್ಕೆ ಹಿಡಿದುಕೊಂಡು ಇಂಥದಿಂತ ಈ ಒಂಜಿ ಐನ್ಯದಿಂತ ಸಭೆತ ಗುರ್ಕಾರ್ ನಿರ್ವಹಿಸಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ನೆಂಚಿನ ದಯಾನಂಜಿ ಕತ್ತಲ್ ಸರ್ ಈ ಒಂಜಿ ಲೇಸ್ದ ಗುರ್ಕಾರ್ ಮೈಸೂರಲ್ಲಿ ಮಲ್ಲ ಬಿನ್ನೆರಾದ ರಂಗಭೂಮಿಡು ಅವಿಯತೋ ಪುದರ್ ಪಡೆ ನೆಂಚಿನ ಸಾಮಾಜಿಕ ಐತಿಹಾಸಿಕ ಚಾರಿತ್ರಿಕ ವಂಚಿನ ನಾಟಕಗಳು ಅಂಚನೆ ಸಿನಿಮರಂಗೋಡು ಮಿನ್ಕಿನಂಚಿನ ಶ್ರೀಮತಿ ಸರೋಜಿನಿ ಶೆಟ್ರು ಕನ್ನಡ ಪಕ್ಕ ತುಳು ಸಿನಿಮರಂಗೋಡು ಬೊಡ್ತನಾಥ್ ಬೆನ್ನಿ ಬೆಂತಿನ ನಮ್ಮ ಮಾತೇರನ ಅಕ್ಕೆ ಶ್ರೀಮತಿ ಸರೋಜಿನಕ್ಕ ಈ ಒಂಜಿ ಲೇಸ್ಡ್ ಇನಿ ಮಲ್ಲ ಬಿನ್ನೆರಾದ ಪಾಲ್ಪಡಬೇರು ಅಂಚನೆ ಶ್ರೀಮತಿ ವೀಣಾ ಮಂಗಳ ಜಪ್ಪಿನ ಮಗರು ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರಾರು ಈ ಒಂಜಿ ಲೇಸ್ದ ಭಿನ್ನಾದಿಗೆ ಮನೆಟ್ಟು ಕುಲ್ಲುದು ಈ ಒಂಜಿ ಲೇಸನ್ನು ಉದಿಪನ್ನ ಮಲ್ಪರಲ್ಲೇರು ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀ ಯಾದವ್ ಕೋಟ್ಯನ್ ಸಂಚಾಲಕರು ಕಲೆ ಮತ್ತು ಸಾಂಸ್ಕೃತಿಕ ಪ್ರಕೋಷ್ಠ ದಕ್ಷಿಣ ಮಂಡಲ ಮೇರು ಮತ್ತರಮೆ ಬತ್ತದ ಓಲಗಾವಡ್ ಬಂದು ಅಡಕೇನಿಲ್ಲ ಶ್ರೀ ನರೇಂದ್ರ ಕೆರೆಕಾಡು ಪದುಕೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರ್ಲ ಈ ಒಂಜಿ ಮತ್ತರಮೇಡು ಓಲಗಾವಡ್ ಬಂದು ಕೇರನಿಲ್ಲ ಕಡಬ ದಿನೇಶ್ ರಾಯ್ ಈ ಒಂಜಿ ನಾಟಕ ಬರ್ಬದ ಸಂಚಾಲಕರ ಹೆಂಚಿನ ಕಡಬ ದಿನೇಶ್ ರಾಯ್ ಇಲ್ಲ ಈ ಒಂಜಿ ಲೇಸಿಡ್ ಓಲಗಾವಡ್ ಬಂದು ಅರಡ ಕೇನೊಂದಿಲ್ಲ ಬಹುಶಃ ಸುಮಾರು ಕಾರ್ಯಕ್ರಮ ನಮ್ಮ ತುಯ್ಯ ಈ 2 ವರ್ಷ నుంచి ನಾಟಕೋತ್ಸವ ಒಂದು 2ನೇ ಸರ್ತಾಪಿನಿ ಸುಮಾರು 25 ಯಕ್ಷಗಾನ ಸುಮಾರು 30 ತಾಲಮದ್ದಳೆ ಅಂಚನೆ ಮಂದಾರ ರಾಮಾಯಣ ಹೇಳ್ದಿಂತ ಯಕ್ಷೋತ್ಸವದೊಟ್ಟಿಗೆ ನಮ್ಮ ಹರಿಕಥಾ ಸಪ್ತಾಹ ಅಂಚನೆ ಯೋಗಾಯನ ಬೇತೆ ಬೇತೆ ಸಾಹಿತ್ಯಿಕ ಚಟುವಟಿಕೆ ಕಾರ್ಯಕ್ರಮಗಳು ಅಂಚನೆ ತುಳುನಾಡದ ದುತ್ತಾಯ್ತ ಪಂತಲು ಇಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮ ನಿರಂತರವಾದ ಈ ಒಂಜಿ ಸಿರಿ ಚಾವಡಿಡು ಆ ಒಂದುಂಡು ಇಂಥ ದಿನಟು ಕೆ ಬಿ ಬಂಡರ್ಲೇನ ವೇದಿಕೆಡು ಇಂಥ ದಿನಟು ಬಾರಿ ಪೊರ್ಲುದ ನಾಟಕ ಮೂಡ್ದು ಬರಂಡು ಶ್ರೀ ವಿಷ್ಣು ಕಲಾವಿದರು ಮದ್ದಡ್ಕದ ಕಲ ಆ ದೇವಿಯರು ತೂವಾಡು ಬನ್ಪೆಂಚಿನ ಪೊರ್ಲ ಗಂಟದ ನಾಟಕ ಆಯ್ತಾ ಈ ಒಂಜಿ ಲೇಸಿಡು ಈ ಒಂಜಿ ಸಭಾ ಕಾರ್ಯಕ್ರಮ ಪಾಲ್ಪಟ್ಟ ಮಾತೇಳ ಈ ಒಂಜಿ ಲೇಸಿಗೆ ಮೂಕೆಡಿದುಕೊಂಡು ಸುರುಕಾದ ದೇವಿಯರನ ಸುಗಿಪ್ಪನು ಮಲ್ಪರಲ್ಲೇರು ಕುಮಾರಿ ಅರಿಣಾಕ್ಷಿ ಮೇರು ಕುಮಾರಿ ಅರಿಣಾಕ್ಷಿ ಓಂಕಾರನಾದ ಪ್ರಿಯ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ದಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಅರ್ಪಣೆ ಭಕ್ತಿಯ ರೂಪ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಹೇ ಪ್ರಭು ನಮಗಿದು ನಮ್ಮ ನಮಸ್ಕಾರ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ದೇವೇರಿನ ಸುಗಿಪ್ದೊಟ್ಟಿಗೆ ಈ ಒಂಜಿ ಲೇಸನ್ನು ನಮ್ಮ ದುಂಬತ್ತೊಂದು ಬಂದು ಇತ್ತೆ ನಂಗೊಂಜಿ ಕುಡೊಂಜಿ ಬಿನ್ನೇರ ಎನ್ಚಿನ ಪ್ರತ್ಯೇಕ ಪೂಜಾರಿ ತುಳುವೆರೆ ಕುಡ್ಲ ದೈದಿರ್ಲ ಎತ್ತರದ ಮನೆಗೆ ಬತ್ತದ ಈ ಒಂಜಿ ಮನೆಯ ಕುಲ್ಲೋಡು ಬಂದು ಕೇಳೋದಿಲ್ಲ ಪ್ರತ್ಯೇಕ ಪೂಜಾರ್ಲು ಬತ್ತಿ ಬಿನ್ನೇರಗಳಿಗೆ ಮಾನದಿಗೆ ಮಲ್ಪಣ್ಣ ಮಾತೆಯನ್ನು ಕರ್ತೇವೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜಿ ಸೀರೆ ಚಾವಡಿಗೆ ಇಪ್ಪನೆಂಚಿನ ಮಾತಾ ಗದ್ದಿಗದೆ ಬಿನ್ನೇರಕ್ಲೇನು ಸೇರಿದಂಚಿನ ಬಿನ್ನೇರಕ್ಲೇನು ಅಂಚಿನ ಮಾಧ್ಯಮಗಳ ಮಾತೇಳ ಮೋಕೆ ಹಿಡಿದುಕೊಂಡ್ರಲ್ಲಿರು ಬಹುಶಃ ಈ ಒಂಜಿ ತುಳು ನಾಟಕ ಪರ್ಬ 2022 ಸಂಘಟನೆ ಮಲ್ತಿನಂಚಿನ ಕಡಬ ದಿನೇಶ್ ರೈ ಮೇರಿತೆ ಮಾತೇಳ ಮೋಕೆ ಹಿಡಿದುಕೊಂಡು ಬಂದು ಅರಡಕ್ಕೇನೊಂದಿಲ್ಲ
ಗುರುಭ್ಯೋ ನಮಃ ಶ್ರೀ ಗುರುಗಣಾಧಿಪತಯ ನಮಃ ಸ್ಥಳ ಸಾನ್ನಿಧ್ಯುಡಿತನ ಮಾತ ದೈವ ದೇವರಿಗೆ ಭಕ್ತಿಡು ಸುಗಿಪ್ಪನ ಸಂದೈತ ಮಲ್ತಂದು ಗುರು ಹಿರಿಯಕಳಿಗೆ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಸೊಲ್ಮೆ ಸಂದೈತ ಮಲ್ತಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆ ದೆತ್ತ ಒಟ್ಟು ಸೇರಿಗೆಡು ತುಳು ನಾಟಕ ಪರ್ವ 2022 ಆಜಿನೆ ದಿನತ ನಾಟಕ KB ಭಂಡಾರಿ ಮೇರ್ನ ವೇದಿಕೆಡು ಇನಿ ವಿಷ್ಣು ಕಲಾವಿದರು ಮದ್ದಡ್ಕ ಮುಕಳು ಆ ದೇವರು ತುವ್ವಾಡು ಪಂಡ ನಾಟಕ ಗೊಬ್ಬು ತೋಜವರು ಇನಿತ ಚಾವಡಿದ ಲೇಸದ ಗುರ್ಕರ್ ಮೆಣದೆ ತೊಂದರೆ ದಯಾನಂದ್ ಜಿ ಕತ್ತಲ್ ಸರ್ ಗುರ್ಕರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆರೇನು ಈ ಲೇಸ್ಗೆ ಮಾತೆರ್ನ ಪರವಾದಲ ಮೋಕೆಡು ಎದುಕೊಂದುಲೆ ಅಂಚನೆ ನಮ್ಮಟ್ಟಿಗೂ ಉದಿಪನ ಮಲ್ಪೆರಳಿರು ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ತುಳು ಕನ್ನಡ ಸಿನಿಮಾ ಬೊಕ್ಕ ಪೆರ್ಮೆದ ರಂಗ ಕಲಾವಿದೆ ಅನುಭವಿ ಕಲಾವಿದೆ ಆರೆಲ್ಲ ಈ ಲೇಸ್ಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಮಂಗಳೂರು ಮಹಾನಗರ ಪಾಲಿಕೆದ ಪರವಾದ ಮೌಕೆಡೆ ಎದುಕೊಂಡು ಆರೆಗೆ ಶಾಲು ಬೊಕ್ಕ ಪುಸ್ತಕದ ಮಾನಾದಿಗೆ ನಾನೊಡ್ತಿ ಮಲ್ಲ ಬಿನ್ನೆದಿಯಾದ ಶ್ರೀಮತಿ ವೀಣಾ ಮಂಗಳ ಜಪ್ಪಿನ ಮಗರು ಸದಸ್ಯೆ ಮಂಗಳೂರು ನಗರ ಪಾಲಿಕೆ ಮೇರೆಲ್ಲ ಈ ಲೇಸ್ಗೆ ಸಮಸ್ತ ಕಲಾಭಿಮಾನಿಲೇನ ಪರವಾದ ಮೋಕೆಡು ಎದುಕೊಂದುಲ್ಲೆ ಮೇರೆಗಳ ಶಾಲು ಬೊಕ್ಕ ಪುಸ್ತಕದ ಮಾನಾದಿಗೆ ಅಂಚನೆ ನಮ್ಮಟ್ಟು ಯಾದವ ಕೋಟೆ ಅಂಡ್ರುಳ್ಳಿರು ಸಂಚಾಲಕರು ಕಲೆ ಬೊಕ್ಕ ಸಾಂಸ್ಕೃತಿಕ ಪ್ರಕೋಷ್ಠ ದಕ್ಷಿಣ ಮಂಡಲ ಆರೆಲ್ಲ ಈ ಲೇಸ್ಗೆ ಮೋಕೆಡು ಎದುಕೊಂಡು ಆರಿಗೆ ಶಾಲು ಬೊಕ್ಕ ಮಾನಾದಿಗೆ ಮಲ್ಪಡೊಂದು ನಮ್ಮ ಅಕಾಡೆಮಿದ ಪದುಕೇರು ನರೇಂದ್ರ ಕೆರೆಕಾಡ್ಡ ಕೇನೊಂದುಲ್ಲೆ ನಮ್ಮಟ್ಟಿಗೂ ಹರೀಶ್ ಶೆಟ್ರು ಶಕ್ತಿನಗರ ಅಧ್ಯಕ್ಷರು ತುಳುನಾಡ ರಕ್ಷಣಾ ವೇದಿಕೆ ಯುವ ಘಟಕ ಮಂಗಳೂರು ಬತ್ತ ಸೇರೊಂದಿರು ಆರು ದಯಮಲ್ತದ ಮತ್ತಾರ್ಮೆದ ಚಾವಡಿಗೆ ಬರಡು ಹರೀಶ್ ಶೆಟ್ರು ಶಕ್ತಿನಗರ ಪ್ರತೀಕ್ ಪೂಜಾರ್ಲು ನಮ್ಮಟ್ಟುಗುಳ್ಳೇರು ತುಳುವೆರು ಕುಡ್ಲ ಪಂಪಿನೊಂಜಿ ಸಂಘಟನೆದ ಮುಖ್ಯಸ್ಥರು ನಂಗೆ ಏಪಲ ಬೆರಿತಾಂಗ್ ಕೊರ್ಪಿನಾರು ಅರೆಲ್ಲ ಈ ಲೇಸ್ಗೆ ಮೋಕೆಡೆ ಎದುಕೊಂಡು ಅರೆಗ್ಲ ಶಾಲು ಬೊಕ್ಕ ಬೂಕದ ಮಾನದಿಗೆ ದೊಟ್ಟುಗು ನಾಗೇಶ್ ಅನ್ನಿ ಅರೇನು ಮೋಕೆಡೆ ಎದ್ಕೊಂಡು ಕೇಳೊಂದಿಲ್ಲ ನಾಗೇಶ್ ಕುಲಾಲ್ರು ಅರೇನು ಮೋಕೆಡೆ ಎದ್ಕೊಂಡು ನಮ್ಮಟ್ಟಿಗೂ ಹರೀಶ್ ಶೆಟ್ರು ಶಕ್ತಿನಗರ ಅಧ್ಯಕ್ಷರು ತುಳುನಾಡ ರಕ್ಷಣಾ ವೇದಿಕೆದ ಯುವ ಘಟಕದ ಒಂಜಿ ಪ್ರಮುಖೆಲ್ಲ ಅಂದು ಅರೇನು ಈ ಲೇಸ್ಗೆ ಮೋಕೆಡೆ ಎದ್ಕೊಂಡು ನಾಗೇಶ್ ಅನ್ನಡ ಕೇಳೊಂದುಲ್ಲೆ ನಮ್ಮಟ್ಟಿಗೂ ಮತ್ತಾರ್ಮೆದ ಚಾವಡ್ಡು ಮಲ್ಲ ಬಿನ್ನೆಯಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪೆರ್ಮೆದ ಪದುಕೆ ನಾಟಕ ರಂಗದ ಕಲಾವಿದೆ ಉದಯವಾಣಿದ ಪತ್ರಕರ್ತೆ ನರೇಂದ್ರ ಕೆರೆಕಾಡುಲ್ಲಿರು ಅರೆಲ್ಲ ಈ ಲೇಸ್ಗೆ ಮೋಕೆಡೆ ಎದುಕೊಂಡು ಇನಿ ಮಾನಾದಿಗೆ ಗೆತೊಂಡ್ರ ನಮ್ಮಟ್ಟಿಗೂ ಪ್ರಕಾಶ್ ಬಂಗೇರ ಬಂಗಂಬಿಳ ನಾಟಕ ರಚನೆಕಾರರು ಆರೆಲ್ಲ ಈ ಲೇಸ್ಗೆ ಮೋಕೆಡೆ ಎದ್ಕೊಣುವ ನಾನೂರಿ ಶರತ್ ಶೆಟ್ಟಿ ಕೆನ್ನಿಗೋಳಿ ನಾಟಕ ತಂಡದ ಸಾರಥಿಯಾದ ಇನಿ ಮಾನಾದಿಗೆ ಗೆತೊಂಡ್ರೊಳ್ಳಿರು ಆರೆಲ್ಲ ಈ ಲೇಸ್ಗೆ ಮೋಕೆಡೆ ಎದ್ಕೊಣುವ ಅಂಚನೆ ಅನಂತ್ ಎಸ್ ಇರುವತ್ರಾಯ ತಂಗೋಯಿ ತಂಡದ ಮಾನಾದಿಗೆ ತೊಂಡ್ರೊಳ್ಳಿರು ಇನಿತ ವಿಷ್ಣು ಕಲಾವಿದರು ಮದ್ದಡ್ಕ ಈ ತಂಡದ ವರಿಯ ಮುಖ್ಯಸ್ಥೆ ಅರೆಲ್ಲ ಈ ಲೇಸ್ಗೆ ಮೋಕೆಡೆ ಎದುಕೊಂಡು ನಮ್ಮಟ್ಟಿಗೂ ಮಾಧ್ಯಮ ಮಿತ್ರರುಳ್ಳೆರು ಕಲಾಭಿಮಾನಿ ಬಂಧುಳುಳ್ಳೆರು ದೂರ ದೂರಡು ಇಲ್ಲಲೆ ಕೊಳ್ಳುದು ತುವೊಂದಿಪ್ಪುಣ ಸಾವಿರ ಲಕ್ಷ ಗಟ್ಲೆ ಕಲಾಭಿಮಾನಿ ಬಂಧುಳುಳ್ಳೆರು ನಿಕ್ಲೇನು ಮಾತೆರೆಲ್ಲ ಮೋಕೆಡೆ ಎದುಕೊಣುವ ಅಂಚನೆ ಈ ಲೇಸನ ಇಲ್ಲಗ ಎತ್ತವುನಲ್ಪ ನಮ್ಮ ಟಿವಿದ ದನಿಕುಳು ಬೊಕ ಆರ್ನ ಸಿಬ್ಬಂದಿ ವರ್ಗದಕ್ಲು ಮಸ್ತ್ ಜನ ಪುಣೆ ಹೊಂದಿಲ್ಲಿರು ಅಕ್ಲೆಲ್ಲ ಈ ಲೇಸ್ಗೆ ಮೋಕೆಡೆ ಎದುಕೊಣುವ ಅಂಚನೆ ಈ ಲೇಸನ ಬಾರಿ ಪೊರ್ಲುಡು ಸುಧಾರಿಕೆ ಮಲ್ತೊಂದಿಪ್ಪುನಾರು ನಾಟಕ ಪರ್ವದ ಸದಸ್ಯ ಸಂಚಾಲಕರು ನಾಗೇಶ್ ಕುಲಾಲ್ರು ಅರೆಲ್ಲ ಈ ಲೇಸ್ಗೆ ಮೋಕೆಡೆ ಎದುಕೊಂಡು ಎಂಕ್ಲನ ಅಕಾಡೆಮಿದ ಸಿಬ್ಬಂದಿಲು ಬೊಕ್ಕ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಾಯ ಮಲ್ಪಣ ಮಾತ ಅಭಿಮಾನಿ ಬಂದಳು ಅಂಚನೆ ಸ್ವರ ಬಲ್ಪು ಕೊರ್ಪಿನಂಚಿನ ಶೇಖರಣ್ಣನು ಅಂಚನೆ ರೇಡಿಯೋ ಸಾರಂಗದ FM ಲೋಬೋ ಸರ್ನು ಮಾತೆಲ್ಲ ಒಂಜೇ ಪಾತ್ರೆಡು ಮೋಕೆಡೆ ಎದುಕೊಂಡು ಲೇಸದ ದುಂಬುದ ಪಜ್ಜದಂಚಿ ಪೋಂದುಲ್ಲ
ಮಾತೆರೆಂಡ್ಲ ಮೋಕೆಡು ಎದ್ಕೊಂಡಿಂಚಿನ ಕಡಬ ದಿನೇಶ ಇರೆಂಡ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದ್ಕೊಂಡು ನಮ್ಮ ಲೇಸನ್ನು ತುಂಬ ತಂದ್ಬೋದು. ಈ ಒಂಜಿ 5ನೇ ದಿನದ ಆಜನ ನಾಟಕವನ್ನು ಉದೀಪನ ಮಲ್ಪಡು ಬಂದು ನಮ್ಮ ಶ್ರೀಮತಿ ವೀಣಾ ಮಂಗಳ ಅಂಚನೆ ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಅಂಚನೆ ಮಾತಾ ಕೂಡಿದೆ ಬಿನ್ನೇರ ಕಳ ಭಿನ್ನಪ ಮಲ್ತಂದಲ್ಲ. 5ನೇ ದಿನದ ಆಜನ ನಾಟಕ ಸುಮಾರು ಇದ ಮಟ್ಟ 54,000 ಜನ ನಮ್ಮ ಈ ಒಂಜಿ ನಾಟಕವನ್ನು ಯೂಟ್ಯೂಬ್ ಮೂಲಕ ತೂತೇರು ಆಗಲೇ ಮಾತೆಗಳ ಅಭಿನಂದನೆ ಮಲ್ತೊಂದು ಇಂಥ ಇನ್ನಿತ ನಾಟಕ ಆ ದೇವೇರು ತೂವಾಡು ವಿಷ್ಣು ಕಲಾವಿದರ ಮದ್ದರ್ಗ ಮುಖಲ್ನ ಈ ನಾಟಕ KB ಬಂಡರಿ ವೇದಿಕೆಡು ಇತ್ತೆ ಉದೀಪನ ಒಂದುಂಡು. ಐದನೇ ದಿನಟು ಆಜಿನೆ ನಾಟಕದ ಉದೀಪನ ಈ ಒಂಜಿ ನಾಟಕ ಜನ ಮನಸ್ಸು ಗೆಂದು ಲೆಕ್ಕವಾಡು ಲೋಕೋರ್ಮೆ ಯೂಟ್ಯೂಬ್ ಮೂಲಕ ತೂಪಿನಚಿನ ಲಕ್ಷ ಜನಕಲ್ನ ಮನಸ್ಸನ್ನು ಗೆಂದದು ಆ ಶಾರದಾ ಮಾತೆನೆ ಸೇವೆ ಮಲ್ಪನ ಕಲಾವಿದರಿಗೆ ನಾನಾತ್ ಎಡ್ಡೆ ಈ ಒಂಜಿ ಸೇವೆ ಮಲ್ಪನ ಭಾಗ್ಯನು ಆ ಶಾರದಾ ಮಾತೆ ಕೊರಡೆ ಬಂದು ಈ ಪೊರ್ತುಡು ಮಾತಾ ಬಿನ್ನೇರು ನಟೋನ್ ಲೆಕ್ಕನೆ ನನ್ನ ದುಂಬದ ಲೇಸ್ ಮಾನಾಧಿಕತೆ ಪೊರ್ತು ಈ ಒಂಜಿ 7 ದಿನಟು ಒಟ್ಟಿಗೆ 27 ಜನ ಸಾಧಕರನಕಲಿಗೆ ಹಿರಿಯ ರಂಗ ಕಲಾವಿದನಕಲು ರಂಗ ಕರ್ಮಿನಕಲಿಗೆ ಒಂಜಿ ಗುರುತಿಸೋನಂಚಿನ ಗೌರವಿಸೋನಂಚಿನ ಕೆಲಸ ಮಲ್ತೊಂದುಂಡು. ಇಂಥ ದಿನಟು ಶ್ರೀ ಪ್ರಕಾಶ್ ಬಂಗೇರ ಬಗಂಬಿಲ ಮೇರೆನು ಗುರುತಿಸರಲ್ಲ ಅಂಚನೆ ಶರತ್ ಶೆಟ್ಟಿ ಕಿನ್ನಿಗೋಳಿ ಮೇರೆನ್ಲ ಗುರುತಿಸರಂಡು ಅಕ್ಕನ ಪರಿಚಯನು ನರೇಂದ್ರ ಕೆರೆಕಾಡು ಮಲ್ಪಡು ಬಂದು ಅಡ್ಡಕ್ಕೆ ಏನೊಂದಿಲ್ಲ. ವೇದಿಕೆಡುಪ್ಪನ ಗುರುಕಾರ್ಲು ಅಂಚನೆ ಸೇರಿದಿನ ಬಿನ್ನೇರು ಪ್ರಕಾಶಣ್ಣೆ ದಯಮಲ್ತದ ವೇದಿಕೆ ಬರೋಡು ಬಂದು ಕೇನೊಂದುಲ್ಲೆ ತುಳು ರಂಗಭೂಮಿಡು ಎಲ್ಲೆ ಪ್ರಾಯಡೆ ಅಭಿನಯ ಚಾತುರ್ಪನ್ ಕೊರಿನ ಪುಗಾರ್ತದ ಕಲಾವಿದರಾದ ಮೇರೆಯಿನ ಮೇರು ತುಳು ರಂಗಭೂಮಿಡು 27 ತುಳು ನಾಟಕನ ರಚನೆ ಮಲ್ತದು ಅಭಿನಯ ಚಾತುರ್ಪನ್ ಮೆರೆತಿನಾರು ವಾ ಪಾತ್ರೋಗ್ಲ ತನ್ನ ಸೈ ಬಂದು ಏನೊಂದಿನ ಮೇರು ಮೇರೆ ನಟನ ಸಾಧನೆಯನ್ನು ಗುರುತಿಸಾದು ತುಳು ರಂಗಭೂಮಿ ಕ್ಷೇತ್ರಗಳ ಈ ಒಂಜಿ ಪೊರ್ಲುದ ಪೆರ್ಮೆದ ಕಲಾವಿದರಾದ ಮೂಡ್ದು ಬೈದಿನ ಸನ್ಮಾನ್ಯ ಶ್ರೀ ಪ್ರಕಾಶ್ ಬಂಗೇರ ಬಗಂಬಿಲ ಮೇರೆನು ವೇದಿಗಿಡಿತಿನ ಮಾತ ಗಣ್ಯರು ಸೇರೊಂದು ತಮ್ಮನ ಬಲ್ಮನ ಮಲ್ಪಡು ಬಂದು ಭಿನ್ನಪ ಮಲ್ತೊಂದುಲ್ಲೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆಡು ತುಳು ನಾಟಕ ಪರ್ಬ ಆಯ್ತ ಒಟ್ಟುಗು ಕಲಾವಿದರಿಗೆ ಒಂಜಿ ಶಕ್ತಿ ತುಂಬರೆಗೋಸ್ಕರ ಜೀನಿ ಪನ್ಪಿನ ಈ ಸಂಸ್ಥೆ ಇನಿ ಆ ಒಂಜಿ ಜೀನಿ ಪನ್ಪಿನ ವಿಶೇಷ ವಸ್ತುನ್ ಕೊರ್ದು ಅಕಲೇನು ಸಹಾಯ ಕೊರೊಂದುಲ್ಲೇರು. ಸೋಲ್ಮೇಲು ಪ್ರಕಾಶ್ ಅಣ್ಣಗೆ ಕುಡೋರಿ ಕಲಾ ಸಂಘಟಕೆ ಕಲಾ ಪೋಷಕೆ ಕಲಾವಿದೆ ಪತ್ರಕರ್ತೆ ಸನ್ಮಾನ್ಯ ಶ್ರೀ ಶರತ್ ಶೆಟ್ಟಿ ಸಂಕಲಕರ್ಯ ಕಿನ್ನಿಗೋಳಿಡು ವಿಜಯ ಕಲಾವಿದರು ಪನ್ಪಿನ ಒಂದು ತಂಡನ ಕಟ್ಟೊಂದು ಬೊಳ್ಳಿ ಪರ್ಬದ ಈ ಒಂಜಿ ಲೇಸಡು ಬಾರಿ ಪೊರ್ಲುಡು ಸಂಸ್ಥೆನ ಕಟ್ಟೊಂದು ತುಳು ನಾಟಕಡು ಅಭಿನಯ ಮಲ್ತೊಂದು ಸಂಘಟನೆ ಮಲ್ತೊಂದು ಪತ್ರಕರ್ತೆ ಆದ ಸಮಾಜ ಸೇವೆಕೆ ಆದ ಪುಗಾರ್ತಿದ ಕಲಾವಿದರಾದ ಮೆರೆಯಿನಂಚಿನ ಶರತ್ ಶೆಟ್ರು ತುಳು ರಂಗಭೂಮಿಗೆ ಮಲ್ದಿನ ಸೇವೆನ ಗುರುತಿಸಾದ ಈ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆ ಒಟ್ಟು ಸೇರಿಗೆ ನಡೆದಿನಂಚಿನ
ತುಳು ನಾಟಕ ಪರ್ಬದ ಈ ಒಂಜಿ ಲೇಸಡ್ ಅರಿನ ತಮ್ಮನ ಬನ್ಮಲ ಮತ್ತೊಂದುಲ್ಲ ಶರತ್ ಶೆಟ್ರ್ ಎಡ್ಡೆ ವಾಗ್ಮಿಲ ಅಂದ್ ಯಕ್ಷಗಾನ ವೇಷಧಾರಿಲ ಅಂದ್ ತಾಳ ಮದ್ದಲೆ ಅರ್ಥಧಾರಿಲ ಅಂದ್ ಕಾರ್ಯಕ್ರಮ ನಿರೂಪಣೆಲ ಅಂದ್ ಅರನ ಮಸ್ತ್ ಪೊಲಬುನು ನಮ್ಮ ಮಲ್ಪರೆ ಉಲ್ಲ ಅರಿನ ಈ ಸಂದರ್ಭದ ವಿಶೇಷವಾದ ಸೊಲ್ಮಿನ ಸಂದಾಯದ ಮಲ್ತೊಂದು ಅರೆಗು ಜೀನಿ ಸಂಸ್ಥೆದ ಕುಲು ಒಂಜಿ ಜೀನಿನ ಕೊರ್ದು ಕಲಾವಿದರಿಗೆ ನನಾತ್ ಎಡ್ಡೆಪ್ಪುದ ಬಯಕೊಂದುಲ್ಲ. ಜೀನಿ ಸಂಸ್ಥೆದ ವಿಶೇಷತೆ ಪನ್ನುವಾಗ ಪ್ರತಿದಿನಲ ಕಲಾವಿದರಿಗೆ ಒಂಜಿ ವಿಶೇಷ ತಮ್ಮನ ಬೊಲ್ಮನ ಮಲ್ಪಂಚಿನ ಅವಕಾಶ ಮಲ್ತ್ಕೊರ್ನಾಗ ಅಕಲೆಗೆ ಉಚಿತವಾದ ಈ ಒಂಜಿ ಜೀನಿ ಕೊರ್ದು ಐತೊಟ್ಟುಗು ಕಲಾ ಸಂಘಟನೆಲ ತಮ್ಮನ ಮಲ್ಪನಾಗ ಅಕಲೆಗೆ ಉಚಿತವಾದ ಕೊರ್ದು ಸಹಾಯ ಮಲ್ತೊಂದೊಲ್ಲೇರು ಸೊಲ್ಮೇಲು. ಅಂಚನೆ ಈ ಒಂಜಿ ಇಂಥ ದಿನಟು ನಾಟಕನು ಪ್ರದರ್ಶನ ಮಲ್ಪನಂಚಿನ ನಮ್ಮ ತಂಡ ವಿಷ್ಣು ಕಲಾವಿದರ ಮದ್ದಡ್ಕ ಆ ದೇವಿಯರು ತೂವೋಡು ಪನ್ಪಿನಂಚಿನ ನಾಟಕ ಏನೇ ಪ್ರದರ್ಶನ ಅವರಂಡು ಈ ನಾಟಕದ ಸಂಚಾಲಕರಾಯನಂಚಿನ ಅನಂತ ಎಸ್ 25 ದೈದಿದ ಮತ್ತರ್ಮಗಳು ಬಂದು ಅಡ ಕೇಳೋದಿಲ್ಲ ಈ ಒಂಜಿ ಮಾನದಿಗೆನ ಓಲೇನು ನರೇಂದ್ರ ಕೆರ್ಕಾಡು ಓದೋಡು ಬಂದು ಕೇಳೋದಿಲ್ಲ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆ ನೆತ್ತ ಒಟ್ಟು ಸೇರಿಗಿಡು ತುಳು ನಾಟಕ ಪರ್ಬ 2022 ಈ ಒಂಜಿ ಸಾಲಡು ವಿಶೇಷವಾದ ಎನಿತ ಈ ತುಳು ನಾಟಕ ವಿಷ್ಣು ಕಲಾವಿದರು ಮದ್ದಡ್ಕ ಆ ದೇವೇರು ತೂವಾಡು ಪನ್ಪಿನ ಪೊರ್ಲುದ ನಾಟಕನ ಇತ್ತೆ ಅಭಿನಯ ಮಲ್ಪರೆ ಒಲ್ಲೇರು ಐತ ಸಂಚಾಲಕರಾಯನಂಚಿನ ಅನಂತ್ ಎಸ್ 20 ಮೇರೆಗೆ ಆತ್ಮೀಯವಾದ ತಂಡದ ಪರವಾದ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲ ಅರೆಗೆ ಮಾನಾದಿಗೆಲ್ಲ ಮಲ್ತೊಂದುಲ್ಲ ಬಾರಿ ಶಿಸ್ತದ ಒಂಜಿ ತಂಡ ಬಂದು ಪೆರ್ಮೆ ಬನೋಲಿ ಅಕಲ್ನ ವಸ್ತ್ರಲ ಅಕಲು ನಡತೆಲ್ಲ ಬಾರಿ ಶಿಸ್ತುಡು ಪ್ರಾಮಾಣಿಕೆಡು ಉಂಡು ಅಕಲಿನ ಈ ಸಂದರ್ಭದ ವಿಶೇಷವಾದ ಗುರುತಿಸ ಹೊಂದಿಲ್ಲ. ಜೀನಿ ಸಂಸ್ಥೆ ಆ ತಂಡಗಳ ಶಕ್ತಿದ ಒಂಜಿ ಟಾನಿಕ್ ಕೊರೊಂದುಂಡು. ಲೇಸನ್ ದುಂಬತ್ತೊಂದು ಬಂದಿಲ್ಲ ಬಹುಶಃ ಈ ಒಂಜಿ ನಮ್ಮ ತುಳುನಾಡು ಸಾವಿರಗಟ್ಟಲೆ ಕಲಾವಿದರು ಇಪ್ಪೇರು ದಾಯ 7 ದಿನಟು ವರ್ಮ ನಾಟಕದಕ್ಕೆ ಮಾತ್ರ ಅವಕಾಶ ದಿಕ್ಕಿನ ಬಂಡ ಕೆಂಡ ಮಾತ್ರೆಣಿಗಳು ಸಂಪರ್ಕ ಮಲ್ದ ಅಂಡ ಕೆಲವರೆಗೆ ಜಿಂಜ ದೂರಡು ಬರ್ಪಿನಂಚಿನ ಸಮಸ್ಯೆ ಇಪ್ಪರು ಕೆಲವರೆಗೆ ಒಂಜಿ ಪನವದ ಆಕಾಂಕ್ಷೆ ಇಪ್ಪರ್ಲೇವು ಬಹುಶಃ ಈ ಒಂಜಿ ವರ್ಮ ತಂಡದಕ್ಕಲು ಒವ್ವೇ ಒಂಜಿ ಪನವದ ಫಲಾಪೇಕ್ಷೆ ಇಜ್ಜಂದೆ ಈ ಒಂಜಿ ನಾಟಕನು ಇನ್ನು ಮುಲ್ಪ ಗೊಬ್ಬು ತೋಜನ ಪ್ರಯತ್ನ ಮಾಡ್ತಿದ್ದಾರೆ ಅಂಚಾದು ಅಕಲೆ ಮಾತ್ರೆಗಳ ಅವಕಾಶ ಸಿಕ್ಕಿದ ಅಕಲೆ ಮಾತ್ರೆಗಳ ಸೊಲ್ಮೆ ಸಂದ ಒಂದು ಇಂಥ ದಿನಟು ಈ ಒಂಜಿ ಮಾನದಿಗೆ ನಂಚಿನ ಸುಂದರ್ ಬಂಗೇರ ಬಗಂಬಿಲ ಮೇರ್ತೆ ರಡ್ಡು ಪಾತಿರ ಪ್ರಕಾಶ್ ಬಂಗೇರ ಬಗಂಬಿಲ ದೈದಿದು ಅರ್ನ ತನ್ನ ಅನಿಸಿಕೆ ರಡ್ಡು ಮದಿಪಡು ಬಂದು ಅಡಕೇನದಿಲ್ಲ. ವೇದಿಕೆ ದಿನ ಪೂರಾ ಬಿಣ್ಣೆರೆಗ್ಲ ಅಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ನೆಟ್ಟಿತ್ತಿನ ಸರ್ವ ಸದಸ್ಯರಿಗೆ ಪೂರೆಗ್ಲ ಎನ್ನ ಉಡಲ್ದಿಂದ ಸೊಲ್ಮೇನ್ ಸಂದಾಯ ಮಲ್ಪೆ ಸುರುಟಾದೆ ಹೆಂಗೆ ಮಸ್ತ್ ಖುಷಿಯಾದ ಪಂಡ ಇಂಚಿಂತ ಮಾನಾದಿಗೆ ತಿಕ್ಕೊಂಡು ಭಾರಿ ಕಮ್ಮಿ ದಾದನ ಗೊತ್ತಿಚ್ಚಿ ಏನನ್ನು ಗುರ್ತು ಮಾಡ್ತದೆ ಹೆಂಗೆ ಮಾನಾದಿಗೆ ಮಲ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯಿಂದ ಪೂರ ಸದಸ್ಯರಿಗಳ ಬಕ್ಕ ಬಿನ್ನಿರಿಗ್ಲ ಏನು ಕೂಡ ಸೊಲ್ಮೇನ್ ಸಂದಾಯತ ಮಲ್ಪೆ ಅಂಚನೆ ನಾನು ಗುರ್ತು ಮಲ್ಪಿನ ಕಾರಣವೈನ ಎನ್ನನೆ ಒಂದು ಸ್ಟೂಡೆಂಟ್ ಎನ್ನ ಕೈತಲ್ದು ಇಲ್ಲ ಕೈತಲ್ದಾರೆ ದಿನೇಶ್ ಕುಂಪಲ ಮೇರೆಲ್ಲ ಈ ಸಂದರ್ಭ ಯಾನೊಂಜಿ ಅವರಿಗೆ ಅಭಿನಂದನೆ ಬಕ್ಕ ಸೊಲ್ಮೇನ್ ಸಂದಾಯ ಮಲ್ಪೆ ಬಕ್ಕ ನಾಟಕದ ಬಗ್ಗೆ ಪಾತೆರಡು ಪಂಡದಂಡ ಕಲೆ ಈ ಕಲೆ ಪೂರೆಗ್ಲ ಬರ್ಪುಜಿ ಪನ್ಪಿನ ಅಭಿಪ್ರಾಯ ದಾಯ ಪಂಡ ಕಲೆ ಒಂಜಾರ್ ನೆತ್ತಿರ ಸಂಬಂಧ ಬರ್ಪುಂಡು ಕುಡುಂಜಿ ವ್ಯಕ್ತಿಗತ ಪಂಡ ಅಕ್ಲಕ್ಲ ಖುಷಿ ಅಕ್ಲು ಬರ್ಪೇರಿ ಅಂಡವು ಎಂಡು ಮುಟ ಉಂತು ಚೀರಕ್ಲು ನೆತ್ತಿರ ಸಂಬಂಧ ಬತ್ತಿನ ಅಕ್ಲು ಕಲೆ ಪ್ರೋತ್ಸಾಹ ತಿಕ್ಕನಾಂಡ ಅಕ್ಲು ಕಡೆಮುಟ್ಟ ನಾಟಕ ರಂಗೋಡ ಅಥವಾ ಚಿತ್ರಕಲೆಟ ಅದು ಸಂಗೀತ ಕಲೆಟ ಪೂರೆ ಉಂತುವೆರಿ ಪನ್ಪಿನ ಅಭಿಮಾನ ಆಂಡ ಇತ್ಯದ ಈ ಸಮಾಜದ ಆದಾಪನ್ ಪಂಡ
ಕಲೆಕ್ ಇಲ್ಲಡಿತ್ತಿನ ಒಂಜಿ ಮಿಗ್ಗೆನಕ್ಲೆಗ ಅತ್ ಜೋಕ್ಲೆಗ ಅತ್ತಂಡ ಅನ್ನ ಮಿಗ್ಗೆನಕ್ಲ ಕಲೆ ಎತ್ತನಂಡ ಅವೇನು ಏರ್ಲ ಗುರ್ತು ಮನ್ಪುಜರು ಗುರ್ತು ಮಂತಕ್ಲೆಗ್ ಒಂಜಿ ಪ್ರೋತ್ಸಾಹ ಕೊರ್ಪಿನಕ್ಲು ಭಾರಿ ಕಮ್ಮಿ ಯಾಪಲ ಯಾನಕ್ಕೇನು ಈತೆ ಕಲಿನಿ ಯಾಪಲ ಕೊಲೆ ಮನ್ಪೆರತು ಒಚ್ಚಿ ಎರಡು ತನ್ನ ಜೋಕ್ಲೆ ಕಲೆ ಉಂಡು ನಾಂಡ ಐಕೊಂಜಿ ಅಭಿರುಚಿ ಕೊಡ್ದಾಕ್ಲೆ ಪ್ರೋತ್ಸಾಹ ಕೊಡ್ದಾಕ್ಲೆ ಮಿತ್ತು ಬರದ ತೂಲೆ ಕಲೆನೇ ಜೀವನ ಅತ್ತ ಆಂಡ ಕಲೆ ಬೋಡು ಕಲೆಡ್ದ ಕಲೆತೆ ಜೀವನ ಮಂತೊಂದಿತ್ತಿನ ಕಲೆಟೇ ಜೀವನ ಮಂತ ಯಾವೇತೋ ನಾಟಕ ತೀಮುಲು ಈ ಕೊರೋನಾ ಬತ್ತದ ಪಾಪ ಆಕಳು ಇತ್ತೆ ಕಂಗಾಲಾದಿತ್ತೇರು ಇತ್ತೆ ದಾದನ ಇತ್ತೆ 2 ವರ್ಷದಿಂದ ಅಕ್ಕಲು ದಾದನ ಒಂದು ಸ್ಥಿತಿಗೆ ಬರೋದಿಲ್ಲೇರು ಪಾಪ ಅಂಚಿಂತ ಆಸಕ್ತ ಕಲಾವಿದರೇ ಕೆಲದಕ್ಲೆ ಮಸ್ತ್ ಜನಕ್ಕೆ ಯಾನ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಲೆ ಪನ್ಪಿಂದಾದ ಪಂಡ ಆಕ್ಲೇನು ಗುರ್ತು ಮಂತದ ಸಮೀಕ್ಷೆ ಮಂತದ ಏರು ಆಸಕ್ತ ಕಲಾವಿದರು ಉಳ್ಳೇರು ಆತನ ಏಟು ಟೀಮ್ಗೆ ನಾಟಕಕ್ಕೆ ಬೋರ್ಡು ಆತನ ಸಂಗೀತಕ್ಕೆ ಬೋರ್ಡು ದಿನದಪ್ಪನಕ್ಕಳು ಐಟೆ ಜೀವನೋಪಾಯ ಮನ್ಪನಕ್ಲಿನ ಆಕ್ಲೇನು ಗುರ್ತು ಮಂತದು ಆಕ್ಲೆ ದಾದಾನ ಸರ್ಕಾರದ ಲೆಕ್ಕಡು ಮಾಸ ಸಣ್ಣ ಅತ್ತಿನ ಓವಾನ್ಲ ಒಂಜಿ ತಿಕ್ಕುಲಕ ಸವಲತ್ತು ತಿಕ್ಕುಲಕ ಮಲ್ಪೊಡು ಬಂದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತಕೊಂಡ ಎನ್ನ ಮನವಿ ಅಂಚನೆ ಈ ಕತ್ತಲ ಸಾರ ದುಂಬು ಬತ್ತಿರಣ ಈ ಪೂರ ಕೆಲಸ ಆಪುಣ್ ಪನ್ಪಿನ ಎನ್ನ ಅಂಜ ಅಭಿಪ್ರಾಯ ಅಂಚನೆ ಸೆಕೆಂಡ್ ಆದ ಪಂಡ ನಮಕ್ ಈ ಕಲಿತ ಬಗ್ಗೆ ಏನು ಪಾತೀರಿ ಕಲೆನಿ ಏರ್ಲ ದಯಮಲ್ತದೆ ಕಲೆಗೆ ಪ್ರೋತ್ಸಾಹ ಕೊರಲಿ ಎಂಕಲ ಎಲ್ಲಿಯಪ್ಪ ನಾವು ಪ್ರೋತ್ಸಾಹ ತಿಕ್ಕದಿಜ್ಜಿ ಕಲೆ ಬರೆಯರೆ ಅಂಡ್ ಅದನ್ನ ಗೊತ್ತುಜಿ ಇತ್ತೆ ಇಂಕ್ ನಿಜವಾದ ದಾದ ಪನ್ಪುನಾಂಡ ಖಾಲಿ ರೈಟರ್ ಆದಿ ಉಲ್ಲೆ ಆಂಡ ರೈಟರ್ ಖಾಲಿ ಬರೆಂಡೆ ಯಾವಂದು ಆಂಡ ಐಕ್ ವೇದಿಕೆ ತಿಕ್ಕೊಡು ಅಂಚೆ ಎಂಕಿತ್ತ ಪ್ರತಿ ಸಾಧಾರಣ 7 ವರ್ಷದಿಂಚ ಒಂಜಿ ವೇದಿಕೆ ಉಂಡು ಅಭಿನಯ ಕಲಾವಿದರು ಮಂಕುಡೆ ಮುಕ್ಲ ಟೀಮ್ ಉಡಿ ಪ್ರತಿ ವರ್ಷ ಒಂದು 7 ವರ್ಷದಿಂಚ ಎನ್ನನೇ ಕಥೆನ ಗೊಬ್ಬ ಹೊಂದಿಲ್ಲೇರು ಅಂಚ ದಕ್ಲೆಗ್ಲೆ ಯಾನು ಈ ನಿಟ್ಟಡು ಸೊಲ್ಮೆ ಸಂದವೆ ಎಂಕ್ ಈ ತಿನ್ನಟ ಪಾತೆರೆ ಅವಕಾಶ ಮಂತ್ ಕೊರ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಪೂರ ಬಿನ್ನೆರೆಗ್ಲ ಎನ್ನ ಉಡದಿನ ಸೊಲ್ಮೆ ಸಂದಾಯದು ಎನ್ನ ಪಾತೆರೆಗೂ ಚುಕ್ಕಿನ ದೀಪೆ ನಮಸ್ತೆ ಸೊಲ್ಮೇಲು ಪ್ರಕಾಶ್ ಬಂಗೇರು ತನ್ನ ಮನದ ಉಳೆರಿಪಿನ ಬೇನೆ ಬೇಸರ ನಮ್ಮೊಟ್ಟಿಗೆ ಪಟ್ಟೊಂಡೇರು ಕುಡಂಜಿ ಮಾನದ್ಯತು ನೆಂಚಿನ ಸರಸ್ವತಿ ಕಿನಿಗೋಳಿ ಬಹುಶಃ ಸಾರತೋ ಹೊರಮನತ್ವ ಸಂಪತ್ತು 7 ಒಂಜಿ ಕೂಟ ಕಟ್ಟದು ವಿಜಯ ಕಲಾವಿದರ ಕಂಪಿನ ಕೂಟ ಕಟ್ಟದು 25 ವರ್ಷದ ಈ ಒಂಜಿ ಬುಲ್ಲಿ ಪರ್ಬದ ಆಚರಣೆ ಪಂಜಿನ ಶರತಿರ್ನ ಮನಸ್ಸು ಜಿಂಜ ಬೇನೆ ಬೇಜಾರು ಖುಷಿ ಸಂತೋಷ ಮಾತಪ್ಪ ಅವನ ಪಟ್ಟೊಂಡಂಚಿನ ಪುರ್ತು ಇತ್ತೆ ಮಾತರಿಗಳ ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮುತ್ತಾಲಿಕಿಟ ನಡಪುನಂಚಿನ ಈ ಒಂಜಿ ತುಳು ನಾಟಕ ಪರ್ಬದ ವಿಶೇಷ ಕಾರ್ಯಕ್ರಮಡು ರಂಗಭೂಮಿಡ್ ಸೇವೆ ಚಾಕರಿ ಮಲ್ದಿನಂಚಿನ ಎಂಕಲೆನ್ ಲೆತ್ತದು ಸನ್ಮಾನ ಮಲ್ತಿನಂಚಿನ ಮಾತ ಅಕಾಡೆಮಿದ ಸದಸ್ಯ ಮಿತ್ರರಿಗೆ ವಿಜಯ ಕಲಾವಿದರ ಕಿನ್ನಿಗೋಳಿದ ಪರವಾದ ಬುಡುಬುಡಲ್ಲ ಸೊಲ್ಮೇಲೇನು ಸಂದಾಯ್ತ ಒಂದುಲ್ಲೆ ರಾಮಾಯಣದೊಂದು ಘಟನೆ ಬರ್ಪುಂಡು ಸೀತಾಪಹಾರ ಆಯಿ ಬೊಕ್ಕ ಸೀತೆನ ಅನ್ವೇಷಣೆ ಮಲ್ತೊಂದು ರಾಮ ಪರಿವಾರ ಲಂಕೆಗೆ ಬೋಪುಣ ಅಲ್ಪ ರಾವಣನ ವಧೆ ಹಾಪುಂಡು ರಾವಣನ ವಧಾದ ಸ್ವರ್ಣ ಲಂಕೆಯನ್ನು ನಿರ್ಮಾಣ ಮಲ್ತದೆ ಪಿದಾಡ್ನಗ ರಾಮದೇವರ ಅರ್ನ ಮೆಗ್ಗಿ ಲಕ್ಷ್ಮಣದೇವರ ಪಂಪೇರಿಗೆ ಅಣ್ಣ ಅಯೋಧ್ಯೆಡು ನಮ್ಮ ಭರತ ಚಕ್ರವರ್ತಿನ ಆಳ್ವಿಕೆ ಅವೊಂದುಂಡು ನನಗೆ ಈತಲಾಯ್ಕದ ಸ್ವರ್ಣ ಲಂಕೆ ಒಪ್ಪನಾಗ ನಮ್ಮ ಕುಡವರ ಪಿರ ಅಯೋಧ್ಯೆ ಪೋಪಿನ ಅಗತ್ಯ ಉಂಡ ನಮ್ಮ ಮೂಲೆ ಕುಲ್ಗ ಈತ ಶೋಕದ ಲಂಕೆಯನ್ನು ಬುಡ್ದು ಪೋರೆ ಮನಸ್ಸು ಬರ್ಪೂಜಿ ಇಂದ್ರ ಪನ್ಪೇರಿಗೆ ಅದಾಗ ರಾಮದೇವರ ಪಾತೆರ್ ಪನ್ಪೇರಿಗೆ ಜನನಿ ಜನ್ಮಭೂಮಿಸ್ಯ ಸ್ವರ್ಗಾದಪಿ ಗರಿಯಸ್ಸೆ ಬಣದು ಐತ ಅರ್ಥದಾದ ಬನ್ನಗ ನಮ್ಮ ಪುಟ್ಟಿನಂಚಿನ ಊರು ಜನ್ಮ ಪಡೆಯಿನಂಚಿನ ಊರು ಸ್ವರ್ಗಕ್ಕೂ ಸಮಾನವಾಯಿನ ಆಯ್ನದ ಹತ್ರ ನಮ್ಮ ಅಯೋಧ್ಯೆಗೆ ಪಿರಪೋಡು ಅಯೋಧ್ಯೆ ನಮ್ಮ ಊರು ನಮ್ಮ ಪುಟ್ಟಿನ ಊರು ಅವಲೇ ಪುಟ್ಟದ ಅವಲೇ ನಮ್ಮ ಜೀವನವನ್ನು ಕಳೆಯೋಡು ಬಂದ್ಬಿಟ್ಟು ಪಾತೆರ ಬನ್ನಗ ಲಕ್ಷ್ಮಣದೇವರು ಒತ್ತೊಂದು ಹಾಕಲು ಪಿರ ಬರ್ಪೇರು ಒಂದು ಯಾನ್ ಪಾತೆರ ದಾಯ ಪಂಡ ಬನ್ನಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಸಿರಿ ಚಾವಡಿಡು ತುಳುತ ಬಗ್ಗೆ ಒಂದು ಎಲ್ಲ ಚಾಕರಿ ಮಲ್ದಿನಂಚಿನ ಸಂಘಟನೆಯನ್ನು ಗುರುತ ಮಲ್ತದ ಅಥವಾ ವೈಯಕ್ತಿಕವಾದ ಏನಾನು ಗುರುತ ಮಲ್ತದ ಎಂಕ ಈ ತಮ್ಮನ ಮಲ್ಮನ ಮಲ್ತಾರೆ ಒಂದು ತುಳು ರಂಗಭೂಮಿಗೆ ಸಂದಿನ ಸನ್ಮಾನ ಅಥವಾ ತುಳು ಕಲಾವಿದರಿಗೆ ಸಂದಿನ ಸನ್ಮಾನ ಪಣದೆನ್ನುವೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದುಂಜ ಜನ ಅಧ್ಯಕ್ಷರುಗಳು ಮಸ್ತ್ ಕೆಲಸ ಮಲ್ದಿರು ವಾಮನಂದ ಅವರ ಕಿನ್ನಿಗೋಳಿ ಬತ್ತಪ್ರಗ ಕಿನ್ನಿಗೋಳಿದ ಸಭೆಟ್ ಎಂಗುಲು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪನ ಪಂಡಿರು ಹಳ್ಳಿದ ಮೂಲೆ ಎಡ್ಡೆ ತುಳು ಪಾತ್ರನ ಕುಲುಲ್ಲೇರು ಕುಡ್ಲದ ಕುಲ್ ದಾಲತ್ತಂದು ಪಂಡಿರು ಯಾಕಂದ್ರೆ ಭಾರಿ ಪುಗರಿಯರು ಅಂಡ ಆರು ಇಲ್ಲಡ ತುಳುವಪ್ಪೆ ಬಂದಿನ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಮಲ್ಪನ ಆರು ಇಲ್ಲಿ ಪಿರವಡ್ದು ಇಲ್ಲ ಪೋತಿನ ನೆನಪುಂಡು ಧರ್ಮದರ್ ಶರಿಕೃಷ್ಣ ಬರೋರು ತುಳುತ ಸೇವೆ ಮಲ್ತೇರು ತುಳು ರಾಜ್ಯ ಅವಡು ಬಂದಿನ ಹೋರಾಟ ಅಂಡು ತುಳುನು ಎಡಮನೆ ಪರಿಚಯಕ್ಕೂ ಸೇರೋಡ ಬಂದಿನ ಹೋರಾಟ ಆವೊಂದುಂಡು ಅಂಡ ಐತ ಪಿರವಡ್ದು ನಮ್ಮ ದಾದ ತುಳು ಎಡಮನೆ ಪರಿಚಯದ ಬನ್ನ ಕೆಲವರು ದಾದಂದೆ ಗೊತ್ತುಜಿ ದಯಾನಂದಣ್ಣ ಐತ ಬಗ್ಗೆ ನಮ್ಮ ಜನಕಲೆಗೆ ಒಂಜಿ ಅಕಲಿಗೆ
ವಿಷಯ ಮಾಹಿತಿ ಕೊರ್ಪಿನ ಕೆಲಸ ಅವಡು ತುಳು ನಮ್ಮ ಅಲ್ಪ ಅಲ್ಪ ಕಲ್ಪವನ ವ್ಯವಸ್ಥೆ ಅಲ್ಪ ಶಾಲೆಡ್ ಕಲ್ಪವನ ಕಾಲೇಜ್ ಕಲ್ಪವನ ವ್ಯವಸ್ಥೆ ಮಲ್ತೊಂದಿಲ್ಲ ಅವು ಎಡ್ಡೆ ವಿಷಯ ಇತ್ತೆ ನಾಗೇಶ್ ಅಣ್ಣೆ ಪಂಡೇರು ಬೇತೆ ಬೇತೆ ತುಳು ನಾಟಕ ಸಂಘ ಸಂಸ್ಥೆಯಲ್ಲಿ ಎತ್ತದು ಒಂದು ಕೆಲವು ಪುದರ್ತೇರಿ ಅಂದಿನ ಸಂಸ್ಥೆಯಲ್ಲಿ ಬತ್ತು ಈ ವೇದಿಕೆ ಕೂಡ 2-3 ದಿನ ನಾನು ಯೂಟ್ಯೂಬ್ ತುಯ್ಯ ಪ್ರತಿ ಒಂದು ನಾಟಕ ಸಭಾ ಕಾರ್ಯಕ್ರಮ ತೂತೆ ಹಿಂಗೆ ಮಸ್ತ್ ಖುಷಿಕೊಂಡು ನಾಟಕ ಥೀಮ್ಲ ಆಶೋಕುತ್ತನು ನಾಟಕದ ಪ್ರದರ್ಶನ ಆಶೋಕುತ್ತನು ಅಗಲು ಕೊಡ್ತೀನಿ ಅಭಿನಯ ಆಶೋಕುತ್ತನು ಎಂಕುಲು ಒಂದು 25 ವರ್ಷ ಒಂದು ರಂಗಭೂಮಿಡ್ ಸಾಧಾರಣ ಹವ್ಯಾಸಿ ತಂಡೋಲೆಗೆ ಒಂದು ಸ್ಪರ್ಧಾತ್ಮಕವಾಯಿನಂಚಿನ ವಿಚಾರ ಕೊಡ್ತಾಡ್ಲ ಅಂಡ್ ಅಕಲ್ನ ಒಂದು ಅಭಿನಯ ತುರು ಎಂಕಲೆ ಮಸ್ತ್ ಖುಷಿ ಮಂಡ ಮುಂದೆ ಎಂಕಲೆ ಸನ್ಮಾನ ಮಲ್ದೆ ಅಂತ ಪುಗಾರ ತಿಂಗಳು ವಿದೇತಿ ಗಂಡಲ್ಲ ಪುಗಾರ ಅಕಲೆ ಫೋನ್ ಮಲ್ತ ಬಂತ ನಿಂಗಲ್ಲ ಈ ನಾಟಕ ಭಾರಿ ಶೋಕ ಆತನ ಆಗ ನರೇಂದ್ರ ಮೋದಿ ಅಕಲೆ ಕೋಡದ ನಾಟಕದ ಬೇತ ಕರೆಕ್ಟ್ ನಾಟಕ ಬುಕ್ಕಿಂಗ್ ಆತನಿಗೆ ಅಪ್ಪಣ್ಣ ಒಂದೊಂದು ವೇದಿಕೆ ಮಲ್ತು ಕೊರಿಯ ನಮ್ಮ ಒಂದು ಕೇವಲ 4 ಗೋಡೆದ ನಡು ಒಂದು ಅಕಾಡೆಮಿನ ಕುಲ್ದು ಪಾತಿರ್ದು ಪಿದಾಯ ಪೋಪಿನ ವಿಷಯ ಆಗ್ತದೆ ಅಪ್ಪನ ಮಗುಲು ಜತ್ತದ ಕೆಲಸ ಮಲ್ತೊಂದುಲ್ಲೇರು ಕೋಡೆ ಸೂರತ್ದರೆ ಒಂದು ಫೋನ್ ಮಲ್ತೇನೆ ಹಿಂಗೆ ಬಾಲಕೃಷ್ಣಣ್ಣೆ ಆರು ಫೋನ್ ಮಲ್ಪ ಬಂಡೇರು ಎಲ್ಲಂಜಿ ಬರ್ಪಿದಿಂಗಳು ಕತ್ತಲ್ ಸಾರು ಬರ್ಪೇರು ಬಂಡೇರು ಈ ಸಾರು ಬನ್ನೋಡು ಜಾರ ಪುದರ್ಡೆ ಸಾರು ಉಂಡು ಬಂಡೇನು ಈ ಸರ್ ಅಂದು ಬನ್ನೋಡು ಒಂದಿಜ್ಜಿ ಸರ್ ಆರು ತುಳು ಸಾಹಿತ್ಯ ಅಕಾಡೆಮಿಗೆ ಸರ್ ಅಂಚಾದಾರಿಗೆ ಮರ್ಯಾದೆ ಕೊರಡಾಬಣ ಅಂಚಾದ ಸರ್ನ ಸೇರ್ಸಾಯ ಬಂಡೇರು ಅಂಚಿನ ಮಾನದಿಗೆ ಸೂರತ್ ಬರೋಡೋಡು ಅಥವಾ ಬೆಂಗಳೂರು ಬೆಂಗಳೂರಲ್ಲಿ ಪೋತೆಂಗು ನಾಟಕ ಮಲ್ಪ ಅವಳು ಇಡೀ ದಿನದ ಕಾರ್ಯಕ್ರಮ ಮಲ್ಪನಾಗ ಕೆಲವು ಬೇನೆ ಬೇಜಾರು ಪಟ್ಟೊಂಡೇರು ತೆಮ್ಮ ಅಲ್ಪ ತಿಕ್ಕುನಂಚಿನ ಸಹಕಾರದ ಕೊರತೆ ಅಥವಾ ಕಲಾವಿದರ ಸಹಕಾರ ಕೊರಿಯಿಟ್ಟ ಕಲಾಭಿಮಾನಿನ ಕೊರ್ಪಿನ ಸಹಕಾರದ ಕೊರತೆ ಸಂಘಟಕರ ಕೊರ್ಪಿನ ಸಹಕಾರದ ಉದೇನು ಪೂರ ಗುದ್ದುಲೆನ್ ತಿನ್ನೊಂದು ದಯಾನಂದ ಕತ್ತಲ್ ಸಾರ್ಪ ಕಾರಣ ಬಳಗದಕ್ಕಲು ಈ ಒಂದು ಇಂಚಿನ ಕಾರ್ಯಕ್ರಮ ಜೈದೇರ್ ಬನ ಇನ್ನಿತ ನಾಟಕ ಬರ್ಬಾ ಒಂದು ಎಲ್ಲ ಜನ ಯಕ್ಷಗಾನ ಬರ್ಬಾಬು ಯಕ್ಷ ಜಾತ್ರೆ ಆಗ್ಬಿಡು ಒಂದೇನು ಮಾತು ಮಲ್ಪೋಡು ಅಂದ ನೆತ್ತ ಬೀರೋಡ್ದು ಸಹನೆ ಬೋಡು ತಾಳ್ಮೆ ಬೋಡು ದಯಾನಂದ ಅಣ್ಣದ ಎನ್ನಲ್ಲಿ ಇನ್ನಿತ ಗುರ್ತದ್ದು 25-30 ವರ್ಷ ತುಂಬದ ಗುರ್ತು 6 ಬಸ್ ಟಿಕೆಟ್ ಕೊರಂತ ಯಾಲ ಟಿಕೆಟ್ ಕೊರಂತೆ ಬಸ್ 6 ಹೆಲ್ತ್ ಪಕ್ಕ ಅಂಚೆ ಕಚೇರಿ ಕೆಲಸ ಪತ್ರಿಕೆ ಇಂಚೆ ಬರ ಜೀವನ ಮಸ್ತ್ ಬಸ್ ದಿನ ಕಲೆ ಪೂರ ಜನತೆಲ್ಲ ಗುರ್ತಾವ ನೈಟ್ ಬಸ್ ಡಾಕ್ಟರ್ನಕೊಲ್ಲ ಬರ್ಪೇರು ಇಂಜಿನಿಯರ್ನಕೊಲ್ಲ ಬರ್ಪೇರು ಮೇಸ್ಟ್ಲ ಬರ್ಪೇರು ಕಾರ್ಪೆಂಟ್ಲ ಬರ್ಪೇರು ಪ್ರತಿಯೊಲ್ಲ ಬರ್ಪೇರು ಅಂಡ್ ಪ್ರತಿಯೊರಿಲ್ಲ ಮಾಸ್ಟರ್ ದುಂಪೋಲೆ ಪರ್ಮಿನ ಕೆಲಸ ಹೆಂಗಲ್ಲತ್ತದೆ ಅಂಚಿತ್ತಿನ ಒಂಜಿ ಮಾತ ಇಡೀ ಸಮಾಜದ ಜನಕ್ಕಲು ಬೇನೆ ಬೇಜಾರದ ಜನಕ್ಕಲು ಇಡೀ ಬಸ್ ಇಟ್ಟು ಬರೋಂತೇರು ಒಂದು ಇಡೀ ದಿನೋಟು ಒಂದು ಸಲ 1000 ಗಟ್ಟಲ ಜನಕ್ಕಲು ತಿಕ್ಕು ಇಡೀ ಅವ್ರನ್ನ ಜೀವನ ನೋಡಿ ಏತ್ ಜನಕ್ಕೆ ತಿಕ್ಕುದುಪ್ಪೇರು ಬಂದು ಸಾಧ್ಯಜಿ ಅಂಚೆ ಇಲಾಖೆಗಳ ಕೆಲಸ ಮಲ್ದಿರು ಆರು ಮೂಲ ಭತ್ತದ ಕೆಲಸ ಮಲ್ತಿವಾಗ ಮೂಲ ಆಯ್ನ ಪರಿವರ್ತನೆ ಆರೆ ಪುಗರ್ನಿಂದ ಒಂಜಿ ಎಂಗುಲು ಒಂಜಿ ಬರಿಕ್ಬೋದು ಆರ್ನ ಮರ್ಗಿಲ್ಬೋದು ಪಾತಿರಿಂದ ಅಂಡ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ವಿಚಾರಕ್ಕೆ ಬೋಡಾದ ಆರ್ನ ತಂಡ ಕೆಲಸ ಮಲ್ದಿನ ತೋನಾಗ ಎಂಕನೆ ಮಸ್ತ್ ಖುಷಿ ಒಂದು ನಿರಂತರವಾದ ನಡತೊಂದು ಪಡು ಒಂದು ಆವಡಂದಾಂಡ ಎಂಕಲ್ನಂಚಿನಕಲ್ಲ ಪ್ರೋತ್ಸಾಹ ಪಡು ಎಂಕುಲ್ಲ ಕುಲ್ದು ವಿರಾಟ್ ಕುಲ್ದು ತಾಟಿ ಪಟ್ಟುಂಡ ಅಥವಾ ಓಲಾ ಕುಲ್ದರೆಗೆ ಫೋನ್ ಮಲ್ತದ ಅಭಿನಂದನೆ ಪಂಡ ಯಾವುಜಿ ಆಂಡ ಅರೆಗೆ ಆರ್ನ ತಂಡಗೂ ಸದಾ ಒಂದು ಇಂಚಿನ ಕಾರ್ಯಕ್ರಮ ಮಲ್ಪರೆ ಅವಕಾಶ ಬೊಕ್ಕ ಸಹಕಾರ ಮಲ್ತು ಕೊಂಡಂದಾಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನನ್ನ ಬರ್ಪಿನ ದುಂಬದ ಅಕರಗಳ ಪ್ರೋತ್ಸಾಹ ಒಂದು ಪ್ರೇರಣೆ ಹಾಕೊಂಡು ಮಾರ್ಗದರ್ಶನ ಹಾಕೊಂಡು 6 ದಿನ ವಿಶೇಷ ಪರಿಕಲ್ಪನೆ ದುಂಬದಕ್ಕೂ ಮಲ್ಪಂದಿನ ಕೆಲಸ ಏನು ಮಲ್ದೆ ದುಂಬದಕ್ಕೂ ಲೇಟೆ ಮಲ್ದು ಜರ್ನದ್ದು ಮಲ್ದಿರ ಅಂಡ್ ಅಕ್ಕಲು ಮಲ್ಪಂದಿನಂಚಿನ ವಿಭಿನ್ನ ಪರಿಕಲ್ಪನೆದ ಒಂದು ಸಂಘಟನಾತ್ಮಕವನ್ನಂಚಿನ ಚಟುವಟಿಕೆಯನ್ನು ದಯಾನಂದ ಕತ್ತಲ್ ಸಾರ್ವ ಕಾರಣ ಬಳಗದಕ್ಕಲು ಮಲ್ದಿರಂದಾನಾಗ ಅಕಲಿಗೆ ದಯಾನಮ್ಮ ಸಲಹೆ ಸಹಕಾರ ಮಾರ್ಗದರ್ಶನ ಕೊರಿಯರ ಬಲ್ಲಿ ದುಡ್ಡದ ವಿಷಯ ಬಿಡ್ತಿ ದುಡ್ಡು 6 ಎಂಚಲ ಮಲ್ಪೇರಿ ಎಲ್ಲ ಕೊರಿಯರು ಆರ ಪ್ರಕಾರ ಬಾಯನಂಚಿನ ಭಾಷಣ ಉಂಡು ಅಪ್ರತಿಮ ವಾಗ್ಮಿ ಎರೆಲ್ಲ ಒಂದು ವಶೀಕರಣ ಮಲ್ಪನಂಚಿನ ವಿಚಾರలుండు ಆಂಡ ಈ ಪೊಡ್ತುವರೆಗೆ ನಮ್ಮ ಒಂದು ಮನೋಧೈರ್ಯ ಕೊರಡು ಮನೋಬಲ ಕೊರಡು ಆತ್ಮವಿಶ್ವಾಸ ಕೊರಪಿನಂಚಿನ ಕೆಲಸ ರಂಗಭೂಮಿದ ಕಳ್ಳಾಬಡು ತುಳು ಸಂಘಟನೆ ತುಳು ತಗೊಳ್ಳು ಕೆಲವು ಜನ ತುಳಿದ ಸಂಘಟನೆ ನಮ್ಮಟ್ಟು ಬೈದೇರು ಅಂಚಿನ ತುಳು ಸಂಘಟನೆ ಮಸ್ತ್ ಬೆತವೇತ ಪುದರಡು ತುಳು ಕೂಟಲು ಇಲ್ಲ ಬೆತವೇತ ಸಂಸ್ಥೆಲು ಅಕಲು ಸಹಕಾರ ಮಲ್ತಿರಂದ ಅಂಡ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನನಲಾತ್ ಮಲ್ಲ ಮಟ್ಟದ ಎಡ್ಡ ರೀತಿಯ ಕಾರ್ಯಕ್ರಮ ಮಲ್ಬರ ಸಾಧ್ಯ ಉಂಡು ಬರಬೇಕು ಪನ್ನೊಂದು ಇನ್ನಿಕೊನ್ನ ಅಂಚಿನ ಸನ್ಮಾನಗೂ ಸೊಲ್ಮೆ ಸಂದಾಯಿತ ಮಲ್ತಂದು ದಯಾನಂದಣ್ಣ ಈನ ತಂಡದೊಟ್ಟಿಗೂ ನನ್ನ ಎಂಕುಲು ಬಣದೆ ಪಾತ್ರೆ ಮುಗಿಪೆ ಸೊಲ್ಮೇಲು ಭಾರಿ ಶೋಕದ ಪಾತೆರ ತನ್ನ ಒಂಜಿ ಕಲಾ ಜೀವನದೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಚಟುವಟಿಕೆದ ಬಗ್ಗೆಲ್ಲ ಪಂಡ್ಯಂಚಿನ ಶರತ್ ಶೆಟ್ಟಿಗೆ ಸುಲ್ಮೆ ಸಂದ ಒಂದು ಬಹುಶಃ ಎಂಗಲ ಗುರ್ಕಾರ್ನ ಬಗ್ಗೆ ಎಂಗ್ಲ ಜಿಂಜ ಅಭಿಮಾನದ ಬಂಡ ಒಯ್ಯೋ ಒಂಜಂಗ್ಲ ಯೋಜನೆ ಪತ್ತಂ ಪೊಂಡ ಬಹುಶಃ ಎಲ್ಲ ಜೈತಾರ ಚುಟುಕು ಸಾಹಿತ್ಯ ಸಮ್ಮೇಳನ ಎಲ್ಲ ಜೈತಾರ ನರೇಂದ್ರ ಕೆರೆಗಾಡು ನೇತೃತ್ವದ ಆಪುನು ಆರ್ಲ ಮಣಿಂಜಿ ಪ್ರಸ್ತಾಪಕ ಅಂತ ಇಂಚಂಜಿ ಮಲ್ಪುಗ ಅಂತ ಅದಗನೆ ಒತ್ತುಗೊರ್ದು ಅವಕ್ಕೆ ಪರಿಪೂರ್ಣವಾಯಿನಂಚ ಬೆಂಬಲ ಎಲ್ಲ ಜೈತಾರ ಕಾಂಡಿಡ್ದು ಬಯ್ಯ ಮುಟ್ಟ ನಮ್ಮ ಸನ್ಮಾನ್ಯ ಸಂಸ್ಕೃತಿ ಸಚಿವರೇ ಈ ಒಂಜಿ ವೇದಿಕೆಗೆ ಬರಲಿಲ್ಲ ಅಂಚಿನ ಒಂಜಿ ಕಾರ್ಯಕ್ರಮಗೂ ಚಾಲನೆ ಕೊರ್ಪೇರು ಒಂದು ಕಡಪ ದಿನೇಶನ ಒಂದು ಸಂಕಲ್ಪ ಪರಿಕಲ್ಪನೆ ನಮ್ಮ ನಾಟಕ ಪರ್ಬ ಮಲ್ಪುಗ ಅನ್ಪಿನಂಚನ ಈ ಒಂಜಿ ಪರ್ಬದ ಬಗ್ಗೆ ಯೋಚನೆ ಪನ್ನಗ ನಮ್ಮ ಅಧ್ಯಕ್ಷರು ಪರಿಪೂರ್ಣ ಬೆಂಬಲ ಕೊಡ್ದು ಈಕೆ ಇನ್ನೇನು ಬೋರ್ಡ್ ವ್ಯವಸ್ಥೆ ಮಲ್ಪಲಿಂದ
ಅಂಚನೆ ಕಡಬ ದಿನೇಶ್ ಸೈಕುಲ್ಲ ನೆತ್ತ ಬಗ್ಗೆ ಬಹುಶಃ ಒರಂಬ ಟೀಮ್ ಬರಡುದಂಡ ಅವಲ್ಲ ಒಂಜಿ ಧರ್ಮಾರ್ಥ ಮಲ್ಪೊಡುದಂಡ ಜಿಂಜ ಅಕಲ ಮನಸ್ಸು ಬದಲಾವಣೆ ಮಲ್ಪೊಡು ಅಕಲಿಗೆ ಪ್ರೋತ್ಸಾಹ ಕೊಡು ಅಕಲಿನ ಆಯ್ನದ ಪುಗಾರುಡು ಅಕಲಿ ಇಡೇ ಬರ್ಪಣಂಚಿನ ಮನಸ್ಸನ್ನು ಬದಲಾವಣೆ ಮಲ್ಪೊಡ ಕೆಲಸವಲ್ಲ ಕಡಬ ದಿನೇಶ್ ಸೈ ಮಲ್ತಿ ನಡೆದ್ರೆ ಇಂಥ ದಿನಟು ಒಂಜಿ 5ನೇ ದಿನ ಆಜನೇ ನಾಟಕ ನನ್ನ ಮೂಜಿ ನಾಟಕ ಎಲ್ಲ ನಡಪರಡು ಶನಿವಾರದ ರಡ್ಡು ನಾಟಕ ನಡಪರಡು ಪನ್ನೊಂದು ನಮ್ಮ ಇಂಥ ಮಲ್ಲ ಬಿನ್ನೆರದು ಪುಣಂಚಿನ ನಮ್ಮ ಮಾತೇರ್ನ ಮೋಕೆದ ಅಕ್ಕ ಐಟ್ಲ ವಿಶೇಷವಾದ ಉಲ್ಲಾಲ್ದಿಂದ ಪಡೋಲಿ ಕಟೀಲ್ದಪ್ಪ ಉಲ್ಲಾಲ್ದಿ ನಮ್ಮ ವ್ಯಾಪಲಾರಿಗೆ ಕೈ ಮುಗಿಯುವ ಇಂಥ ದಿನ ನಮ್ಮ ಈ ಒಂಜಿ ಸಿರಿ ಚಾವಡಿ ಉಲ್ಲಾಲ್ದಿ ಅಪ್ಪೆ ಅದು ಓಲಗಾತಿರ್ ಅರ್ಧ ಮದಿಪುಣ್ಣು ಮದಿಪಡು ಬಂದು ಅಡಕೇನೊಂದಿಲ್ಲ. ಸುರುಕಾದು ಕರಿದಿಪೋಯಿನ ಎನ್ನ ಅಮ್ಮನ ನೆನವರಿಕೆ ಮಲ್ತೊನ್ವೆ ಅಂಚೆನೆ ಮೂಕಿದ ಎನ್ನ ತುಳುವಪ್ಪೆ ಜೋಕುಲೆಗ್ ಆಟಿ ತಿಂಗೊಳ್ದ ಎಡ್ಡೆಪುನ್ ಬೈಕ್ವೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕನ್ನಡ ಸಂಸ್ಕೃತಿ ಇಲಾಖೆ ಮಂಗಳೂರು ಮಹಾನಗರ ಪಾಲಿಕೆ ನೆತ್ತ ಒಟ್ಟು ಸೇರಿಗೆ ಡಂಡಪುನಂಚಿನ ಈ ಪೊರ್ಲ ಗಂಟೆದ ಒಂಜಿ ದೇವತಾ ಕಾರ್ಯಕ್ರಮ ಅಂತು ದಾಯಿ ಪನ್ನಗ ಕಲಾವಿದರು ಪನ್ನಗ ಸರಸ್ವತಿನ ಆರಾಧಕೇರು ಈ ಕಾರ್ಯಕ್ರಮಗೂ ಯಾನು ಬುಡಲದಿಂಜಿನ ಸೊಲ್ಮೆ ಸಂದಾವೆ ವೇದಿಕೆಡಿತ್ತಿನ ಅಕಾಡೆಮಿದ ಅಧ್ಯಕ್ಷರೇ ಅಂಚ ಮಾತಾ ಗಣ್ಯಾತಿ ಗಣ್ಯರೇ ಮಾತಾ ಕಲಾಭಿಮಾನಿಲೆ ಯಾನು ಸುರುಕಾದ ಪನ್ಪೆ ಯಾನು ಭಾಷಣಕಾರ್ತಿ ಅತ್ತು ಮಸ್ತ್ ಕೋಡಿಗಳು ಎಪ್ಪುಯಿರೇ ನಾನು ಪಾತೇರ್ ನಮಕ ಪೊರ್ಲಾಂಡ್ ಪನ್ಪೇರು ಅವು ಎಂಚ ಅಂದ ಎಂಕ ಗೊತ್ತುಚ್ಚಿ ಯಾನು ಸಮಯೋಚಿತವಾದ ಆ ಪೊರ್ತುಗು ಎಂಚಿನ ಪಾತೆರುಳಿ ಆತೊಂಜಿ 4 ಪಾತೆರು ದಾಯಪನ್ನಗ ಇತ್ತ ಕೆಲವೇರು ಪಾತಿರಿಯರು ಶರತ್ ಪಾತಿರಿಯರು ಮೊಕ್ಕಲ ನಡುಟು ಬೊಕ್ಕ ನಮ್ಮ ಅಧ್ಯಕ್ಷರು ದಯಾನಂದ್ ಕತ್ತಲ್ ಸರ್ ಆಯನ ಯಾನು ದಯ್ಯು ಪನ್ಪಿನಿ ಯಾನು ಏಕವಚನಡೆ ಪಾತಿರ್ನಿ ಯಾನು ದಾಯಪನ್ನಗ ಏನೊಂಜಿ ಮೆಗ್ಗಿ ಆ ರೀತಿಯ ಒಡನಾಟ ಎಂಕಲ್ ನಾ ಆಯನ ಬಾಯಿಡು ಬರ್ಪಿನಂಚಿನ ತುಳು ಪಾತೆರ ಆ ತುಳು ಸಾಹಿತ್ಯ ಪೊರ್ಲುದ ಅದ್ಭುತವು ಯಾನು ಆಡ ಪಂತೆ ಒಡೆನ ಒಂಜಿ ಕಾರ್ಯಕ್ರಮಕ್ಕೆ ಮಲ್ಲ ಕಾರ್ಯಕ್ರಮಕ್ಕೆ ಪೋನಾಗ ದಯ್ಯು ಎಂಕೊಂಜಿ ಒಂತೆ ವಾಕ್ಯ ನೀನು ಈ ಪಾತಿರ್ నేను ಎಂಕ పండుకోరు ದಯಪನ್ನಾಗ ದಾದ್ಯಕ್ಕೆ ಇರು ಪಾತಿರ್ವರಿ ಅಬ್ಬಾ ಈರು ಅಲ್ಪ ಪೋದು ಮೈಕು ಅಂತನಾಗ ಇರು ಪೊರ್ಲು ಪಾತಿರ್ವರಿ ಮಂಡೆ ಎಂಕ ಧೈರ್ಯ ಕೊರಿ ಅಂಚಿನ ಎಂಕಲ ಬಾರಿ ಒಂಜಿ ಮೆಗ್ಗ್ಯ ಪಲಿನ ಎಂಕಲ್ನ ಆತ್ಮೀಯತೆ ಇನಿ ಒಂಜಿ ಆ ಒಂಜಿ ವ್ಯಕ್ತಿ ಇನಿ ಕರ್ನಾಟಕ ಸರ್ಕಾರದ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಒಂಜಿ ಅಧ್ಯಕ್ಷೆ ಅದು ಬೈದೆ ಪನ್ನಗ ಎಂಕ್ ಮಸ್ತ್ ಹೆಮ್ಮೆ ಒಂದುಂಟು ಬೊಕ್ಕ ಬೆಳಗಾಯಿನ ಈ ದೀಪ ಸದಾಯಿ ಅಕಾಡೆಮಿಡ್ ಮಾತ ರೀತಿಲ ಸದಾ ಬೆಳಗದು ಬುಲ್ಪು ಅರಲಾದ ಕೊರಳು ಬಂದು ಏನ ಪ್ರಾರ್ಥನೆ ಇನಿ ದಾಯಪನಗ ಎಂಕ್ ಮೂಜಿ ರೀತಿ ಎಂಕ್ ಯಾನು ನೆಕ್ಕ ಅಭಿಮಾನ ಎನ್ನ ಒಂಜಿ ಈ ನಾಟಕ ಪರ್ಬ ತುಳು ನಾಟಕ ಪರ್ಬ ಯಾನೊಂಜಿ ರಂಗಭೂಮಿ ಕಲಾವಿದೆ ರಂಗಭೂಮಿನಿ ಯಾನೊಂಜಿ ಆರಾಧನೆ ಮಲ್ಪೋಯಾನ ಅಂಚನೆ ಈ ರಂಗಭೂಮಿದ ನಾಟಕ ಪರ್ಬ ಮಾತ ಕಲಾವಿದರನ್ನು ಒಟ್ಟು ಸೇರಾದು ಈ ತುಳು ಅಕಾಡೆಮಿದ ಒಂಜಿ ಪುಣ್ಯದ ಈ ಜಾಗ ಸಿರಿಚಾವಡಿ ಆಪಿನಂಚಿನ ಒಂಜಿ ಈ ಕೆಲಸ ಒಂಜಿ ರಡ್ನೆ ಅದು ಯಾನೆಟ್ಟ ಮಾಜಿ ಸದಸ್ಯನ್ 2005 2008 ಮುಟ್ಟ ಸೀತಾರಾಮ್ ಕುಲಾಲ್ ಅಧ್ಯಕ್ಷರಾದಿತ್ತೇರು ಯಾನಪಗ ಸದಸ್ಯ ಆದಿತ್ತೆ ರಡ್ ಮೂಜಿನೇ ಅದು ಎನ್ನ ಅಪ್ಪೆ ಭಾಷೆ ತುಳು ಪನ್ನಗ ಬೇತೆ ಭಾಷೆನು ಮಾತೆನ್ನ ಗೌರವಿಸುವೆಯನು ಅಂಡ ನಮ್ಮ ಅಪ್ಪೆ ಭಾಷೆದ ಮಿತ್ತು ನಂಗೆ ಅಪಾರವಾಯಿನ ಗೌರವ ಉಂಡು ಈ ಎಂಕತೆ ದಾದಪನಗ ಈತ ದಿನತ ನಾಟಕೊಡು ಈತ ಜನಕಲ ಈತ ಕಲಾವಿದರನ್ನೊಂದು ನಾಡೋಡು ನಾಡ ಕಷ್ಟ ಏತುಂಡು ಕಡಬ ದಿನೇಶ್ ರೈಕಲ್ನ ಈ ಒಂದು ಅದ್ಭುತ ಸಾಧನೆಗೆ ಅಂತಾರೆ ತಗ್ಗವೆ ದಾಯಪನ್ನಗ ಓಲೋಲು ಮೂಲೆಡು ಯಾನೊಂಜಿ ಸುರೂಟು ಒಂಜಿ ರಡ್ಡು ನಾಟಕ ತುಯೆ ಬೊಕ್ಕ ಫುಲ್ಲು ಇಡೀ ನಾಟಕ ತುಯ್ಯರೆ ಕೆಲವೊಂಜಿ ಕೆಲಸೋಲು ಮಾತೊಪ್ಪನಗ ಎಂಕ ಸಂದರ್ಭ ಆಯ್ಜಿ ಎಂಚಿನ ಪ್ರತಿಭಾನ್ವಿತ ಕಲಾವಿದರು ಏತೆಡೆ ಕಲಾವಿದರು ಎಂಚಿನ ಅಭಿನಯ ನಮ್ಮ ಪನ್ಪ ಖಾಲಿ ಕುಡ್ಲಾಡು ಇತ್ತಿನಕಲು ಬಾರಿ ಎಡ್ಡೆ ಒಬ್ಬ ಎಂಚಿನ ಆಯನ ಆ್ಯಕ್ಟ್ ಆಲ್ನ ಆ್ಯಕ್ಟ್ ಎಂಚಿನ ಪನ್ಪ ನಮ್ಮ ಬಾವಾ ಹಳ್ಳಿದ ಮೂಲೆಡಿತ್ತಿನ ಕಲಾವಿದರು ಏತು ಪ್ರತಿಭೆಲುಲ್ಲ ಎಲೆ ಮರೆ ಕಾಯ್ತಂಚನ ಏತು ಪ್ರತಿಭೆಲುಲ್ಲ ಇನ್ನು ಪೂರ ಪೆಜ್ಜದ ಕಂತದು ದಿನೇಶ್ ಇರೇನ ಸಾಧನೆ ದಾಯಪನ್ನಗ ಇದು ದೇವತಾ ಕಾರ್ಯ ಈ ಕೆಲಸ ಮಲ್ತಿನ ಇರು ಎಡ್ಡ ಕೆಲಸ ಈ ತುಳು ಅಕಾಡೆಮಿದ ದಾಯಪನ್ನಗ ಇಂಚಿನ ಒಂಜಿ ಅಧ್ಯಕ್ಷರು ನಿಖಲ ಒಂಜಿ ಸಮಿತಿ ಇನ್ನ ಕೆಲಸ ಅವೊಂಜಿ ಅಂಚನೆ ನರೇಂದ್ರ ಕರೆಕಾಡು ಕುಲಾಲ್ ನಾಗೇಶ್ ಕುಲಾಲ್ ಏಪಲ ಮೇರು ಅಧ್ಯಕ್ಷರು ನಾ ಪನಿಯರೆಂಡು ಎಂಕ್ ಎನ್ನ ಕೆಲಸ ಮಸ್ತ್ ಎಂಕ್ ಸುಲಭ ಮಲ್ತು ಕೊರಿ ನಾಕೊಲ್ವೊಂದು
ಮೂಜಿ ಜನಕಲು ಸದಸ್ಯರು ಎಂಕ ಏತ್ ಹಗುರವಾದ ಎನ್ನ ಕೆಲಸನು ಮಾತ ಎಂಕಂದು ಮಲ್ತೀನಿ ಅಕ್ಲೇನು ಮರಪೆರೇನೆ ಸಾಧ್ಯ ಎಂಕ ಏತ್ ಇಜಿದ್ನಾಂಡ ಏತ್ ಬರಡಾನಾತು ಏಕಂದು ಆತು ಪನ್ಪಿನಂಚಿನ ಆ ಒಂಜಿ ಪುಗರ್ತೆದ ಪಾತ್ರ ಒಂಜಿ ಅಧ್ಯಕ್ಷನ ಬಾಯಿಡು ಬರಡುಂದಾಂಡ ಒಂಜಿ ಸದಸ್ಯ ಆದಿತ್ಯನಿಗೆ ಸಾರ್ಥಕ ಪನ್ಪಿನ ಅರ್ಥ ದಾಯಿಪನಗ ನಮ್ಮ ಅಕಾಡೆಮಿಡ್ ಅಧ್ಯಕ್ಷರ ಪೇರು ಸದಸ್ಯರ ಪೇರು ಮಾತಾಪ ಪುದರ್ಗಾಂಡ ಯಾರುಚಿ ಎಂಚಿತ್ತಿನ ಪುಣ್ಯದ ಎಡ್ಡೆದ ಕೆಲಸನು ನಮ್ಮ ಅಲ್ತಂಡ ಮಾತ್ರೆ ದಾಯಪನಗ ಈ ಕೆಲವು ಕಲಾವಿದರನಿಗೆ ಗುರ್ತನೇ ಇಜ್ಜಿ ಯಾನ್ ಮುರನಿ ಯೂಟ್ಯೂಬ್ ತುಯ್ಯೆ ಏರೊಂದು ಆರ್ಟಿಸ್ಟ್ ಏರು ಕಲಾವಿದರು ಏರು ಎಂಚಿನ ಅಭಿನಯ ಆ ಡಯಲಾಗ್ ಡೆಲಿವರಿ ಎತ್ತು ಪೊರ್ಲು ಆ ಸಂಭಾಷಣೆದ ಪಾತೆರ ಆ ಒಂಜಿ ಬುಲಿಪ್ಪುನ ಆ ಸೀನ್ ಇಂಚಿನ ಮಾತ ತೂನಗ ಎನ್ನ ಮನಸ್ಸುಡಾಂಡು ಮೊಕ್ಕಲ ಎದುರುಡು ಎಂಕುಲು ಮಾತ ದಾಲ ತಿಂದಾಂಡು ಅಂಚಿನ ಪ್ರತಿಭೆಲು ಇಲ್ಲ ಆ ಪ್ರತಿಭೆಲೇನು ಪೂರ ಪೆಜದು ಕಂತದು ಈ ಸಿರಿ ಚಾವಡಿಡು ಈ ತುಳು ಅಕಾಡೆಮಿಡು ಎಂಚಿತ್ತಿನ ಒಂಜಿ ಮಲ್ತಿನ ಅಂಚಿನ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಿಗೂ ಬೊಕ್ಕ ಸದಸ್ಯರಿಗೆ ಯಾನು ಖಂಡಿತ ಯಾನು ಗೌರವಡು ಮಸ್ತ್ ತರತಕ್ಕವೆ ಯಾನು ಮಸ್ತ್ ಇಂಕ ಸಂತೋಷ ಪಂಡು ಬೊಕ್ಕ ದಾಯಪನಗಂದು KB ಭಂಡಾರಿ ಚಾವಡಿ ಈ ವೇದಿಕೆದ ಪುದರ್ KB ಭಂಡಾರಿ ನೆಟ್ಟೊಂಜಿ ವಿಶೇಷತೆ KB ಭಂಡಾರಿನ ಏನೋ ನಾನು ಬಾಲೆಂದು ಪನೊಂದಿತ್ತೀನಿ ಯಾನರೇನು ತಿದ್ದಿವನೊಂದಿತ್ತೀನಿ ಬಾರಿಮಲ ನಾಟಕ ಕಾರ್ಯಾರು ಆರ್ನ ಸುರೂತ ವೀರರಾಣಿ ಹಬ್ಬಕ್ಕ ನಾಟಕಗಳು ಹಬ್ಬಕ್ಕನ ಪಾತ್ರ ಮಲ್ತದೆ ಏನು ಮಸ್ತ್ ನಾಟಕ ಕಾರ್ಯ ಸ್ಟೇಜ್ ಸೆಟ್ಟಿಂಗ್ದ ಮಾತ ಪರಿಕರನಾರು ತಯಾರು ಮಲ್ತದ ಕೊರೊಂದಿತ್ತೇರು ಮಸ್ತ್ ಇತ್ತೆ ನಮ್ಮ ಕರೀದು ಪೋದಾರು ಮಸ್ತ್ ಸಮಯ ಒಂದು ಆಂಡು ದಾಯಪನಗ ನೆಟ್ಟು ಕೆಲವೇರಾರೇನು ತೂದು ಪರೆಜ್ಜಿ ಇಂಚಪ್ಪ ಹೊಸ ಜವನಿಯರು ಹೊಸ ಕಲಾವಿದರು ಆರ್ನ ಬಗ್ಗೆ ಗೊತ್ತುಪ್ಪಂದು ಆಂಡ ಇಂಕೆ ಎಡೇನ ಗೊತ್ತುಂಡು ಕಲಾವಿದರಿಗೆ ಬಾರಿ ಪ್ರೋತ್ಸಾಹ ಕೊಡ್ತೀನಿ ಅಂಚಿನ ವ್ಯಕ್ತಿ ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿನ ಈ ಒಂಜಿ ವೇದಿಕೆಗೆ ಪುದರ್ದೀತಿನ ಅಂಚ ಉಂತುದು ಯಾನ್ ಪಾತ್ರ ಅಂಚಿನ ಎನ್ನ ಮಹಾಮಲ್ಲ ಭಾಗ್ಯ ಮಾತ ರೀತಿಡ್ಲ ಈ ತುಳು ಅಕಾಡೆಮಿ ಎಡ್ಡೆಡ್ಡೆ ಕೆಲಸಲು ಮಾತ ಆವಡು ನನಲಾತ ಆವಡು ಕಲಾವಿದರಿಗೆ ಇಂಚೆನೆ ದಾಯಪನಗ ಎಂಕುಲು ಯಾನ ಅಕಾಡೆಮಿದ ಸದಸ್ಯ ಆದುಪನಗ ಆ ಕುಲಾಲರ್ನ ಆವದಿಡು ಎಂಕುಲು ನಾಟಕ ಪಂಥ ಮಲ್ದಿನ ಅಂತ ನಾಟಕ ಪಂಥ ಮಲ್ದ ನಾಟಕ ಪಂಥ ಸ್ಪರ್ಧೆ ಮಲ್ತದಿತ್ತ ಅಂಚನೆ ಕಂಟಿನ್ಯೂ ಒಂದು ನನ್ನ ಮುಂದುವರಿಸೊಂದು ಬರೋಡು ದಾಯಪನಗ ಕಲಾವಿದರು ಈತು ಪಿದೈದಿಗೆ ಮಾತ ಮಸ್ತ್ ಕಲಾವಿದರು ಉಲ್ಲೇರು ಎಡ್ಡೆಡ್ಡೆ ಕಲಾವಿದರು ಉಲ್ಲೇರು ಪನ್ಪಿನಂಚಿನ ಆ ಒಂಜಿ ನಂಗೆ ಬೊಲ್ಪುಗು ಬತ್ತಿನ ಕಲಾವಿದರಿಗೆ ದಾಯಪನಗ ಅಕುಲೆಗೆ ಏತು ಸಂತೋಷ ಆಪುಂಡು ಮುರನಿ ಒಂಜಿ ಕಲಾವಿದೆ ಏರ ಪಂಡೇರು ಕಣನೀರು ಬತ್ತಂಡು ಬುಲ್ತೇರು ಸಂತೋಷಡು ಬುಲ್ತೇರು ಎಂಕ್ಲೆಗೆ ಈ ಚಾವಡಿಡು ಒಂಜಿ ತಿಕ್ಕಣತ್ತ ಎಂಕ್ಲೆಗೆ ಒಂಜಿ ಈ ತುಳು ಅಕಾಡೆಮಿದಕ್ಲೆ ಒಂಜಿ ಅವಕಾಶ ಮಲ್ತು ಕೊರಿಯರತ್ತ ಬಂದು ಪನ್ಪಿನಕರು ಏತು ಕಲಾವಿದರು ಉಲ್ಲೇರು ಎಡ್ಡೆ ಕಲಾವಿದ ನಿಕ್ಲೆಗೆ ನನಲಾತ್ ಏರು ಮಾತ ಬತ್ತದು ಈತು ಆ ಬುಲ್ಪುಗು ಬರನೇನಂಚಿನ ಕಲಾವಿದರಿಗೆ ನನಲಾತ್ ನಿಕುಲು ಬುಲ್ಪುಗು ಬಲೆ ಮಾತ ರೀತಿಲ್ಲ ನಿಕಲಿಗೆ ದೇವರು ಅಪ್ಪೆ ಶಾರದೆನ ತುಳು ಅಪ್ಪೆನ ಅನುಗ್ರಹ ಉಪ್ಪಡು ಬೊಕ್ಕ ಎಂಕ್ ಮಾತ ಮಸ್ತ್ ಸಂತೋಷ ಅಂಡಿ ಎನ್ನ ಯಾನು 2ನೇ ಸರ್ತಿ ಈ ಚಾವಡಿಗೆ ಬರ್ಪಿನಿ ಎಂಕ್ ದಯಾನಂದ್ ನಾ ಅಧ್ಯಕ್ಷತೆಡು ಯಾನು ಈ ವೇದಿಕೆಡು ಬರ್ತದು ಎನ್ನ ಒಂಜಿ ಮೆಗ್ಗಿ ಆಯನ ಒಟ್ಟಿಗೆ ಮಾತ ಇಂಚೆ ನನ್ನ ಸಹೋದರಿ ಬೊಕ್ಕ ಮಾತೆರ್ಲ ಇತ್ತು ಅತಿರಥ ಮಹಾರಥೇರು ನೆಟ್ಟು ನಿಜವಾದ ಮೊಕ್ಕಲ ಎದುರು ಯಾನ ದಾಲ ತುಂದಾಪುಂಡು ನಿಜವಾದ ಪನ್ಪೇರು ಯಾನೊಂದು ಒಂದು ಖಾಲಿಯನ್ನು ಬಾಯಿ ಪಾತ್ರ ಪನ್ಪೇರು ಕೆಲವು ಅಂಚತ್ತು ಏತು ಮಲ್ಲ ಅದ್ಭುತ ಒಂಜಿ ಎಡ್ಡೆ ರೀತಿದ ಕಲಾವಿದರು ಉಲ್ಲೇರು ಇಂಚಿತ್ತಿನ ಒಂಜಿ ನಡುಟು ಎಂಕಲ ಒಂಜಿ ಯೋಗ ಭಾಗ್ಯ ಈ ಪುಣ್ಯದ ಈ ಸಿರಿಚಾವಡಿಡು ಪಾಲು ಪಡೆಪಿನಂಚಿನ ಅವಲ ಉದ್ಘಾಟನಾ ಕಾರ್ಯಕ್ರಮಡು ಎಂಕ್ ಪಾಲು ಪಡೆಪಿನಂಚಿನ ಮಹಾಯೋಗ್ಯ ಭಾಗ್ಯನು ಎಂಕ್ ಒದಗಾಯಿನಂಚಿನ ಅಧ್ಯಕ್ಷರಿಗೂ ಮಾತ ನಮ್ಮ ಸದಸ್ಯರಿಗೂ ಮಾತ್ರೆಗಳನ್ನ ಬೆರಿತಾಂಗ ಕೊರನ ಪ್ರತಿ ಒರಿಯಗ್ಲ ಯಾನು ಸೊಲ್ಮೆ ಸಂದಾವೆ ಬೊಕ್ಕ ಒಂಜಿ ಪಾತ್ರ ಪನ್ಪೆ ದಾಯಪನಗಂದು ನೆದ್ದು ಹೊರತುಪಡಿಸುದು ನಮ್ಮ ಅಕಾಡೆಮಿದ್ದು ದಿನೇಶ್ ಕುಂಪಲ ಏಪಲ ಮುಲ್ತ ಫೋಟೋಸು ಎಂಕ ಕಡಪುಡ್ನು ಕಾರ್ಯಕ್ರಮದ ಫೋಟೋಸ್ ಸಭೆತ್ತ ಪೂರ ಯಾನೊಂದಿನ ಕೇಂಡೆ ದಿನೇಶ್ ಓಲುಲ್ಲ ಯಾನ ಅಕಾಡೆಮಿಡು ಲೆಕ್ಕ ದಾನವ್ರು ಯಾನಿಂಚೆ ನಲ್ಪ ಸ್ಟೇಜ್ ಸೆಟ್ಟಿಂಗ್ ಎಂಕ್ ಮತ್ತೆ ಖುಷಿ ಆಪುಂಡು ಆಯೆ ಎಂಕಲ್ನ ಶ್ರೀಲಲಿತ ನಾಟಕೊಡು ಕಟಿಲ್ ತಪ್ಪೆ ಉಳ್ಳಾಲಿ ಇನ್ನೊಪ್ಪುನಗ ಆಯನೆ ಸುರುಟು ಬತ್ತದು ಇಡೀ ಆಯ್ತೆಂದಾಂಡ ದಾಲ ಕೊಡುಗೆನೇಜ್ ಐಟ್ ಕೆಲಸ ಮಲ್ಪನ ಆತ್ ಒಂಜಿ ಹಾರ್ಡ್ ವರ್ಕರ್ ಆಯ್ ಮನ್ಪೆಯನ್ ಅಂಚಿನ ದಿನೇಶ್ ಕುಂಪಲಗ್ ಬೊಕ್ಕ ಮಾತ ರೀತಿಡ್ಲ ಎಡ್ಡೇನ ಬಯಕುವೆಯಾನ ನನ್ನ ಹೆಚ್ಚೆ ಪಾತಿರುಜಿ ದಾಯಪನ್ನಗ ಬೇತೆ ಪಾತೆರಲ್ಲೇ ಬೊಕ್ಕ ನನ್ನ ನಾಟಕ ನಮ್ಮ ಪುರ್ಲುದ ನಾಟಕ ಆಯರೆಂಡು ಮಾತ ಕಲಾವಿದರು ಬಣ್ಣ ಪಾಡ್ದು ತಯಾರಾದ ಉಪ್ಪೇರು ಅಂಚೆ ಅದುಪ್ಪನಗ ನಾನು ಹೆಚ್ಚ ಪಾತಿರುಜಿ ಖಂಡಿತ ನನ್ನ ಮಾತ ರೀತಿಲ್ಲ ಎಡ್ಡೆ ಹಾಪುಂಡು ಈ ಅಕಾಡೆಮಿ ನನಲಾತ್ ಬುಳೆದು ಬರಾಡು ನನಾತ ಏಳಿಗೆ ಆವಡು ನನಾತ್ ಎಡ್ಡೆಡ್ಡೆ ಕೆಲಸಲು ದಯಾನಂದ್ ಕತ್ತಲ್ ಸಾರ್ನ ಈ ಅವಧಿಡು ಆಂಡು ಅಂಚೆನೇ ದುಂಬುಲ ನನ್ನ ಬರ್ಪಿನ ನನ್ನ ಅವಧಿ ಮುಗಿಬೇಕಾ ಕೂಡ ಒಂಜಿ ಅಧ್ಯಕ್ಷರು ಬರ್ಪೇರು ಬೇತೆ ಒಂಜಿ ಕಮಿಟಿ ಸಮಿತಿ ಆಪುಂಡು ಅಕ್ಲೆದ್ಲ ಎಡೆಡ್ಡೆಕ್ಕೆ ನೆದ್ಲ ಎಡೆಡ್ಡೆ ಕೆಲಸಲು ಮಾತು ಆವಡು ಪಂಡದು ಯಾನ ತುಳು ಅಪ್ಪೆಡೆ ನನ್ನ ಪ್ರಾರ್ಥನೆ ಜೋಕುಲೆ ಭಯ ಮಲ್ಪಡೆ ಶುಂಬನೆ ಶುಂಬೆರ್ನಾದ ಪುನು ಪೊಲಿಪೆರೆ ಯಾನೇ ಕಲಕು ಜಪ್ಪುವೆ ಮೈ ಮೇದ ಅವತಾರಡು ರಕ್ಕಸ ಕುಟುನೆ ತಜಪ್ಪುವೆ
ಮಾಯಾ ಮೋಹಿನಿನ ಒರುಟು ಕೌಶಿಕೆ ಪನ್ಪಿನ ಪುದರುಡು ಬಂಗಾರದ ಉಜ್ಜಾಲುಡು ಕುಲುದು ಧರ್ಮನು ಮಾನಾವೆ ಅಧರ್ಮನು ಜೆಪುಡಾವೆ ಸತ್ಯಗು ಜಯವುಂಡು ಪನ್ಪಿ ಪಾತೆರುನು ನಿಜ ಮಲ್ತು ತೋಜಾವೆ ಮದೇಟುತುದು ಎನ್ನ ಕಾರ್ಮಿಕನು ತೂಲೆ ಭಯಮಲ್ಪಡೆ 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 ಸೊಲ್ಮೇಲು ನಮಕ್ ಉಲ್ಲಾಲ್ ಜಪ್ಪನ ಆಶೀರ್ವಾದ ತಿಕ್ಕಿದಾಂಡು ಬಹುಶಃ ನಮ್ಮ ಮಾತಾ ತುಳುವೆರು ಧನ್ಯರು ಈ ಒಂಜಿ ಯೂಟ್ಯೂಬ್ ಮೂಲಕ ತೂಪಿನಂಚಿನ ಮಾತಾ ವೀಕ್ಷಕಲ ಒಂಜಿ ಅಪ್ಪನ ಆಶೀರ್ವಾದ ತಿಕ್ಕಲಕ ಆಂಡು ಪಂಡು ಪಣದು ಸರೋಜಿನಿ ಶೆಟ್ರಿಗೆ ಸೋಲೆತ್ತು ಸುಲ್ಮೆ ಸಂದವನ್ನುಲ್ಲ ನಮ್ಮ ಈ ಒಂಜಿ ನಾಟಕ ಪರ್ಬ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಟ್ಟಿಗೆ ಸೇರುವರಿಗೆ ಒಂಜಿ ಮಲ್ತೊಂದುಲ್ಲ ಬಹುಶಃ ನಮ್ಮ ಮಾತಿರ್ನಲ್ಲ ಮೋಕೆದ ಅಣ್ಣೆ ಹೊಂಡ ಮೇಯರ್ ಪ್ರೇಮಾನಂದ ಶೆಟ್ರು ಜುಲೈ 5ಕ್ಕೆ ಈ ಒಂಜಿ ಲೆಪ್ಪೋಲದ ಬುಡುಗಡೆ ಅರ್ನ ಕಚೇರಿಡೆಂಗಳು ಮಲ್ತ ಆನಿದ ಒಕ್ಕ ದಿನನಿತ್ಯ ಈ ಒಂಜಿ ಲೇಸಡ್ ನಮ್ಮ ಒಂಜಿ ಕಾರ್ಪೊರೇಟರ್ಗಳು ಬರ್ಪೇರು ಕೋಡೆ ಕಿರಣ್ ಕೋಡಿಕಲ್ರ ಇತ್ತೇರು ಮೊರ ಲೋಕೇಶ್ ಬೊಳ್ಳಾಜಿ ಎತ್ತೇರು ಐದು ತುಂಬನಿ ವರುಣ್ ಚೌಟಿರು ಎತ್ತೇರು ಐದು ತುಂಬು ಬೇತೆ ಬೇತೆ ಕಾರ್ಪೊರೇಟರ್ಗಳು ನಮ್ಮೊಟ್ಟಿಗೆ ಸೇರೊಂಡೇರು ಇಂಥ ದಿನಟು ನಮ್ಮೊಟ್ಟಿಗೆ ವೀಣಾ ಮಂಗಳ ಮೇರು ಸೇರೊಂದಿಲ್ಲ ಜಪ್ಪಿನ ಮುಗಿರ್ತಾರೆ ಆರ್ಲ ಈ ಒಂಜಿ ಎಡ್ಡೆಪ್ಪ ನುಡಿಕಲು ಹೊರಡು ಮಂಗಳೂರು ಮಹಾನಗರ ಪಾಲಿಕೆದ ಒತ್ತಿರದ ಹೆಚ್ಚಿನ ಸಹಾಯ ಕೊರದು ನಮ್ಮ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ಪಟ್ಟು ಪಂದಿಡಕ್ಕೆ ಏನೊಂದು ಇರಗಿತ್ತೆ ಈ ಒಂಜಿ ಮದಿಪುನ ಪೊರ್ತು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಟ್ಟಿಗೆ ಸೇರೊಂದು ಮನ್ಪುನಂಚಿಂತ ಇನಿ ತುಳು ನಾಟಕ ಪರ್ಬ 2022 ಒಂಜಿ ಆಜಿನ ದಿನತ 7ನೇ ನಾಟಕೋತ್ಸವ ಐಟ್ ನಮಕ್ ಉದ್ಯಾಪನ ಮನ್ಪರೆ ಪಾಲ್ಗೊಳ್ಳ್ಯಾರ ಅವಕಾಶ ಮಂತು ಕೊಡ್ ತಿಂಚಿಂತ ಎಂಕಲ್ನ ಗುರುಕುಲ ಪನೊಳ್ಳಿ ದಯಾನಂದ್ ಕಟಲ್ ಸರ್ನು ಏನು ದುಂಬು ವೇದಿಕೆಗೆ ಓಡೆಗೆಲ್ಲ ಪೋಡಾಂಡ ಫಸ್ಟ್ ಅರೆಗೆ ಒಂಜಿ ಕಾಲ್ ಮನ್ಪರಿತ್ತಂಡು ಕಾಂಡನಾಗ ಸರ್ ಎಂಚೆಂಚ ಪಾತೆರೋಡು ಓ ಪಾತೆರೋಡು ತುಳುತವಗ್ಗೆ ಇನಿ ಕಾಂಡಲ್ಲಂಚನೆ ಒಂಜಿ ಇಂಚನೆ ಪಾತ್ರನಾಗ ಇರ್ನ ವ್ಯಾಕರಣ ತತ್ತನಂದು ಬಂಡೇರು ಐಕೆ ಏಪಲ ಅರೆ ಒಂಜಿ ಎಂಕ್ಲ ಗುರುತ ಸ್ಥಾನಡು ಉಳ್ತದ ಪೊರ್ಲುಡು ನಮ್ಮ ಒವೇ ಒಂಜಿ ಸ್ಟೇಜ್ ಇಡು ಪಾತೆರ್ರೆ ಎಂಕ್ಲು ಪುಟ್ಟ ಹೆಜ್ಜೆ ದಿನಾಗಂಚೆಂತ ತಪ್ಪುನು ಸರಿ ಮಂತದು ಇಂಗ್ಲೇನು ದುಂಬುಕನೆ ದಿನಂಚೆಂತಾರು ಇನಿ ಎಂಕ್ಲು ಒಂಜಿ ಮಹಾನಗರ ಪಾಲಿಕೆದ ಸದಸ್ಯರಾದಲ್ಲ ಒಂಜಿ ಕಾರ್ಯ ಬರೋಡನಲ್ಲ ಅಕ್ಲ ಪೂರ ಸಾಧನೆ ಮಸ್ತಿತ್ತಂಡು ಅಂಚನೆ ಇನಿ ತುಳು ನಾಟಕ ಪರ್ಬಗ್ ಒಂಜಿ ಗ್ರಾಮಾಂತರ ಪ್ರದೇಶದ ಪೂರ ಕಲಾವಿದರನ್ನು ಪೆಜ್ಜಿದ ಕನದಿನಂಚಿಂತ ದಿನೇಶ್ ರೈ ಕಡಬ ಇಂಬೆರೆಗ್ ಎನ್ನ ಪೂರ ಮಹಾನಗರ ಪಾಲಿಕೆ ಸದಸ್ಯರ ಪರವಾದ ತುಂಬು ಹೃದಯದ ಧನ್ಯವಾದನೆಲ್ಲ ಅರ್ಪಿಸೋನ್ನುಲ್ಲೆ ಅಂಚನೆ ಎಂಕಲ್ನ ಮಹಾನಗರ ಪಾಲಿಕೆದ ಪೂಜಾ ಮಹಾಪೌರರಾಯನಂಚಿಂತ ದೇವರನಂಚಿಂತ ಪ್ರೇಮಾನಂದ್ ಶೆಟ್ರುಲ್ಲೇರು ಅರ್ನ ಸಾರಿತ್ವಡ್ ನಮಕ್ ಒವೇ ಒಂಜಿ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಒವೇ ರೀತಿದ ಬೆರಿಸಾಯ ಬೋಡಿತ್ತನಲ್ಲ ಎಂಕಲ್ನ ಸೈಡ್ ಹಿಡ್ದು ಮಂತ್ ಕೊರ್ಪ ಮನ್ಪುನ ಭರವಸೆಲ್ಲದಿ ಒಂದು ಅಂಚನೆ ಇನ್ನಿತ ವಿಶೇಷ ಏನ ಆಜನೇ ದಿನತ 7ನೇ ನಾಟಕೋತ್ಸವ ಶುಭ ಅವಾರ್ಡ್ ಬಂದಕ್ಕೇನೊಂದು ಎಂಕ್ ಪಾತ್ರ ಅವಕಾಶ ಮಂತ್ ಕೊರ್ನ ಪೂರ ತುಳು ಸಾಹಿತ್ಯ ಅಕಾಡೆಮಿ ಸಾಹಿತ್ಯದ ಸರ್ವ ಸದಸ್ಯರಿಗ್ಲ ಅಧ್ಯಕ್ಷರಿಗ್ಲ ಅಂಚನೆ ದಿನೇಶ್ ರೈ ಕಡಬ ಬಕ ಪೂರ ಅಂದೇಟೆ ವಿರಾಜಮಾನರಾತಿನಂಚಿಂತ ಪೂರ ಗೌರವಾನ್ವಿತ ಕಲಾವಿದರಿಗ್ಲ ಅಂಚನೆ ಎದುರುಡುಪುನ ಕಲಾವಿದರಿಗ್ಲ ಧನ್ಯವಾದ ಅರ್ಪಿಸ ಒಂದು ನನ್ನ ಪಾತ್ರದ ಚಿಕ್ಕಿದಿ ಒಂದುಲ್ಲೆ ಬಾರಿ ಪೊರ್ಲುದ ಪಾತಿರ ಬಣಿಚಿನ ವೀಣಾ ಮಂಗಳ ಕಾರ್ಪೊರೇಟರ್ ಜಪ್ಪಿನ ಊರ ಮೇರೆಗೆ ಈ ಪೊರ್ತುಡು ಸೋಲೆತು ಸೊಲ್ಮೆ ಸಂದ ಒಂದು ಬಹುಶಃ ದಿನೇಶ್ ಕಡಬನೊಟ್ಟಿಗೆ ಕೂಡ ಒಂಜಿ 3 ಜನ ಉಲ್ಲೇರು ಒಂಜಿ ನಮ್ಮ ಸರೋಜನಕ ಬಂಡೀರು ದಿನೇಶ್ ಕುಂಪಳ ಕುಡಂಜಿ ವಿನ್ನು ಚಾರು ಮಾಡಿ ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಚನೆ ಪದ್ಮನಾಭ ಮರ ಕಡಲ ಬಹುಶಃ ಮೂಲ ದಿನನಿತ್ಯ ಒಂಜಿ ಕಲಾವಿದರ ಬತ್ತಿ ಬೇಟಿಗೆ ಹಾಕಲು ಎದ್ಕೊಂಡು ಹಾಕಲು ಈ 3 ಜನ ಹಾಕಲು ಆಗಲೇ ಬೋಡ್ತೀನಿ ಏನೇನು ವ್ಯವಸ್ಥೆ ಬೋರ್ಡ ವನಸ್ತಾದ ಪುರವು ಚಾತಿಂಡಿದಾದ ಪುಡ ಮೇಕಪ್ದ ವ್ಯವಸ್ಥೆ ಆದ ಪುರ ಏನ ಬೋರ್ಡ್ನ ವ್ಯವಸ್ಥೆ ಮಲ್ಪನಗಳು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಒಟ್ಟಿಗೆ ಆಗಲು ಬೆರಿಗ ಪುರಿಯ ಬುಗಿಯಲ್ಲಿ ಕೊರೆದು ಈ ಒಂಜಿ ಕೆಲಸ ಮಲ್ಪನ ಚೆನ್ನಾಗಿ ಹಾಕಲಿಲ್ಲ ಈ ಪುರ್ತರು ಸೋಲೆತು ಸೊಲ್ಮೆ ಸಂದ ಒಂದು ನಮ್ಮ ಇನ್ನೊಂದು ಕೂಡ ಬಿನ್ನರಿ ಪುಣಂಚಿನಾರು ಪ್ರತೀಕ್ ಪೂಜಾರ್ಲು ಬಹುಶಃ ಮರಂದ ದಿನಟು ಪೂಜ್ಯ ಕಾವಂದಿರೆಗೆ ಅಡಿಯಾರನ ಸಾನ್ನಿಧ್ಯಕ್ಕೆ ಹೋದು ಒಂಜಿ ಮಲ್ಲ ತುಳು ಲಿಪಿತ ಪಲಾವಿನ ಕೊರೆದು ಶಾಲೆ ಇಂಚಿನ ಪಲಾವೆ ಪತ್ತವಾಡು ಅಂಚಿನ ಬಂದು ಭಿನ್ನಪ್ಪ ಮಲ್ತಿನಕ್ಕೆ ಕಾವಂದಿರು ಐಕೆ ಒಪ್ಪಿಗೆಲ್ಲ ಕೊಡ್ತೇರು ಆನೆ ದಿನೊಟ್ಟೆ ಯಾರನ್ನ ಶಾಲೆ ಜೋಕಲಿಗೆ ಟೀಚರ್ಸ್ಗಳು ಎತ್ತದು ಪಂತೇರು ಪ್ರತಿ ಶಾಲೆಡ್ಲ ತುಳು ಲಿಪಿತ ಪಲಾವೆ ಬೋರ್ಡ್ ಬಂದು ಇಂಥ ದಿನಟು ಪ್ರತೀಕ್ ಪೂಜಾರ್ ನಮ್ಮೊಟ್ಟಿಗೆ ರಡ್ಡು ಪಾತೆರಡು ಬಂದು ಇಡಕ್ಕೇನಿಲ್ಲ
ಮಾಮಲ್ಲ ಬಾಮಕುಮಾರ ದೇವರಿಗೆ ಅಡ್ಡ ಬೂರೊಂದು ವೇದಿಕೆ ಮಿತ್ತಿತ್ತಿನ ಸರೋಜಿನಿ ಅಕ್ಕಾಗ ನಮಸ್ಕಾರ ಬನ್ನೊಂದು ವೇದಿಕೆ ಮಿತ್ತಿತ್ತಿನ ಅಧ್ಯಕ್ಷರ ಕಾರ್ಪೊರೇಟರ್ ಅಂಚನೆ ಮಾತ ಬಿನ್ನೇರ್ ನಕಲೆ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆದು ಆಪಿಚಿನ ತುಳು ನಾಟಕ ಪರ್ಬ 2022 ಕಾರ್ಯಕ್ರಮನ ಬಾರಿ ಬಾರಿ ಪೊರ್ಲುಡ ಒಂದುಂಡು ನಮ್ಮ ತುಳುವೆರ ಕುಡ್ಲದ ನಮ್ಮ ಒಂಜಿ ಒಟ್ಟಾದ ಒಂಜಿ ಕಾರ್ಯಕ್ರಮ ಲಾಸ್ಟ್ ಟೈಮ್ಲ ಮಂತಿತ್ತ ಅಧ್ಯಕ್ಷರ ಮುಖಾಂತರ ಒವ್ವೇ ಒಂಜಿ ಕಾರ್ಯಕ್ರಮ ನಮ್ಮ ಮನ್ಪುಂಡಿತ್ತನಲ್ಲ ನಮಕ್ ನಮ್ಮ ಅಧ್ಯಕ್ಷರನ್ನ ಪೂರ್ಣವಾಯಿನ ಬೆಂಬಲ ಉಂಡು ಅವು ದಾಯಗಂದು ಪನ್ಪೆ ಪಂಡ ಸುರುಕಾದ ನಮ್ಮ ಈ ಸಂಘಟನೆ ಆಪಿನ ಸಂದರ್ಭಡ್ಲ ನಮ್ಮ ಮೆರ್ನಡೆ ಬತ್ತಿದ್ದು ಅನ್ನ ಇಂಚ ಮಂತೊಂದಿಲ್ಲ ನಮ್ಮ ಇಂಚ ಮನ್ ಈಗ ಪೂರ್ಣವಾದ ಬೇರೆ ಸಹಾಯ ದಿಂಕ್ಲೆಗ್ ಮೆರಿತೀರು ಅವೇ ಅತ್ತಂದೆ ಅವೇ ಒಂಜಿ ಯೋಜನೆಯಲ್ಲಿ ಮಂತನಂದು ಅಂಡಲ್ಲ ಅವೇ ಒಂಜಿ ನಮಕ್ ಜನಕ್ಲೆಗ್ ರೀಚ್ ಆಪಿನ ಕಂತಿನ ಕಾರ್ಯಕ್ರಮ ಮನ್ಪುಂಡಿಂದ ಅಂಡಲ್ಲ ಐಕ್ ಇಂಕ ಸಲಹೆ ಕೇಂದ್ರ ಮೆರ್ನಡೆ ಬರೋಂದಿತ್ತು ಒಂಜಿ ಗುರುಸ್ಥಾನ ನಡೀತದ್ದು ಇಂಕ್ಲೆಗ್ ಮಾತೆರೆಗ್ಲ ಮಾರ್ಗದರ್ಶನ ಮಂತೊಂದಿಲ್ಲಿರು ಮುರಾಂಜಿಲ ಇಂಕಲ್ ಪೂಜಾ ಕಾವಂದಿರ ನಡೆ ಇಂಕಲ್ ಪೋಡು ಪುನಗಲ ತುಳು ಲಿಪಿತ ತುಳು ಅಕ್ಷರತ ಒಂಜಿ ಚಾಟ್ ಮಂತದ ಪೂಜಾ ಕಾವಂದಿರನ ಕೈಟ ಬಿಡುಗಡೆ ಮನ್ಪುನಗಲ ಯಾನುಲ್ಲೆ ಇಂಕಲ್ನೊಟ್ಟಿಗೆ ಯಾನುಲ್ಲೆ ಬಂದಾರು ತುರ್ತು ಆನಿ ಬಾರಿ ಒಂಜಿ ಇಂಪಾರ್ಟೆಂಟ್ ಆಯ್ನ ಬಾರಿ ಒಂಜಿ ತುರ್ತು ಅರ್ನ ಕಾರ್ಯಕ್ರಮ ಇತ್ತಂಡಲ ನಮ್ಮೊಟ್ಟಿಗೆ ಜೋಡಿಸಾದ ಇಂಕ್ಲೊಟ್ಟಿಗೆ ಬೈದಿರ್ ಯಾನ್ ದಾಯಗುಂಡು ಪೂರ ಪನ್ನೊಂದಿಲ್ಲೆ ಪಂಡ ಇಂಚಿಂತ ಒಂಜಿ ಅಧ್ಯಕ್ಷರು ತಿಕ್ಕಿದಿನ ನಮಕ ಮಾತ ತುಳುವೆರೆಗೆ ಒಂಜಿ ಹೆಮ್ಮೆದ ವಿಷಯ ಅವೇ ದಾಯಕ ಪಂಡ ಪ್ರತಿ ಒಂಜೇಕ್ ನಮ್ಮಲಕ ನಮ್ಮ ಒಂಜಿ ಎಲ್ಲೇ ಸಂಘಟನೆ ಅಂಚಿಂದ ಮಸ್ತ್ ಸಂಘಟನೆಲ್ಲ ಖಾಲಿ ಸಂಘಟನೆ ತಿತ್ತಲೆ ಇನ್ನಿ ಒಂಜಿ ಮಾತ ಕಲಾವಿದರ ನಕ್ಲಿನ ಒಟ್ಟು ಮನ್ಪುನ ಕಾರ್ಯಕ್ರಮ ಎಕಾಡು ಮಾನಾದಿಗೆ ಬಡದಿನಾರು ಒಂಜಿ ಜನ ಪಂಡಿರ್ ಕೋಡೆದ ಅಕ್ಲ ಒಂಜಿ ನಾಟಕ ತೂಯಿನೇರ್ದ ಹತ್ರ ಅಕ್ಲಿ ಕೂಡ ಒಂಜಿ ಆರ್ಡರ್ ತಿಕ್ಕನಿಗೆ ಬಂದು ಅವು ಒಂಜಿ ಬಾರಿ ಎಡ್ಡೆ ತುಲೆ ನಮ್ಮ ತುಳು ಆಯ್ನಾತ್ ನಮ್ಮ ತುಳುನು ಆಯ್ನಾತ್ ಪ್ರಚಾರ ಮನ್ಪುನ ಆಯ್ತಾ ಪಿರಾವಡು ಪೂರ ಬೆಲ್ನೆಲುಬಾದ ಅಧ್ಯಕ್ಷರನೊಟ್ಟಿಗೆ ದಿನೇಶ್ ಕಡಪ ದಿನೇಶ್ ರೈಕಲ್ ನನ್ನೇ ಪೂರ ಗೊತ್ತು ನಮಗೆ ಗೊತ್ತುಪ್ಪನೇ ವಿಷಯ ಅರೇಗ್ಲ ಒಂಜಿ ಮಲ್ಲ ಸೊಲ್ಮೇಲೆ ಬನ್ನೊಂದು ಅವಕಾಶಗ ಧನ್ಯವಾದ ಬನ್ನೊಂದು ಎನ್ನ ಪಾತಿರಗು ಒಂಜಿ ಎಲ್ಲ ಚುಕ್ಕಿದೀಪ ತುಳು ಭಾಷೆದ ಬಗ್ಗೆ ತುಳು ಲಿಪಿತ ಬಗ್ಗೆ ಆಯ್ತಾ ಬೆನ್ನಿವೆ ಹೆಸರ ಮಲ್ಪುನಂಚಿನ ತುಳುವೆರ ಗುಡ್ಲ ನೆತ್ತ ಗುರ್ಕಾರದಿತ್ತಿನ ಪ್ರತೀಕ್ ಪೂಜಾರ್ಗಿ ಈ ಪುರ್ತುಡು ಸೋಲಿತು ಸುಲ್ಮೆ ಸಂದೊಂದು ಕಾರ್ಯಕ್ರಮದ ಕಡೆತ ಗಟ್ಟೋಗ ಬರೋದಿಲ್ಲ ಇತ್ತೆ ಗುರ್ಕಾರ್ಲಿನ ನುಡಿಕೆ ನಂಚಿನ ಪುರ್ತು ಐದು ಒಕ್ಕ ನಮ್ಮ ನಾತೆರ್ಲ ಕಾಪುನಂಚಿನ ನಾಟಕ ಆ ದೇವಿಯರು ತೂವಡು ಪನ್ಪಿನಂಚಿನ ನಾಟಕ ಶುರು ಆಪುನು ಮಾತೆರ್ಲ ಇತ್ತೆ ಕೆಬಿಗೊಂಡೆ ಮಲ್ತಕ್ಕೆ ನೋಡು ನಮ್ಮ ಗುರ್ಕಾರ್ಲಿನ ಮದಿಪುನು ಅಪ್ಪೆ ಕಲಾಮಾತೆ ತುಳುವಪ್ಪೆಗೆ ಮತ್ತರ್ಮೆಡು ವಾಲಗಾಯಿನ ಚಿತ್ತಿನ ಕಟೀಲ್ದಪ್ಪೆ ಉಳ್ಳಾಲ್ದಿಗೆ ಮತ್ತರ್ಮೆಡು ವಾಲಗಾಯಿನ ಕಟೀಲ್ದಪ್ಪೆ ಉಳ್ಳಾಲ್ತಿಗೆ ಅಂಚನೆ ಮತ್ತರ್ಮೆಡಿತ್ತಿನ ಚಿತ್ತನ ಮಾತ ಎನ್ನ ಮೋಕೆದ ಶಿಷ್ಯವರ್ಗಗೆ ಯಾನು ಪಂಡ ದಾಯ ಪಂಡ್ಪೆಂದು ಕೇಂಡ ಅಕಲು ಮಾತಿರ್ಲ ಭಾವನಾತ್ಮಕವಾಯಿನ ಚಿತ್ತನ ಸಂಬಂಧ ಇತ್ತಿನಕಲು ನಮ್ಮೊಟ್ಟಿಗೆ ಒರಿಯರ್ದೊರಿ ಕೊಡುಕೊಳ್ಳುವಿಕೆ ಉಂಡು ಅಕಲು ಹಿಡಿದು ನಮ್ಮ ಕಲ್ಪೆರಂಡು ನಮ್ಮದು ಅಕುಲು ಕಲ್ಪೆರಂಡು ಅಂಚ ಇಂಥ ದಿನ ವೇದಿಕೆ ಎಡ್ತಿನಕಲು ಅಂಚನೆ ಸೇರಿದಿನಂಚೆತ್ತನ ಮಾತ ಬಂದುಳಿಗೆ ನಮ್ಮಡ ಮಾನಾದಿಗೆ ಪಡೆಯಿನಕ್ಲಿಗೆ ಮಾತೆರೆಗ್ಲ ಸೊಲ್ಮೇಲೆನ ಸಂದಾಯಿತ ಮಾಡ್ತೊಂದುಳ್ಳೆ ನಾಟಕ ಪರ್ಬ ಈ ನಾಟಕ ಪರ್ಬ ಅಕಾಡೆಮಿಡ್ ಖಂಡಿತವಾದ್ಲ ಆವಡು ಬೇತೆ ಬೇತೆ ರೀತಿಡು ನೆಡ್ದುಂಬುದ ಅಧ್ಯಕ್ಷರನಕಲು ಅವೇನು ಮಲ್ತೊಂದು ಬೈದೇರು ಅಂಚಂದು ಒಂದೇ ರೀತಿ ಏಕತಾನ ತಿಪ್ಪೆರವೆಲ್ಲಿ ಅವು ಬೇತೆ ಬೇತೆ ವಿಭಾಗಗಣ ಬದಲಾವೊಂದು ಪೋಡು ಅಂಚ ಹೊರ ನಾಟಕ ಪಂತ ಮಲ್ತೇರಂದಂಡ ಅಕ್ಕ ನಿಖಿಲ ಕಾಲಡು ಐತೆ ಬೆರಿತ ಕಾಲಡು ಮಲಮಲ್ಲ ಕಲಾವಿದರ ನಾಟಕ ಪ್ರದರ್ಶನ ಇತ್ತ ಎಂಕಲ್ನ ಕಾಲಡು ಅವು ದಿನೇಶ್ ರೈಕಲ್ನ ಬೊಕ್ಕ ನಾಗೇಶ್ ಅಣ್ಣನ ನರೇಂದ್ರ ಅಣ್ಣನ ಮಕ್ಕಳೊಂದು ಯೋಚನೆ ಇದೆ ದಯಾನಂದಣ್ಣ ಅಧ್ಯಕ್ಷರೇ ನಮ್ಮ ದಾದ ಕೆಂಡ ಒಂಜಿ ಮಲಮಲ್ಲ ಕಲಾವಿದರಿಗೆ ಮಾತ ಕಡಲೆ ತಿಕ್ಕೊಂಡು ಈ ಗ್ರಾಮೀಣ ಪ್ರದೇಶಡು ಮಸ್ತ್ ಕಲಾ ತಂಡವುಳ್ಳ ಅಕ್ಲೇನು ನಮ್ಮ ಗುರುತಿಸವನು ಏರು ಕೂಡೊಂಜಿ ಅಕ್ಲಿನ ಗುರುತಿಸವನ ಅಕ್ಲೆ ವೇದಿಕೆ ಅವಕಾಶ ಕಲ್ಪಿಸವನು ಮಾತ್ರತ್ತು ಅಕಲ ಮನಸ್ಸುದೊಂಜಿ ಯಾನು ಪನ್ಪುನೆ
ಆ ಮುಜ್ಜನ್ಲ ಪಂಡಪನ ಪಾತೆರ ಅಕಲ ಒಂಜೇ ದೃಷ್ಟಿ ಒಂಜೇ ಅಕಲ ಶರೀರ ಮಾತ್ರ ಬೇತೆ ಅಕಲ ಆತ್ಮ ಒಂಜೆ ಅಕಲ್ ಪಂಡ್ಪುನಂಜೆ ಅಕಲ ಮನಸ್ಸಿಡು ಬರ್ಪನೆ ಅಕ್ಕಲೇನು ಗುರುತಿಸಿ ಅವನು ಏರು ಗೊತ್ತುಂಡೆ ನಾಟಕ ರಂಗುಡು ಮಸ್ತ್ ಸಾಧನೆ ಮಲ್ತಿರ್ತುಲೆ ಅಕಲ್ನ ಕೈಟ ಅಕ್ಲೇನು ಗುರುತಿಸವಡು ಅಪಗ ಅಕ್ಲೆಗೆ ಸಾರ್ಥಕತೆ ಬರ್ಪುಂಡು ಇನ್ನೇ ಹಿಂದಿ ಚಲನಚಿತ್ರದ್ದು ಶುರುವಾಯಿನಂಚೆತ್ತನ ತುಳು ಚಲನಚಿತ್ರ ಬರೆ ಮುಟ್ಟೋ ನಟನೆ ಮಲ್ತನಂಚೆತ್ತನ ಪ್ರಚಾರ ಬಯಕಂದಿನ ವಿಚಾರನು ಮೀರಂದಿನ ಎಂಕಲ್ನ ಪ್ರೀತಿದ ಎಂಕಲ್ನ ಅಕ್ಕ ಸರೋಜಿನಿ ಶೆಟ್ಟರು ಆರು ಕಲೆ ಬಂಡ ಪರಕಾಯ ಪ್ರವೇಶಾರ್ನ ಆರು ಕಲೆ ಬಂಡ ಜೀವ ಐತೊಟ್ಟಿಗೆ ಕಲೆ ಆರ್ನ ಎಂಚ ಜೀವನ ಪ್ರಾಣಿಲು ಆರ್ನ ಜೀವ ಕೈಗೆ ಆರು ಕಾಂಡೆ ಒಂಜಿ ಸುತ್ತು ಬೋನಗ ಆರ್ನ ಪಿರವುಡು ಕೈಕಂಜಿ ಪಾರು ಬರ್ಪಿನ ಪೊರ್ಲು ತುವೋಡು ನಾಯಿಲ್ ಪೋಪುನ ಸಾದಿರ್ ಪೋಪುನ ನಾಯಿಲು ಪಾರು ಬರ್ಪಿನ ಪೊರ್ಲು ತುವೋಡು ಕಕ್ಕೆ ಬತ್ತಾರ್ನ ಪುಗೆಳ್ಳು ಕುಲ್ಲುನ ಪೊರ್ಲು ತೋಡು ಕಕ್ಕೆ ಸಮೇತ ಅವಳು ಬತ್ತು ಕುಲ್ಲುನ ಪೊರ್ಲು ತೋಡು ಅವೇ ಒಂಜಿ ಬೇತೆಯವರೆಲ್ಲ ಸಾಧು ಸಂತೇರ್ ಮಿನಿ ಅಂಡ ಆ ಮಲ್ಲ ವಿಷಯ ಆಯ್ತು ಎಂಗ್ಲು ಬತ್ತು ನೆಂಕ ಅಕ್ಕಡ ಬಾರಿ ಮೋಕೆ ಅಬಿನ ಯಾರನ್ನ ಪೆತ್ತ ಬತ್ತದುಂಡತಿ ಸೀದ ಬತ್ತು ಇಲ್ಲ ಬಗ್ಗುದು ಹಕ್ಕಡು ಲೆತ್ತು ಬಾತಿರ್ನಾಡ ಲೆತ್ತದು ಪಾತಿರ್ನಾಡ ಆ ರೀತಿ ಅವೊಂಜಿ ರೀತಿದ ಮನಸ್ಥಿತಿದಾರು ಆರಿಲ್ಲ ಕೃಷ್ಣನ ಆರಾಧಕೆ ಯಾರು ಆರ್ನ ಶರೀರೊಡೆ ಕೃಷ್ಣನ ಶಕ್ತಿ ಉಂಡು ಐಕಬಾಡದು ಗೋವುಲಪುರ ಆರ್ನ ಕೈತಡ ಯಾನೊಂದೇನೆಯನ್ನ ಆಂತರಿಡ ಬನ್ಪನೆ ಅಂಚೆತ್ತಿನ ಸರೋಜಿನಕ್ಕ ಏಪಲ ಮೆಲ್ಲ ಫೋನ್ ಮಲ್ತ ಬಂದ್ರೇನು ಇಂದ ದಯ್ಯೋ ಅವು ಒಂಜಿ ಇಂಚ ಅವಡಿತ್ತು ನಾಂದು ಒಂದೊಂಜಿ ಅಂಚ ಅವಡಿ ಅವು ಪನ್ಪುನವು ಸೂಚನೆ ಬಾರಿ ಸರಿಯಾದ ಇಪ್ಪುಂಡು ಅವಿನೆಂಕುಲು ಅದೇ ಆರೋಗ್ಯಕರವಾದ ದೆತ್ತಣ್ಣು ಬಾ ಅಂಚಾದ ಆರ್ನ ಸಲಹೆ ಸೂಚನೆ ಮಾರ್ಗದರ್ಶನ ರಂಗಭೂಮಿದ ಬಗೆಟ್ ಖಂಡಿತ ನಮ್ಗೆ ಬೋಡು ಎಂಕೊಂಜಿ ಎಂಕ್ ನಮ್ಮ ಕೇಂದ್ರದ ಪುರಸ್ಕಾರಗೂ ಆಯ್ಕೆ ಮಲ್ಪನಂಚೆತ್ತನ ಅವಕಾಶ ತಿಕ್ಕದಿತ್ತನು ರಾಜ್ಯದ ಒಕ್ಕ ಕೇಂದ್ರದ ಆ ಸಂದರ್ಭಡು ಯಾನು ಕಡಪುಡ್ದಿನ ಒಂಜಿ ಪುದರ್ಡು ನಮ್ಮ ಅಕ್ಕನ ಅಂಡ ಆಯ್ಕೆ ಆತು ಯಾವ ಪ್ರಶ್ನೆ ಬೇತೆ ಯಾನು ಆಯ್ಕೆ ಮಾಡ್ತು ಕಡಪುಡ್ದಿನ ಎಂಕಲ್ನ ಅಕ್ಕನ ಅಕೇರಿದ ಆಯ್ಕೆದ ದಿನ ಎಂಕ್ಲೇನು ಲೆತ್ತದಿಜ್ಜಾಂಡು ಅಂಚಾದ ಎಂಕ ಪಾಯರೆ ಆತುಜಿ ಲೆತ್ತದಿಜ್ಜಾಂಡು ಅಂಚಾದ ಐತ ಆ ಒಂಜಿ ಯೋಗ್ಯತೆ ರಾಜ್ಯ ರಾಷ್ಟ್ರ ಮಟ್ಟದ ಪುಗರ್ತೆ ಬಡಪುನಂಚತನ ಯೋಗ್ಯತೆ ಉಂಡು ಅಕ್ಕ ಇರು ತುಳು ಅಕಾಡೆಮಿದ ಸದಸ್ಯ ಆತನವೇ ಇರೆಗೆ ರಾಜ್ಯ ಪುರಸ್ಕಾರ ನಾನು ಅರೆಗಂದತ್ತ ಮಾತೆರೆಗಳ ಬನ್ಪನೆ ತುಳು ಅಕಾಡೆಮಿದ ಸದಸ್ಯ ಆತನವೇ ರಾಜ್ಯ ಪುರಸ್ಕಾರ ಇರೆಗೆ ಖಂಡಿತವಾದ್ಲ ರಾಜ್ಯೋತ್ಸವ ಪ್ರಶಸ್ತಿ ಇರೆಗೆ ತಿಕ್ಕೊಡೆ ರಾಜ್ಯೋತ್ಸವ ಪ್ರಶಸ್ತಿ ಇರೆಗೆ ತಿಕ್ಕೊಡೆ ಆ ಕಲಾ ಅಪ್ಪೆ ಸರಸ್ವತಿ ತುಳುನಾಡದ ದೈವದೇವರು ಈರ್ನಂಬನಂಚೆತ್ತನ ಸತ್ಯಳು ಅವಿನ ಒದಗಾದು ಕೊರಡು ಅನ್ನಟ್ಟವೆ ಅಂಚನೆ ಎನ್ನ ಮೋಕೆದ ತಂಗಡಿ ವೀಣಾಮಂಗಳ ಆರು ಏಪತ್ತುಂಡ್ಲ ಈ ಆರು ರಾಜಕೀಯ ವಿಭಾಗದ ರತ್ತು ಅಂಡ ರಾಜಕೀಯ ವಿಭಾಗಗಾರ ಬತ್ತೇರು ಐಟು ಎಡ್ಡೆ ಕೆಲಸ ಮಲ್ತೇರು ಅಂಡ ನಿಸ್ಪೃಹ ಅದು ನೆಲಮುಟ್ಟ ಬಗ್ಗುನಂಚಿತ್ತನ ಗುಣ ಆರ್ನ ವೀಣಕ ಇರ್ನ ಭವಿಷ್ಯ ಬಾರಿ ಉಜ್ವಲ ಆವಡೆ ಇರೆಗೆ ನನ್ಲಾತ್ ಕಲಾವಿದರ್ನ ಬುಳೆಪವನಂಚಿತ್ತನ ಇರ್ನ ಪ್ರದೇಶಡು ಕಲಾವಿದರಿನ ಬುಳೆಪಾಲೆ ತಳಮಟ್ಟದ ಒಂಜಿ ವಿಚಾರಣ ತೊಲೆ ಅಂಡ್ ಒಂಜಿ ಭಿನ್ನಪ್ಪ ಮಲ್ಪೆ ಈರ್ನ ಎಂಚಿನ ಬಣ್ಣ ಬೇರ್ನಿಕಲ್ಲ ವಾರ್ಡ್ ಆ ವಾರ್ಡ್ ತುಳು ಲಿಪಿ ವಾರ್ಡ್ ಮಲ್ಪನಂಚಿತ್ತನ ಜವಾಬ್ದಾರಿ ಓಲೆ ಕೊರತೆ ಅತಿ ಶೀಘ್ರವಾದ ಇರು ಮಲ್ಪೋಡು ಇರ್ನ ಪಿರವುಡು ತುಳುವೇರು ಕೂಟದ ಕುಳುಳ್ಳೇರು ಅವಿನ ಅತಿ ಶೀಘ್ರ ಏರು ಬೇಗ ಮಲ್ಪಿರ್ತಲೆ ಅಕ್ಕಲಿಗೆ ಅಕಾಡೆಮಿದ ವಿಶೇಷವಾಯಿನಂಚಿತ್ತನ ಎಂಗ್ಳು ಮಾನಾದಿಗೆ ಮಲ್ಪ ಐನ ಮಲ್ತು ದೊಚ್ಪವಡು ಇರ್ಡ ಭಿನ್ನಪ್ಪ ಮಲ್ತನ್ವ ನಗರ ಪಾಲಿಕೆದ ಸಹಕಾರಗುಲ ಇರ್ನ ಒತ್ತುಬೋಡು ಆತ ಮಾತ್ರ ತಂದೆ ನಿಖಲ್ ನಾವು ಎಂಚಿನ ಕೌನ್ಸಿಲ್ ಮನ್ಪನ ಅತ ಹೆಂಗೆ ಗೊತ್ತುಜಿ ಇಂಗ್ಲೀಷ್ ಸಭೆ ಆಪನಕ್ಕೆ ಅವಳು ಲಕ್ಕದುಂತುದು ಪನಡು ನಮ ತುಳು ನಮ್ಮ ಈ ಮಾತೆರೆಗಳ ಅಪ್ಪೆ ಇಲ್ಲ ತುಳು ಅಕಾಡೆಮಿ ಆ ತುಳು ಅಕಾಡೆಮಿ ಇನ್ನು ಜೀರ್ಣೋದ್ಧಾರ ಆವೊಂದುಂಡು ಬ್ರಹ್ಮ ಕಲಶಗೂ ತಯಾರಾವೊಂದುಂಡು ನಮ್ಮ ಪುದೆ ಕಾಣಿಕೆ ಅಡಗೆತ್ತೊಡು ತುಳು ಅಕಾಡೆಮಿ ಜೀರ್ಣೋದ್ಧಾರ ಆವೊಂದುಂಡು ಬ್ರಹ್ಮ ಕಲಶಗೂ ದಿನದೀತೆರು ಅಡೆಗೆ ನಮ್ಮ ಪುದೆ ಕಾಣಿಕೆ ಪೋಡು ಮಾತೆರ್ನಲ ಪುದೆ ಕಾಣಿಕೆ ಅಡೆ ಪೋಡು ಪುದೆ ಕಾಣಿಕೆ ಪೋಪಿನ ತೊಟ್ಟಿಗೆ ಅವು ನಮ್ಮ ಕುಟುಂಬದಿಲ್ಲ ಅವಳು ಎಂಚೆತ್ತಿನ ಪೂರ ನಮ್ಮ ಪುದರು ತೋಜೋಡ ನಮ್ಮ ಕಾಣಿಕೆ ತೋಜೋಡ ದಿರ್ತು ತೋಜೋಡ ಬನ್ಪನವೇನು ನಿಕುಲು ಮಾತ ಏರು ನಿಕುಲು ಸದಸ್ಯರುಳ್ಳೆರ ಅವು ಲಕ್ಕದಂತ ಪಂಡದು ಅಕಾಡೆಮಿ ಒಕ್ಕೆಲಾಪನಂಚತನ ಸಂದರ್ಭ ಮಾತೇರಿಗಳ ಮೂಲ ಮಹಾನಗರ ಪಾಲಿಕೆ ದಿರ್ತು ತೋಜೋಡು ದೇವರ ಲೆಕ್ಕಂತಿನ ಮೇಯರ್ ಬಂಗಾರ ಲೆಕ್ಕಂತಿನ ನಂಗೆ ನಿಗಲೆ ಕಮಿಷನರ್ ತಿಕ್ಕದೇರು ಇತ್ತೆ ಸಾಧ್ಯತೆ ಉಂಡು ನಿಗಲು ಮಲ್ಪೋಡು ಒಂದು ಭಿನ್ನಪ್ಪ ಮಲ್ತಣ್ಣವೆ ಅಂಚನೆ ಯಾದವಣ್ಣೆ ಎಂಗಲ್ನ ಪರಮ ಮಿತ್ರೆ
ಎಂಗನ ತುಳುವ ಬಳ್ಳಿ ಪ್ರತಿಷ್ಠಾನದ ಒಂಜಿ ಜವಾಬ್ದಾರಿನ ಸಂಘಟಕ್ಕೆ ಆದೊಳ್ಳೆರು ಆತ ಮಾತ್ರ ತಂದೆ ಎನ್ನ ಕಷ್ಟ ಕಾಲೋಗಲ ಸುಖತ ಕಾಲೋಗಲ ನಮ್ಮೊಟ್ಟಿಗೆ ಪ್ರತಿ ವರ್ಷ ಸ್ಪಂದಿಸವನಾರು ನಮ್ಮ ಕಡಬ ದಿನೇಶ್ ರೇಖಲೊಂಜಿ ಕರೆ ಮಲ್ತೆರಡಾಂಡು ದಾದ ಗಂಜಿಯ ವನಸ ಕರಿಣ ಸರ್ತಿ ಅರಿಬೋಡ ಎಂಚಿನಾಗೆಲ್ಲ ಐಡ್ದೊಕ್ಕ ಖಾಲಿ ಒಂಜಿ ಈತಮೆಲ್ಲ ಬಂಜಿನ ಪತಮರಿ ಮಲ್ಪೆ ಕಡಪವೆ ಬತ್ತದು ಆರು ಬಂಜಿ ಬತ್ತ ಮತ್ಲ ನಂಗೆ ಗಂಜಿ ಕೊರ್ಪೇರು ಅವಲ್ಲ ವಿಶೇಷ ಅವ ಅಂಚಿತ್ತಿನ ಭಾರಿ ಪ್ರೀತಿ ಹೆಂಗಿಲ್ಲ ಆತ ವಿಶೇಷವಾದ ಸೇವೆ ಆಯ್ತೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಹಭಾಗಿತ್ವಡು 1,000 ಜನಕ್ಕೆ ನಮ್ಮ ಮರ್ದ ಗಂಜಿ ಆಟಿದ ಅಮಾಸೆದ ಪಾಲಕೆತ್ತೆ ಕಷಾಯ ಬೊಕ್ಕ ಮೆತ್ತಗಂಜಿ ಪಟ್ಟುನ ಒಂಜಿ ಜವಾಬ್ದಾರಿನ ಕೆತ್ತಗನ್ನುವ ಜವಾಬ್ದಾರಿನ ನಮ್ಮ ಯಾದವಣ್ಣೆ ಪರಿಪೂರ್ಣ ಜವಾಬ್ದಾರಿ ದೆತ್ತೊಂದವೇನು ಮಲ್ತು ಕೊಡ್ತೇರು ಅರೆಗೆ ನೇತು ಸೊಲ್ಮೆ ಸಂದಾಣ್ಲ ಯಾರಂದು ಅರೆಗೆ ನಾನು ಈ ಪೊರ್ತುಡು ನೆನಪೆ ಅಂಚನೆ ಈ ಸರ್ತಿ ನಮ್ಮ ಹೊಸ ಕೂಟ ತುಳುವೆರೆ ಕುಡ್ಲ ಕೂಟ ಭಾರಿ ಪೊರ್ಲುಡು ರಾಜ್ಯದ ಮಂತ್ರಿಲ್ನ ಕೈಟೆ ಮುಖ್ಯಮಂತ್ರಿಲ್ನ ಕೈಟೆ ಉದೀಪನಾತಂಡವು ಅಂಚ ಭಾರಿ ಪೆರ್ಮೆದ ಅಂಚನ ಮುಖ್ಯಮಂತ್ರಿಲ್ನ ಕೈಟ್ ಉದೀಪನಾಯನಿಟ್ಟ ಹತ್ರ ತುಳುತ್ತ ಬೇಲೆ ನಿಕುಲು ನಡುಟು ಉಂತಾಯರಜ್ಜಿ ಅವು ನಿಸ್ಪೃಹರಾದ ಏತ ಮಲ್ಪೆರೆ ತಿರುಂಡು ಆತ ಕೆಲಸ ಮಲ್ಪೊಡು ಯಾನು ಈತನೇಟ ಬಂಡೆತ್ತೆ ವೀನಕ್ಕಾಗಿ ಮುಕ್ಲೆ ಬಂಡೆ ನಮ್ಮ ಬ್ರಹ್ಮಕಲಶದ ನೆತ್ತ ಪರಿಪೂರ್ಣವಾದ ಸ್ವಯಂ ಸೇವಕರಾದ ಆರು ನಮ್ಮ ಅಣ್ಣೆ ಪಂಡೇರು ಎಂಚಿನ ರಾಮಸೇನೆದ ಬಗೆಟ್ ರಾಮಾಯಣದ ಕಾಲಡು ಅಕಲ್ ಮಲ್ತಿನಂಚಿತ್ತನ ಕಪಿಸೇನೆದ ಬಗೆಟ್ ನಮ್ಮ ಅಂಚಿತ್ತಿನ ಸೇವೆ ಖಂಡಿತವಾದ್ಲ ಆಯ್ತ ಪ್ರತೀಕ್ಷೆಡು ಶುಭ ಪ್ರತೀಕ್ಷೆಡು ಪೋಡು ಪ್ರತೀಕ್ಷಣ್ಣ ವಕೀಲದ ಈರವಿನ ಪೂರ ನಿಕಲ್ನ ಜವಾಬ್ದಾರಿ ನಿರ್ವಹಿಸೋಡು ಇನ್ನು ಎಡ್ಡೆ ಕೆಲಸ ಮಲ್ತಿದ್ದಾರೆ ಕಾವಂದಿರ್ನ ಅವಳು ಚಾರ್ಟ್ ಬಿಡುಗಡೆ ಮಲ್ಪನಾಗ ಕಾವಂದಿರ್ನ ಬಾಯಿಡ್ದು ಬರ್ಪಿನ ಪಾತೆರ ಬಂಡ ಮಂಜುನಾಥನ ಪಾತೆರ ಪ್ರತಿ ಶಾಲೆಗಳ ಅವನ ಎತ್ತವಡು ಅನ್ನುವನ ಪಾತೆರ ಬಂತೇರು ಈರವಿನ ಮಲ್ತು ತೊಚ್ಪವಡು ಪ್ರತಿ ಶಾಲೆಗಳ ಅವನ ಎತ್ತವನಂಚತನ ಮಲ್ತದು ಅಕೇರಿಬೋದು ಕಾವಂದೆರಡು ಪನ್ನಡು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ 15 ತಾಲೂಕುದ ಶಾಲೆಗಳ ಎತ್ತದೆ ಕಾವಂದರೆ ಈರ್ನ ಆಶೀರ್ವಾದದೊಂದು ಪಣಪುನ ಕೆಲಸ ಮಲ್ಪೊಡು ಒಂದೇ ಅನ್ನಿಡ ಭಿನ್ನಪ್ಪ ಮಲ್ತೊಂಡ್ಬೆ ಐದೊಟ್ಟಿಗೆ ಎಂಗ್ಲ ಪ್ರಸಾದಣ್ಣೆ ಯಾನೆ ಕಡೆ ಪಂಡಿನಂಚಿತ್ ಹರೀಶಣ್ಣೆ ಎಂಕಲ್ನ ತುಳು ನಮ್ಮ ಕಷಾಯದ ಮರ್ದು ಕಷಾಯದ ನೆಟ್ಟು ಪರಿಪೂರ್ಣವಾದ ತೊಡಗಿಸಾವೇರು ರಕ್ಷಣಾ ವೇದಿಕೆ ಎಂಗ್ಲ ಪ್ರಪ್ರಥಮವಾದ ಸಂಘಟನಾ ಪ್ರಶಸ್ತಿ ರಾಜ್ಯ ಮಟ್ಟದ ಕೊರ್ತ ಐತ ಒಂಜಿ ಸದಸ್ಯ ಆದಿತ್ತೊಂದು ಬಾರಿ ಪೊರ್ಲುಡು ಬೆನ್ಪೇರು ನಮ್ಮೊಟ್ಟಿಗೆ ಪೂರ್ತಿಯಲ್ಲಿ ಇರೇಗ್ಲ ಯಾನು ಎಡ್ಡೆ ಪುನ ಬಯಕವೆ ಅಂಚನೆ ಎಂಕುಲು ಶರತನ್ನೆ ಎಂಕುಲು ಅತಿ ಮಿತ್ರರು ಪಂಡ್ಪುನ ಹಿಡ್ದಿಲ್ಲ ಯಾನಾರನೆದುರೊಂಜಿ ಪ್ರತಿ ವಿಚಾರವುಳ್ಳ ಯಾನು ಸಾಮಾನ್ಯ ವ್ಯಕ್ತಿ ಆರ ಅಪಗನೆ ಮೋಟಾರ್ ವಿಭಾಗಡು ಆರು ಮಲ್ಲ ಸ್ಥಾನ ಹೊಡಿತಿನಾರು ಆರೊಂಜಾತ್ ಜನಕ್ಲೇನು ಆ ಕಾಲೊಡೆ ಬೆನ್ಪ ಹೊಂದಿತ್ತೇರ ಅದು ಪಂಡ್ರೆ ಅವು ಟಿಕೆಟ್ ಕೊರೇನ ಆ ಟಿಕೆಟ್ ಕೊಲ್ಪ ಹೊಂದಿತ್ತೇರ ಆ ಪೊರ್ತುಡಿ ಯಾನು ಖಾಲಿ ಏಜೆಂಟ್ ಆದು ಕಂಡಕ್ಟರ್ ಆದು ಚಕ್ಕರ್ ಆದು ಬಸ್ಸಡ 10 ವರ್ಷ ಯಾನು ಸೇವೆ ಮಲ್ತೈತೆ ಅಪಗದ ಒಡನಾಟಿ ಅಪಗದ ಕತ್ತಲ್ ಸಾರಿ ಎಂಚಂದ ಶರತ ನಡಬೋದು ಕೋನೆಡ್ಬೋದು ಕೇನೋಡು ಇಂಚ ಎದುರು ಕೇನ್ರಜ್ಜಿ ಅಂಚ ಆತ ಮೋಕೆದ ಶರತನ್ನೇ ಉತ್ಕೃಷ್ಟ ಬಾಯಿನಂಚಿತ್ತನ ರಂಗಭೂಮಿ ಕಲಾವಿದಿರಡು ಅರ್ಲವರಿ ಶರತನ್ನೇ ಎಂಗುಲು ಪನ್ನಗ ಜಾಗ್ರತೆ ಮಲ್ಪಡವನು ಉತ್ಕೃಷ್ಟ ಬಾಯಿನಂಚಿತ್ತನ ರಂಗಭೂಮಿ ಕಲಾವಿದಿರಡು ಆರುವರಿ ಸಂಘಟಕೆರಡು ಆರುವರಿ ಏನನ್ನು ಏತೋ ಈ ಅಧ್ಯಕ್ಷ ಅವಡ್ಡ ದುಂಬೆ ಅರು ಏತೋ ಸರ್ತಿ ಏನನ್ನು ಗುರುತಿಸದೆ ಗೌರವಿಸದನಾರು ಅರಿಗೆ ಯಾನು ಮಲ್ಲ ಸೊಲ್ಮೆಲ್ನ ಸಂದೈತ ಮಾಡ್ತಂದಲ್ಲೇ ಇನಿತ ಯಾನು ಮಾನಾದಿಗೆ ಪಡೆಯಿನಾರು ಪ್ರಕಾಶಣ್ಣೆ ಬಗಂಬೆಲದ ಎಂಕ್ ಸತ್ಯವನ್ ಬೆಂಕಾರನ ಇಂಚ ಗುರ್ತಜ್ಜಿ ಆರಿನ ಪುರ ಗುರ್ತು ಮಲ್ಪೆರೆ ಕಾರಣ ಎಂಕಲ ಕಡಬ ದಿನೇಶ್ ರೈಕುಲ್ ಅರೆಗೆ ಏತ ನಮಸ್ಕಾರ ಬಂಡಲ ಯಾರಂದು ದಾಯಂದು ಕೆಂಡ ರಾತ್ರಿದ ನಿದ್ರೆಜಿ 4 ಗಂಟೆ ಎಚ್ಚಿರ್ಲಿ ರಪಕ್ಕ ಲಕ್ಕದ್ಲ ಬರಿಪಿನಿಂದ ಲೆಕ್ಕ ಅರೆಗೆ ಎಚ್ಚರಿಕೆ ಆಗ್ಬಿಟ್ರಿ ನಿದ್ರೆ ಎಲ್ಲ ಬೂರುಜಿ ಒಂಜಿ ಆಟ ಎತ್ತನ ಪಾರ್ಬೋದು ಬರ್ತದೆ ಅಲ್ತಿಲ್ಲ ಫೋನ್ ಮಲ್ಪು ನರೇಂದ್ರಣ್ಣ ಪಪರತ್ತ ನಗೇಶಣ್ಣ ಪಪರತ್ತ ಮಲ್ಪರತ್ತ ಅಂಚ ಆರು ಯಾನ್ ತೂಪುನೆ ಪೊರ್ತುಗು ಸರಿಯಾದ ಆನಿದ ದಿನ ಅಮ್ಮನ್ ಬಾಕಿ ದಿನ ನರೇಂದ್ರನ್ನೆಲ್ಲ ನಾಗೇಶನ್ನೆಲ್ಲ ಆನಿದಿನ ಆಡೆಮುಟ್ಟ ಗೌರವ ಕಡಬದಾರನ ಪಾತೆರಗು ಐಡ್ದ ಅರ್ಧ 3/4 ಗಂಟೆ ದುಂಬೆ ಬತ್ತದ ಪರಿಪೂರ್ಣವಾದವೇನು ಪೊರ್ಲು ಮಲ್ತು ಕೊಡ್ತಿರುವನು ಕಡಬದಾರ ಇಜ್ಜಂದಿನಾನೆ ನರೇಂದ್ರಣ್ಣೆ ಎಂಚ ಬಂಡೇರು ನಾಗೇಶನ್ನೆ ಬೊಕ್ಕೋ ಮೇರು ಕಡಬದಾರ ಎಂಚ ಬಂಡೇರು ನಾಗೇಶನ್ನೆನ ಇಂಚ ಅಕಲೊಂಜಿ ಒಂಜಿ ಅನ್ಯೋನ್ಯವಾಯಿನಂಚೆತ್ತನ ಸಂಬಂಧ ಕಡಬ ದಿನೇಶ್ ರೈಕುಲು ತೂರ ತಯಾರು ಮಲ್ತು ಕೊರ್ಪೇರು ಕೂಡ ಚೋರೆ ಮಲ್ಪೇರು ಎಂಚಿನ ಏತ್ ಪ್ಯಾಂಪ್ಲೇಟ್ ಮಲ್ಪರೇನೆ ಅಪುದರ ಇಂಚಿನ ತೀರ್ಥಮಿತ್ತು ಇಂಚಿನ ಇಂಚ ಬುರುಂಡು ಅಯ್ಯನ ಅಕೇರಿಗೆ ಪೊರ್ಲು ರೂಪ ಕಾಣುತ್ತದೆ ಈ ಕಾರ್ಯಕ್ರಮ ಅದ್ಭುತವಾದ ಸಂಪನ್ನಾಯರೆ ಮುಕುಲು ನರೇಂದ್ರ ಕೆರೆಕಾಡು ನಾಗೇಶ್ ಕುಲಾಲ್ ಬೊಕ್ಕ ಕಡಬ ದಿನೇಶ್ ರೈಕಲ್ನ ಒಂಜಿ ಅಪರಿಮಿತ ಸಾಧನೆ ಮೆಚ್ಚೋಡು
ಯಾ ನಾಟಕ ಕಲಾವಿದರ ವಿನಂತಿ ಮಲ್ಪನು ನಿಖುಲು ಅಕಾಡೆಮಿಗೆ ಏತ್ ಧನ್ಯವಾದ ಕೊರ್ಪರ ಆಯ್ತಾ ರಡ್ಡು ಪಟ್ಟು ಧನ್ಯವಾದ ಎಂಕಲ್ನ ಒಂದಿನ ಸಂಘಟನೆ ಮಲ್ತನ ಅಜತ್ ಕಂತನಂಚಿತ್ತನ ಎಂಕಲ್ನ ಸದಸ್ಯ ಸಂಚಾಲಕರಾಯನಂಚಿತ್ತನ ಕಡಬ ದಿನೇಶ್ ರೈಕ್ಲೆಗೆ ನಿಖಲು ಸುಲ್ಮೇಲಿನ ಸಂದೈತ ಮಲ್ತ ನೋಡು ಒಂದು ಪ್ರಾಂಜಲವಾದ ಹೃದಯವಾದ ಬಣಪನೆ ಒಂದು ಮಲ್ಪೊಡು ಯಾನ ಭಿನ್ನಪ್ಪ ಮಲ್ತನಬೆ ಕಡಬ ದಿನೇಶ್ ರೈಕ್ಲೆಗೆ ಅಕ್ಕ ಯಾನ ಪಣಪನೆ ಸತ್ಯ ಬಣಪೆ ಅರಿಗೆ ಸ್ವಂತ ಉದ್ಯೋಗ ಜಕ್ಕ ಪಣಪನೆ ಅಲ್ತರ್ದು ಬರಡು ಕಡಬರ್ದು ಬರಡು ಹೊರಡ ಮೂಲಭತ್ತ ಕುಳ್ಳುದು ಆರ್ನ ಕುಂಟು ಎನ್ನ ರೆಸ್ಟ್ ರೂಮ್ ಎರಡು ಆರ್ನ ಅಂಗಿ ಕುಂಟು ಲವ್ಲುಂಡು ಐನವತ್ತು ಆರ ಕೈಟ್ ಕಾಸುಲೆಜ್ಜಿ ಮೈಟ್ ಮಾಸಲೆಜ್ಜ ವಾರನ ಡೈಲಾಗ್ ಆರ್ನ ಕೈಟ್ ಕಾಸುಲೆಜ್ಜಿ ಮೈಟ್ ಮಾಸಲೆಜ್ಜಿ ಆಂಡ ಉಡಲಿಡ ಉತ್ಕಟವಾಯಿನಂಚತನ ತುಳು ಭಾಷಾ ಪ್ರೇಮ ಉಂಡು ಆರು ತುಳು ಅಕಾಡೆಮಿದ ಸದಸ್ಯನ ಬೊಕ್ಕ ಬಿಡಿ ಐಟ್ ದುಂಬೆ ತುಳು ಲಿಪಿಕ್ ಬೋಡಾದು ಮಸ್ತ್ ಹೋರಾಟ ಮಲ್ತೇನ GVS ಉಳ್ಳಾಲ್ನ ಒಂಜಿ ಕೂಟೋಡು ಅಕಲೊಂಟಿ ಕೂಟೋಡು ಭಾರಿ ಬೆಂತನಾರು ಆ ಕೂಟದ ನಮ್ಮ ತುಳುನಾಡು ಟ್ರಸ್ಟೆಡ್ ಭಾರಿ ಬೆಂತನಾರು ನಮ್ಮ ಕಡಬ ದಿನೇಶ್ ರಾಯಕುಲು ಯಾನ್ ಬನ್ನೆ ಹುಟ್ಟು ತುಳು ಹೋರಾಟಗಾರೆ ಬಾಕಿ ಹೋರಾಟಗಾರೆ ಬನ್ಪುಜಿ ರಂಗಭೂಮಿಡು ಒಂಜಿ ಸಹೃದಯ ನಟೆ ಯಕ್ಷಗಾನಡು ಒಂಜಿ ಉತ್ಕೃಷ್ಟವಾಯಿನ ಚಿತ್ತನ ಒಂಜಿ ನಕ್ಷತ್ರ ಕಲಾವಿದೆ ಸ್ಟಾರ್ ಕಲಾವಿದೆ ಅನ್ಪೇರತ್ತ ಆರ ಹಾಸ್ಯ ಕಲಾವಿದೆ ಅಂಚಾದ ಅರೆಗೆ ಏತ್ ಬೇಗ ಬೇಜಾರಾಪುಂಡ ಆತ ಬೇಗ ಆರು ಕರದ ಬರ್ಪೇರು ಆತೆ ಹೊರ ಬೇಜಾರ್ಲಾಪುಂಡು ಅವೇನು ಅಪ್ಪಗನೆ ಕರದು ಆರು ಸರಿ ಮಲ್ತವನು ಪಂಡ ಆತ ನೆತ್ತ ಬಗ್ಗೆ ಕಲಿತ ಮಿತ್ತ ಆತ ಪ್ರೀತಿ ಅಂಕಲ್ನ ಕಡಬ ದಿನೇಶ್ ರಾಯ್ಕಲಿಗೆ ಕಡಬ ದಿನೇಶ್ ರಾಯ್ಕಲು ಮೊಕುಲು ಬೇತೆ ಏರ್ಲತ್ತು ಆರು ಎನ್ನ ಪ್ರಾವಿಡಿ ಎಲ್ಲಿ ಅಂದಂಡೆ ನಮ್ಮ ಮೋಕೆದ ಮೆಗ್ಗಿ ಎಂದು ಯಾನು ಎಣ್ಣೆ ಅನ್ಬೆ ಆತೆ ಐದು ಬೇತೆ ಅವರಿಗೆ ಪ್ರಶಸ್ತಿ ಗೌರವ ಮಾನಾದಿಗೆ ಓವಲಜ್ಜಿ ಅವು ಎನ್ನ ಮೋಕೆದ ಮಿಗ್ಗಿ ಎಂದು ಯಾನು ಎನ್ನುವೆ ಪನ್ನಗೆ ಎಂಕಲ್ನ ಕಣ್ಣು ಮಂಜಾಪುಂಡು ಆತ ಪ್ರೀತಿಡಿ ಯಾನ್ ಅಕ್ಲೇನು ದಿಡ್ಡೊಂದೆ ಅಕ್ಲನ ಸಹಕಾರ ಎತ್ತಿನಟ್ಟು ಸೊಲ್ಮೇಲು ಎಂಕಲ್ನ ನಮ್ಮ ಟಿವಿದ ಮಾಧ್ಯಮ ಪ್ರತಿದಿನ ಪಣ್ಪೇರಿಂದ ಬಂಡಲ ಪನುಡೆ ಆಪನು ವೇದಿಕೆಡು ಬೇತೆ ಬೇತೆ ಜನಕ್ಕುಳ್ಳ 50,000 ಮಿತ್ತು ಇನ್ನು ವೀಕ್ಷಕರು ತೂಪೇರಿಂದಂಡ ಐಕ್ ಎಂಕಲ್ನ ಕಲಾವಿದರ ನಂಜಿ ಚಾತುರ್ಪು ಒಂಜಿನೆ ಅಕಾಡೆಮಿದ ಒಂಜಿ ಸಂಘಟನೆ ರಡ್ಡನೆ ಐಡ್ಲ ಮಿಕ್ಕದು ನಮ್ಮ ಟಿವಿದ ಪುದರ್ ಅವು ರಂಗಭೂಮಿಗೆ ಕೊರ್ತುನಂಚಿತ್ತನ ಕೊಡುಗೆ ಅವು ಕಲಾವಿದರನ ಅಜತ್ತು ಕನಪುನಂಚಿತ್ತನ ಸಾಧಿದ ಚಾತುರ್ಪು ದಾನೇನು ಬರ ಆ ಚಾತುರ್ಬಿಡ ಅದು ಏತೋ ಕಲಾವಿದರನ ಬೊಳುಪುಗು ಕಂತಿನಂಚಿತ್ತನ ಕೀರ್ತಿ ಇತ್ತಂಡ ಅವು ನಮ್ಮ ಟಿವಿದ ನಮ್ಮ ಶಿವಶರಣ್ ಶೆಟ್ರಿಗೆ ಬಲೆ ತಿಳಿಪಾಲೆ ಆದಿಪ್ಪು ಬಲೆ ಬುಳಿಪಾಲೆ ಆದಿಪ್ಪು ಅನ್ ಪ್ರತಿದಿನ ಪಣಪುನೇನು ಪನುಡೆ ಅಪ್ಪನು ಆ ರಡ್ಡೆಟ್ಲ ಎಂಚೆಂಚಿನ ಕಲಾವಿದರನ ಉಡಲದುಳೈ ಕಲಾ ಸರಸ್ವತಿ ವಾರೀತಿ ದೆಂಗದು ಕುಲ್ದೇರು ಅರೆಗೆ ಮುತ್ತುದ ಸೇಸೇನ ಬಾರ್ದು ಪಿದೈಲೆಪಡಾಯಿನಂಚಿತ್ತನ ಕೀರ್ತಿ ತಂಡ ಅವು ನಮ್ಮ ಟಿವಿದ ಶಿವಶರಣ್ ಶೆಟ್ರ ಸಹಿತವಾದ ಆರ್ನ ಇಡೀ ತಂಡೊಗು ಶಿವಣ್ಣೆ ಕಾಲಿ ಮಲ್ತಂಡಾನೆ ಯಾನು ಎಂಕಲ್ನ ಬಾಲಿನ ಜುಟ್ಟು ಒಂದು ಲೆಪ್ಪುನು ఆయన ಪುದರಿ ಬರ್ಪು ನೆಜ್ಜೆಂಕ್ ಅಜ್ಜನೆ ಎಂಕಲ್ನ ಸಾರಥಿ ಬೊಕ ಮುಕುಲ್ಪುರ ಬಂಡ್ಪುನೆ ಅಕುಲ್ಪುರ ಕರೆ ಮಲ್ತಂಡಾಂಡು ಇನ್ನಿತ್ತ ನಿಜವಾದ ಓಡೆ ಮುಟ್ಟ ಅಂದ್ಕೇಂಡ ನಮ್ಮ ಟಿವಿಡಿಯನ್ನ ಸೀದಾ ಪ್ರಸಾರ ಕೋಡೆ ಇನ್ನಿ ಬಯ್ಯಡೆ ಅವೇನು ಪೂರ ತ್ಯಾಗ ಮಾಡ್ತದೆ ಆಕಲ್ನ ಇಡೀ ತಂಡ ಮೂಲು ಬತ್ತದೆ ಉಂತುದುಂಡು ಅಂಚಾಯಿ ನಡೆದ ಅವರ ಅಕ್ಲೆಗೆ ಇಡೀ ತಂಡುಗೆ ಯಾನು ಸೊಲ್ಮೇಲಿನ ಸಂದೈತ ಮಲ್ತಂಡಲ್ಲೇ ಎಂಕಲ್ನ ಸ್ವರ ಬೊಕ್ಕ ಬೊಳುಪುನು ಕೊರ್ಪನ ಆರೇನು ಮಾತೆಲ್ಲ ಚಿಕ್ಕ ಚಿಕ್ಕ ಅಂದಲೆಪ್ಪುನು ಕಡಬ ದಿನಚರ ಒಂಚೂರು ತಡಯ ಬೆಟ್ಟಿಗೆ ಚಿಕ್ಕ ಓಲ್ಲಾರ ನರೇಂದ್ರಣ್ಣೆ ಓಲ್ಲಾರ ಚಿಕ್ಕ ಅಂದ್ ಅಂಚ ಇನಿ ನಿಖಲ್ನ ಸಂದರ್ಭಡು ಅತ್ತಿಯೇ ಅಕ್ಕ ನಿಖಲ್ನ ಸಂದರ್ಭಡು ಒಂಜಿ ಮೂಲ ಅಪಗ ಈ ಉಂದಾದಿಜ್ಜಾನ್ ಎಂಕುಲು ಬರಡದಂಬು ಮೂಲು ಕಾರ್ಯಕ್ರಮ ಆಪಿನ ಕಮ್ಮಿ ಓವು ಈ ರಂಗಭೂಮಿದ ಕಾರ್ಯಕ್ರಮ ಎಕ್ಕೋ ಹಾಕ್ಕೊಂಡು ಎಂಕ್ಲೆಗ್ಲ ಬಣ್ಣಗ ಸಮಸ್ಯೆ ಎತ್ತಂಡು ಪಿದಯ ಮಲ್ಪುನು ಅಂತ ಆದಿತ್ತಂಡು ಆ ಪೊರ್ತುಗು ನೆಕ್ ಸರಿಯಾಯಿನ ಪರಿಹಾರ ಕೊರನ ಮಂತ್ರವಾದಿಯರಿಕೆಂಡ ವಾರ ಅವೇನು ವಾನ್ ಮುಲ್ಲಿತ್ತಿನಂಚಿತ್ತನ ಎಕ್ಕೋ ಬಣ್ಪನಂಚಿತ್ತನ ಸೈತಾನನ ವೆರಿವತ್ತಿನಿ ಅವು ಆರು ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾದು ಒಂಜಿ ಚೂರ್ಲ ವ್ಯವಸ್ಥಿತವಾದ ಕಾರ್ಯಕ್ರಮ ಸಂಪನ್ನ ಆಪಿಲಕ ಆರು ಮಣ್ತದೇರು ಅರೆಗಿಲ ಯಾನು ಸೊಲ್ಮೇಲನ ಸಂದೈತ ಮಣ್ತಂದುಳ್ಳೆ ಬೊಕ್ಕ ನಮ್ಮ ಕಡಬ ದಿನೇಶ್ ರಾಯ್ಕಲ್ನೊಟ್ಟಿಗೆ ತ್ರಿಮೂರ್ತಿಲುಳ್ಳೇರು ಆ ಮೂಜ್ಜನಕ್ಲಲ್ಲ ಯಾನೊಂಜಿ ನಮ್ಮ ಮುಲ್ತರದ ವೈದ್ಯರು ಚಾರ್ ಮಾಡಿಡ್ದು ವಿನು ಚಾರ್ ಮಾಡಿ ಬೊಕ್ಕ ಪದ್ಮನಾಭ ಮರಕಡ ದಿನೇಶ್ ಕುಂಪಲ ಮಕ್ಕಳು ಮುಜ್ಜನ್ಲ ಭಾರಿ ನಿರಂತರವಾದ ಹೆಂಗ್ ಸತ್ಯವನ್ಪೆ ಯಾನ ಆಕ್ಲಿನ ಲೈತನವೇ ಇದ್ದಿ ಕಡಬ ದಿನೇಶ್ ರೈಕಲ್ನ ಮಿತ್ತ ಪ್ರೀತಿ ಕಡಬ ದಿನೇಶ್ ಆಲೋಚನೆ ಅಲ್ಪಲೆ
ಅಕುಲಿಡೆ ಬರೋಡ ಕಡಬ ದಿನೇಶ್ ರೈಕುಲು ಅಕಲ ಅಲಿಯತ್ತೆ ಬೇಲೆ ಮಲ್ತಪ್ಪೇರು ಅಗಲೊಟ್ಟಿಗೆ ಅವು ಮುಖ್ಯ ಬಣ್ಪನೆ ಕೊಡುಕೊಳ್ಳುವಿಕೆ ಆ ರೀತಿ ಇತ್ತಿನೆಟ್ಟು ಅಕಲು ಬೈದೇರ ಹೊರತಾದ ಬೊಕ ದಾಲತ್ತ ಆರ್ನ ಮಿತ್ತು ಪ್ರೀತಿ ಅಭಿಮಾನ ಅಕಾಡೆಮಿದ ಮಿತ್ತು ತುಳು ಭಾಷೆದ ಮಿತ್ತು ಗೌರವ ಅಗಲೇ ಮಾತೆರೆಗಲ ಬೊಕ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಾಧ್ಯಮದ ಮುಖೇನ ಈ ಕಲಾವಿದರನ ಪ್ರೋತ್ಸಾಹ ಮಲ್ಪನಂಚಿತ್ತನ ಬುಳೆಪಾವನಂಚಿತ್ತನ ಮಾತೆರೆಗಳ ಸೊಲ್ಮೆ ಸಂದಾಯ್ತನ ಮಲ್ಪನ ಮುಖೇನ ಯಾನು ಮಾತೆರೆಗಳ ವಿನಂತಿ ಮಲ್ಪನು ನನ್ನ ಬರ್ಪಿನ ಅಷ್ಟಮಿ ಆದಿಪ್ಪು ನನ್ನ ಬರ್ಪನ ಚೌತಿ ಆದಿಪ್ಪು ನನ್ನ ಬರ್ಪಿನ ಮಾರಣಿಮೆ ಆದಿಪ್ಪು ಈ ಸಂದರ್ಭಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿಚಾವಡಿಡು ತುಳು ನಾಟಕ ಬರ್ಬ 2022 ಏರು ಪೂರ ನಾಟಕ ಪ್ರದರ್ಶನ ಮಲ್ತಿದ್ದೀರ ಅಕ್ಲೆಗೆ ಮಾತೆರೆಗಲ ನಿಕುಲು ಅವಕಾಶ ಕಲ್ಪಿಸೋಡು ಪಂಡದು ಕಲಾ ಸಂಘಟ ಕೆರಡೆಯಾನ ಈ ಮುಖೇನ ತರೆತಗ್ಗಾದು ಬೆರಿಬಗ್ಗಾದು ಯಾನ ಭಿನ್ನಪ ಮಲ್ತನ್ವೆ ಅಂಚನೆ ಎನ್ನ ಅಭಿಮಾನಿ ಬಂದುಡು ಏರು ಪುರೋಳ್ಳರ ನಿಕುಲ್ಲ ಪಣಪುನೆ ಅಕ್ಲಿನ ಕಲಾವಿದರನ್ನು ಗುರುತಿಸಲೆ ಗೌರವಿಸಲೆ ಓಲು ತಿಕ್ಕಲ್ನ ಅಕ್ಲೆಗೆ ಗೌರವ ಕೊರಲೆ ಪಣಪುನಂಚಿತ್ತನ ಭಿನ್ನಪ ಮಲ್ತಂದು ಗೌರವಾನ್ವಿತ ಪ್ರೇಮಾನಂದ ಶೆಟ್ರಿನ ಮೇಯರ್ಲೆಯನ್ನು ಕೂಡೋರೆ ಅನ್ನೆಂಪು ಮಲ್ಪಡು ದಾಯಕೆಂಡ ಒಂಜಿ ವಿಶಾಲ ಮನಸ್ಸುದಾರ ಎಂಕೊಂಜಿ ಒಂಜಿ ಆನ ಭಾರಿ ಒಂಜಿ ಸರ್ತಿ ದುಕ್ಕೊಡ್ಬೋದು ಅಂತುದಿತ್ತೆ ಎಂಕ್ಲೆಗೆ 3 ಆಜಿ ಕೋಟಿ ಬರ್ಪೂಜಿ ಪ್ರೇಮಾನಂದಣ್ಣ ಬಾರಿ ಬಂಗ ಅಂದೆ ದಯಾನಂದಣ್ಣ ಬಂಡೇರು ಅಪ್ಪಗನೆ ನಮ್ಮ ಶಾಸಕೇರಡ ಬಂಡೇರು ನಮ್ಮ ಮೇರಡ ಬಂಡೇರು ಪೂರ ಒಟ್ಟು ಬಂಡೇರು ಇತ್ತ ಅರೆಗಾವಡು ಆರ್ನ 4-5 ಬೊಲ್ಸದ ಅಪ್ಪಗನೆ ಫೋನ್ ಬತ್ತಂಡು ಸರಕಾರದ ಮುಖ್ಯ ಕಾರ್ಯದರ್ಶಿ ಹಿಡಿದು ಅವು ಆಂಡ್ ಅಂತ ಯಾಂಪನ್ಪುನೆ ಈ ದಯಾನಂದಣ್ಣ ಇಂಚಿನ ಇಜ್ಜು ದಯಾನಂದಣ್ಣ ಮಲ್ಪು ಅಂಚಿನ ದಯಾನಂದಣ್ಣ ಅಂಚೆ ಮಲ್ಪುಗ ದಯಾನಂದಣ್ಣ ಇತ್ತ ಒಂದು ಒಕ್ಕೆಲ ಅಣಗಪುರ ಪೊರ್ಲು ಮಲ್ಪುಗ ದಯಾನಂದ ಇಂಚಿನ ಆವಡು ಪನ್ಲೆ ದಯಾನಂದಣ್ಣ ಈರು ಮಂಡೆ ಬೆಚ್ಚ ಮಲ್ಪೊಚ್ಚು ದಯಾನಂದಣ್ಣ ಈರಿನ ಇಡೀ ಟೀಮು ಎಡ್ಡೆಂಡು ದಯಾನಂದ ಎಂಕಲ ತಂಡಲ ಇನಿಕಲಿಗೆ ಸಹಕಾರ ಉಂಡು ದಯಾನಂದಣ್ಣ ಅಂಚಿತ್ತಿನ ಒಂಜಿ ವಿಶಾಲ ಮನಸ್ಸದ ಪ್ರೇಮಾನಂದಣ್ಣೆ ಆರ್ನ ಒಂಜಿ ಅಪ್ಪಾಜಿಗೆ ಒಂಚೂರು ಆರೋಗ್ಯದ ಸಮಸ್ಯೆ ಎತ್ತಿನಟ ಹತ್ರ ಮುರಾಣಿಂಚ ಬರ್ರೆ ಆತಜಿ ಎಲ್ಲದ ದಿನ ಆರು ಬರ್ಪೇರು ಆರ್ನ ನಿರೀಕ್ಷೆಡು ಸಕಲ ಕಲಾವಿದರು ಸಕಲ ಎಂಕಲ್ನ ಮಾತ ಅಕಾಡೆಮಿದ ಸರ್ವ ಸದಸ್ಯರು ಎಂಗಳ ಮಾತ ಕಾತೊಂದುಲ್ಲ ಎಂಕಲ್ನ ಗೌರವಾನ್ವಿತ ಪ್ರೇಮಾನಂದ ಶೆಟ್ರಿನ ಬಣ್ಣದ ಬಂಡೊಂದು ಮಾತೆರೆಗಳ ಈ ಪೊರ್ತುಡು ಸೊಲ್ಮೆ ಸಂದೇತ ಮಣ್ತಂದು ಕುಡೋರ ಒಂದೇ ನಿರೂಪಣೆ ಮಲ್ಪನಂಚಿತ್ತನ ನಾಗೇಶ್ ಕುಲಾಲ್ರಿಗೆ ಸಂಘಟನೆ ಮಲ್ಪನಂಚಿತ್ತಿನ ಎಂಕಲ್ನ ಗೌರವಾನ್ವಿತ ಕಡಬ ದಿನೇಶ್ ರೈಕ್ಲಿಗೆ ನರೇಂದ್ರ ಕೆರೆಕಾಡ್ರಿಗೆ ಬೊಕ್ಕ ಎಂಕಲ್ನ ಸಿಬ್ಬಂದಿ ವರ್ಗಗೆ ಎಂಗ್ಲಿಗೆ ಭಾರಿ ಪೊರ್ಲುಡವೇನೆ ಪೂರ ಸಹಕಾರ ಕೊರ್ಪೇರು ನಾನು ಬನ್ನಿ ಎಂಚಿನ ಪಂಡಲ ಸಿಬ್ಬಂದಿ ವರ್ಗ ಭಾರಿ ಪೊರುಡು ಅಚ್ಚಿ ಕಟ್ಟಡ ಮಲ್ತು ಕೊರ್ಪೇರು ಎಂಗ್ಲೆ ಭಾರಿ ಹೆಮ್ಮೆ ಅಕ್ಕಲು ಮಲ್ಪನ ಕೆಲ್ಸೋಡು ಐತೊಟ್ಟಿಗೆ ಜೀನಿ ಸಂಸ್ಥೆ ತಕ್ಕಲೆ ಮದ ಪೆರವಲ್ಲಿ ಜೀನಿ ಸಂಸ್ಥೆ ತಕ್ಕಲು ಮಲ್ಲ ಮೊತ್ತೊಂಡು ಒಂಜಿ ಆ ಎಡಿಗೆಗೆ ಮಸ್ತ್ ಮೊತ್ತೊಂಡು ಅವೆಲ್ಲ ಅಕುಲು ಉಚಿತವಾದ ಏತ್ ಪ್ರಶಸ್ತಿ ಉಂಡು ಆತ ಜನಕ್ಕೆಲ್ಲ ಉಚಿತವಾದ ಅವಲ ಎಲ್ಲಂಜಿ ಮುಟ್ಟಲ ಖಚಿತವಾದ ನಿಘಂಟು ಇನ್ನು 2 ದಿನ ಮೂಜಿ ದಿನತ್ ಎಲ್ಲಂಜಿ ಮುಟ್ಟಲ ಖಚಿತವಾದ ಕೊರ್ಪನಂಚಿತ್ತಿನ ಒಂಜಿ ಸಹಕಾರ ಮಲ್ತದೇರು ಆಕನ ಇಡೀ ತಂಡಗೆ ಭಾರಿ ಪೊರ್ಲದ ಪುದಾರ ಐತ ಮುಲ್ತ ವಿತರಕೇರ್ನ ಜಿಮ್ಮಿ ಜೀನಿ ಜೋಸೆಫ್ ಅರೆಗೆ ಆರ್ನ ಇಡೀ ತಂಡಗೆ ಆನ ಸೊಲ್ಮೇಲಿನ ಸಂದೈತೆ ಮಣ್ತೊಂದು ಇಡೀ ನಾಟಕ ಪರ್ಬದ ಯಶಸ್ಸಾದ ನಡಪ ಎಲ್ಲ ಮುಟ್ಟ ಪೊರ್ಲು ಮುಟ್ಟ ನಡಪಡು ಬನ್ಬನಂಚಿತ್ರ ಆಶೆಯಿಂದ ಇಡ್ಡೊಂದು ಎನ್ನ ಗುರ್ಕರ್ಮೆದ ನುಡಿ ತೊಟ್ಟಿಗೆ ರಾಸಿಗೆ ಪೊಲಿಬಾರ್ದು ಈ ಜನ ಬುಡಿಪಿನ್ನೇಜಿ ಮುಗಿಬೇರೆ ಎಲ್ಲಂಜಿ ಆರು ಬಣ್ಣ ಅರೆಗೆ ಎಕ್ಕಂದಿಲ್ಲ ಉಂಡತ್ತಿ ಎಲ್ಲಂಜಿ 16 ದಿನತ ಯಕ್ಷಗಾನದಲ್ಲ ಸಂಘಟನೆ ಮಲ್ದಿನ ಪುಣ್ಯಾತ್ಮಂದುವೆ ಅಜ್ಜ 16 ದಿನತ ಯಕ್ಷಗಾನ ನಡಪೆರಂಡು ಈ ತಿಂಗಳದ 30 ತಾರೀಕಿಂದ ಆಗಸ್ಟ್ 10 ತಾರೀಕು ಮುಟ್ಟ ನಡಪನಂಚಿತ್ತನ ಅವಲ ಜೋಕುಲ್ನ ಕೂಟ ಅಕ್ಕ ಜೋಕುಲ್ನ ಕೂಟದ ಅಕ್ಕಲ್ನ ಯಕ್ಷಗಾನ ಮಲಮಲಕ್ಲಿಗೆ ಮಸ್ತ್ ತಿಕ್ಕೊಂಡು ಅವಕಾಶ ಜೋಕುಲ್ನ ಕಲಾ ತಂಡ ಕಲ್ತಿನ ಜೋಕುಲಿಗೆ ಈ ವೇದಿಕೆಡು ತುಳುಟ್ಟು ಯಕ್ಷಗಾನ ಮಲ್ಪನಂಚಿತ್ತಿನ ಪೊರ್ಲಕಂಠದ ಅವಕಾಶ ಅವಲ ಆಜಾತಿ ದಿನ ಪುಣ್ಯಾತ್ಮಂದುವೆ ಮೇರೆಗೂ ದುರ್ಬಿಂದ ಎತ್ತು ಕೊಡ್ತೆ ಎಂಕುಲು ನಾಡೊಂದು ಮಲ್ಲ ದುರ್ಬಿಂದೆ ಬರ್ತದೆ ಓಲುಂಡು ನಾಡದ ಕಾನಾಡೊಂದು ಅಂಚ ಆ ರೀತಿ ವ್ಯವಸ್ಥೆ ಮಲ್ತಿದ್ದಿನ ಅಂಚತನ ಅರೆಗಳ ಸೊಲ್ಮೆ ಸಂದೇತ ಮಣ್ತೊಂದು ತುಳುವ ನಾಡದ ಮನ್ನ ಕಮ್ಮೆನ ಪರಡಡೂರೋರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಕ್ಕೆ ಎನ್ನಗ ಮೇಯ್ ಮನಸ್ಸವ ಇರ್ಮೆನ ಪಣಪನ ಸಂದಿದ ಹೊರಟು ಎನ್ನ ಪಾತ್ರೆಗೂ ಮುಗಿತಲದ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆಲ್ ಮಾತೆರೆಗಳ ರಾಶಿ ಪೂಲಿ ಬಡ್ಲೆಕ್ಕನೆ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ನಾನು ದುಂಬುಗು ನಾಟಕದ ನಮ್ಮ ಮಾಯಿ ಪೊಯ್ ಈ ಒಂಜಿ ಮತ್ತರ್ಮಿನ ನಾಟಕ ಕುಟುಂಬದಗಳಿಗೆ ಬುಡ್ದುಗೋಡು ಬಂದು ನನಗೆ ಮಾತಾ ಭಿನ್ನಗಳ ಭಿನ್ನಪ ಮಲ್ಪೆ ಮಾತ್ರೆಗಳ ಸೊಲ್ಮೇಲು ನನ್ನ ದುಂಬುಗು
KB ಬಂಡರೆ ಮೇರ್ನ ವೇದಿಕೆಡು ನಮ್ಮ ಮಾತೆರ್ಲ ಕಾತುರಡು ಕಾಪುನಂಚಿನ ವಿಷ್ಣು ಕಲಾವಿದರ ಮದ್ದಡ್ಕ ಮೊಕಲ್ನ ಆ ದೇವೇರು ತೂವಡ ಪಂಟಿಂಚಿನ ನಾಟಕ ಎಲ್ಲದ ದಿನಟು ಧರ್ಮೇಂದ್ರ ಅಮೀನ್ ವೇದಿಕೆಡು ಸೃಷ್ಟಿ ಕಲಾವಿದರು ನೆಲಿಗುಡ್ಡೆ ಬಜಗೋಳಿ ಮೊಕಲ್ನ ಕಾಲ ತತ್ತನ ಏರೆನ್ಲ ಬುಡಾಯ ಪನ್ಪಿನಂಚಿನ ಬಾರಿ ಪುರ್ಲುದ ನಾಟಕ ಮಧ್ಯಾಹ್ನ 3 ಗಂಟೆಗೆ ಅಂಚನೆ 22 ತಾರೀಕು ದಾನಿ ಪಂಡ ಶುಕ್ರವಾರ ದಾನಿ ರಡ್ಡು ನಾಟಕ ಉಂಡು ಆನಿ ಮುಗಿತಲ್ದಲ್ಲಿ ಹೆಸಲುಂಡು ಶಿವಾನಂದ ಕರ್ಕರ ವೇದಿಕೆಡು ಅಮ್ಮ ಎನ್ನಮ್ಮ ಪನ್ಪಿನಂಚಿನ ನಾಟಕನು ನಮ್ಮ ತುಳುವೇರು ಕಲಾ ಸಂಘಟನೆ ಮುದ್ರಾಡಿ ಮೊಕಲು ಗೊಬ್ಬು ತೋಜವರಲ್ಲಿರು ಅಂಚನೆ ಕಡೆತ ನಾಟಕ ಒಂದುವೆ ಶಿವಕರ್ಕ
20 ತಂಗೋಯಿ ಸಾರಥ್ಯದ ದೇವಿರುತ್ತುವಡು ನಾಟಕೊಬ್ಬರ ಅಣುಕೇನೊಣ್ಣ ವಿಷ್ಣು ಕಲಾವಿದರು ಮದ್ದಡ್ಕ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಪದ್ಮಾಸನಸ್ಥಿತೇ ದೇವಿ ಪರಬ್ರಹ್ಮ ಸ್ವರೂಪಿಣಿ ಪರಮೇಶ್ವರಿ ಜಗನ್ಮಾತಾ ಮಹಾಲಕ್ಷ್ಮೀ ನಮೋಸ್ತುತೇ. ರಂಗೋಡು ಮೆಂಟನ ವಿಷ್ಣು ಕಲಾವಿದರೆ ಸಂತೋಷ್ ಕುಲಾಳ ಹೊಸ್ಮಾರು, ದಿನೇಶ್ ಕಕ್ಕಿಂಜೆ, ಸುರೇಶ್ ನಾರಾವಿ, ಯಜ್ಞೇಶ್ ಧರ್ಮಸ್ಥಳ, ವಿನೋದ್ರಾಜ್ ಸವಣಾಲು, ಅಭಿಷೇಕ್, ಸಂತೋಷ್ ಪಡಂಗಡಿ, ಅಭಿಜಿತ್ ಕುತ್ಲೂರು, ಮಧುಸೂದನ್ ಅಲಂಕಾರು, ಧನೇಂದ್ರ ಧರ್ಮಸ್ಥಳ, ಸುದರ್ಶನ್ ಕುದ್ಯಾಡಿ, ಅಶ್ವಥ್ ಏಯಾಡಿ, ಶ್ರೀಮತಿ ವಸಂತಿ ಕಿಲ್ಲೂರು, ಶ್ರೀಮತಿ ವಿಜಯ ನಾರಾವಿ, ಸುಜಯ ಬೆಳ್ತಂಗಡಿ, ಹರಿಣಿ ಬೆಳ್ತಂಗಡಿ, ಲಿಖಿತಾ ಬೆಳ್ತಂಗಡಿ. ರಂಗಾಲಂಕಾರ ತೆಲಿಕೆ ಕಲಾವಿದರೆ ಕೊಯ್ಲ, ಸ್ವರ ಬುಕ್ಕ ಬುಲ್ಪು, SVS ಕಚಕಾರು, ಮೋನಿಕ್ ಬಣ್ಣ, ಐಶ್ರೀ ಆರ್ಟ್ಸ್ ಅಳದಂಗಡಿ. ಈ ನಾಟಕದ ರಚನೆ, ಗೀತ ರಚನೆ, ಸಂಗೀತ ಸಾಹಿತ್ಯದ ಒಟ್ಟಿಗೆ ತಂಡದ ಸಮಗ್ರ ನಿರ್ವಹಣೆ, ತಂಡದ ಗುರಿಕಾರಿ ಅನಂತ್ S20 ತಂಗೋಯಿ ಮದ್ದಡ್ಕ ನಡುದುಂಬಗು ನಿಖಿಲ ಎದ್ದಡು ಆ ದೇವೆರು ತುವಡು. ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಮಧರ್ಮಸ್ಯ ತದಾತ್ಮನಾಂ ಸೃಜಾಮ್ಯಹಂ. ನ್ಯಾಯಗ ಭೂಮಿಡು ಹೋರಾಟ ನಾನಾ ವಿಧಟು ಅಲೆದಾಟ ದರ್ಪದಿಂಜಿನ ಆಂಕಾರ ಧರ್ಮ ರಚನೆದ ಓಂಕಾರ ದುಷ್ಟರೆ ಕೆರ್ದು ಶಿಷ್ಟ ರಚನೆ ಕಜ್ಜೈರಿನವು ಭಗವಂತ ಬದುಕನು ಆದೇವೆರು ತೂವಡು ಬದುಕನು ಆದೇವೆರು ತೂವಡು ನ್ಯಾಯಗ ಭೂಮಿಡು ಹೋರಾಟ ನಾನಾ ವಿಧಟು ಅಲೆದಾಟ ದರ್ಪದಿಂಜಿನ ಆಂಕಾರ ಧರ್ಮ ರಚನೆದ ಓಂಕಾರ. ಸತ್ಯ ಧರ್ಮನು ನ್ಯಾಯ ನಿಷ್ಠೆನು ಕಾತನುಪ್ಪುಲೇ ಭಗವಂತ ಧರ್ಮದಂಡ ಮರ್ಮತೋ ಜಾಲಯಾನ ನಂಬಿನ ಭಗವಂತ ಸತ್ಯ ಧರ್ಮನು ನ್ಯಾಯ ನಿಷ್ಠೆನು ಕಾತನುಪ್ಪುಲೇ ಭಗವಂತ ಧರ್ಮದಂಡ ಮರ್ಮತೋ ಜಾಲಯಾನ ನಂಬಿನ ಭಗವಂತ ಮೋಕ್ಷದಾಂತಿನ ಪೊನ್ನ ಆತ್ಮಗು ಮೋಕ್ಷ ಗುರಿಯರು ಭಗವಂತ ಬದುಕನು ಆದೇವೆರು ತೂವಡು ಬದುಕನು ಆದೇವೆರು ತೂವಡು ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೇ ಯುಗೇ. ಪಪ್ಪ ಇರ
ಸರಿ ಕಟ್ಟಿರ್ತೀರಂತೆ ಓಡೆಲ್ಲ ಚಂದ ಕನೋದಿತ್ತೀರ ಬೀಡಿ ಆಟ ಪಂಡದ ಸರಿ ಕಟ್ಟಿರ್ಲೇವೆ ಅತ್ತು ಮಗ ಈ ಕಾಯುಳ್ಳ ಇದೇ ಕತ್ತೇರಿ ಗುರು ಬಂಡ ಇಂತ ಆಪುಡ ಮಗ ಆದ ಮಲ್ಕುನ್ ಪಪ್ಪ ಈರ ಕತ್ತೇರಿ ಕೊರಿಯರ್ ನಂಡೆ ಇಂಕೆಲ್ಲ ಬೀಡಿ ಸಟ್ಲು ಕೊರೋಲಿ ಇದನ್ನ ಕೊರ್ರಾಪುಂಡೆ ನಮಗ ಎಂಕ ಆಯ್ನಾತ್ ಇದೇ ಕತ್ತೇರಿ ಕೊರ್ಪೆ ಈ ಬೀಡಿ ಕಟ್ಟೋಡು ఒక ಬೀಡಿ ಸರಿಯಾದ ಇದು ಬಂಡ್ರೆ ಹೆಚ್ಚಿ ಪಪ್ಪ ಒಂದು ಸರಿ ಅಂಡ್ ಪಪ್ಪ ಕತ್ತೇರಿನ ಸರಿ ಅಂಡ ಸರಿ ಅಂಡ್ ಅಂಚಂದ ಕತ್ತೇರಿ ಕೊರ್ಪೆ ಅವ ಪಪ್ಪ ಅತ್ತ ಮಗ ಇತ್ತೆದ ಕಾಲೋಡು ಬೀಡಿ ಬಂಡ ಸಸಾರ ಮಗ ಅಂದು ಪಪ್ಪ ತುಂಬುದ ಕಾಲೋಡು ಎತ್ತೋ ಅಪ್ಪೆರ್ಲು ರಾತ್ರಿ 11 ಗಂಟೆ ಮುಟ್ಟ ಕೊಲ್ಲುದು ಬೀಡಿ ಕಟ್ಟೋದು ಇತ್ತೀರು ಜೋಕುಲಿಗೆ ಬರೋ ಬಲ್ಪದು ಒಂಜಿ ಎಲ್ಲೆ ಇಲ್ಲಿ ಕಟ್ಟೊಂದು ಅಕ್ಕೇರಿಗೆ ಬರ್ಪುನ ಬೋನಸ್ದ ದುಡ್ಡುಡು ಒಂಜಿ ಬಾಜನಗೆ ತೊಂದು ಆಯ್ತು ಕುದರು ಬರೆದು ಒಂದು ಬೋನಸ್ದ ಪಂಡದು ನಿಂಪು ಇವ್ರು ಇತ್ತೀರು ಅಂಡ ಇತ್ತೆದ ಕಾಲೋಡು ಮಾತ್ರ ಬೀಡಿ ಬಂಡ ಸಸಾರ ದಾದ ಮನ್ಪುನ್ ಪಪ್ಪ ನಮ್ಮಂಚಿನ ಬಡವರಿಗೆ ಉಂದೆ ಇಟ್ಟದೆ ಆ ಬಿದೈ ಬೋದು ಬೆನ್ಪುನೈಕ್ ಇಲ್ಲಡ್ಕೊಳ್ಳೋದು ಬೀಡಿ ಕಟ್ಟಿನ ಚೇತ ನೆಮ್ಮದಿ ಉಂಟು ಅವು ಗೊತ್ತುಂಡೀಗ ಅಂದು ಮಗ ನಮ್ಮನಂತಿನ ಬಡವರಿಗೆ ಒಂದೇ ಗತಿಯತ್ತ ಮಗ ಅಂದು ಪಪ್ಪ ಇಪ್ಪಡು ನಮ್ಮನ ಜೀವನ ಉಂದೆಟ್ಟು ಸಾಗುಂಡು ಬೊಗದ ಮಲ್ಪುನು ಅಂದು ಪಪ್ಪ ಅವಂದು ಅನ್ನದಾನೆ ನನ್ನಲ್ಲಿ ತೋಚಿ ಆಯ್ತು ಎತ್ತೋ ಸರ್ತಿ ಬಂತೆ ಬೇಲೆ ಕೊಟ್ಟು ಇಲ್ಲಡೆ ಬೇಗ ಬರೋದು ಏತು ಬಂಡಲಕ್ಕೆ ಏನು ಜೀ ದಾದಿ ಪಪ್ಪ ಇದು ಅಣ್ಣೆ ದಾನಿ ಎಲ್ಲಿಯ ಬಾಲೆನೆ ಆಗ ಆತ ಗೊತ್ತಾಗ್ತದ ಒಲ್ಲ ದನಿಕುಲೆಲ್ಲಾಡ ಒಲ್ಲ ಬೇಲೆ ಜಾಸ್ತಿ ಇರ್ತದ ಅದನ್ನ ಪಂಡಿತ ದನಿಕುಲೆಲ್ಲಾಡಿ ಬೆನ್ನಿ ಮುಕ್ತಲೆ ಅನ್ನು ಕನ್ನೊಂದಿತ್ತೆ ಅಣ್ಣೆ ಓ ಅಂದ ಅಂಚೆ ಉಲ್ಲ ಲೇಟ್ ಆವು ಪಪ್ಪ ಇರ್ದಾಲ ಮಂಡೆ ಬೆಚ್ಚ ಮಲ್ಪೊಚ್ಚು ಬರುವೆ ಸರಿ ಪಪ್ಪ ನಮ್ಮಗ ಆರಿ ಬಾಲೆ ಬಂದು ಚಾಕ್ಲೇಟ್ ಕೊನಿ ಅತ್ತು ಮಗ ದಯ ಬಂಡ ಆರ ಮನಸ್ಸು ಬಾಲೆ ಲೆಕ್ಕ ಅಂತೆ ನೆಕ್ಕಿ ಚಾಕ್ಲೇಟ್ ಕೊರ್ನಿ ಅಮ್ಮ ಎಲ್ಲೊಂಜಿ ಪಾತೆರ ಈರು ಲೆಕ್ಕ ಅದನ್ನ ಬಾಲೆ ಮನಸ್ಸದ ಕೊರ್ಲುದ ಕೊನ್ನ ನಿನ್ನ ಮಗ ಏನಾದ್ರು ಕೊರು ಎಂಚ ಪಪ್ಪ ಆರ ಲೆಕ್ಕ ಬಾಲೆ ಮನಸ್ಸದ ಕೊರ್ಲುದೊಂಜಿ ಪಾಪದ ಪೊಣ್ಣನ್ನು ನನ್ನಗೆ ಆಂದ ಅಕ್ಕ ಒಬ್ಬ ಬಾಲ ಮನಸ್ಸದ ಪೊಣ್ಣು ಪಂಡೇರು ಪಂಡದು ಇರು ಬಾಲ ಮನಸ್ಸದ ಪೊಣ್ಣನ್ನು ನಾಡ್ರ ಪೋರ್ಜವೆ ಎನ್ನ ಅತ್ತಿಗಂತೆ ಜೋರಿಪ್ಪಡು ದಾಯ ಪಂಡ ಯಾತ ಜೋರು ಯಾನ್ ಪಂಡನೆ ಏನು ಜಂಕೊಂಗಿ ಚೂರು ಮರ್ಯಾದೆ ಕೊರ್ಪು ಚೆಂದ ತಂಗಡಿ ಪಂಡ ಒಂದು ಆಟ್ಲ ಸಸ್ಸಾರ ಆಯ್ ಪಂಡಿನ ಪೂರಕ್ಕೆ ನೋಡು ಓಕೆ ಅಂಕಲ್ ಯಾನ್ ನಾಡುವೆ ಈ ಉಲೈಕೋಲೆ ಎಂಕ ಅಣ್ಣ ಒಂಚೂರು ವಿಚಾರಣೆ ಮಲ್ಪರುಂಡು ಓಕೆ ಅಕ್ಕ ವಿಚಾರಣೆ ಮಲ್ಪಲೆ ಆಂಡ ಪನಿಷ್ಮೆಂಟ್ ಕೊಡ್ಚಾವೆ ತೂಕ ತೂಕ ದಾಯ ತಾಪುಂಡು ಪಂಡು ಈ ಉಲೈಕೋಲೆ
ಸಂತ ಜನಕ್ಕೆ ಈ ದಂಗಲ್ಲಿ ಬೆಂಗಳೂರು ಬನ್ನಗ ಲೇಟ್ ಆಗ್ಬಿಡು ಮಾಡಿ ಎಂ ಬನ್ನ ಜೋಸಿದಿಕ್ಕೇನಾ ಚೂ ಪಾತಿರ್ನ ಪಾತಿರ್ದು ಬನ್ನ ಗೊಂತ ಬರ್ತಾರೆ ಆಂಗ್ಲ ಬೇಗ ಬರ್ತಿದ್ರು ಏರಣ್ಣ ಜೋಸ್ತಿ ಅವ್ವ ನೀ ಗೊತ್ತಿದ್ದು ಬೆಳ್ತಂಗಡಿ ಸೀದ ಜನನ ದಿನೇಶ್ಲೆ ಕರ್ತದಿದ್ದಲ್ಲ ಎಟ್ಟು ಜನ ಮಾರ ನಿಗ್ಲ ಅನ್ಕೊಂಡು ಅಂದ್ರೆ ನಮಗೆ ತಾಯಿನ ಬ್ಯಾಶೆ ಮಗ ಇದು ಎಷ್ಟೋ ಸರ್ತಿ ಬಂಡೆ ಬೇಲೆ ಕುಡಿದು ಬಂದಾಗ ಬೇಗ ಬರೋದು ಆ ಪೂರ ಚಾಳಿಗಳು ಸೇರಬಲ್ಲಿಂದ 8 ಜನ ಪೀಳಿಗೆ ತುಲ ಮುಖಲೊಟ್ಟು ಪೂರ ಸೇರಿ ಇನ್ನು ಕುತ್ತಿ ಎಟ್ಟೆ ಏತು ಬಣ್ಣಲ ಬಾಸಾಡ್ತಾ ಸರಿ 8 ಜನನೇ ಬಪ್ಪದಲ್ಲ 6 ಜನ ಹತ್ತು ಬಪ್ಪ ನಮ್ಮ ಅಣ್ಣೆ ಅಂಚದಲ್ಲ ಮನ್ಪೇನ ಇಚ್ಚತೆ ಈ ನಮಗೆ ಇಂಚ ಬಣ್ಣದಿರೇ ಗೊತ್ತಿಚ್ಚ ಎನ್ನ ಅಣ್ಣೆ ಇಂಚ ಬಣ್ಣ ಎಂಕು ಗೊತ್ತಿಚ್ಚ ಆ ಅಂಚ ಪೂರ ದಾಲೊಂದು ಮನ್ಪು ಚೆಪ್ಪ ಪಾತೆ ಪಾತೆದ ಒಟ್ಟು ಮಸ್ತ್ ಕಡೆ ಸೆಟ್ ನಮ್ಮ ಬೀಡಿ ಕಟ್ಟಡ ಎಲ್ಲ ಬೀಡಿ ಸಟ್ಲತೆ ಒಪ್ಪ ಇದು ವಿಷಯ ಗೊತ್ತುಂಡೆ ಯಾವ್ದ ಮಗ ಇನಿ ರೇಡಿಯೋ ಶ್ರೀಕೃಷ್ಣ ಯಕ್ಷಗಾನ ಉಂಡತೆ ಇದಕ್ಕೆ ನೆನಪಿಚ್ಚೆ ಓ ಅಂದತ್ತ ಈ ಮುರಾಣಿ ಬಂತ ನೆನಪಿಚ್ಚೆ ನಮ್ಮ ಪಕ್ಕ ಪಕ್ಕ ಬೀಡಿ ಕಟ್ಟದ ಒಣಸ್ ಮಲ್ತದ ನಮ್ಮ ಆಟ ಆ ಒಣಸ್ ರೆಡಿ ಬಡಬನೆ ಅವನು ತುಳುಗಿ ಹೋಗ ಆ ಮಗ ನೀನಪ್ಪುಂಡಿ ನಾವು ದನಿಕ್ಲೆಲ್ಲ ಕೊಡ್ತು ಜನ ಅಲ್ಲಿ ಬಂದ ಕರಾವ್ ಜೋಗು ಸಾದಿರ ದೂರ ಜದ ಬರ್ರ ಹೋಯ್ ಒಣಸ್ ಮಲ್ಪದ ಅಲ್ಲಿ ಒಣಸ್ ರೆಡಿ ಮಾಡ್ತಿದ್ದೆ ಆ ಮಗ ನಮ್ಮ ಹೋಯ್ ಅಂದ ಬನ್ನಿ ಕನೆ ಗಾಡಿ ಗೇಟ್ ಇಡುಂತಾದೇರಾ ಒಂದು ನಿಮಿಷ ಒಂದು ತಗೋ ಮತ್ತೆ ಸಾಕಪ್ಪ ದಾದಾ ನಮ್ಮ ಏನ್ ತೋರಿದ್ರೆ ಕೊಂಚ ಏನು ಮಾಡುದು ಎರಡು ಮಾಡುದು ಅನ್ನ ಇತ್ತು ನೆಟ ವಾ ಗೇಟ್ ತಕ್ಕಲಂಡ ನಮ್ಮ ಲಾರಿ ನಿಂತಾದೇರಾ ಇಚ್ಚತ್ತ ಇಚ್ಚತ್ತ ಆಂಡ ಇನಿ ನಿಂತಾದೇರು ತಾನೆ ಕುರ್ಪ್ನೆಂದಲ್ಲ ಕೊಡ್ತು ಜನ ನಾನು ಗೂಗಲ್ ಪೇ ಮಾಡ್ಬಿಟ್ಟು ಬೈಕ್ ಕೊಟ್ಟು ಮಾಡ್ಬಿಡ್ತೈತೆ ಗೊತ್ತಿಲ್ಲ ಗಾಡಿ ಮುಂತಾದ ಎಷ್ಟು ಸರ್ಟಿ ಕೊಡಲಿ ಹಲೋ ಯಾರು ದೇವಕ್ಕೆ ಮಾತಾಡಿ ಎಮ್ಮೆರಡು ಕೊಡಲಿ ಹಾಂ ನಮಸ್ತೆ ನಮಸ್ತೆ ಪಲ್ಲೆಗ ಇವನ ಗಾಡಿ ಗೇಟ್ ತಗೊಂಡು ಬರ್ತದೆ ಹಾಂ ಕೊಟ್ಟರೆ ಮಾತಾ ಕೊಡ್ತೇನೆ ಆಂಡ ಬರ್ತದೆ ಅವ ಹೊಸತಿ ಆಫೀಸರ್ ಬಿಟ್ಟು ಬೈದಾನೆ ಹಲೋ ಹಲೋ ನವೇ ಎರಡು ಪಾತೆ ರಂದುಲ್ಲ ನಕಲುಂಡದ ನಿಕ್ಕು ದಾನೆ ದೇವಪ್ಪೆ ಬಂಡ 10,000 ಗೋಣ ನಿಕ್ಲಿಗೆ ಯಾರ್ ಮೊಬೈಲ್ ಪಾತ ನಿಕ್ಕಾಗ ಬರೀ ಕೇಟಿ ಪಾತೆರ್ನ ನಿನ್ನ ಕೈಟ ಅಧಿಕಾರ ಇಟ್ಟುಂಡೆ ಈ ಪಂಡ ಗೇಟದ ನಾಯ್ಲಿಕ್ಕೆ ಏನುವ ಈ ಒಂದು ಕಿಂಗ್ ಇತ್ತ ಲೆಕ್ಕನೇ ಆಂಡ ನಿನ್ನ ಆ ಪೊಸಿಷನ್ ಹಿಡ್ಕುಲಾದ ನಾಯಿ ಈ ದೇವಪ್ಪೆ ಈ ಕಿಂಗ್ ಆಂಡ ಯಾನ್ ಕಿಂಗ್ ಮೇಕರ್ ಮತ್ತೆ ಜಾಗ್ರತೆ ಮಾಡ್ತಾನೆ ಹೆಂಗ್ ಕೊಂಚ ಆಪುಜಿ ಸಾಂತು ಯಾನ್ ಮೊಬೈಲ್ ಪಾತ್ರ ಎಂಟನೇ ಪಾತ್ರ ಬರೀಟ್ ಬೊಕ್ಕರಡೆ ಪಾತ್ರ ಮಂಡೆ ಪರ್ಮಿಷನ್ ಕೇಳು ಕೊಂಚ ಸೆಕೆಂಡ್ ದೇವಪ್ಪನ್ನ ಅವನ್ ಮೇಕುಲ್ ಮಾತ ಏಪ ಡಿಸಿಪ್ಲಿನ್ ಕಲ್ಪರಯ ಅನ್ನ ಮೊಕ್ಕಲ ಏಪತ್ತೊಂಡಲ್ಲಿ ಇತ್ತಿನ ಬೇಕಿದ್ದೀನಿ ಯಾನ್ ನಿನ್ನ ಬಂದಿ ಜನ ಜಾಸ್ತಿ ಮಂಡೆ ವೆಚ್ಚ ಮನ್ಕೊಂಚಿ ಡಾಕ್ಟರ್ ಮಾಡಿ ದಾದ ಬಂತೆ ಗೊತ್ತುನದ ಅರ್ಥ ಮಾತ್ರ ಅಬುಡು ಯಾನೊಂದು 20 ಎಕರೆ ಜಾಗದಲ್ಲಿ ನೀ ಪಾತ್ರೆ ಕತೆಗೆ ಹೋದಿದ್ದ ಐದು ಪೂರ ಪಾತ್ರೆ ರೆಡಿ ಮಾಡ್ತಿದ್ದೆ ಆಯ್ತಾ ಬರೀಟ್ ಒಂದು ಎಂಜಿಯ 5 ಎಕರೆ ಕಾಡ್ಲ ಉಂಟು ಕಂದ ಐತಿ ಸುಮಾರು ಗಂಧದ ಮರ ಎಂಚ ದೆಪ್ಪಗನ ಮಲ್ಲೆಚ್ಚ ಆ ಕಾಡು ಮಾತ್ರ ನಮ್ಮನೆ ದೆಪ್ಪಗ ಸರಿ ಸಾಂತು ಅನ್ನ ಬಡ ದಾದ ರೆಡಿ ಮಾಡ್ತಾರೆ ತಿಂಡಿ ರೆಡಿ ಮಾಡ್ತೇನೆ ಗಾಡಿ ಬರೀ ಹೋಯ್ ಹೋಯ್ ಪಲ್ಲೆಕ್ಕ ಮುರಣ್ಣವನ ಇಲ್ಲದ ಕೆಲಸ ಅಲ್ಲಿ ಮುಡಿಬೇಕ ಏತೇರನಾಡರ ನಾಡಿಯನ್ನ ಹತ್ತು ನಂಗೆ ತಿರ್ಗೊಂಡೆ ಬರ್ತೀನಿ ನಾಡ ನಿನ್ನ ಅನ್ನ ಆ ವಿಷಯ ನಂಗೆ ಏತಿ ಜನಟಂದಿ ಅನ್ ಪನ್ನೋಡು ದೂರ ಅಲ್ಪ ಅಲ್ಪ ಪಂದು ಬಿಡುತ್ತೆ ಏರ್ನಲ ದಾಡ ಸುದ್ದಿ ಅದು ಯಾರಂಜಿ ಪನ್ಬುಡಿ ನಮ್ಮ ಇರುವೇರ್ನಲ ತರಟಿ ಆ ದೇವಿರಂಜಿ ಬರೀತೀನಿ ಅನ್ನ ದಾದ ಮಾರಾಯ ತುಳೆನ್ನ ನಮ್ಮ ರಡಿಜನಕ್ಲ ಬುಡಿದಿತ್ತು ಐಟ್ಲ ವಿಶೇಷದಾದ ಬಂಡ ನಮ್ಮ ರಡಿಜನದ ಬುರಿಗ್ಲ ಕೆರೆಗೆ ಬಂದು ಜೈತಿದ್ವಿ ತು ಸಾಂತು ಆ ಒಂದು ವಿಷಯ ಎಂಡ ಪಾತ್ರ ಬಲ್ಲಿ ನೀ ಕೇಳ್ತಾರ್ತಿ ಬಂತೆ ಸೈತು ನಗು ಸೈತು ಅಗ್ಲಿಗೆ ಈ ಭೂಮಿಯ ಮುಗಿನಿಂದೇನಿಲ್ಲ ಮೂಲ ಏತು ಶಾಶ್ವತ ಎಲ್ಲದಾಗಿ ನಮ್ಮಲ್ಲ ಆತೆ
ಸರಿ ಪಾತ್ರ ಕುಲ್ವಣ ನಾಳೆ ಬಂಜಿರ ಕೊಡ್ಕೋಣ ಅನ್ನ ಹೆಂಗೆ ಕೈತ ಬಗ್ಗೆ ನಾನು ಮಂಡಿ ವೆಚ್ಚತ್ತು ಬೊಕ ಬರೋರ ಎಂದಿನಾಗ ನಮಕ್ಲೆ ಇಂಚಿನ ಪುರ ಬೇಜಾರಾಪುನತ್ತ ಅಂದು ಚೂರು ಮಂಡಿ ವೆಚ್ಚಾಪುನತ್ತೆ ಅವು ಇಪ್ಪಾಡೆ ಎಂಕದಾನೆ ಐಕ್ಯದಾನ ಕಮ್ಮಿ ಇಚ್ಚಿ ಗೋಡೈನಾಥ ತಿಕ್ಕು ಗೋಡೈನಾಥ ತಿಕ್ಕು ತೂಲ ಬೆಗ್ಯ ಅನ್ನ ಒಂಜಿ ಪಲೆಯಾದ ಈ ಪಾತ್ರ ಮಂಟ ನಾಲ್ ಗೋಡದ ಮಧ್ಯ ಆಯ್ನ ಬೇಲೆ ಎಲ್ಲದಾನಿ 4 ಇಂಚಿದ ಮೊಬೈಲ್ ಮಿನಿ ಬತ್ತದು ಸಿಡಿ ಪೆನ್ ಡ್ರೈವ್ ಮಾಡಿದ ಮಿನಿ ವೈರಲ್ ಆವಡು ಎಲ್ಲದಾನಿ ದೇವಪ್ಪೆರ ಬಗ್ಗೆ ಶಾಂತಪ್ಪಗೆ ಒಂದು ಜಾಗ್ರತೆ ಮಾಡ್ಕೊಂಡಾನೆ ಅಂಚ ಪುದಾರ್ದಾನೆ ಪರಿಯರಿಗೆ ಯಾನೆಲ್ಲಿ ಬಾಲೆಂದೇನೆ ನಾನು ಯಾನಿ ಏರಿ ಶಾಂತಪ್ಪನ ಮೆಗ್ಗೆ ದೇವಪ್ಪೆ ಗೊತ್ತುಂಡಾತ ದೇವಪ್ಪನ ಮೆಗ್ಗೆ ಏನಕ್ಕೆ ಬಂತು ಜಾಗ್ರತೆ ಮಾಡ್ಕೊಂಡು ಅಣ್ಣ ಸರಿ ಈಗ ಬಡ ಅವನು ಕಣೆ ಹೋಯ್ ತಿಂಡಿ ತಿಂತ ಸಕ್ಸಸ್ ಗೊಪ್ಪ ಓಲೆ ಬೇರೆ ಆಯ್ಕೆ ಟೋಟಲಿ ಹೇಳ್ದು ಮರಳು ಗೊಪ್ಪ ಹೇಟೆ ಮುನ್ನೊಂದು ಗೋವು ಒಂದು ಇರುವ ಗೊತ್ತಿ ನಿಜ ಅಲ್ಲ ಬಾಕಿದ ಪೂರ ಬಂಗಾರದ ಕಲಶ ಗೊಪ್ಪ ಬಂಡ ಶ್ರೀಗಂಧ ಅಂಡ ಒಂದು ಇಸ್ಕೊಂಡು ಅಟ್ಟು ಒಂತೆ ಗೌರ್ಮೆಂಟ್ ಲ್ಯಾಂಡ್ ದಪ್ಪರದ ಬಂಗಾರ ಉಂಟು ಬಾರಿ ಕುಟ್ಟೆಡ್ ಗೊಪ್ಪ ಗಾಡಿಲ ಹೋಗ್ತು ಐತ ಬಗ್ಗೆ ಟೆನ್ಷನ್ ಮಂತ ನುಚ್ಚಿ ಎಮ್ಮೆಲ್ ಎಂಪಿ ನಗುಪುರ ನಮ್ಮ ಕೈ ಟಿಪ್ಪುನಾಗ ಐತ ಬಗ್ಗೆ ಟೆನ್ಷನ್ ಮಂತ ನುಚ್ಚಿ ಸರಿ ಆಂಡ ಇದೇ ಜನಗಳಿಗೆ ಗೇರೆಗಳ ಗೊತ್ತಾರದಲ್ಲಿ ಬರ್ಪುನ ಬೇರೆ ದಾಖಲೆ ಮತ್ತೆ ನಿಷ್ಠಾವಂತರಾದಿಕೊಂಡು ಇದ ಟೆನ್ಷನ್ ಒಬ್ಬ ತುಂಬ ದಿನೇಶಿಯರ ಜನ ಕಕ್ಕಿಂಜ ಅವರ ಜನಕ್ಕೆ ಆರ್ಡಿಎಸ್ ಜನಕ್ಕೆ ಆಂಡ ಕುಚ್ಚಿ ಒಬ್ಬ ಗಾದ 1 ಕೋಟಿದ ಮಾರು ಮಿನಿಮಮ್ 10 ಲಕ್ಷ ಅಡ್ವಾನ್ಸ್ ಕೇಳಿ 10 ಲಕ್ಷ ಅಡ್ವಾನ್ಸ್ ಹೌದು ಕೊಡ್ತಾ 1 ಕೋಟಿದ ಮಾಲ್ ಬಂದಾಗ ಇದು ಎಲ್ಲಿ ಅಮೌಂಟ್ ದೂರ ನನಗೆ ಆಡ ಒಂಚಿ ಅವು ಆ ವಿಷಯ ಹೇಳ ಗೊತ್ತಾರ ನನಗೆ ಸಸ್ಪೆನ್ಸ್ ಅಂತ ಅವರು ಏನೋ ಡೌಟ್ ಬರೋರಲ್ಲಿ ಅದಕ್ಕೆ ದಾತ ಮಾಡ್ತಾರೆ ಅದೆಲ್ಲ ಪ್ಲಾನ್ ಉಂಟಾ ಐಡಿಯಾ ಮಾಡಿ ಐಡಿಯಾ ದಾದ ಬಂಡ ಆ ಗುಡ್ಡೆಡಿ ಗಂಧದ ಮರ ಕಂಡುಕೊಡುತ್ತ ವಿಷಯ ಗೊತ್ತಾರ ಐಕಾದು ಹೂವಾಣರು ಮುಟ್ಟದೆ ರಥ ತೆಪ್ಪಿದ್ರ ತಾರೆ ಇದೆ ಅಡಿಡಿ ಗಂಧದ ಮರದ ತುಂಡು ಮೇಳಿ ತೆಪ್ಪಿದ್ರ ತಾರೆ ಎಂಚಾವಂದ ಜಾಗ್ರತೆ ಅವಳು ಶಾಂತು ಏ ಶಾಂತು ನಿನ್ನ ನೇರ್ಲ ಇನ್ನೊಂದು ಉಳ್ಳೇರು ಬಂದ್ವೇರ ಮನೆ ಒಂಚೂರು ಜವಾಬ್ದಾರಿ ಇಟ್ಟು ಕಲ್ಪಲೆಯ ಅನ್ನ ಇದು ನಿಗ್ಲ ಒಣ್ಣುಲ್ಲ ಬಿರೋಡ್ಬೋದು ಸರಿ ಕೊಂಡು ಬರ್ಬೇಡ ಜಾಗ್ರತೆ ಅಂಕಲ್ ಎಲ್ಲ ಬರ್ತಾರ ಹೋಯ್ ಬಲೆ ಹೋಯ್ ಅಣ್ಣ ಬರ್ಬೆ ಹಾ ಪೋ ಮಗಲ್ ನಂದು ಹೆಂಗೋ ಚೂರು ಬೀದ ಬೇರೆ ಉಂಟು ಮಗ ನಾನು ಚೂರು ಕೂತ್ಬಿಟ್ಟು ಎಲ್ಲ ಸ್ವಲ್ಪ ಚೂರು ಜಾಗ್ರತೆ ಅವ ಈ ಪನು ಬಾಲ ದಾದಾ ಇಟ್ಲೆಡ್ದು ಮಲ್ಲ ಬೇಲೆಣ ಮಗ ಈ ಅನ್ನ ಮಗಲ್ ಪನ್ ದಾದಾ ಹಾ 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 ಕಾರ ಆವು ಮಗ ಇಕ್ಕು ಓ ಗಾಡಿ ಬೋರ್ಡು ಬಂದು ಬರ್ತಿರದ ಬೊಲ್ಪು ದಾನಿ ಇಲ್ಲದೆ ದುರಿಪು ಖುಷಿ ಆಯ್ತಾ ಥ್ಯಾಂಕ್ ಯು ಪಪ್ಪಾ ಯು ಮೈ ಸ್ವೀಟ್ ಡ್ಯಾಡಿ ಈ ನಂಚಿನ ಪಪ್ಪ ದಿಕ್ಕೊಡಂಡ ಮಸ್ತ್ ಲಕ್ಕಿ ಮಲ್ದೆ ಪಪ್ಪ ಥ್ಯಾಂಕ್ಸ್ ಅವೇ ಪಪ್ಪ ಥ್ಯಾಂಕ್ಸ್ ದಾದ ಮಗ ಇಂದೇನ ಕರ್ತವ್ಯ ಅಂತ ಯಾನ್ ಅವತ್ತಂದೆ ಈ ಓವಲ್ ಬೋರ್ಡ್ ಬಂದಿನಿ ಆ ಬುರ್ಚಿ ಬಂತೇನಾ ಪಪ್ಪ ಹಾ ಅನ್ಸಣ್ಣ ಒಂದಿಲ್ಲಿ ಕ್ವಶನ್ ಏನ ದಾದಾಗೆ ಯಾನು ಮೂಕಿ ಮಲ್ತಿನ ನಾನು ಮದ್ನಾಲ್ಕು ಕೊರ್ಬಾರೆ ಪಪ್ಪ ಈ ನಲ್ಲ ಎಲ್ಲ ಬಾಲೆ ನನ್ನಲ್ಲಿ ನೀನು ಮಸ್ತ್ ಕಲ್ಪರ್ ಉಂಟು ಆಯ್ತ ಬಗ್ಗೆ ಕಾನ್ಸಂಟ್ರೇಷನ್ ಇಲ್ಲ ನಿನ್ನ ಹೂವೇ ಆಸೆಗಳ ಯಾ ಬೊಡ್ಚಿ ಬಂತಿಜಿ ಆಂಡ ಇದೇ ಒಪ್ಪನ ಮರ್ಮ ಯಾಪ್ನ ಸೆಲೆಕ್ಟ್ ಮಲ್ಪನ ಜವಾಬ್ದಾರಿ ನನಗೆ ಇತ್ನೆಟಲ್ಲ ನಿನ್ನ ಜೀವನ ಬೋರ್ಡು ಬೊರ್ಚಿ ಪೂರ ಯಾನ್ ತಕ್ಕ ಮಟ್ಟದ ಮಲ್ತೆ ಅಂದೇನಿ ಮೇಲೆ ಈ ಐತ ಬಗ್ಗೆ ತಲೆ ಕೆಡಿಸೋ ಹಚ್ಚಿ
ಓದು ನಂಚಿ ತೋರ್ಬೇಕು ಗಮನ ಕೊಡು ತಾನೆ ಅನ್ಸತ್ತು ಪಪ್ಪ ಅಂಚಲೆಜ್ಜಿ ಇಂಚಲೆಜ್ಜಿ ಈ ನನ್ನ ಹೈಯರ್ ಎಜುಕೇಶನ್ಗೂ ಬಾಂಬೆ ಪಾರ ಪೂರ ರೆಡಿ ಬಂದೆ ವೆಹಿಕಲ್ ರೆಡಿ ಆಗಿದೆ ಪಪ್ಪ ಪಪ್ಪ ಅಂಚಲೆಜ್ಜಿ ಇಂಚಲೆಜ್ಜಿ ಓದು ಪಪ್ಪ ಪಪ್ಪ ಸಾಯ್ತು ಬತ್ಲೆ ತಾನಿ ಕಣ್ಣು ಹಿತ್ತನಲ್ಲಿ ವಾಸನ ತಾನಿ ಏನು ಗೊತ್ತದ ಕೋಟ್ಯಾಧೀಶ ದೇವಪ್ಪನ ಮಗಳು ನಿಜ ಏನ ಮಗ ಏನ ಅದೇ ಉಂಟಾ ಪಪ್ಪೈಜೆ ಹೋಗಿಸಿ ಅಲ್ಲಿ ಒಪ್ಪಿದ್ದೀರಾ ಬಾರ್ಲೆ ಕಣ್ಣು ಕಣ್ಣು ತೋಚೆ ನಿಕ್ಕು ನಡು ಸಾಧ್ಯ ಅಡ್ಡ ಅಂತ ನನ್ನ ಮುಂದೆ ಯಾಕಂದ್ರೆ ನಿಖಿಲ್ ನನ್ನ ಜಿಲ್ಲು ಮಲ್ಲ ನಿಖಿಲ್ ಮಾತ್ರ ಉಂಟು ನೆಂಗ ಬಾರ್ ಜಡ್ಜಿ ಸಿಂಗಲ್ ಅರ್ಜೆಂಟ್ ಉಂಜಿಲ್ಲ ಹಲೋ ಓ ಇರೋದಾನೆ ಕಣ್ಣು ನೆತ್ತಿಡುಂಡ ಹೇಗೆ ಪಕ್ಕದ ನೀವೇಗ್ಲ ತೋಚ ಅದು ಮತ್ತೆ ಇದು ತೆತ್ತಿ ಆನೆ ಅಡ್ಡ ಒಂದು ತಾಕು ಮತ್ತೊಮ್ಮ ಎನ್ನಲ್ಲ ಕಿತ್ತೋನಲ್ಲ ಬಂಗೈತಿ ಯಾನೊಂದು ದಾದನ ಟೆನ್ಷನ್ ಇತ್ತಪ್ಪ ಇರೋದ ಐಕೊಂದು ಬರ್ತದು ಎನ್ನ ತಪ್ಪು ಅಣ್ಣ ಅಣ್ಣ ಬರ್ಬ ಓಲೆ ಅದ ದಾದನ ಟೆನ್ಷನ್ ಇತ್ತು ದಾಲೆಜ್ ಅನ್ನ ಮನ್ನಂತ ನಂಗೆ ಗೊತ್ತಾಗ ಹಿಂಗೆ ಶುರು ಅಂತ ಬಂದೆ ನಾನು ದಾಲೆಜ್ ಕಂಡದ ಪಾನಿ ಮಾರಿದೆ ನಾನು ಸೋತೆ ಸಾರಿ ತಪ್ಪನೇದ ಕಾಲೇಜಿ ಒಬ್ಬ ಹೈಯರ್ ಎಜುಕೇಶನ್ಗೆ ಏನನ್ನು ಬಾಂಬೆ ಕಳ್ಕೊಳ್ಬೇಕು ಈತ ಬಾಂಬೆ ಹೋಗ್ನಲ್ಲ ಏ ಕಾಂಗ್ರೆಸ್ ಯಾ ಕಾಂಗ್ರೆಸ್ ಹಾ ಇಂದಿನ ಖುಷಿ ಆದಿ ಪಡದ ಮೊದಲೆಂದು ಬಾಂಬೆ ಹೋಗಲ್ಲ ನನಗೆ ಟಿಕ್ಕಿನ ಬಂದಲೆ ಗೋಂಗಲ್ ಯಪ್ಪ ಸೂಪರ್ ಈ பொண்ணு ನಾನೇ ಬರ ನಿಂತೆ ಅಣ್ಣ ಆಂತಿರ್ ನತ್ತಿ ಕೆಲದಲ್ಲ ಇತ್ತಲ್ಲ ಬಾಂಬೆ ಹೋಗ್ಬನ್ನಾಗ ಪೋರ್ಚಿ ಬಂಡ ನಿಖಿಲ್ ಒಂದೇ ಒಂಜಂಗ್ಲೆ ಪೊಣ್ಣಿಗೆ ಫ್ರೀಡಮ್ ಏಜಿ ನಿಖಿಲ್ ಪನ್ಲೆಗೆ ಹಂಗೆ ನಾಳೆ ತಂದು ಕುಳ್ಳೋಡು ಒಂದು ವೇಳೆ ಪೋಲ ಬಂಡ ಹಾ ನಿಖಿಲೇ ಖುಷಿ ನಾನೆಲ್ಲ ಹೋಗಲ್ಲ ಬಡದಾಗ ಇದಿರ್ಕೊಲ್ಲ ಅಂಚಂದ ಯಾನ್ ಅಂಚ ಬಣ್ಣ ಹತ್ತಿದ್ದೇವೆ ತುಲ ಇದು ಎಂಕು ಪುರ ಎನ್ನಂಚಿದ್ದಾಗರೆ ಬಾಂಬೆ ಅವರು ಬಾರ ಪುಣ ನಿಖಿಲ್ ಹಚ್ಚಿ ಹೈ ಲೆವೆಲ್ ಕಾಸು ತಗಲಿ ಇನ್ನೊಂದು ಮಲ ಒಂದೊಂದು ಜೋಡಿ ತಗಲಿ ಅಂಚದಾರ್ರಿ ಕಡಪುರ ಹಾ ಸರಿ ನೀಕು ಅಂಚಲ್ಲ ಎಷ್ಟು ಹೆಚ್ಚಿಂದ ನೀನು ಅಲ್ಲದೆ ಏದು 2 ವರ್ಷ ಪಾದದವಳು ಎಜುಕೇಶನ್ ಟೈಮ್ నీకు రజ అందిప్పున్నదా అప్పకేను పాతిరుకోరు పప్పాను దమ్మయ్య ఆ ಒಂಜಿ ಬರ್ಚಿ ಮೂಲೆ ಒಂಜಿ ತಡ್ಕೊಂಡು ರಾಪ್ತಿ ನಾನು ಅದೇ ಗೊಂದು ಬಸ್ అప్పకు వార ఇష్టం ఉండండి ఈడ పాతదే కాదు నా ఈడ పాతదే ఓ పాతిరుకో అమ్మల మాదిరి పాతిరుగానే ఇరగదానే ఎంక దాలించి ಆಂಡಿ ನಾನು ಕೋಪವಲ್ಲಿ ಸರಿಗಡೆ ಮಾತಿದ್ದು ಅಮ್ಮೇಲೆ ಇಜ್ಜರು ಚೂರ ಒಂದೇ ಬರ್ತಲ್ಲ ಸರಿಗಡೆ ಮಾತಿರು ಮಾರಿ ರಾಜನ ವಜ್ರ ಮಣಿ ಪುನಃ ಮಾತಿರ ಜಂಗು ಆತಿರಿಯ ಅಂದು
ಮಾತ್ರ ಗೊತ್ತಿಪ್ಪುನ ಹೊರಪೆರ ಎಂಕಲ ಗೊತ್ತುಂಡು ನಿನ್ನತ್ತು ಮಾತ್ರ ಐ ಪಿಚ್ ತೆಪ್ಪರ ಚೂರು ಗಂಟಲಲ್ಲಿ ಕಿಚ್ಚಿ ಕಿಚ್ಚಿ ಅಂಡಲ ಮಲ್ಲೆಜ್ಜಿ ಮಗ ನಮಿನಿ ಕೊರೆಪ್ಪು ಪಿರ ಪಿರ ಇಚ್ಚದು ಪಾಡದ ಮನೆ ಪಂಚ್ ಶಾಂತದವು ಈ ನಾಯಿಗೊಂದು ಗುರ್ತದಿಕ್ಕೆ ಇರ್ಲಿಜ್ಜ ಶಾಂತದವು ತಿನ್ನಲ್ಲ 4-5 ಸಲ ನೆಟ್ಟನೆ ಬಲಿ ಬರೋದಿಪ್ಪೆ ನಾಯಿ ಸೈಯಡ್ ಈ ನರಮನಿಲೆಗೆ ಗುರ್ತದಿ ಕುಜಿಗೆ ಅಪ್ಪ ಹೋಗ್ಬೇಕಲ್ಲ ಈ ಲೈನ್ ಮ್ಯಾನ್ ಮೇಲೆ ಮೆಸ್ಕಂದ ಬೇಲೆಲ್ಲ ಬರ್ಚಿ ಎಂಕ್ ಮುಕ್ಲ ಸಾವಾಸಲ ಬರ್ಚಿ ತಿಂಗಳು ಬಿಲ್ಲು ಕೊರ್ರೆ ಬೋಡು ಒಂಜೋಲ ಬಿಲ್ಲು ಕಟ್ಟಿದ್ಯಾರ್ನ ಪಿರ ಯೂಸ್ ತೆಪ್ಪರೆ ಬೋಡು ಇದು ಮಾತ ಅದು ಬಚ್ಚಿದ ಒಂಚೂರು ಕುಲ್ಲುಗ ಪನ್ನಾಗ ಮುಕ್ಳು ಪಗುಲೆಂಚಿನ ಗೊತ್ತುಂಡ ಆ ಲೈನ್ ಮ್ಯಾನ್ ಇಲ್ಲಡೆ ಪೊಕ್ಕಡೆ ಬರ್ಪುಡೆ ಅಂತಿ ಪೊನ್ನುಲೆಗೂ ಹೊಂಗೇರ್ರೆ ಬರ್ಪುಡ ಅಪ್ಪ ನೆಂಕ್ಲೆ ಪೊನ್ನುಲೆಗೂ ಹೊಂಗೇರೆ ಮುಕ್ಲ ಇಲ್ಲದಪ್ಪ ಕಿಲಿಗೆ ಬೋಡ ಎಂಕ್ಲೆಗೆ ಅಲ್ಪ ಸಿಟಿ ಸೆಂಟರ್ ಜಾಗೆಜ್ಜ ಅವು ಮಾತ್ರ ಸೈಯಡು ಒಂದು ಮೈನ್ ಎರಡು ಸಾಧಾರಣ ಒಂದು ಕಂಪ್ಲೇಂಟ್ ಉಂಟು ಅಂಚೆ ಕರೆಂಟ್ ತೆತ್ತಾಂಡೆ ಅಂದಿಗ ಈ ಕೆಲವು ಸೀರಿಯಲ್ ತುಪ್ಪನಾಕ್ಲ ಡೈಲಾಗ್ ತೋಡು ರಪ್ಪ 1 ಸೆಕೆಂಡ್ ಬರ್ಚಿ ಬರ್ತದಾಂಡ ಅಪ್ಪಗಡಿ ಲೈನ್ ಮ್ಯಾನ್ದೆ ಹೊರಗಟ್ಟದೇ ಮೇ ಅವಲ ಈ ಕೆಲವು ಜೋಕುಲು ಇಲ್ಲ ತೆಲೆಲ್ಲ ಜೋಕುಲು ಅಕ್ಲಿಮಿನಿ IPL ತಗೊಂಡಿದ್ರು ಕೇಂದ್ರ ಬರ್ಚಿ ಕೈಕಿದ್ರ ಕೊತ್ತಲಿ ಎಲ್ಲ ದರಿಪ್ಪು ಆ ನಮ್ಗೆ ಹೋಗ್ಬೇಕು ಈತ ಮಾತ್ರ 2 ದಿನದಲ್ಲಿ ಒಂದು ಕೊಟ್ಟು ಚಾ ಕೊಡ್ಪೇರ ಚಾ ಮುಖ ಹೀಗಾರ ಇಡೀ ಊರು ಗೊತ್ತು ನನ್ನ ಇಪ್ಪಿರೋರ ಲೈವ್ ಶೋ ತೂಕೋನ ಹೊಚ್ಚಿ ಅವು ಸೈಯಾಡು ನೆಂಚಿನ ನೂಡಲ್ಸ್ ಆ ಪೂಜಲಿಯೇ ಐಟ್ಲ ಪ್ಯಾಸಸ ಇಚ್ಚಪ್ಪ ಅವೆನ್ನ ಬೈಬರ್ ಬರ್ತೇನೆ ಅತ್ತಪ್ಪ ಯಾನು ಕುಟುನಗನೆ ವಂಚನೆ ನಿಕ್ಕೈ ನೆಕ್ಕಡೆ ತುಳುಟು ಬಂದ ಸಂಕಟ ನೀನು ಇದು ಅವು ಸೈಯಾಡು ಯಾನ್ ನೆಕ್ಕಲ ಬೇದರಂಪು ನೀವು ಎಂಕ್ ಪೋಯಿನಲ್ಪ ದಾಲ ತಿಕ್ಕುಚಿ ಮುಲ್ಪ ದಾಲ ತಿಕ್ಕುವ ಇರೆಗೆ ದಾಲ ಬೋಡೆ ಬೋಡು ಏನಾವು ಉಮ್ಮ ಹಾ ಉಮ್ಮ ದಾದೊಂದು ಚಾ ಕಾಫಿ ಜ್ಯೂಸ್ ಹಾರ್ಲಿಕ್ಸ್ ಅರ್ಕಂಜಿ ಕುರ್ನೀರು ಇದು ಓಲನ ಸಪ್ಲೈರ್ ಆಗ್ತದೆ ಮಾರಿ ಹೋಟೆಲ್ ಬೃಂದಾವನಾಡು ಚಪ್ಪ ಬೃಂದಾವನದಲ್ಲಿ ಜನ ಗೋಕುಲದಲ್ಲಿ ಜನ ದೈ ಈ ತುದ್ದು ಇಪ್ಪು ಒಯ್ಪುನ್ ಮಾತ್ರ ಈ ತುದ್ದ ಇಪ್ಪುನ್ ರಡ್ಡೆ ಬಗ್ಗೆ ಟೇಪುನ ಹೆಂಗ್ ಗೌವರ್ಚ್ ಹೆಂಗ್ ಕೊಂಚ ಕಪ್ಪು ಚಾ ಬ್ಲ್ಯಾಕ್ ಟೀ ಅವ್ ಸರಿ ಇದು ಮುತ್ತೂರ್ದು ಕಂಕನಾಡಿ ಮುಟ್ಟ ಪೋಲೆ ಅದನಗೆಲ್ಲ ಬ್ಲ್ಯಾಕ್ ಟೀ ರೆಡಿ ಹಾಕು ಕಂಕನಾಡಿ ಏರಿಯಾನ ಕುಟುಂಬದಾಗ ಪೆದ್ದದೇರು ಬಂದ ಅಡೆ ಹೋಗುನ ಇತ್ತ ಕಂಕನಾಡಿ ಡೆಲಿವರಿ ಲಾಕುಂಡ ಕೋಪನೆ ನಾ ಈರ್ಲ ಯಾಲ ಬೊಕ್ಕ ಹೋಯಿ ನಾನಿತ ಬ್ಲ್ಯಾಕ್ ಟೀ ಕೊನ ಈ ಇಂಕನ ಮಾತೋದಿ ಕಾಕ್ಚೋಡೆ ಕಂಕನಾಡಿ ತುಂಬೋಡ ಸೈಲೆಂಟ್ ಮಂತ್ರನ ಬರ್ಪು ಹಲೋ ಯಾನ್ ಶಾಂತ್ ವಾಂತೀರ್ ನಮ್ಮೆರೆಗೆ ಯಾನೇ ಶಾಂತಿ ಶಾಂತಿನಾಥ್ ಎಂಚಿನ ಯಜ್ಞೇಶ್ ಧರ್ಮಸ್ಥಳದ ಯಜ್ಞೇಶ್ ಧರ್ಮಸ್ಥಳದ ಕೋಟೆ ಅಂತ ಲೆಕ್ಕ ಎಂಚ ನೀರ್ನ ಇಲ್ಲದ ಪಂಪುಡು ನೀರು ಬರ್ತಿದ್ದೆ ಓಹೋ ಬಾರಿ ಸರ್ ನಿಮ್ಗೂ ಸಪ್ಲೈ ಬರೋದು ಇದು ಇಂಥವ್ಲ ಬರ್ತಿದ್ದ ಅಕ್ಕ ಅವ ಪೈಪುಡು ಕಜವದಿಂದ ದಿಪ್ಪುಡಪ್ಪ ಐಕೊಂಚೂರು ಕೋಲಡಿച്ച ಕೊಟ್ಲೆ ಇಂಚ ಗೊತ್ತದಾಣ ಆಯ್ತ ಅಪ್ಪಗಡ ಒಂದು ಐಡಿಯಾ ಲೆಕ್ಕ ಇನ್ನ ಪೈಪುಗಳ ಒಂಜಿ ಪೂತ ಪೂಜೆ ಕೊಂಚ ಕುಂಕುಮಾರ್ಚನೆ ಮಾಡ್ತಾರೆ ಒಗೆನ ಕರ್ಮನೆ ಎಲ್ಲ ಇನ್ನೇನತ್ತೆ ಇವಾಗ ಎರಡ ಬಂಡ ಹಾಪುನ ಪೈಪು ನೀರು ಬರ್ಬಿಡ್ತೀನಿ 5 ಜನ ಬೇತೇನೋ ಆವು ಇರ ಜನ ಅಂತ ಮತ್ತೆ ಬರ್ಬೇಕು ಆವು ಇಲ್ಲೇ ಯಜ್ಞೇಶ್ ಬೋಡೆದ್ಯಾ ನೆಟ್ಟ ಯಜ್ಞೇಶ್ ಕ್ಯಾಪ್ತಾಣಿದಿತ್ತು ಅಡಿಗೆ ಹಲೋ ನಮ್ಮ ಶೇಖರ ಅಲ್ಪ ಯಜ್ಞೇಶ್ ನೆಟ್ ನೀರು ಬರ್ಪುಜಿಗೆ ಯಜ್ಞೇಶ್ನ ಇಲ್ಲದ ಪೈಪುಡು ನೀರು ಬರ್ಪುಜಿಗೆ ತೂತು ಬಂದ ಮಗ ಆವು ಇಕ್ಕದೇವ ರೆಡ್ಡೆ ಅನ್ಕೊಂಡು ಈ ಎನ್ನ ಬಾಳ ಬಂಗ
ಯಾನ್ ಇಂಚಮ್ಮನ ಗೊತ್ತವಡತ್ತೆ ಏತು ಬೆಚ್ಚೊಂಡು ಬಂದವು ನಾನು ತೂನಾಗುಂಟಂತ ದಾದ ಊರ್ದ ಕೊಂಡು ಕಣ್ಣೆದುರು ಬರ್ತೀರಾ ಈ ಎದುರು ಅಟ್ಟು ಮತದೆ ಕಣ್ಣೆದುರು ಬತ್ತುಂಡ ಪೂರು ಬೆರಿಕ ಅಲ್ಲ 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 ಅಲ್ಪದುಲ್ಲಗೆ ನಮಗೆ ನಲ್ತೊಂದುಂಡ ಹಂಗೆತ್ತು ನಿನ್ನಮ್ಮೆ ಗೊಂಗೆ ಏ ಪಾಪೈ ಪಪ್ಪ ಎತ್ತು ಪಚ್ಚಂಗೈ ಅವಯ್ಯ ಅಲ್ಪಾರ್ನ ಎಕ್ಸಪ್ರೈಸ್ ಅದುಲ್ಲಗೆ ನೆಟ್ಟ ಮೀಟ್ ಬೈದು ನಾನು ಅಲ್ಲ ಅಲ್ಲ ನಾನು ಬಂದು ನೆಲೆಸಿರುವಂತ ಸ್ಥಳ ಯಾವುದು? ಅರಮನೆ. ಎನ್ನೆದ್ರು ಪಾತ್ರದ ಕೂಡ ಜವಣಿಯರು ಯಾನು ಶಾಂತಿನಾಥೆ ಬಂಡದು ರಾಜಕುಮಾರಿ ಹತ್ತು ವಿಷ್ಣುವರ್ಧನ್ ಈಗ ಮದುವೆ ಆತನ ಇದ್ದೀರ ಪಪ್ಪ ಹೊನ್ನುಂಡ ಹಂಚಿಬ್ಲೆ ಕರ್ಮ ತೂಡತೆ ಓಡಿ ರಮ್ಮನೆ ಹೋಗುಣ ಕೊಕ್ಕಡೆ ಬನ್ನಿ ಕಡೆ ಬನ್ನಿ ಹಾಲೆ ಅಪ್ಪಾಜಿ ಎಂಟು ಜೋರು ಬಡಾಪುಡು ಎಂಟು ಉಡಸು ಮಾಡುವಣ ರಾಜಕುಮಾರ ಎಂಕುಲ ಅಂತಪುರಕ್ಕೂ ಪಪ್ಪ ಕುಟುಂಬದ ಹಾಲೆ ಅಪ್ಪಾಜಿ ನಮ್ಮ ಜನ ಪಿಂಡಾಡಿ ಗೊತ್ತಾ ಒಂಜಿಲ ಅಂದಾಜ ಅಂದಿದ್ದು ಆಯ ಬತ್ತೆರ್ಪೋಯ್ ಏಕಡುಟ ಮಗಲಂಡಲ ಸಮ ಇತ್ತನು ಇತ್ತಾಲ ಉರ್ವಸಿಲಾಗ ಇಂಚ ಪೀರ ಎಂಚಿನ ಮುಕ್ಲ ಎಕ್ಕರ ಕಂದು ಒಂಜಿ ಹಲೋ ಎಂಚ ಕರೆಂಟ್ ಇಜ್ಜ ಗಂಟೆ ಒಂಜಿ ಅಂಡತೆ ಓಲ ಮಧ್ಯಾಹ್ನ ಮನಸ್ಸು ಓದಿಕ್ ಕೊಡಿ ಮಗ ದಾನೆ ಜೀವ ಇಟ್ಟು ಅಂತ ಉಂತಲೇ ಒಂಚಿನ ಪೊಲೀಸ್ ಪೊಲೀಸ್ ಅಲ್ಲ ಬತ್ತ ಅಲ್ಲ ಎನ್ನ ಮುಟ್ಟಲ್ಲ ಒಂಜಿನ ಅರ್ಥ ಒಂದಿಜ್ಜಿ ಲಕ್ಷ ಕಟ್ಲೆ ಖರ್ಚು ಮಾಡ್ತದೆ ಮಗ್ಳು ಮಲ್ತುಕೊಡ್ರೆ ಸಾಧ್ಯ ಉಂಟಂತ ಕೇಂಡೆ ಉಲ್ಪೂರ್ತಿ ಮಗ ಸಾದಿಡಿ ಗೋಪುನಗಳು ಸಾವಿರ ಬಂತೇರಿ ಅಂಡದ ಬಾಯಿ ಕಟ್ಟೋಲಿ ದೊಂಡದ ಬಾಯಿ ಕಟ್ಟರೆ ಆಪುನ ಮಗ
ಆಪು ಜತ್ತ ಇದಾಲ ಮಂಡಿ ವೆಚ್ಚ ಮಲ್ಕೊಳ್ತೀವಿ ಮಗ ಬಡವೇರು ಬಂಡ ಮಾತೆಲ್ಲ ಬಾಯಿ ಬತ್ತಲೆ ಗಡಿ ಮಾತೆ ನೀರು ಮಗ ಮಂಡಿ ವೆಚ್ಚ ಮಲ್ಕೊಳ್ತೀವಿ ಮಗ ಇನ್ನ ಬಾಳ್ಗೆ ಯಾನುಲ್ಲ ಮಗ ಯಾನುಲ್ಲ ಏತು ಬಂದಲ್ಲ ಏರ್ನೆಲ್ಲ ಕೈಕಾಲು ಬರ್ತದ ಅನ್ನಲ್ಲ ನೀಕು ಮದುವೆ ಮಲ್ಪೆ ಮಗ ನೀಕು ಮದುವೆ ಮಲ್ಪೆ ಏರಿ ಕಾದಿರ್ ಹೋಗಿ ನಾನು ಕಂಡಿருந்து ಇದಾರ ಮಂದಿಗೆ ತೆರೆ ನೋಡ್ತೀವಿ ಮಗ ತಲೆಗೆ ಕಿತ್ತು ನೋಡ್ತೀವಿ ಬಂಡೆ ಬಂದು ಎಂಟು ಬೇಜಾರ ಇರತ್ತು ಪುಪ್ಪ ఒక దాద మగ దాద పండి ಗೊತ್ತುಂಡೆ దాద పండి ಇನ್ನ ಪಪ್ಪಗ್ಲ ಅಣ್ಣಗ್ಲ ನಿನ್ನನ್ನು ಮತ್ತೆ ಮಲ್ತು ಕೊರ್ರ ಅಜ್ಜಿ ಬಂದಂಡ ಐದು ಬಂದಂಡ ಸೈಲೆಂಟ್ ಆನಲ್ಲಡ ಬತ್ತದ ಕುಲ್ಲರ ಪಡ್ಡೆ ಪಪ್ಪ ದಾಯಿ ದೇವ್ರೆ ಈ ಪಾಪದ ಸಂಸಾರದಲ್ಲಿತ್ತು ಈತ ಕಷ್ಟ ಕೊಡ್ತಾರೆ ಬಡವಣಿಗೆ ಬಿಟ್ಟು ಈ ರೀತಿಯ ಪಾತ್ರಕ್ಕೆ ಏನು ಬರದೇವೆ ಈ ಚಿತ್ರ ಪಾತ್ರಕ್ಕೆ ಏನು ಸತ್ಯದಲ್ಲಿ ಅಂಚಿನ ಪಾತ್ರ ಬಂದಿನ ಆ ಪಿಕ್ಕಿನ ಏರು ಮಗ ఒక ఏరు మగ పన్ను మగ దేవ పెద్ద నెక్కి శాంతప్పి గొప్ప వెక్కి శాంతప్పేనా ಅಂದು ಪಪ್ಪ ಆಯ್ಗ ಪೊಣ್ಣ ಮರಳು ಬಾರಿ ಜೋರುಂದು ಅಲ್ಲ ಇವಂತು ಯಾನ್ಕ ಲೆಫ್ಟ್ ಗೇನ್ ಬ್ಯಾನ್ ಪಪ್ಪ ಕೊರ್ಚಿ ಪಪ್ಪ ಕೊರ್ಚಿ ಆಯ್ಗ ಮಗ ಆಕ್ಲಿನ ಮೋಡೈನಾದ ಕಾಸುಂಡು ಪಪ್ಪ ಶ್ರೀಮಂತರು ಅಕ್ಕಲ್ಲ ಕಾಸು ತಾಟಿಡು ನಮ್ಮ ಕೊಲ್ಲೋದಿನ ಇಲ್ಲದೆ ಗೊತ್ತಾವರು ಪಪ್ಪ ಕೊರ್ಚಿ ಪಪ್ಪ ನಮಗೆ ಈ ವಟಾರ ಕೊರ್ಚಿ ಪಪ್ಪ ಎಲ್ಲ ಸರಿಚಿಡು ನಮ್ಮ ಹೊಲಾಟಲ ದೂರ ಹೋದು ಬದುಕ ಪಪ್ಪ ಎನ್ನ ಬಾಲೆ ಅಂಚಿನ ಸಾತ್ ಮಲ್ಲ ಪಾತಿರ ಬಂದಾಗ ಕುರಿ ಅಮ್ಮಾಯಿ ಮೈಪಂದಿ ಬಿಲ್ಲರ ಅವನ ಮಗ ಇದ್ದಿ ಮಗ ಯಾನ ಲೆತ್ತ ಗೇಲ್ವೆ ಮಗ ಯಾನ ಲೆತ್ತ ಗೇಲ್ವೆ ಎಲ್ಲ ಮಿತ್ತಿರಗೆ ಪ್ರೀತಿ ಇತ್ತಡ ಬಂದಾಂಡ ಈ ವಿಷಯ ನೀಟಕ್ಕೆ ಬುಡ್ದು ಬಿಡ್ಲೆ ಪಪ್ಪ ಕೊರ್ಚು ಪಪ್ಪ ಕೊರ್ಚಿ ನಿನ್ನ ಮಿಕ್ಕಿ ಪ್ರೀತಿ ಉಂಡು ಮಗ ಎಂಕು ಈ ಹತ್ತಿರ ಬೇತಿ ಏರುಂಟು ಅವು ಮಗ ನಿನ್ನ ಪಾತಿರ ಮಗ ಪಂಡ ಒಂದು ಹಿರಿಯಾಕಿ ಕಣ್ಣೆ ಪಾತಿರಲ್ಲ ಒಂದು ಹಿರಿಯಾಕಿ ಕೇರೋಡಿಗೆ ಮಗ ಒಂದು ಕೊಟ್ಟಿಗೂ ಅಕ್ಕಲ ಒಂದು ಸಾಧಿ ಉಂಡಿಗೆ ಮಗ ಅವು ಮಗ ಪಂಡ ನಮ್ಮ ಪಾಪದ ಅಕ್ಕಲಿನ ಎದುರು ಪಾಡನ್ನು ಬದುಕ್ತಾರೆ ನಮ್ಮ ಕಾಪು ನಮ್ಮನ್ನು ಪಂಡ ಅಕ್ಕಲಿಡ ಕ್ಲಾಸ್ ಉಂಟು ರಾಜಕೀಯದ ವ್ಯಕ್ತಿಲು ಉಳ್ಳೇರು ನಮ್ಮಡೆ ಎರುಳೇರು ಮಗ ನಮ್ಮಡೆ ಇಪ್ಪುನ ಅಲ್ಲ ಅಕ್ಕಲಿ ఒక ದೇವೇರು ಮಗ ಅಕ್ಕನ ಆಶೀರ್ವಾದದಿಂದ ಆತೆ ಯಾವ ಮಗ ಬಡವರಾದಿ ಬೋಟಿನ ಬಿಟ್ಟು ಕೊಟ್ಟನೆ ಬಲ್ಲಿ ಪಪ್ಪ ಕೊಟ್ಟನೆ ಬಲ್ಲಿ ಅದೇ ಪಪ್ಪ ನನ್ನೇ ಬರುವುದಿಲ್ಲ ಆಯ್ತು ಮೂರು ಮಾತಿರ ವಿಷಯ ಗೊತ್ತಾಗಲಿ ನನಗೆ ಉದ್ಯೋಗ ಮಗ ಆಯ್ತು ದಯವಿಟ್ಟು ಆಯ್ತು ನೀನು ಕಣ್ಣು ಮಂದ ಹೊಸ ಪ್ರಸಂಗ ಒಂದಾನೆ ಇದ್ದಿ ಮಗ ಯಾಲಿ ಪಪ್ಪ ದಾಲ ತಪ್ಪಂತ ಇದ್ದಿ ದಾಲ ನೆಡ್ತಿದ್ದಿ ಮಗ ಪಾತ್ರ ಹಚ್ಚಿರಿ ಮುಖಾನ ಕಣ್ಣು ನೀರೇ ಚಮತ್ರ ಅಲ್ಲ ಈ ಮಗ ಇಚ್ಛೆ ನಮಗೆ ಅವು ಅಣ್ಣ ಎಂಕ ಪಪ್ಪ ಇನಿ ಮುಟ್ಟಾಡಲ್ಲ ನರ್ತನ ಗೊತ್ತು ಮುಖಂದ ದಾಯ್ತು ನಿನ್ನ ಅಯ್ಯೋ ಈತ ಕಣ್ಣಕ್ಕೆ ನೀರು ಬರ್ಕೊಂಡು ಬಂದ ಇದಕ್ಕೇನು ಅಬೇಕೇನು ದಾಯ್ತು ಉಲ್ಲ ಒಂಚೂರು ಬಲ್ಲೆ ಕಜಾಪುರ ಆಡ್ಕೊಂಡಿದ್ದೆ ಅವಾಗ ಕಣ್ಣು ಒಂಚೂರು ಕಜಾಪುರ ಹಾಕಿ ನಿಕ್ಕೊಂಚೂರು ಜಾಗ್ರತೆ ಮುರಂತ ಕಾರ್ ಬೆಟ್ಟದೆ ಇತ್ತೆ ನಡಪುಣ್ಣೆ ಬಂಗಡಿ ಪಿರಿತಿ ನಿಕ್ಕೈತಿ ಒಂದು ಮಾಡ್ದೋಣಿಗೆ ಜವಾಬ್ದಾರಿ ಮಂಚೆ ನಿಕ್ಕೆ ನಾತ ಮಲ್ಪ ನಾನು ಕಾರ್ ಜಾರ ನಾನೇ ಗುರುಜ ಅಂಚ ಸತ್ಯ ತುಲ ಎಂಕನ್ ಏರುಂಡು ಬಂದು ಪೊಪ್ಪ ಪೊಪ್ಪ ಉಂಡು ಈ ನಿಕ್ಕಲ್ ನಡ್ಚನ ಬಂದು ಬಿತ್ತಿ ಅಂದಿದ್ದು ಬೇಲೆ ಬೋಪು ನಾ ಬಂಗ ಏರಿಗೋಸ್ಕರ ಬಂದು ನಿಕ್ಕಲ್ ನಿನ್ನೊಂಜಿ ಬೊಲ್ಲು ದೂಡು ಕುಸಿ ದೂಡುಂದದ ಇಂದು ಚೂರ ನಿಕ್ಕೆ ಮಂಡೆಗೆ ಒಬ್ಬ ಜಾಗ್ರತೆ ತಿಳಿಸಿ ನಿಕ್ಕ ಸೈಡ್ ಈ ಬಣ್ಣ ಕೈಟ್ ಒಂದು ಅದನ್ನ ತೊಟ್ಟೆ ಬತ್ತ ಬತ್ತದ ಹೌದಾ ಓ ಅವ ಇದ್ದದಾಗ ಅದ ಈತನ ಮೋಕೆದ ಮಿಕ್ಕಿ ಅದ ಬಂತುಗ ಮೋಕೆದ ಮಿಕ್ಕಿ ಅಂದು ಅಂಡ ತೂ ಅಂದ ಎಂಚ ಬಂತು ನನ್ನ ಅಂಚ ತೂ ಅಂತ ಬಂದ್ರಾಬ್ಜದ ಸರಿ ಕಾಲೇಜಿ ಬಾಬಾ ದಾದ ಮಗ ಜಾನ್ ಮಸ್ತ್ ಸಮಯದ ಬುಕ್ಕ ಬೇಲೆ ಸುರಂದ ಬುಕ್ಕ
ಚಿಲ್ಲರೆ ದುಡ್ಡು ರೋಡ್ ಮಲ್ತು ನಾನೇ ಎತ್ತಲ್ಲ ನಮ್ಮ ಇಲ್ಲಲ್ಲಿ ಗೊಳಂಡ್ರ ಪುಂಡ ಮತ್ತೆ ಬಂದು ಕೊರಡ್ಚಾನಮ್ಮ ಏಪಲ್ಲಾರು ಏರ ಕಿರಿಕಿರಿ ಮನ ಅಂಚ ದುಡ್ಡು ಒಟ್ಟು ಒಟ್ಟು ಮಲ್ತು ನೆಟ್ಟು ಒಂಚಿ ಇನ್ನೇನು ನಮ್ಮ ಪರ್ಬತ ಅಂಚ ಒಂಚಿ ಅಲೆ ಗೊಂಜಲ್ಲಿ ಚೈನ್ಲ ಬೊಕ್ಕ ಅಂಚ ನೀರಿಗೆ ಬೊಕ್ಕ ಒಂಚಿ ಎಂಕ ತೀರ್ನ ಅದು ತಮ್ಮ ಮತ್ತೆ ಬೊಕ್ಕ ಅಷ್ಟೇ ಇನ್ನ ಆಸಿದ ಲೆಕ್ಕ ನೀ ನಮ್ಮನ್ನ ಈ ಬಾಕಿ ದುಡ್ಡಿಯಾದ ಅಂಚನಿ ನಮ್ಮನ್ನ ಈ ಕೊಳ್ಳುವ ಸಂಸಾರಕ್ಕೂ ಏನೆಲ್ಲ ಡಿಸ್ಟಿಪ್ಲಿನ್ ಲೆಕ್ಕ ಆ ದೇವೇ ಕರ್ಕೊಂಡು ಬರೋದಿಲ್ಲ ಊರೇ ಆಶೀರ್ವಾದ ಲೆಕ್ಕನೇ ಆಡ್ಬೋದ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣ. ಜಾಟ್ ಇಪ್ಪತ್ತ ಥ್ಯಾಂಕ್ಸ್ಗೆ ಎಂಜಿನಿಯರ್ಗೆ ಥ್ಯಾಂಕ್ಸ್ ಈ ಹಾಕುನಂತೆ ಕೊಡ್ಚಿ. ಹುಡಿ ಥ್ಯಾಂಕ್ಸ್ ಎಂಜಿನಿಯರ್ಗೆ ಏನು ಹೇಳ್ಕೊಂಡು ತೋರು ನೀನು ಅನ್ನದೇನ ಬಂಗಾರದ ಚೈನ್ ತಗೊಂಡು ಹಾ. ಅಂಚ ಮಸ್ತ್ ಖುಷಿ ಆಯ್ತು. ಖುಷಿ ಆಯ್ತಾ ನಪ್ಪ ಆಯ್ತಾ ಪಪ್ಪ ಅದ ಮಗ ಹೆಂಗ್ ಕಣ್ಣೆ ಬಂಗಾರದ ಚೈನ್ ಕನಕ ಕೊರಿ ಅಂದು ಅಂಚ ನಿಂತನಾಗ ಯಾಮಂತ ಅಣ್ಣಗ ದಾದಂಡಲ್ಲ ಕೊರೋಡತ್ತ ಹೊರಡು ಮಗ ದಾಸ ಕೊಡುಪುನ ಈ ಪರ್ಪಲ್ಗೆ ಹಿಡಿದಲ್ಲ ಅದು ಬೀಟ್ ಹಿಡಿದಲ್ಲ ಈ ಬೋನಸ್ ಮೇಲೆ ಇಕ್ಕಿದ್ರು ಹಾಗೆ ರಂಗಣ್ಣ ಮಿಕ್ಲಿಗೆ ಗೊತ್ತು ಎಂಟಿದಾಲ ಮಿಕ್ಲೇ ಬಾತೆ ನಾನು ಒಂಜಿ ಏತ್ ಕೊಡ್ತು ಆ ಕರಬಲ್ಲಿ ಜೂಜೆ ಇಚ್ಚಿ ಪನ್ನ ಪನ್ನ ತುಂಬೋಡು ನಿನ್ನ ತುಂಬೋಡು ಎನಟ ನಿಕ್ಕು ಕೊಡೋದಾದೊಂದು ಬನ್ನಿ ಮುಖ ಕೊರ್ಪೆ ಮಲ್ಲ ಜನದಲ್ಲಿ ಅಂಚ ಅತ್ತಣ್ಣ ಈ ಕೊರ್ನ ಬಂಗಾರದ ಚೈನ್ ಅನ್ನ ಸುರುಕು ಈ ನಿನ್ನ ಕೆಕ್ಕಿಗೆ ಪಾಡೋನು ಏನಾರ ಕೆರೆ ನೀರನ್ನು ತಾತ ನಿನ್ನ ನಿಕ್ಕು ಒಯ್ತು ಖುಷಿ ಆಗ ನಂಚ ಮಲ್ಪದೇವ್ರೆ ಆಪುಜಿ ಕಂಡ್ರವಲ್ಲ ಐಚಿ ಬಂದ್ಬಿಡಿ ಆಮೇಲೆ ಅಂತೂ ಅಂತೂ ಏಸಾಗತ್ತ ಏನಾರ ಅದ ಪಾಡಣ್ಣ ಪಾಪ ಅದೇ ಮಗ ಎತ್ತಿ ಮೊದಲು ಬಾರ್ದಲ್ಲ ಇಂಚಿನ ಅಂಗಡಿ ಬಡನಿ ಯಾನು ಪುಣ್ಯವಂತದ್ದು ಒಂದು ಮಗ ವಾಪುಟ್ಟು ಈ ಬಡ್ಬುಟ್ಟು ವಾ ವೇಷ ಕಟ್ಟಲ್ಲ ತಯಾರು ಕೊಡಲು ಅಲ್ಲಿಂದ ಕಲ್ಕೊಡು ಪಾಪ ಅಣ್ಣ ಈ ಬಡ ಪಟ್ಟಡ್ಲ ಈ ತಂಗಡಿನ ಖುಷಿನ ಭಯಕುವತ್ತ ಆ ಖುಷಿನ ತೂದು ಮಾತ ಬೇಜಾರಲ್ಲ ಯಾನ್ ಮಗ ಕೊಡಣ್ಣ ಹೆಂಗ್ ಈ ಒಂದು ಮುಳುಗುಗ ಏರುಂಡು ಬಂದು ಮೆಗ್ದಿಂದ ದೇವೆ ಒಂಜಿ ಮೆಗ್ದಿ ಕೊಡ್ತಾರೆ ನೀ ಪಪ್ಪ ಹೆಂಗ್ ಅವ್ಯ ಹೈಟ್ ಜಾಸ್ತಿ ದಾದ ಅವಂಗ ತೆಕ್ಪಾಡ ಯಾನ್ ಅವ್ರು ಲೈಕ್ ಇಪ್ಪ ಸ್ಪೆಷಲ್ ಸ್ವೀಟ್ ಮಲ್ಕುದಿದ್ದ ಬೇತೆ ಬಂದ ಕುಹು ಕುಹು ಕೇನೊಂದೊಂದು ಉಡಲ ಸ್ವರ ಅಂಗಡಿ ಈ ಅಣ್ಣಗೆ ಸರ್ವಸ್ವರ ಕುಹು ಕುಹು ಕೇನೊಂದೊಂದು ಉಡಲ ಸ್ವರ ತಂಗಡಿ
ಬನ್ನಗ ನಿನ್ನ ಮೋನೆ ಹನಾಚಿಕೆ ತೂಯರೆ ಕಾಟೊಂದುಲ್ಲೆ ನಿನ್ನ ಪಾಲೆದ ಬುಲಿಪು ಕೇಂದ್ರ ಯಾನ್ ತೂಕೊಡು ತೊಟ್ಟಿಲು ಮಾನಾಯರೆ ತಾಯಗ ಪೋಡಿಗೆ ಬುಡು ಇನಿಯೇ ನಿನ್ನ ಜೊತೆ ಉಲ್ಲೆ ಈ ಪಲಯೇ ನಿರಲಾದ ಬರ್ಪೆ ನಿನ್ನ ಬಿರವೆ ಗಿರ್ಲ ಪಗೆಲ ನಿನನು ಯಾನ್ ಕಾಪುವೆ ಬಾಡ್ವೇಡು ಹೊಸ ತುಂಜಿ ರಂಗು ಆ ರಂಗುದ ರಂಗೋಲಿ ಆವಡು ಮೂಲು ಸುಖ ಸಂಸಾರ ನಿನ್ನಾವಡು ಈ ಇಲ್ಲದ ಕುದರು ಈ ಒಲಿಪೊಡು ಪ್ರೇಮದ ಮಂದಿರ ಎನ್ನನ್ನೇ ಪುಣ್ಣಮೇ ಚಂದಿರ ಕುಹು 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 ಲೈನ್ ಮೇಲೆ ದೂರ ಕೊಂಡಪ್ಪ ಆ ರಡ್ಡೆ ಇಲ್ಲದ ದೆತ್ತು ಬರ್ಪೆನ್ ಕೊಯ್ನು ದಾದಾ ಫ್ಯೂಸ್ ಗ್ಯಾಪರ ಮರಲ ಬತ್ತೋಡು ಗ್ಯಾಪ್ ನನಗೆ ದಾದ ದಾದ ಮತ್ತು ಟ್ರೋಲ್ ಮಾಡ್ತಿದ್ದಾರ ದೂರ ಕೊಂಡಪ್ಪ ಅಲ್ಲ ಕಟ್ಟುಬಡಿರೋದಾನೆ ಪಂಡ್ರ ಪೂಜೆ ಅವಳ ಮರಲಿ ನನ್ನಲ್ಲ ಏತು ಕಾಪೋಡು ಅತ್ತೆ ಆ ರಡ್ಡೆ ಇಲ್ಲದ ಫ್ಯೂಸ್ ತೆಡ್ಕೊಂಡು ಕೊಯ್ನಿ ಅಲ್ಲಿ ಬೆಲಕಾಯಿ ಮೀನು ಕೊರಿಯರದಾನೆ ದಾದ ಎನ್ನ ಮೇರೆಗೆ ಮಕ್ಕರ ಅಪ್ಪಣ ಇಂಕ ರಡ್ಡು ಕೊರ್ಲಿ ದಾದೆ ಅವು ಕುಕ್ಕುಲ ತುಪ್ಪೆಲ್ಲ ಕೈಲ ಗೊತ್ತ ಅವು ಚಿಲ್ಲರೆ ಕಾಸು ಚಿಲ್ಲರೆ ಕಾಸ ಕಾಣಿಕೆ ಡಬ್ಬಿಗೂ ಕೈ ಕೊರಿಯರದಾನೆ ಕಾಣಿಕೆ ಡಬ್ಬಿ ಕೈ ಕೊರಿ ಅಂದಾನೆ ಕಲ್ವೆಂಡೆ ಏನಿದಾನ ಗೊತ್ತ ಎಲ್ಲ ಇನ್ನೇನತ್ತ ಓ ಲೈನ್ ಮ್ಯಾನತ ಗೊತ್ತ ಮುಂದೆ ದಾದೆ ಇದು ಕೌ ಮತ್ತು ಅದಕ್ಕೆ ಪ್ರಸಂಗದೆ ಎಂದಿಗೆ ಬೇಟೆ ಬರ್ತಾನಲ್ಲ ಅಮ್ಮನ ನೆನಪ ಅಪ್ಪನ ತನಿಖೆಗೆ ಅತ್ತೆ ಒಂದು ದಾದೆ ಏತು ತುಣ್ಣುಂಡು ಅವನಿಗೆ ಪತ್ತೊಂದ್ರೇನೆ ಆತು ತಿನ್ನೆಪ್ಪನಾಗ ಐಟ ವಿಷಯ ಮೀನಿ ಕೇಂಡ ಬಾರಿ ಬರ್ಲಾಗತ್ತೆ ಯಾನ್ಕಿಲ್ವ ಕುಲ್ಲುದಕ್ಕೆ ನಿಕ್ಕಿದಾರೆ ಸತ್ಯವಾರನ ಕತೆ ಓದುದಿಲ್ಲ ನೀ ಕುಲ್ಲುದಿಗೆ ಅಂದ್ರೆ ಅವು ಆ ಪೊಂಜವನ ಸಾವ್ದ ಸಾವುದನ ಅಲ್ಲ ಇದು ಸಾವುದಲ್ಲಿ ಚಿಲ್ಲರೆ ಕಾಸು ಹೋಗ್ತಾರ ಅಂದಪ್ಪ ಕೊಡ್ಬೇರು ಲಾಡು ಚಕ್ಕುಲಿ ಮತ್ತೆ ಕೊಡ್ನ ಮನದಾನಿ ಪಿದಿನ ಬರ್ಕುಲತ್ತ ಐಕಿತ್ತ ತೊಟ್ಟಡಿದ್ದದೆ ಇಂಚ ಚಿಲ್ಲರೆ ಕಾಸೆ ಬರ್ಕು ಏನಲ್ಲೇ ತಗೋದ್ವಾರ ಎಂಕಲ ಖರ್ಚಿಗೆ ಕಾಸ ನಿಕ್ಕ ಧರ್ಮಾಧಿಕರ ನಾಯ್ದ ಪೀಲ ಹತ್ತು ಬಂದು ದಾದ ಅವ ಜೈಲರತ್ತ ಜೈ ಯಾರ ಮಲ್ಲ ಮೊನೆ ಮಲ್ಲ ಮೋನೆ ಹತ್ತು ಮಾರ ಐತಿ ಆ ಮುತ್ತೂರ್ ದಿಡ್ಡ ಕೊಟ್ಟ ಮೋನೆ ಮುಲ್ತೂಡಿಗೆ ಬಿಟ್ಟ ಮೊನೆ ಮುಲ್ಪಾರ್ ದಿಡ್ಡ ಕುಜಲ್ ರಾತ್ ಎಬೆ ಅಂತ ನಿಕ್ಕ ದೂರದ ತೂನಾಗ ಮಲ್ಲ ಬಂಡೆ ಕಲ್ಲು ತೂಲ ಕಾಪು ಅಲ್ಲ ಅವ್ಕೆ ಹೆಣ್ಣಿನು ಅರೆ ಮುಂಜಿದ ಏತು ಪೌಡರ್ ಬೋಡಾವು ಅವ್ರು ಗೊಚ್ಚಪ್ಪ ಐಕೊಂಚೂರು ಸುಣ್ಣ ಪೂಜಿಗ ಮಧ್ಯಾಹ್ನ ರಾಮಜತ್ತು ಚಾರ್ನೆ ಕ್ಲಾಪ್ ಇದು ಬಾರಿ ಮಲ್ಲ ಕತ್ತೆ ಪಂಪೆ ಖೇನಿ ನಮ್ಮ ಜೈಲರತ್ತ ಕುಂಜು ಹುಲ್ಲಿರು ಅಕ್ಲಿಗೆ ಒಂಚೂರು ಕುಚು ಕುಚು ನೀನು ಇಲ್ಲಿಯಾ ಇಲ್ಲಿ ಅಂತ ಪೆರ್ಗುಡೆ ಕುಚು ಕುಚು ಪಂಡ ನಿನ್ನ ಭಾಷೆ ಮಾತಾಡೋಣ ಲವ್ ಓ ನವನ ನಮ್ಮಲ್ಲ ಕತ್ತು ಓಕೆ ನಮ್ಮ ಹಿಡಿದು ಭಾರಿ ಅಡ್ಡೆಲ್ಲ ರಾಜನ ಅಂದು ತೂತು ಆ ಜೈ ಬಂಡೇರು ಅಲ್ಕೊಂದು ಪೊಂಜ ಉಳ್ಳೇರು ಏನ ಸಂಬಂಧದ ಮಸ್ತ್ ಕೋಡೇನ ಇವರ ಪೋದು ಮಲ್ಲ ಬಂಡೇರು ಯಾನು ಇಷ್ಟು ತುಪ್ಪ ನಮ್ಮಲ್ಲ ಕತ್ತು ಪೊಂಜು ಮುಸರ ಬಿಲ್ಲಿಯ ಓ ಮುದಿಸ ಆತ ಮಲ್ಲಕಲು ಅಲ್ಲಕ್ಕೆ ಬಂದ ಕಂಡ ನೀ ಜೋಕುಲು ಮತ ಪಿದೆ ಇರುಡತೆ ಪುನಃ ಓ ಈ ರೈಕೆ ಗಡಿ ಗಡಿ ಅಡೆ ಹೋಗುನು ಎಂಗಿ ಜೈ ಬಂತಿರು ಇರಪ್ಪ ಪೋದಿನ ಕೊಂಚ ಚೆಕ್ ಮಾಡ್ಕೊಂಡಿದ್ದೆ ಚಿನೈಲೆ ಫ್ಯೂಸ್ ಫ್ಯೂಸ್ ಇಲ್ಲದ ಓ ಫ್ಯೂಸ್ ಅಂಚ ಯಾರು ಪೋದು ಕೊಡಿದಿನ ಕೇಂಡೆ ಕೊಡು ಕೊಡು ನಿನ್ನದು ಕೊಡು ಕೆಂಡೆ ಏನ್ ಬಿಡಿದ್ದೀರಾ ಕೊಟ್ಟಿದ್ದೀಯ ಅವ್ಯ ಫಾರಿನ್ದ ಈ ಪುನಲೆಗ್ ಡೌಟ್ ಮಾತೆ ಅಂಚ ಅದು ಕೇಂಡೆ ನಾನು ಕೊಡು ಕೊಡು ಬಂಡೆ ಆ ಪೊಂಜ ಸೀರೆ ಉಳ್ಳೈ ಬೋನೆತ್ತ ಉಲ್ಪತ್ತ ಅಲ್ಪ ಉಳ್ಳೈ ಕೊಡು ಇಂಚ ಪದವರು ಉಂಟು ಯಾನು ಒಂದು ಬ್ರಹ್ಮ ಕೆಲಸಗಾರಿ ತಾರ ಇವ್ರಿಗೆ ನೆನ್ನಿದ್ದು ಇಂಕರ ಅಡ್ಡು ಕೊಡ್ತಾರೆ ಇಲ್ಲ ಕಪ್ಪು ಆಡಲ್ಲ ನಿನ್ನ ನಿನ್ನ ಅಮ್ಮೆ ಪುಟ್ಟದ್ರೇನೆ ತಿಂದು ಸಯ್ಯರೇನೆ ಅವು ಅರಿತಾರೆ ಹತ್ತು ಮರ ಇದ್ದೀವಿ ಅತ್ತೆ ಇರದು ಜನ ಕೊಡ್ಬೇಕು ಕೇಂದ್ರ ಆಯ್ತು ಯಾಕೆ ಚಿಲ್ಲರೆ ತುಪ್ಪರ ಕೇನದೆಪ್ಪೆನಾ ಯಾನ್ ಕೇಂಡೆ ಪೊಂಜೋಡ ನಂಗೆ ಇದಾಗುದಿಲ್ಲ ನಂಗೆ ನೋಟು ಬೇಕು ಮಂಡೆ ಆ ಪೊಂಜೋ ಸೀದಾ ಜೈಗೆ ಕಾಲ್ ಮಂತ್ರದ್ದ ಅಲ್ಪಡು ನಾಯ್ದ ಮಗ ಕೊಣ್ಣಾರ ಹಾಕೊಂಡ ಕೊನು ಈ ನನ್ನ ಡಪ್ಪಿಗೆ
ಪನ್ನ ಈ ರಡ್ಡು ಸಲ ಬಂದ ಹೊರ ಎಡ್ಡೆ ಹಾಕೊಂಡು 2 ಸಲ ಎಡ್ಡೆ ಸಲ ಕೆಪ್ತಾಗಿ ಅಡೇಗಿ ಒಂಜಿ ಬಿಟ್ಟು ಚಾ ಕೊಡ್ತಾರಾಗ್ಲು ನಿಜ ಚಾ ದಾಳ ಕೊಡ್ತಿದ್ದೀರಿ ಮತ್ತೆ ಇದರ ಅಡ್ಡ ಮೂಜಿ ಪತ್ತಿನ ಕೊಂಚ ನಗಲ ಕತೆ ಪೂರ ಇಂಚನಾಗ ಊರುವರಿವೈ ಹೋಯ್ತ ಗೊತ್ತಿದ್ದಿ ಅಂಡೆ ಈ ಪ್ರಾಣಿಲೇನ ಅಮರ್ ಕೊಲ್ಲಿ ಲೌಟು ನಮ ಕೋಪ ನಾಡು ಅಮರ್ ಬೋಲಿಲೆ ಲವ್ವ ಗೊತ್ತಿದ್ದ ಮಂಕಿ ಪಾಕ್ಸ್ ಮಗ ಏನು ಗೊತ್ತಿಲ್ಲ ನಿಂಗೆ ಬೇಲದಲ್ಲಿ ಅಂಚ ನಾನು ಚೂರು ಬಣ್ಣ ಕೊಡ್ತಾವು ಇನಿ ಅಲ್ಲ ಮುಟ್ಟಿದ ದಿನ ಅಂತ ಅಂದ ಮಗ ಇನಿ ಅಲ್ಲ ಮುಟ್ಟಿದ ಬರ್ಬತ್ತ ಅಲ್ಲಿ ಅಲ್ಲ ಬಂದ ಈಗ ಗೊತ್ತು ಸಿಗ್ತದೆ ಯಾನ್ ಇತ್ತಲ್ಲ ಬಂದ ಬೊಚ್ಚಿಕೊಂಡು ಕುಕ್ಕನ್ ಬೇಲಲ್ಲಿ ಬರ್ಬೇದ ಅಂಚ ಇನ್ನೇ ಸಂಬಂಧ ಗೊತ್ತು ಜಲ್ಲೆ ಇದರ ಬಂತಿದ್ದೇನೆ ಮಣ್ ಮುರ್ಚಿ ಅಲ್ಲಿ ಗೊತ್ತಪ್ಪನ ಮುರ್ಚಿ ಅವ ಯಾಕೆ ಗೊತ್ತೇನಪ್ಪ ಹೆಂಗೆ ನಿಪ್ಪನ ಅಲ್ಲಿ ಹೊರತು ಬೇಕಿದ್ದಲೆ ಅಲ್ಲಿಗೆ 1000 ಮನಸ್ಸಲ್ಲಿ ಬೇಜಾರಿತ್ತಿಲ್ಲ ಯಾನಿಲ್ಲ ಜಾಲಿಗೆ ಬಂದಾಗ ಏತು ಅಂತ ಎಲಿಕೆಡೆ ನಾನು ತೂನು ಅಂತಲೇ ಅಣ್ಣ ಅನ್ನ ಬೇನೆ ಅಲ್ಲಿಗೆ ಹೆಂಕಂತ ಅವ್ನು ಜಾಲ ಎಣ್ಣಿದಲ್ಲಿ ಅಣ್ಣ ಪೂರ್ಣ ಅಂತ ತೆರೆಯುವಂತ ಪಪ್ಪ ಅಂಚ ಇನ್ನು ಅಲ್ಲಿಗೆ ಕೊಂಚ ಗೊತ್ತಾರ ಬನ್ನಿ ಆಮ ಬುಕ್ಕಂಚ ಅಲ್ಲಿ ನಮ್ಮ ಮಾಡ್ತಾರೆ ಅಣ್ಣ ಹೆಂಗೆ ಸೀರೆ ತಗೋರು ಡ್ರೆಸ್ ಹೋಗಿ ಡ್ರೆಸ್ ಹಿಡಿಕೊಂಡು ಅಂಚ ಇನ್ನು ಸೀರೆ ಗೊತ್ತಾ ನೆನಪಡ್ಕಣ ಅಂದತ್ತೆ ಅವಾಗ ಚೀಪೇದ ಪಾಯಸ ರೆಡಿ ಮಾಡಿ ಹೊರಟು ಬಂತ ಬರ್ಬೆ ಅಲ್ಲಿ ಅಂತ ಹೊರಬಿಡು ಜಾಗ್ರತೆ ಬೇಗ ಬಲ್ಲ ಬೇಲೆ ಒಂದು ಮನೋಡ್ತೀನಿ ಮಾತ್ರ ಹಾಕ್ಬಿಡು ಅಲ್ಲ ಬೇರೆದೆಲ್ಲ ಮನೋಡ್ತೀನಿ ಮತ್ತೆ ಬರ್ಬೆ ಜಾಗ್ರತೆ ಬರ್ಬೆ ಬಲೆ ಬಲೆ ನಮಗ ನಾನು ಅಂಗಡಿ ಹಂಚಿ ಹೋದಂತೆ ಇನ್ನೇನು ಕುಡ್ಕೊಂಡು ಬರ್ಬತ್ತ ಅಂತ ಪಪ್ಪ ಆಯ್ತು ಈಗ ಹೋಯ್ತು ಪಾಯಸ ಇಡ್ಡೆ ಎಂಟು ಪಾಯಸ ಬೊಚ್ಚಿ ಕಾಲ ಬೊಚ್ಚಿ ಹೌದಾನೇ ಮಗ ಅದೇ ಪಪ್ಪ ಅಂದೆ ವರ್ಷಲ 12 ಗಂಟೆ ರಾತ್ರಿ ಮುಟ್ಟ ಕಾತು ಕುರಿದೆ ವಿಶ್ ಮಾಡ್ಕೊಂಡಿದ್ವಿ ನೀನು ವಿಶ್ ಮಾಡ್ತಿದ್ದಿ ಒಳ್ಳೆದ ಮನಂತ ಬಿದೆ ಗೊತ್ತೇ ನಾನು ಮಂಡೆ ಬೆಚ್ಚಿ ಇಟ್ಕೊಡು ಮಗ ನಾನು ಮಂಡೆ ಬೆಚ್ಚಿ ಪಪ್ಪ ಯಾನು ಏತು ಮಂಡೆ ಬೆಚ್ಚಿದ್ನಲ್ಲ ಆಡಿ ಹೇಳ್ತಂದ್ರೆ ಅಂತಂದು ಪಾತಿರ್ತೀನಿ ಹಾಗೆ ಗೊತ್ತೇ ಮರ್ಸ್ಬಿಟ್ಟಿದ್ದಿಲ್ಲ ನಾನು ವಿಶ್ ಮಾಡ್ತಿದ್ದೆ ಯಾಲಡನ ಏಪಗ್ಲು ಪಾತಿರ್ಮನೆ ಅಲೆ ಜಪ್ಪನ ಈ ಮಗ ಬರೋದ ನಮ್ಮ ಕಂಡಿನ ಪಾತೆ ಕೊಟ್ಟು ಸರಿ ತಿನ್ನಂದ ಅದನ್ನು ಬಲ್ಲಿ ಆಯ್ ಬೈಯಲ್ಲಿ ಬರ್ತದೆ ಈಗ ವಿಷಯ ಅಲ್ಪೇನಿಕೆ ನಾನು ಅಂಗಡಿ ಹಂಚಿ ಹೋಗಿ ಸೇಮಿಗೆ ಸಕ್ಕರೆ ಪೂರ ಪದಾರ್ಥ ಸ್ವಲ್ಪ ಚೀಲ ಉಂಟು ಕೊರು ಮಗ ಅಲ್ಕೊಂಡು ಮಗ ಕೊರು ಅಲ್ಲ ನಾನು ಅಂಗಡಿ ಹಂಚಿ ಬೇಗ ಹೋಗಿ ಬರ್ತೆ ಪಪ್ಪ ಯಾನು ದೇವಸ್ಥಾನಕ್ಕೆ ಹೋದ್ ಬರಡೆ ಆ ದೇವಸ್ಥಾನಕ್ಕೆ ಹೋಗು ಬೇಗ ಬಲ್ಲ ಮಗ ಯಾನು ಒಂದು ಸೇಮಿಗೆ ಸಕ್ಕರೆ ಪೂರ ಪದಾರ್ಥ ಅವ ಒಂದು ವೇಳೆ ಇರ್ಬಣ್ಣ ಬತ್ತಿದ್ದು ಚಿನ್ನಣ್ಣಪ್ಪ ಬೇಗ ನೀನು ಪಾಡಿದ್ದು ಗೊತ್ತಾಗ್ಕೊಂಡದೆ ಬೇಗ ಹೋಗಿದ್ದು ನಮ್ಗೆ ಗೊತ್ತುಂಡದೆ ಪಪ್ಪೇರಿಗೆ ಈ ಮಗ ಯಾನ್ ಬೇಗ ಬರ್ತೆ ದೇವಸ್ಥಾನ ಬೇಗ ಬಲ್ಲ ಸ್ವಲ್ಪ ಜಾಗ್ರತೆ ಬರ್ತೆ ಮಗ ಬಾಗಿಲು ಬಡೋನು ಆಗಪ್ಪ ಆನಂದ್ ಆಣಿ ದಾದಾ ಯಾನ್ ರೋಡ್ ನಿಕ್ಕ ದಾದ ಮತ್ತೆ ಕಾಳಿ ನಿನ್ನ ಪಾತೆಯನ್ನು ಮಾತ್ರ ಆತ ಜನತೆದುರು ಎನ್ನ ಮಾನ ಮರ್ಯಾದೆ ಪೂರದೆತ್ತಿ ಜನಿ ದಾನೆ ಕುಸಲೊಂದಿದ್ದೇನೆ ಅಂತ ಪಾತೆ ತಪ್ಪಾಂಡೆನ್ನ ಆನೆ ರೋಡ್ ಮಕ್ಕಳು ಬಾಯಿಗೆ ಪತ್ತಿಲಕ್ಕ ನಿರ್ಣಯ ತಪ್ಪಾಂಡ ಎಂಡ ಪೊಕ್ಕಡಿಚಿನ ಪಾತೆ ರುಚಿ ಅಗತ್ಯ ವಿಷಯ
ವಿಷಯ ಮಾತ್ರ ಪಾತ್ರ ಆಣಿ ಮಂತ್ರ ತಪ್ಪದು ಇನಿ ನಿಕ್ಕೊಂದು ಶಿಕ್ಷೆ ಆವಡಿ ಆಯ್ಚಿನ ಮಾತ್ರ ಕ್ಯಾನ್ ಬಿಡ ಕ್ಯಾನ್ ಬೇತ ದಾಲಕ್ಕೇನು ಚಿನ್ನ ಆಣಿ ಆತ್ಮರ ಪಾತಿರಿ ಅಲ್ಲ ಐನ್ ಪೂರ ಮಾಪಂತ ಆಂಡ ಒಂಜಿ ವಿಷಯ ಎಂಕ್ ಒಂಜೇ ಒಂಜಿ ಗಳಿಗೆ ಸುಖ ಕೊಡ ಆದ್ಯ என்ன 30 ಬಂದು ಸೇರಿದೆ ಈಗ ನಡಚ ಮಗಳವನದು ಇಂದ ತಂಗಾಡಿನ ಬಂದು ಸೇರಿ ಅಣ್ಣೆ ಏನೇನು ಏನೇ ಮಗಲ್ ಮಾ ಅವಳ ನಿಕ್ಕಿ ಏ ಆನಂದ ಇಂಬಲ್ ಪನ್ಮಣಿ ಕೇಂಡನ ಅವಳ ನಿನ್ನಂಚಿನ ಪೊರ್ಲುದ ಪೊಣ್ಣು ಎಂಕ್ ಮಗಲ ಅವು ಸಾಧ್ಯ ಯಾನ್ ದಾಲ ಕೇರುಜಿನಿಂದ ಎಂಡ ಪಾತ್ರೆದ ಪೊಕ್ಕದೆ ಟೈಮ್ ವೇಸ್ಟ್ ಮಾಡ್ಕೊರ್ಚಿ ಎಂಕ್ ಒಂಜೇ ಒಂಜಿ ಕಲಿಗೆ ಸುಖ ಕೊರು ದಾಲ ಬರ್ಚಿ ಪುಟ್ಟದನ್ನ ತಿನ್ನ ನಾನು ದೇವಸ್ಥಾನಕ್ಕೂ ಬಿದ್ದಾಡ್ತೀನ ದೇವಸ್ಥಾನಕ್ಕೆ ಹೋಗುವರ್ಗನ ಆಡಿದಾದನಿಗೆ ಆ ಎಂಟ್ರ ಉಂಪು ಬಾರ್ಲು ಸಾಂಗಿನ ನಾಯಿ ನಾ ದಾಲ ಬರ್ಚಿ ಈ ದಾಲ ಮಲ್ಪುಜದ ಒಂದು ದಾದ ಗೊತ್ತುಂಡತ ಆಸಿ ನಮ್ಮ ಬೈದಿನ ಗಂಧದ ಮರ ಗಂಧದ ಮಾರ್ಗ ಬಂದು ಪೊಲೀಸರ ವಿಷಯದಾಗಿ ತೆರಿಬಾಳಿಂದ ಕೇಳಿರ ಬೈದಿನ ಅಂತಂದೆ ಇಂಚಿನ ಅನಾಚಾರದ ಬೆಳಗತ್ತು ಅಂಡ ಈರಿ ಆಸಿಡ್ ಬಂದದ್ದು ಮನೆಗಿರ ಉದುರಾರು ಪೊಕ್ಕಡೆಂದ ಪಾತೆರೊಚ್ಚಿ ನಿಕ್ಕಿಯಾನು ದಾದ ಬೇಲೆ ಕೊಡ್ತೇನೆ ಏನು ಮಾತ್ರ ಮಲ್ತದ ಮಣಿಪದ ಕುಲ್ಲು ಅವು ಕುರ್ತು ಇಂಚಿನ ಅಧಿಕ ಪ್ರಸಂಗಿಲನ ಬೇರೆ ಮಲ್ತಂಡ ಜಾಗೃತ ಮಕ್ಕಳಿಕ್ ಮಣಿಪದ ಕುಲೇರಿ ಯಾರು ಇರಿದ ವಿಕೃತ ಮನಸ್ಸದ ಏನತ್ತು ಮರ್ಯಾದೆ ಇರಿದ ಅಧಿಕ ಬೋಲೆ ಸರಿ ಅಂತದ್ದು ಶಾಂತ ಬೇರೆ ಹೋಪೆ ಅಣ್ಣ ಒಂಜಿ ಪಾತ್ರೆ ಪಂಡಕ್ಕೇನೆ ನೆಕ್ಕು ಮಾತ್ರ ಅಂತ್ಯಕಾಲ ಬೈದಿದೆ ಅಂತ್ಯಕಾಲ ಎದ್ದು ಮಾತ್ರ ಶಾಂತ ಬೇರೆ ದಶಭ ಆ ಕಾಡಿನ ಗಂಧದ ಮರ ಕಣ್ಣುಕೊಂಡರೆ ಈ ಒರ್ತಿ ಮಾತ್ರ ತುತ್ತಿರ ಪೊಲೀಸರ ವಿಷಯ ಅಣ್ಣ ನಿಕ್ಲೇನು ಆ ವಿಷಯ ಗೊತ್ತೇ ಚಣ್ಣ ನಾನು ಪೊಲೀಸ್ ತಗ್ಲಿಗೆ ಬಂತಿಜಿ ತಮ್ಮಯ್ಯನ್ನ ಸುಳ್ಳು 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 ಬರೋಡ್ಸಿದೆ ಸುಳ್ಳು ಬಂದ ಆಪುಚಿ ಓಕೆ ಓಕೆ ನಮ್ಮೆ ಬಂದೆ ಎನ್ನ ಪಪ್ಪನ ಸುತ್ತಿದೆ ಕೊಡ್ಚಿ ನೆಪ್ಪದೆ ರಾಧವ ಬರ್ದೆ ಆಪ್ಟೋಳೊಂದು ಕೊಂಡು ದಾದ ಬಂದು ನಿತ್ಯನೆ ಹೋದ ಪಪ್ಪಡ ಬಂದ್ವೆ ನಿಮಗೆ ಮಾತ್ರ ವಿಷಯ ಎಲ್ಲ ಪಪ್ಪಡ ಬಂದ್ವೆ ಬೈಕಾರ ಗೊತ್ತು ಮಾಡು ಆ ವಿಷಯ ಗೊತ್ತು ಮಾಡೆ ಅಲ್ಲಿ ಅಣ್ಣದಿಗೆ ಪಾಡು ಅಲ್ಲಿ ಮಾಡಿದ ಬೇಕಾರ ದೂರ ಕಡಿಕೆ ಅಲ್ಲಿ ತಪ್ಪಿച്ചിട്ട് തോന്നിയില്ല ಒಳ್ಳೊಟ್ಟಿ ಮುಳಿತಾರೆ ಬಂದು ಕಡಿಕರ್ ಹೋಗಿ ಅರ್ಚ ಬೇಡ ದಯಪಂಡ ಒಳ್ಳೊಡು ದೋದ ಬಣ್ಣ ಬರ್ಪಾಯ ಆ ಶುಭ ಇನ್ನಂಚಿನ ಪೊಣ್ಣು ಎಲ್ಲಾಯ್ತು ಮಸ್ತಾನ ಬಂದು ಹೋದೇರಿ ಐಕೆ ಬರ ಜಗ್ಗುನ ಜಾಮನ ರಿಚ್ ಈ ಪುಳಿಕುಲ ಸೇ ದೇವಸ್ಥಾನಕ್ಕೆ ಹೋಗಿ ಬರ್ತೇನ್ನ ದೇವಸ್ಥಾನಕ್ಕೆ ಹೋಗಿ ಓಡಿಗಾಡ ವೇದ ನಿಕ್ಕಲ ಓಡಿಗಾಡ ದಾದ ವೇದೆ ಇನ್ನ ಫ್ರೆಂಡ್ ಯಾನಿಂಚಿನ ಗೊತ್ತು ಮಾರಾಯ ಇನ್ನು ಬರ್ತೀರ ಅಂಚ ಎಲ್ಲ ಟ್ವಿಸ್ಟ್ ಕೊರಿಯ ಇನ್ನೊಂದು ತಗಡಿ ಇಕ್ಕಲ್ಲ ಉಂಟದೆ ಯಾವಂಡ ಒಂದು ಬಿಲ್ಮರ ಬರ ಒಂದು ಕಣ್ಣೀರು ಭೂಮಿಗೆ ಮುನ್ನಲ್ಲ ಭೂಮಿಗೆ ಶಾಪ ದೇವಸ್ಥಾನ ಓ ಶಿವ ದೇವೇಡ ಪ್ರಾರ್ಥನೆ ಮಾಡು ಯಾರು ಸೈನಿಕ ಬಂದು ಬಕ್ಕಳು ಓಕೆ ಓ ಶಿವ ದೇವರ ಓಕೆ ಶಿವ
ಪೂಜೆ ಕಂಡತ್ತ ಬಡ್ಪುಚಿ ಬಡ್ಪುಚಿ ಸೈ ತಂಡಲನಿ ನನ್ನ ಮುಂಬಜಿ ಬದುಕರ ಬಡ್ಪುಚಿ ಅಮ್ಮ ಅಪ್ಪ ಅಪ್ಪ ತಂಗಡಿ ತುಲ ಕಾಲ ಹಾಲಾಂಡೆ ನಮ್ಮಂತೆ ಜಾಗೃತ ಇಪ್ಪುಗ ಅಣ್ಣ ಅಕ್ಲಿ ಏನು ನೆಂಗು ಗೊತ್ತು ನನ್ನ ಬಲ್ಲ ನೆತ್ತಿನ ಬೋದು ಪನ್ಕಣ್ಣ ಬಲ್ಲ ಬಲ್ಲ ಒಚ್ಚಿ ಸಂಗಡಿ ತುಲ ನಮ್ಮಿಂತೆ ವಿದ್ಯಾಭ್ಯಾಸ ಕಲ್ತೊಂದಲ್ಲ ನಮ್ಮನ ವಿದ್ಯಾಭ್ಯಾಸದಲ್ಲ ತೊಂದರೆ ಅಂಡ ನಮ್ಮ ತಾಯಿ ಪಗೆ ನಗರ ಅಪ್ಪನ ತುಲ ನಮ್ಮನ ಅಪ್ಪಮ್ಮೆ ರೈಲ್ ಆಕ್ಸಿಡೆಂಟ್ ತೀರ್ದು ಕೆಲ ವರ್ಷ ಕಲಿಯಲು ತುಲ ಅಗಲು ಪುಟ್ಟ ಸಂಪತ್ತು ನಮ್ಮ ಜೀವನದ ಎತ್ತೊಂದಲ್ಲ ನಮಕ್ ಈ ಬೇಲೆ ಬುಚ್ಚಿ ತಂಗಡಿ ಅವಂದನ್ನ ಸತ್ಯಗ ಬೆಲೆ ಅಜ್ಜಿ ಕಾಸಿಗೆ ಬೆಲೆ ಅಕ್ಲಿ ಮಲ್ತನ ಈ ಅನ್ಯಾಯ ಆ ದೇವರ ದುವಾಡಿ ಸರಿ ಸಂಗಡಿ ನಮ್ಮ ಕಾಲೇಜಿಗೆ ಹೋಯ್ ಅಂಗಡಿ ಕೊಂಡ ಏದು ವಾರಷ್ಟು ಇಲ್ಲ ಬಾಲ್ಯ ದೇವಸ್ಥಾನ ಹೋದ ಕಾಪುರಲ್ಲ ಅಲೆ ಅಲೆ ನಾಯಿಗೆ ಮಗ ಮುಗ್ದಿ ಇದ್ದ ಯಾನ್ ಬಣ್ಣಗ ಲೇಟ ನನ್ನ ಬೀಡಿ ಕಟ್ಟಿದೆ ಪಾಪ ನಿದ್ರೆ ಬರ್ತಾನ ಅಲೆ ಅಕ್ಕ ಮಗ ನೈ ಮಗ ಅಲೆ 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 ಬಲೆ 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 ದಾದಾಡು ಮಗನೇ ಈಗ ದಾದಾಡು ಮಗ ಬಲೆ ಬಲೆ ಈ ಪುಸ್ತಕ ಏನಿಗೆ ಕಡೆ ಪೂರ ಕೊಡ್ತೇವೆ ವಾಯ್ಸ್ ಪರಂತಗಳು ಬರ್ತ ಬಲೆ ಬಲೆ ನಿನ್ನ ಗೊಪ್ಪ ವೈದ್ಯರು ಮಗ ಗೊಪ್ಪ ವೈದ್ಯರು ಮಗ ಬಲೆ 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 ಮಗ ನಿನ್ನ ಕೊಪ್ಪನವರ ಕಣ್ಣು ಉಳ ಮಗ ಕೊಪ್ಪನವರ ಕಣ್ಣು ಉಳ ಮಗ ಕೊಲೆ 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 ಅಯ್ಯೋ என்ன கொலைக்கு ಒಬ್ಬ ಇನಿ ಮೂಲ ಉಲಯ ಕೊಲೆ ಈ ಮೂಲ ನಿಗಲ ಆಂಡ್ ಲಕ್ಕಲ ಯಾವ ಉಲಯ ಬೇ ಬಾಬಾ ಒಬ್ಬ ಲಕ್ಕಲ ಉಲಯ போய் ಸುಬಾ ಸುಬಾದ ಅಪ್ಪ ये केबिगे ನಿಜಿ ಓ ನನ್ನ ಈ ಮೂಲ ಲಕ್ಕ ದೆ ಬಾಬಾ ಕುಸಾಲ ಗಂಟ ಬರೋಚಿ ಸುಬಾ ಯಾನ ಲಕ್ಕ ಸುಬಾ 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 ಲಕ್ಕ ಸುಬಾ
என்னுடலே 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 ದರಿದು ಪೂಂಡು ಮೋಕೆದ ಮೆಗಲಿ ಮರೆತನ ಏನನು ಬದುಕಲ ನಿನ್ನ ಮುಗಿತನ ಚಿನ್ನ ದಾಯೇ ದೇವರೇ ಕೊರಿಯರೆ ಇಂಚ ಮರಣ ಅಣ್ಣನು ಬುಡುದು ಪೋಪನಯ ಮೆಗ್ದಿ ದಾಂತಿನ ಬದುಕೆ ಬೋರ್ಚಿ ನೀ ಮೂಲು ಬೊಲ್ಪೆ ದಾಂತಿ ದೀಪಯಿನಿ ನಿನ್ನ ಮೋಕೆ ದಾಂತೆ ಯಾರು ಎನ್ನ ಬಾಳೆ ಶೂನ್ಯ ಮೂಲು ಕಣ್ಣೀರೇ ಎನ್ನಾಡದೆ ಸುಖದಾಂತಿ ಜೀವನ ಎನ್ನ ಮನಸ್ಸುಡೆ ದುಃಖನೆ ನಿನ್ನ ನಿಕ್ಕಾದೆ ಬದುಕುವೆಯಾನ ಈ ನಿನ್ನ ನೆನಪುದ ಕ್ಷಣ ಪೂರ ನೆನೆದು ಬದುಕುವೆ ದಿನಲ ನ್ಯಾಯದ ಭೂಮಿಡು ಹೋರಾಟ ನಾನಾವಿದಟು ಅಲೆದಾಟ ನಿನ್ನ ನಾಳೆ ಪರಕ್ಕೆ ಮಿನಿ ಬಾಕಿಂಡ ಕಾರ್ದಾಡಿಗೆ ಸೈಪನ ನಾ ಇದ ಬೀಲದಲ್ಲ ಕೆಲ ಬೆರಿಯ ಬಾರ್ ಬರ್ಬಂದು ನಾ ಇದ ಬೆರಿಯ ಬೀಲ ಪೋಡತ್ತ ಅವನ ಅತ್ತ ನಾ ಇದ ಬೆರಿಯ ಬೀಲ ಇಂಚ ಇಂಚ ಈ ಗಡಿ ಗಡಿ ನಾಯಿನಿ ಮಿನಿ ಪಾದೊಂದು ಇಪ್ಪೋಡು ನಾ ಇದ ಬೀಲಡ ಕೆಪ್ತನ ದೀವ ಅತ್ತೆ ಏತು ಪಾತಿರುವರು ಪಾತರ ಹೆಂಗ್ ಬಾಯಿಡು ಯಾನ್ ಮಲ್ತಲೆ ಕನೆ ಮಲ್ಪೋರ ಈ ಅತ್ ನಿನ್ನ ಅಮ್ಮೆ ಮಂತ್ಲಾಕ ಬೋಣ ಮನ್ಪೆ ಔಸುಲ ಬೋಣ ಅಮ್ಮೆನ ಬೆಪ್ಪೆ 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 ಇತೆ ಯಾನ್ ಮಲ್ತಲೆ ಕಿರ್ ಮಲ್ಪೋರ ಮಲ್ಪೆ ನಿಜ ನಿಜ ಸತ್ಯ ನಿನ್ನ ಗಂಟ್ಲೆ ಮನ್ಪೆ ಸರಿ ಇಂಚಿನ ಅಲ್ಪ ನೀರು ತಿಕ್ಕೊಂಡ ಗುಂಡಿ ಹೋಗ್ಯಾರೆ ಇಂಚ ಮತ್ತೆ ಔಸುಲ ಬೋಣ ಸರಿ ಲಾಸ್ಟ್ ಒಂಜಿ ಮಲ್ಪ ಯಾನ್ ಮಲ್ತಲೆ ಕನೆ ಮಲ್ಪೋಡು ಮಲ್ಲ ಕನೆ ಮನಡು ಕಾಯ್ಕದ ದರೇಶ್ವ ಯಾನ್ ನನ್ನ ಮಸ್ತ್ ಲವ್ ಮಲ್ತೊಂದಿಲ್ಲ ಈ ಬಣ್ಣೆ ಮಸ್ತ್ ಇಷ್ಟ ಇತ್ತಂದೇನಿ ಅನುಮಾನ್ಕೊಂಡು ಏಪೆ ಹೆಂಗ್ ಚಿಲ್ಲಿ నేను మాత్రం ಒಂದು ಸೊಪ್ಪನ ಟೈಮ್ ಅಂತ ದಕ್ಕದನೆ ಮಲ್ಪ ಮಲ್ಪ ಇತ್ತ ಇಂಚ ಹುಚ್ಚುದಲಗ ಬರ್ಪಣ ಬೇರೆ ಮಾಡಿ ಒಕ್ಕಾಲ್ ಕೊಂಚಿ ಎಪ್ಪಾಗ್ಲು ಅತ್ತ ಗಮ್ಮ ಗಮ್ಮ ಏ ಗಮ್ಮ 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 ತುಲರೇಸ್ಮ ಯಾನಿ ನಾನು ಎಲ್ಲಿಯಪ್ಪನ ಇಂಚ ಮಸ್ತ್ ಲಾಮ ತೊಂದುಲ್ಲ ಈ ಪಣ್ಣೆಂಕ್ ಮಸ್ತ್ ಇಷ್ಟ ಗಮ್ಮ ಹೇಪೆ ಇಂದು ಮಾತ್ರ ನಮಗೆ ಲೆಕ್ಕನ ಹಾ ಇತ್ತೆ ಅನ್ನ ಸಾರಾಂತಿ ಯಾ ಮಂತ್ಲಾಗಿ ಮನ್ಪುನಂದತ್ತ ಸತ್ಯ ಸತ್ಯ ಎನ್ನ ಗಂಟ್ಲೆ ಈನ ಗಂಟೆ ಎನ್ನ ಗಂಟ್ಲೆ ಬಾಡಿ ಜನಗೆ ರೋಜ್ ಈನ ಗಂಟೆ ಮನ್ಪುನಂದತ್ತ ಸತ್ಯ ಸತ್ಯ ಮಾತು
ಐಕ್ಯ ಬಂದ್ಪುನ ಪಿರೋರ್ ಜನ ಏಪಲ ಕಾಪಿ ಮನ್ಪೆರ ಬಲ್ಲಿಂಡು ಈ ಇಂಚನೆನ್ನೊಟ್ಟಿಗೆ ಮರ್ಲಿಗಿರೋನುಂಡತ್ತ ನಿನ್ನ ಅಮ್ಮೆ ಕುಣಿತ ಚೆನ್ನಾಡ ಬಂದ್ರಂಡು ಇರನ್ನ ಮೇಡಮ್ ಅಲ್ಲ ಕಾರಣ ಫುಲ್ ಪರ್ಮಿಷನ್ ಆತ್ ಕಾನ್ಫಿಡೆನ್ಸ್ ಮಾರೇದಿ ನಿನ್ನ ದಾದ ಬಂದಿರು ಆ ಲೈನ್ ಮ್ಯಾನ್ ಲೆತ್ತ ಆಯ್ನ ನನ್ನ ಮದ್ನಾಪೆ ಬಂದು ಒತ್ತನೆ ತಾಯ್ನ ಬೇರೆ ಬಿಡು ಚಿವಂತೆ ನಿನ್ನ ಅಮ್ಮೆಗೆ ಆಟದ ಮರಲು ಮಾತ್ರ ಒಂದು ನೆನ್ಪಿತ್ತೆ ಇಟ್ಟೊಂದು ಒಂದು ಹೊಸತು ಶುರು ಎನ್ನ ಮೇರೆಗೆ ಮರಲಿಂದ ಬಂಡೆ ಇರ್ನ ಮೇರೆಗೆ ಮರಲು ಸುರವಾ ನಿನ್ನ ಮೇಲೆ ಒಂಜ ಕುಟುಂಬದ ಒಟ್ಟಿಗೆ ಮರಲು ಶುರು ಯಾರ ಇರ್ನ ಮೇರೆಗೆ ಮರಲತ್ತು ಜುಲಾಬು ಸುರಾಟ ಇಟ್ಲ ಒಂಟೆ ಜುಲಾಬು ಸುರಾವಡು ಇನ್ನ ಕೊಟ್ಟ ಬಾಯ್ದಲಕ್ಕೆ ನಮ್ಮೆರೆಗೆ ನೀನು ಒಂಟೆ ಜುಲಾಬು ಶುರುವಾಂಡ ನಿನ್ನ ಇಲ್ಲದ ಬಾಕಿಲೇ ಕೊನತ್ಕೊಳ್ಳ ಯಾರು ಎನ್ನ ಮೇರೆಗೆ ಮರಲು ಸುರಾಂಡ ಇದು ಗುರ್ದು ಮಾತೆರೆಗ್ಲ ಮರಲು ಬತ್ತಾಯ್ತಿ ಯಾನೆ ಅಮ್ಮೆ ನಮ್ಮ ಮಗಲೇ ಒಂದು ಬಂಡೆ ಕಲ್ಲು ಕೂಡೋದು ಇದು ಅತ್ತ ಗಡೆ ಕಲ್ಲು ಅವೈತ ಬರೀ ಅತ್ತಿಯೇ ಏತ ಲಡಾಯಿ ಮಲ್ಪುನು ಲಡಾಯಿ ಮಲ್ಪುನೆ ಅನತ್ತು ಅಲ್ಲ ಊಲ್ ತುಲೆ ಸಂತೋಷರ್ನ ಕೆಂಪು ಮಾರಗೆ ಆರ್ನ ಕೆಂಪುದ ಜಾಕಿ ಚಟಿ ಒಂಜಿ ಎಪ್ಪುಲ ಮರ ಛಾತಿ ಅತ್ತಿ ಅವಲ್ ತುಲೆ ಗೋಬಿ ಸ್ಟಾರ್ ಐಕೆ ನಾನು ಗನ ಮಾಡ ಆಹಾ ಎಂಗು ಗೋಬಿ ಎತ್ತು ದ ಪೆಚ್ಚ ಪಾತೆ ಅದು ಪಿರ ನಿನ್ನ ಕಾರ ಮರಲ ತೊಡೆ ಎತ್ತುವರ್ರೆ ಇತೆ ರಂಗ ಎತ್ತು ಕೊರ್ಪು ಜರ ಸತ್ಯಲ ಎತ್ತು ಕೊರ್ಪು ಆತ್ಯ ನಿನ್ನ ಆಟದ ಎತ್ತು ಸರಿ ಯಾನೆ ನಮ್ಮ ಮೇಡ ಬಂದೆ ಓ ಬಾನು ಆ ನಮ್ಮ ಮೇಡ ಬಲ್ಲ ಬಂದು ಜಾಸ್ತಿ ಆದ ಬಂದು ಎಂಕ ಶಾಂತಿನಾತೆ ಇನ್ನು ಎಂಕ ಗೋಬಿ ಎತ್ತು ಕೊಡ್ತಿ ಎತ್ತ ಅಂಚ ಬಂದ್ರೆ ಮರಲು ಬತ್ತೋಡು ಮರಲು ಬತ್ತೊಂದಿದಿ ಮರಲಿ ಯಾನೆ ನಮ್ಮ ಮೇಡ ಬಂದೆ ಹೌದಾ ನಾನು ಶಾಂತಿನಾಥೇರ್ ಮದ್ಮೆ ಓದ್ಕೊಂಡಿರು ಬಂದೆ ದಾದಾ ಅಂಚನೆ ಬಂದೆ ಗೋಬಿ ಮಾತ್ರ ಯಾವ ಚಿಕನ್ ಫ್ರೈಡ್ ರೈಸ್ ನೂಡಲ್ಸ್ ಕಬಾಬು ಐನು ಮಾತೊಂದು ಕೊಡಿ ಎರಡು ಪಾರ್ದು ಕುಂಡಿ ಬಲಸ್ ಒತ್ತು ಕುತ್ತದು ಕೈ ಮುಟ್ಟಿದ ಎಲ್ಲ ನಿನ್ನ ನಮ್ಮೆ ಉಲ ಇಲೆಪ್ಪನಾಗಲ್ಲ ಹಾಕು ಅಪ್ಪಡಿ ರಂಗ ಎತ್ತು ಕೊರ್ಪು ಜರ ಅವು ಮರಿ ದೊಡ್ಡ ಬಿಚ್ಚ వచ్చి నీకు ಒಂಜತ್ತು 4 ಪ್ಲೇಟ್ ಕೊರ್ಪೆ ಬಲ್ಲ ಬಲ್ಲ ಒಡೆ ಮಾಡ್ತಿದ್ರೆ ಗುರುಗುರ್ದು ಬೈತಂದಿಲ್ಲಾರೆ ಆನಂದ್ ನಿನ್ನ ಪೊಂಗಡ ಪೂರ ವಿಷಯ ಎಲ್ಲ ಪಾತಿರ್ದಾತದೆ ಸಾಲ ಪೋಡಿ ಹೊಡ್ಚಿ ಆನಂದ್ ಓಡಿಗೆ ಅಂತ ಸರ್ ಶುಭನ್ ಕೆಟ್ಟು ನಿಂತು ಬಂದು ಊರ್ದಕ್ಕೆ ನೋಡೋದಲ್ಲೇ ತಿಕ್ಕ ಬಂದ ಕರುಳಾಕದ ಕೆರಬೇಡಿ ಸರ್ ಯಾನಿಪ್ಪನಾಗ ದಾಯ ಪೋಡಿ ಬರ್ಯ ಸರ್ ನಿಕ್ಲೆ ನೀರುವೆರೆಲ್ಲ ನಾಟಕ ರೀತಿ ಅರೆಸ್ಟ್ ಮಾಡ್ತದೆ ಎಂತ ರಿಲೀಸ್ ಮಾಡಿ ಕೊಡ್ಕೊಂಡದಲ್ಲ ಆಗುತ್ತಂಡ್ಯ ನಿನ್ನ ಪುಪ್ಪಡದ ಪಾತ್ರದ ಕಾನೂನದ ಕಣ್ಣು ಮುಚ್ಚರ ಕೊಡಾದು ಓಡಿ ನಾಲ್ಕು ಕಾಸಿಪ್ಪನಾಗ ದಾಯ ಪೋಡಿ ಬರ್ಯ ಬಲ ಸ್ಟೇಷನ್ போய் ಓಕೆ ಸರ್ ಆನಂದ್ ಜಾಮೀನು ಬಾತೇವೆ ನಿಕ್ಕೆ ದಯ ಪೋಡಿಗೆ ಒಂದು ಜಾಮೀನು ಆಯ್ತಿಲ್ಲ ಬರೀ ಇಲ್ಲಡಿಗೆ ಬೋತ್ ಬರೋಡು ಏ ಮೇರಿ ಏರಿಯಾ ದಿ ಗ್ರೇಟ್ ಪೊಲೀಸ್ ಆಫೀಸರ್ ಕೀರ್ತಿರಾಜ್ ಮೇರಂತ ನಂಬಿಕೆ ಇದೆಯಾ ಮೇರೆ ಉಲ್ಲೆ ಪಂಡ ಜೀವ ಗೊತ್ತಿರೋ ವ್ಯಕ್ತಿ ಬಲ ನಾಳೆ ಬರೋದು ಅಷ್ಟೇ ಸರ್ ಸರಿ ಸ್ಟೇಷನ್ ಮುಂದಕ್ಕೆ ಬರ್ತೀನಿ ಬರೇ ಓಕೆ ಬಲ ಮಗ ಒನಸ್ ಮಾಡ್ತಾನ ಬಲ ಮಗ ಒಕ್ಕಡೆ ದಾಯಿ ಹಚ್ಚ ಕಟ್ಟುವ ಬಲ ಹುಲ್ಲು ಮಗ ಎಷ್ಟು ದಿನ ಉನಸ್ ಮಾಡ್ಕೊಂಡೆ ರಟ್ಟು ದಿನ ಅಂತ ಉನಸ್ ಮಾಡ್ಕೊಂಡೆ ಒನಸ್ ಮಾಡ್ಕೊಂಡ ಎಂಚಪ್ಪ ಮನಸ್ಸು ಮಲ್ಪುನ ಮನಸ್ಸು ಮಲ್ಪುನಾಗ ಚೆಪ್ಪುನಾಗ എന്നൊട്ടിಗೆ ನಿಂತವಪ್ಪ ಏರಿಗಳು ಕುಂಚಿತ್ತಿಲ್ಲ ಬೇನೆ ಬರನ್ನ ಜೀವ ಆಲೆ ದೇವರಿದ್ದರು ಯಾನ್ ತಾಯ ಬಂತು ಕಂಪ್ಲೇಂಟ್ ಗುರಿಯ ಐತಾರ್ಲ ನ್ಯಾಯ ತಿಕ್ಕಿನ ಅವಳ ಹೆಚ್ಚು ಅನ್ನೇ ಅದೊಂಚಿ ಮೆಕ್ತಿನ ಮರಿ ಪೌಂಡ್ರ ಹೆಚ್ಚಿ ಅದಲ್ಲ ಅವ್ರು ನ್ಯಾಯ ಬರಲ್ಲ ಅವನ್ನ ಹೆಚ್ಚಿ ಕಾನೂನು ಕಾಸ್ತ ನಡುಟು ಏಪ್ಪಲ ಕುರುಡೆ ಮಗ ಒಂದೇ ಶಾಸಕ ಮಗಳ ತೀವ್ರ ದುಃಖನು ಹೋದು ಬಣ್ಣಗ ಯಾನ್ ಏರ್ಲ ಪಾಲ್ಗುಲ್ಲೇನ ಅಕ್ಕಲ ಪಾಲ್ಗು ನ್ಯಾಯ ದೇವತೆ ಶಾಸನವಾದಿ ಇಪ್ಪೂರು ಪಡ ಧೈರ್ಯದ ಪಾತಿರ ಕೊರಿಯನು ಮಗ ಕೋಡೆ ಯಾರನ್ನ ಹಾಕಿಸಿಕೊಂಡು ಈಗಲಿಗೆ ಸಹಾಯ ಮಲ್ಪಲೆ ಪಡ ಕೇರ್ನಗ
ನಿನ್ನ ಮಗನ ಕೊಲೆಕ್ಕಿಲ ಎಂಕ್ಲ ವಾ ಸಂಬಂಧದಲ್ಲಿ ಇಚ್ಚಿ ಈಗಲೇ ಬೋದು ಪೊಲೀಸ್ ಸ್ಟೇಷನ್ ಬೋದು ಅವ್ರು ಬಾತಿರ್ಲೆ ಪಡ್ಡೇರು ಅವಳು ಬೋಂಡಲ ಕಡ್ಡು ಗೊಚ್ಚಂದ್ರ ಬಾತಿರಿ ನಿಮ್ಮ ಮಗ ದಾದ ಮಲ್ಪುನು ನನ್ನ ದಾದ ಮಲ್ಪು ಬನ್ನು ಮಗ ನಮ್ಮ ನಂಬಿನ ದೈವ ದೇವಡನೇ ಅಲ್ಲ ಗುರುಗಳತಿ ದಾದ ಮಲ್ಪುನ ಮಗ ಮಂಡೆ ಬಚ್ಚೆ ಮಲ್ಪುನುಂಡ ಆಪುಡ ದ ಉನಸ್ ಮಲ್ಪು ಮಗ ಅಮ್ಮ ಯಮ್ಮ ಕಿರಾಂಡಲ ಪಲ್ಲೆಮ್ಮ ಆಯ್ ಉನಸ್ ಮಲ್ಪುರ ಬಲ್ಲೆ ದಾದ ಮಲ್ಪುನಿಲ್ಲ ಎಂಚನೆ ಉನಸ್ ಮಲ್ಪನೆ ಕುಲ್ಯಾನ ಇರೆನ್ನ ನಮ್ಮನ್ನ ಪುಪ್ಪ ಎನ್ನ ಕತೆ ದಾದೆ ಇದು ಉನಸ್ ಮಲ್ಪನೆ ಕುಲ್ಯಾನ ಯಾನ ಉನಸ್ ಮಲ್ಪನೆ ಉನಸ್ ಮಲ್ಪನೆ ತಂಗಡಿ ಮಲ್ಪಲ ಪ್ಲೀಸ್ ಅವ್ರೆ ಅವಿನಾಶ್ ದಾದ ಆಶ್ಚರ್ಯ ಕಣ್ಣು ಬಾಯಿ ಬುದ್ದು ಬರ್ ಅಮ್ಮೆಲ್ಲ ಮಗೆಲ್ಲ ಅಂದ್ಯಾ ಈ ಕಂಪನಿ ಕೊರಿಯ ಸತ್ಯನೇ ಅರೆಸ್ಟ್ ಮಾಡ್ತೀರಿ ಅವಳ ಸತ್ಯನೇ ಅವೇ ಗಟ್ಟಿ ಗಂಟೆಲ್ಲ ಬೀಜ ಬರ್ತೇ ಒಂದು ನಾ ಸತ್ಯ ಖಾಲಿ ಕಾಸಂಬ ಕಾಸು ನಿಗಲ ಕಾಸು ತೆಗೆದು ನಿಗಲ ಕೇಸ್ ಫಿನಿಶ್ ಮಾಡ ಯಾನು ಒಂಜಿ ಪಾತ್ರೆ ಪನ್ಪೇಕೇನು ಎಂಕಲ್ನ ಕಾಸ್ತಾ ಇದ್ರು ನಿಕಲ್ನ ವಾ ಸಾಕ್ಷಿನ ನಡಪುಜಿ ಮುಳಿಯೇಲ್ಲ ಸಾಕ್ಷಿ ಪನ್ಪುಜಿ ಅದ್ಯಾ ನಿನ್ನ ಮೆಕ್ತಿ ಸೈತಲತ ನಿಕ್ಕ ಆತ್ಮ ಬೇಜಾರದೆ ಪಾಪ ಆನಂದ ತುಲ ಆನ ಮೋಣೆನವರು ತುಲ ಶಿ ಯಾನು ಒಂಜಿ ಪಾತ್ರೆ ಪನ್ಪೇಕೇನು ನಿನ್ನ ಮೆಕ್ತಿ ಸೈತವನಾದ ಈ ದೇಶದ ಜನಸಂಖ್ಯೆ ಒಂಜಿ ಕಮ್ಮಿ ಅಲ್ಲ ನಮ್ಮ ಮೆಟ್ಟಿನ ಕುದುರೆ ಪ್ರಯೋಗ ಏರಿ ನಮ್ಮ ಬಿರೋಡುಲ್ಲ ನೀ ಬಾಯ ಆಂಗಾರ ಮಾಡ್ತೀಯಾ ಬೇರೆ ಬೇರೆ ಅಂತ ಇದು ಶಾಲು ಏಯ್ ಶಾಲುಲ ಈ ದೇವಪ್ಪನಿಗೆ ಬರ್ತಿದ್ದ ಪಡೆ ಇಂಕ್ ತಾಕ ಬಿಚ್ಚಿನಲ್ಲ ಮಲ್ಲೆಜ್ಜಿಮೆ ಅಣ್ಣ ಒಂದೊಂಡದ ನೆಕ್ ತಾಕ ದಾದ ಪಾಪಯ ಹೋಯ್ತು ಪಾಡೆ ಒಕ್ಕಡೆ ಪಾತ್ರೆ ಶ್ರೀನಿವಾಸ ನಿನ್ನೊಂದು ಬೇಲೆ ಅವರು ಈ ಬಾಂಡ್ ಬೇಕಾದ್ರೆ ಒಂದು ಸೈನ್ ಮಾಡಿ ದಾಯಂದು ಪಂಡ ಈ ನಿನ್ನ ಇಲ್ಲ ಆಸ್ತಿನು ಎಂತನ ಬುದರ್ಗು ಮಾಡ್ದ ಪಂಡ ಈ ಬಾಂಡ್ ಬೇಕಾಡು ಸೈನ್ ಮಾಡಿ ಯಾಂದ ಸೈನ್ ಮಾಡು ಯಾಂದ ಎನ್ನ ಇಲ್ಲಿ ಜಾಗ್ರಿ ಮಾರ್ದೆ ಯಾನ್ ಸೈನ್ ಮಾಡಿ ಯಾನ್ ಖಂಡಿತ ಶ್ರೀನಿವಾಸ ಈ ಮಾರುಜ ಆಂಡ ಎಂಕುಲ್ದ ಈ ಬಾಂಡ್ ಪೇಪರ್ ಸೈನ್ ತೆಗೆದ ಕಣ್ಣಗ ಎಲ್ಲದ ನಿನ್ನ ಮಗಳು ಶುಭ ಆಲ ಕೊಲೆ ಪ್ರಕರಣ ಹೋವಾಂಡಲ ಸಂಘ ಸಂಸ್ಥೆ ಅತನ ರಾಜಕೀಯ ಪ್ರಭಾವಡ ಇರ ತನಿಖೆ ಬತ್ತಂಡ ಕೊಲೆತ್ತ ಸಂದರ್ಭ ನಿಕ್ಕುಲು ಈ ಊರು ನಿಜಾಂಡೇ ಪಂಪಿನ ಪ್ರೂಫ್ಗೋಸ್ಕರ ಎನ್ನ ಮಗನ್ ಬಚಾವ್ ಮಲ್ಪರ್ಗೋಸ್ಕರ ಪಾರ್ ಸೈನ್ ಮಾಡಿ ನಾನು ಕಡ್ಸಿ ಗಾಡಿ ಸೈನ್ ನಾನು ಸೈತನ್ಯ ಸೈನ್ ಮಾಡ್ತೇನೆ ಮಾಡ್ಕೋ ನಿನ್ನ ಮಗನಿಗೆ ಕೊಡ ಎನ್ನ ಮಗಿ ಬೋಡಿ ಅಂದ ಎನ್ನ ಮಗಿ ಬೋಡಿ ಎನ್ನ ಮಗ ಎನ್ನ ಪಾತ್ರೆ ಕೇಳು ಜನ ನಿನ್ನ ಮಗನಿಗೆ ಜುವ ಬಚ್ಚ ಪಾಡಿ ಸೈನ್ ಎನ್ನ ಮಗಿ ಬೋಡಿ ನಿನ್ನ ಮಗ ಕತ್ತಲದೆ ಅಂತ ಕಾಲ ಮಾಡಿ ಮಾಡ್ಕೋತ ನಿನ್ನ ಮಗ ಕ್ಲದಾಲ ಅಪ್ಪಜಿ ಎಕ್ಲದಾಲ ಅಪ್ಪಜಿ ದಾಲ ಟೆನ್ಷನ್ ಮಾಡ್ಕೋಚಿ ಈ ಒಂಜಿ ಲೆಟರ್ ಸೈನ್ ಮಾಡಿ ಅಣ್ಣ ಮಾಡಿ
ನಾಳ ಮಲ್ಪು ಜನ ಮಾಡಿ ಸೈ ಮಾಡಿ ತಮ್ಮಯ್ಯ ಎನ್ನ ಮಗನ ಶ್ರೀನಿವಾಸ ಶ್ರೀನಿವಾಸ ಈ ಊರ್ದ ನುಪ್ಪುದರನ ಮುಗ್ಗಿ ನಿಕ್ಲಿ ಶಾಂತಪ್ಪ ಅಣ್ಣ ಈ ಶ್ರೀನಿವಾಸ ಕೊಡುದುಕೊಂಡು ಹೋವಾಂಡಲ ತುದಕ್ಕೆ ದಕ್ಕದು ಬಲ ಸರಿ ಅಣ್ಣ ನೀಡ್ದ ಮೀನಲೆಗೆ ನೆನೆಸಾಂಡಲ ಅವಡಿ ಮುಖ ಅವಿನಾಶಿ ಹೋವಾಂಡಲ ಸಮುದ್ರಕ್ಕೆ ದಕ್ಕದು ಬಲ ಸರಿ ಸೂತ್ತಲೆಗ ರಾವೊಂದಿಕ್ಕುನ ಈ ಕೇಸಿಗ್ಲ ಈ ರಡ್ಡ ಆತ್ಮಲೆಗ್ಲ ನೀರಡೇ ಒಂದು ಮಾಸ ನಿಗ್ಲೇನೆ ನಿಗ್ಲೇನೆ ಖಂಡಿತ ಆ ದೇವೇರು ಹುಡುಗಿರು ನಿಗ್ಲೇನೆ ಆ ದೇವೇರು ತೂವಾಡು ದೇವೆ ದೇವಿ ನಿಗ್ಲೇನೆ ದೇವೇರು ತುಪ್ಪೇರೆ ಇಪ್ಪನ ತಾತೆ ಉಂಟು ತಾತ ಒಂದುಂಟು ಶುಭಕ್ಕನ ಕೊಲಿಕ್ಕ ನಿಖಿಲ್ ಕಾರಣನ ವಿಕ್ಕಿ ತಾರೆ ಬಾಡ್ ನಗತ್ಯ ಎಲ್ಲ ಇಜ್ಜಿ ಹೋಯ್ ಅಂದು ಪಪ್ಪ ನನ್ನ ಫ್ರೆಂಡ್ಸ್ ನಗಲು ಆಟ ಬಲ ಬಿಟ್ಟರು ನಿನ್ನ ಪಂಚ ಅನ್ನ ಇಂಚ ನಾನೇನು ಒಂದಿನ ನಂಬಚ್ಚಿ ಯಾಯ ಗೊತ್ತಿದೆ ನನ್ನ ಪಪ್ಪನ ಬಿಟ್ಟಿದ್ದು ನಾ ಪ್ರೀತಿ ಆನೆ ಕಿನಿ ಗೊತ್ತಾಗುಂಡು ನನ್ನ ಪಪ್ಪ ಬೆತ್ತಮೋನದ ಪಿಲಿ ನಂದು ಮಗಲು ಪಡು ಕರೆಕ್ಟ್ ಕುಲನೆ ಕೆಂಕೆ ಬುದ್ಧಿ ಬಂಡ ಬರ್ಪನ ಪಪ್ಪ ಮಗಲೈನ ತದೆ ಬನಂದುಲ್ಲ ಹೇಯ್ ಕೆರ್ಲೆ ಪಪ್ಪ ಕೆರ್ಲೆ ಶುಭಕನ ಲೆಂಚ ಕೆರಿಯರ್ ಅಚ್ಚಲ್ಲಿ ಏನಲ್ಲ ಕೆರ್ಲೆ ಬಾಲೆ ಬಾಲೆ ಅರ್ಥ ಮಲ್ತನು ಏಕಲ ವ್ಯವಹಾರ ಇದೆ ಈ ಬದುಕುಡ ಬದುಕಿದೆ ನೀರಣ ಉತ್ತರ ಸರಿಯಾದ ಈ ಬಾಂಬೆ ಬಾರ ಟಿಕೆಟ್ ಮಾತ್ರ ನಡೆಯತ್ತದೆ ಈ ಪೋಂದಿಲ್ಲ ಆತೆ ಪಪ್ಪ ಪ್ಲೀಸ್ ಪಪ್ಪ ಪಪ್ಪ ಪ್ಲೀಸ್ ಪಪ್ಪ ಓ ನಡೆಯಲ್ಲ ದಾದ ದೇವರ ದಾದೊಂದು ಕೊಂಚ ನಾವೊಂದುಂಡಿಂದೇ ಗೊತ್ತಾಗಿತ್ತು ಒಂಚಿ ಗಡಿ ಟಾವಿ ಒಂಚಿ ಗಡಿ ಪಪ್ಪ ಯಾರು ನಾನು ಬಂದ್ಬಿಡ್ತೇವೆ ಆ ದೇವರ ನೋಡಿ ಅಣ್ಣ ಅಣ್ಣ ನಿನ್ನಲ್ಲ ಎಲ್ಲೆಲ್ಲ ಬಿಳಿಯಾನ್ ಎನ್ನಲ್ಲ ಕಾಲೇಜ್ ಮುಟ್ಟಿದ್ದೆ ಎಂಕ್ ಒಂದು ಆಸೆ ಅಣ್ಣ ದಾದ ಬನ್ನ ದಾದ ಪಂಡ ಎಂಕ್ ಪೊಲೀಸ್ ಆವಡೊಂದು ಮಸ್ತ್ ಆಸೆ ಉಂಟಣ್ಣ ಎಂಚ ಪೊಲೀಸ್ ಆವಡೊಂದು ಮಸ್ತ್ ಆಸೆ ಉಂಟು ಈ ಪೊಲೀಸ್ ಆಪಣ್ಣ ತುಲ ಈ ಪೊಲೀಸ್ ಆಪಣಕ್ ಎನ್ನದಾಲ ಅಡ್ಡಿಜ್ಜಿ ತುಲ ಐಕ್ ಪುರ ದಾದಾಡೊಂದು ಯಾನು ಬೊಕ್ಕ ಬನ್ಪೆ ನಮ್ಮಿತ್ತೆ ಕಾಲೇಜಿಗೆ ಪೋಯ್ ಬಲ ಪೋಯ್ ಆವಣ್ಣ ಯಾನೊಟ್ಟಿಗೆ ಈಡ್ದಾನೆ ಒರೆಯೋಲ್ಲರ್ ಇನ್ನ ಫ್ರೆಂಡ್ ಇಜ್ಜೆರೆ ಓ ಆಯನ ಆಯನ ಕತೆ ಬಂದ ರಾತ್ರಿ ಬಗ್ಗೆ ಯಾವಂದ್ರೆ ರೇಷ್ಮೆ ಅಂದ್ ಇರಡೊಂದು ಕೇನುವೆ ಬೇಜಾರ್ ಮಾಡ್ತಿದ್ದಾರೆ ಏನಣ್ಣ ಈಕೆ ನನಗೆ ಬೇಜಾರ ರೇಷ್ಮ ಈಕೆ ನನಗೆ ಏಪಲ ಬೇಜಾರ ಬನ್ನಿ ಆದ ವಿಷಯ ಶುಭಕ್ಕನಿಗೆ ಇರ್ತನ ನಿಖಲೆ ಪಂಡಿಡಿ ಊರು ಪೂರ ಪಾತ್ರ ದಾತ ರೇಷ್ಮ ದಾತ ಬಂದು ಶುಭನ ಎಂಕುಳಿಗೆ ಇರ್ತದೆ ಸುಳ್ಳಿಯ ಸುಳ್ಳು ಎಂಕಳೆ ಕಾವಂದು ನೆಕ್ಲೇರು ಎಂಕಳೆ ಇನ್ನೊಮ್ಮೆ ತಪ್ಪೋದ ಪಡಿ ತುಳ ನಿರಪರಾಧಿಗೆ ದೇವರು ಹಾ ಕಂಪ್ಲೇಂಟ್ ಆಡು ಅರೆಸ್ಟ್ ಮಾಡ್ತೇನೆ ಗಡ್ಡೆ ಕೇಳಿದ್ರೆ ಬಿದೆ ಬಂತು ಅಮ್ಮ ಸಯ್ಯನ್ ರೇಷ್ಮ ನೋಡಿದ ವಿಷಯ ಕೇಳೋದು ಕೇಳಿನ ವಿಷಯ ಅಂಡ ಕೇಳಲೆ ಕೊಡ್ಚಂದ ಕಾರಡಿತ್ತನ ಕೈಕ್ ಬರು ದಾದ ರೇಷ್ಮ ಕಾಡಿದ್ರು ಕೈಗೆ ಬರುವ ಅವಳ ಎನ್ನೆದೆ ಈ ಕೋಟ್ಯಾಧಿಪತಿನ ಎದುರ ರೇಷ್ಮ ಯಾನು ಪನ್ನಕ್ಕೆ ಈಕೇನೆ ಏನು ಗಳಿಗೆ ದೊರೈ ಲಕ್ಷಾಧಿಪತಿ ಮಲ್ಪಾದ
ಇದು ಮಂಚಾಡಿ ಜಪ್ಪಳ ಬೇರೆ ರೇಷ್ಮ ಅವು ಹೆಂಚಿನ ಬಂದು ಮೈ ಇಲ್ಲ ಅಂದ್ಕೊಳ್ಳ ಪಿಂಟು ಪಿಂಟ್ ಇಟ್ಟೆ ಹೇಳ್ಕೊಂಡು ಖಂಡಿತ ಓಕೆ ಬಾಯ್ ಅನಂತರ ಅಲ್ಲ ರೇಷ್ಮ ನಿಕ್ಕೋಸ್ಕರ ವೇಟ್ ಮಾಡಿ ಬರೋಣ ಮಿಸ್ ಮಾಡ್ತಾರೆ ಈ ಕೋಟ್ಯಾಧಿಪತಿನು ಭಿಕ್ಷಾಧಿಪತಿ ಮಲ್ತಿಸಿ ಯಾನು ರೇಷ್ಮನೆ ಅಂತು ಅವೇ ಮಲ್ಲೆಕನೆ ಅವೇ ಏನು ಜಾಗದ ವಿಷಯ ಪಾತ್ರೆಗೆ ಹೋದ್ರೆ ಆಯ್ತು ಪಾತ್ರೆಗೆ ದೂರ ರೆಡಿ ಮಾಡ್ತದೆ ನಾನು ಇತ್ತೆ ఆయన తెప్పున మాత్రమే అయితే మూజి రీతిದ ಕಲ್ಲುಗಳು ಅಂದ ಒಂಜಿ ಪಾದೆ ಕಲ್ಲೆ ಒಕ್ಕೊಂಜಿ ಕಡಪ ಕಲ್ಲೆ ಒಕ್ಕೊಂಜಿ ಎಂಜಿನವ ಒಂಜಿ ರೇಟುದ ಸೋಮನಾಥ ಕಲ್ಲು ಅಂತ ಒಂಜಿ ಉಂಟು ಐದು ಭಾರಿ ರೇಟ್ ಉಂಡಿಗೆ ಅಂತ ನೋಡೊಂಜಿ ಬೆಂಗಳೂರದ ಸೇಟು ಬತ್ತದ ಪಾತ್ರೆ ಕತೆ ಬಂದು ಗೊತ್ತಿತ್ತು 1 ಕೋಟಿ ರೂಪಾಯಿ ಗಂಡ ಆ ಒಂದು ಭರವಸೆ ಎಲ್ಲ ಕೊಟ್ಟು ಗೊತ್ತಿತ್ತು ಎಂಚ ದೆತ್ತೊಂಗನ 1 ಕೋಟಿ ಅಂತ ಅಂದ ಆಯ್ತು ಆತ ರೇಟ್ ಉಂಡ ಪೂರಾ ನಮ್ಮ ಮತ್ತಿನ ಭಾಗ್ಯ ಅಲ್ಲೇ ಆಯ್ತು ಬರ್ರ ಬನ್ನಿ ಒಂದು 8 ದಿನ ತೂದು ಕಲ್ಲು ದೆಪ್ಪನ ವ್ಯವಸ್ಥೆ ಮಾಡ್ತದ ಸರಿ ಕಾಸುದ ಮಿಕ್ಕು ಕಾಸು ಬಾಕಿದ ನಮ್ಮ ಉದಯ ಬಂದು ಮಾತಾಡಿ ಸರಿ ಶ್ರೀ ಗುರು ಗಣಾಧಿಪತೈ ನಮಃ ಜಯ ಜಯ ಶ್ರೀ ಗಜಮುಖ ಜಯ ಜಯ ಸಿದ್ಧಿ ವಿನಾಯಕ ಜಯ ಜಯ ಸಿದ್ಧಿ ವಿನಾಯಕ ದೇವಲೋಕದ ದೇವೇಂದ್ರ ಮಾತರೆಗಳ ಪೀಠದ ಮಿತ್ತೆ ಕಣ್ಣು ಭದ್ರಗ್ಲೇಪುರ ಗಿರ್ತುದಾನೆ ಅಡ ಇಡೆ ಬರದು ಮಾಡಿ ಹೊಸ ವಿಷಯ ಕೇಳ ಇಡೀ ಊರುನೇ ಗಡಗಡ ಗಡಗಡ ಮಂತ್ರ ಹಚ್ಚಿದ ಕಾಡುಗಲ್ಲೇ ವೀರಪ್ಪನ್ ಭೂಲೋಕದ್ದು ಸ್ವರ್ಗಲೋಕಕ್ಕೆ ಬರೋದಿಲ್ಲ ಬುಡುಬುಜಿ ಬುಡುಬುಜಿ ಏರೆಲ್ಲ ಬರ ಬುಡುಬುಜಿ ಏರೆಲ್ಲ ಬರ ಬುಡುಬುಜಿ ಕುಂತಾಳೆ ಕುಂತಾಳೆ ನಾನು ಕುಂತಾಳೆ ವಜ್ರಾಜ
ಮಾಯ್ಕು ಕೆಲವು ದಿನ ಮೇಯ್ಟ್ ಬತ್ಲಾಗ ಅನ್ಕು ಎಂಚಿನ ನಮ್ಮ ರೇಷ್ಮಾ ಬಂಡಿ ನಾನು ಕರೆಕ್ಟ್ ರೀಚ್ ಆತಯ ನೀಕ್ ಬರ ಇಂದ ಬೋರ್ಡ್ ಹಾಟ್ ಬೋರ್ಡ ಅತ್ತು ಕೋಲ್ಡ್ ಬೋರ್ಡ ಕೋಲ್ಡಾ ಕೋಲ್ಡ್ ಕಣಪ್ಪ ಇಂತು ಜವಾನಿ ಅವೇ ಗೊತ್ತುಂಟು ಅವು ಮುಂದೆ ಗೊತ್ತಾಯ್ತಿ ಜವಾನಿ ಎದ್ದೆ ಮೀನಿಗೆ ಕಾಲ ಮಾಡ್ತಿ ರೇಷ್ಮಾ ಕೋಲ್ಡ್ ನಿನ್ನ ಫೇವರೇಟ್ పోయిన వేళ కూడా ఫోన్ డాండి వాపస్ వస్తుంది అన్న ఇంచినేను కూడా కొనప్పంది నిక్కును కొనదిన మళ్ళీ ఇంట్లో కొద్దు తింపదా మారే బల ನಿಕ್ಕೋಸ್ಕರ ಒಂದು ಸಾಂಗ್ ರೆಡಿ ಮಾಡಿ ಈ ಸಾಂಗ್ ರೆಡಿ ಏನಲ್ಲ ಮಸ್ತ್ ಜಾಯ್ ಮಾಡ್ಬೋದು ಓಕೆ ಮಾಡುವ ಬಾಬಿ ಅದನ್ನ ಒತ್ತು ಬಂದೆ ಸೋಕ್ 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 ರೇಷ್ಮಾ ಸೋಕ್ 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 ರೇಷ್ಮಾ ಸೋಕ್ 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 ರೇಷ್ಮಾ ಸೋಕ್ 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 ಲೆತ್ತಿ ಬಿಟ್ಟಿ ಗಿಲ್ಲ ಬಾಗಿಲ್ ಬತ್ತೆಯಾಳು ಮುತ್ತು ರತ್ನ ಕೊರ್ಪೆ ಪಣ್ಣಲತ್ತರೀರು ಅರ್ಜೆಂಟಾದ ಕೊಲ್ಪು ನೇನ ಕೊಲ್ಲಬೇಡ ಮುದ್ದು ಬಂಗಾರಿ ಕುರು ಎಂಕು ಗುಂಡು ತುಂಡು ಮೈ ನೇಮ್ ರೇಷಮ್ಮ ಎನ್ನಾಡು ಅನುಮತಿ ಮೈ ನೇಮ್ ರೇಷಮ್ಮ ಯಾನ ಜವನರ ಮುದ್ದಂತಿ ಲೆತ್ತಿ ಬಿಟ್ಟಿ ಗಿಲ್ಲ ಬಾಗಿಲ್ ಬತ್ತೆಯಾಳು ಮುತ್ತು ರತ್ನ ಕೊರ್ಪೆ ಪಣ್ಣಲತ್ತರೀರು ರೇಷ್ಮಾ ಬಲ್ಲ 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 ಬ್ರಹ್ಮಚಾರಿ ಈರೇ ಎಂಕ್ ಸೋತರೆಯೇ ರಂಭೆ ಊರ್ವಶಿಗ ಮತ್ಸರವು ಎನ್ನ ಪೊರ್ಲುತ್ತೂದು ಸಾರ ಕಾಸು ಎಂಕ್ ಮೌನ ಮೇಕಪ್ಗೂ ಪೊರ್ಲು ತೋಜುಳುಂದೆ ಪೊರ್ಲಿ ಜಯಾನ ಪಲ್ಲೆ ಬಾರಿ ಬೊರ್ಲು ತೋಜುವ ಇನ್ನಿಲ್ಲ ಮರ್ಲೆಯಾನ ಆದಿಲ್ಲ ಪೋತೆ ನಿಕ್ಕಾದು ಮುದ್ದು ಬಂಗಾರಿ ಕನಟು ಎನ್ನ ಮೈ ನೇಮ್ ರೇಷಮ್ಮ ಎನ್ನಾಡು ಅನುಮತಿ ಮೈ ನೇಮ್ ರೇಷಮ್ಮ ಯಾನ ಜವನರ ಮುದ್ಬತ್ತಿ
ഞാൻ മൂലയല്ലേ കണ്ടിഞ്ചി ಮೂಲೆ ಇತ್ತ മൂലയല്ലേ ಈ ಬಂಡದ ಜನಕ್ಕೆ ನೀನು ಗೂಗಲ್ ಪೇ ಉಂಟಾ എന്നോട് ഗൂഗിൾ പേ ഉണ്ട് ನಂಬರ್ ಬೇಕಾ ഓക്കേ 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 ಗೊತ್ತೋಡ ಒಂದು ಸಲ ಜಾಸ್ತಿ ಮಾಡ್ಲೆ ಒಂದೇ ನೋ ಪ್ರಾಬ್ಲಮ್ ಗೊತ್ತನಾ ತಗೊಂಡು ಮೇಲೆದೆಲ್ಲ ಸರಿ ಅನ್ನಂದ್ರೆ ನಾನು ಬರ್ತೆ ಇದು ಎಲ್ಲೆಲ್ಲ ಬರ ಆವನಂತೆ ಮಾಡ್ತಾರೆ ಸರಿ ಅಣ್ಣ ಇದಕ್ಕೋಸ್ಕರ ವೇಟ್ ಮಾಡಿ ಬರ ಬರ ಪುರ ಬಾಡ್ರ ಎಲ್ಲ ಬಲ ಆವ ಅಂಕಲ್ ಬರ್ತೆ ಅಂಕಲ ಏ ಅದಾದೆ ಏನಾಡು ಈತ ಬರ್ಲದ ಜವಾನನ ಅಂಕಲ್ ಮೋನ ಕನ್ನಡಲ್ಲಿ ಇರ ಅಂಕಲ್ ಬಗ್ಗೆ ಜವಳಿ ಗೊತ್ತಲ್ಲ ಉಳೆ ಮಾಡ್ಕ ಮಕ್ಕಳಿಂದ ಎಬೆ ಐ ಪಾರ್ಪದ ಅಂಕಲ್ ಓಯ್ ಓಯ್ ಎನ್ನ ಈ ಸ್ಥಿತಿಯನ್ನು ತೂದು ಓಕೆಡಿಯನ್ನ ತುಳುನಾಡ ಆತ್ಮೀಯರೇ, ಎನ್ನ ಈ ಸ್ಥಿತಿಗೆ ಕಾರಣ ದೇವಪ್ಪಲಾಯನ ಮೆಗ್ಗೆ ಶಾಂತವಿಲ್ಲ. ಕಾರಣ ದೇವಪ್ಪ ನಮಗೆ ಆನಂದೇ ಗುಂಬುಯನ್ನು ಮಿತ್ರ ಆಗಿದ್ದೆ. ಅಂಡ ಕಂಡದು ಗಂಧ ಸಾಗೋನು ಕೊಟ್ಟನು ಶ್ರೀನಿವಾಸನ ಮಗನ ಅಯ್ನು ತೆರೆಯಲು ಬಂದದು
ಹಳೇನು ಕೆರಿ ಆನಂದ ಅಪ್ಪಗ ಯಾನ್ಲ ಆನೆ ಸಿಗಿತ್ತೆ ಕಡೆಗೆ ಪೊಲೀಸ್ ಕಂಪ್ಲೇಂಟ್ ಆಣು ಎಂಕ್ಲೆನ್ ಇರುವರೆಲ್ಲ ಅರೆಸ್ಟ್ ಆದ ದುಡ್ಡು ಬೊಕ್ಕ ರಾಜಕೀಯ ಪ್ರಭಾವವನ್ನು ರಿಲೀಸ್ ಮಾಡ್ತೇನೆ ಏನನ್ನ ಸ್ಟೇಷನ್ ಹಿಡಿದು ಬಿದಾಯ ಬಣ್ಣಗನೆ ಒಯ್ತೊಂದು ಹೋದು ಕಾರಿಡುತ್ತಿಲ್ಲ ಅದು ಕೈ ಕಾರ್ ಕಟ್ಟದು ಏರ್ಲದ ಅಂದಿನ ಕಾಡಿಡು ಕಣ್ಣನ್ನು ನಾಲಾಯನ್ನು ನೆಟ್ಟದು ಗೋವಾ ಒಂಜಿ ಊರುಡು ಕೊಡದು ಕುಡಿಯದು ಅಂಡ ಬಂಜಿದ ಬಡವು ನಟ್ಟೊಂದಿಲ್ಲ ಎಲ್ಲ ಕಲ್ಲ ಒಟ್ಟು ಇತ್ತಿನ ಎನ್ನಚ್ಚಿನ ಪಾಪದಾಯನ ಗತಿದಿಲ್ಲ ಈರೇ ತುಯರತ್ತ ಈ ಏರುವುದು ಪನುವರ ಯಾನ್ ಏರುವುದು ಪನೋಡ ಅಂದಯ್ಯ ಯಾನ್ ಏರುವುದು ಪನೋಡ ನಾನೇ ಏನೋ ದೆಪ್ಪಡದಿ ಕಣ್ಣು ನಾಲ ಕಡೆಗೆ ಎನ್ನ ಮುದಲ್ಗೆ ಮಾರಾಯ ಬತ್ತಿನ ಬತ್ತ ಓಡೆ ಬತ್ತ ಈ ದೇವಪ್ಪನ ಕಾರ್ ಬಂಗುದೇರಿಗೆ ಬತ್ತ ಉಚ್ಚುದ ಬಾಯಿಗೆ ಕಪ್ಪೆ ದಿಕ್ಕಿಲೆ ಕಾಣು ದೀಪು ಕಾಣುತ್ತ ದೇವಪ್ಪ ಓಯ್ ಕೋನ್ ರೇ ಉನೆ ನಿನ್ನ ಕೈಡ್ತೆ ಪೇಟದಿಂದ ಹೋಯ್ನವ್ಯಾ ಇದ್ದೆ ತಿರ್ಗಾ ತಗೊಳ್ಳತ್ತ ಐಕ್ಯ ಬಂದಿದೆ ಆಯ್ನ್ರಿ ಜಾನ್ ಈಯನ್ನ ದೂರ ಬಾಂಬೆ ಮಾಡಿ ಕೇಳ್ಪ ಅಣ್ಣ ಓವಜ್ ದೇವತನ ಆಶೀರ್ವಾದ ಏನ್ ಬದುಕೆ ಬದುಕ ಅಲ್ಲ ಪಂಚಿಗೆ ದಿನಗಳ ಹೊಡತ ಅಂಚ ರೈಲ್ವೆ ಸ್ಟೇಷನ್ ಎಲ್ಲ ಕಟ್ಟುದು ಮುನ್ನ ಬೇನೆ ಮತ್ತೆ ಎನ್ನ ಗ್ರಹಚಾರ ಹಣೆ ಬರೋಣ ಗೊತ್ತಿಚ್ಚಿ ದಿನ ಬೋದಿತ್ಲೆ ಒಂದು ಜಲ್ದಿ ಜೌಡಿಗೆ ಹಂಗೆಲ್ಲ ಪರಿಚಯ ಅಕ್ಕಲು ತೂತಿ ಅನ್ನ ಕತೆಗೆಂದು ಅಕ್ಕಲೊಟ್ಟಿಗೆ ನಾನು ಸೇರ್ಸೊಂಡೆ ಎತ್ತೆ ಈ ಅತ್ಯ ಅಯ್ಯೇ ಬೇತೇರ್ಲಾಗ್ತೀವಿ ನಿನ್ನ ಬಿಸ್ನೆಸ್ ಪಂಡ ಈ ಮಲ್ಪನ ಪಾಪದ ಬೇಲೆಗೆ ಸಪೋರ್ಟ್ ಮಾಡ್ತೇನೆ ದೇವಪ್ಪ ಈತ್ನೇ ನಿಖಲ್ ನಾನ ಇನ್ನ ಕಣ್ಣು ಗುಟ್ಲೆಗೆ ಅನ್ಕೊಬ್ಬವೆ ಪ್ರತಿ ಕ್ಷಣಕ್ಕೆ ನರಕ ಬಂಡ ದಾದ ತುಜ್ಬವೆ ಕತೆ ನಿಜವಾಯಿನ ಕತೆ ನನ್ನ ಶುರು ನಿನ್ನ ಕಾಸು ಆಸ್ತಿ ಅಧಿಕಾರ ಮುಂದೆರ್ತ ಮಲ್ಲ ಅಮೂಲ್ಯವಾಯಿನ ಸೊತ್ತು ನಿನ್ನ ಬೇಲದ ಪಿರಂತ ಸಾಕ್ಷಿ ಮುದು ಏನನ ಸೇರ್ಪದು See you soon. ಅಂತ್ಯ ಯಾನ್ ಕಾಡ್ಬೆ ಅಂತ್ಯ ಕಾಟಕ್ಕೆಲ್ಲ ಬರ್ತೀಯ ನ್ಯಾಯಗ ಭೂಮಿಡು ಹೋರಾಟ ನಾನಾವಿದಟು ಅಲೆದಾಟ ದರ್ಪದಿಂಜಿನ ಅಹಂಕಾರ ಎಂಕ್ ಪೊಲೀಸ್ ಬೇಲೆ ತಿಕ್ಕದು എനിക്ക് ಆಜಿ ತಿಂಗಳು ಕರೀದು ಅವಳ ಬುಕ್ಕೊಂದು ಖುಷಿತ ವಿಚಾರದಾದ ಪಂಡ ಎಂಕ್ ಒಂದೇ ಊರಿಗೆ ಡ್ಯೂಟಿ ಮಲ್ಪೋಲ ಪಾರ್ದೇವು ತಂಗಡಿ ತುಲ ನಮ್ಮ ನಮ್ಮಿನ ದೇವರು ನಮ್ಮ ಕೇಪಲ ಬೆರಿಸಾಯ
ದಾದ ಬಂಡಣ್ಣ ನೀಕೊಂದು ವಿಷಯ ಪಾನೋಡೋದು ಮಸ್ತ್ ಸಮಯ ಮಾತೊಂದಿತ್ತೆ ದಾದ ಬಂಡ ನಮ್ಮ ಕಾಲೇಜ್ ಹೋಗಿ ಕೊಡ್ತಗೋ ನಮ್ಮ ಕೆನ್ನೆದಿಡೆ ಒಟ್ಟಾರಡೆ ಶುಭನು ಕೊಲೆ ಮಂತೇರಿ ಅವೇನು ತೂತು ನಾಕಲು ನಮ್ಮ ಇರುವೆ ಇಲ್ಲ ಅಂದ ತಂಗಡಿ ಚೂಲ ನಿನ್ನ ಮನಸ್ಸಲ್ಲಿ ಎಂಚುಂಡ ಬೇನೆ ಅಂಚನೆ ಎನ್ನ ಮನಸ್ಸಲ್ಲಿ ಉಂಟು ಚೂಲ ಶ್ರೀಮಂತರು ಕಾನೂನು ದೇದ್ರು ಎಂಚ ನಡತೊಂದಿಲ್ಲ ಆಗ್ಲೇಗ ಎಂಚ ಕಾನೂನು ಪಾಡ್ ನಮ್ಮ ಉತ್ತದ ಬರಡೊಂದು ಜಾಲ ಕಾತೊಂದಿಲ್ಲ ಚೂಲ ಚುಪನ ಕೊಲೆತ್ತ ಪ್ರಕರಣ ಸೇರಿ ತನಿಖೆ ಆತ್ಲ ಶಿಕ್ಷೆದಂತೆ ಆನಂದಿಲ್ಲ ಆಯ್ನೊಟ್ಟಿತ್ತಿನ ವೇದವಸಿ ತಪ್ಪದ ಪೇರು ಚೂಲ ಈ ಊರ್ದ ದೇವಪ್ಪೆ ಬಲ್ಲ ಕಾಸ್ತೆ ఆయన కాస్తే ఈ ఊర్త జనకులు ఏర్లో సాక్షి పనందే అడిగి మణిత్తు పుల్లేరు ಒಂದನ್ನ ಅಂಡ ಕೊಲೆ ಮಂತನಕಲು ವಾ ಶಿಕ್ಷೆ ಲಾವಂದೆ ಊರಿಡಿ ಮೆರೆಂದುಲೆರತ್ತ ತುಲ ತಂಗಡಿ ತುಲ ಈ ಕೊಲೆ ಮಂತನೈತೆ ದಿಕ್ಕ ಪಾಲಾಂಡಲ ನಮನೊಟ್ಟರಿ ಉಲ್ಲೇರು ಅರೆನ ಕೋರ್ಟು ಲೆತ್ತೊಂದು ಬರ್ಪಣ ಮುಟ್ಟ ನಮ್ಮ ಜನಕುಲಿನ ಕಂಡಿಗೂ ಊರನ್ನಕ್ಕೆ ರಕ್ಷಣೆ ಮಾಡ್ಕೊಳ ನಮ್ಮನೆ ಬೇಲೆ ಅವನ್ನನ್ನ ಸುದಟ ದಿಕ್ಕಿನ ಜೀವವು ನಮ್ಮ ರಕ್ಷಣೆಗೆ ತೂಲ ತಂಗಡಿ ಈ ಊರಡೆ ಇಪ್ಪೆಟ್ ಬೇರೆ ಅದು ಬೇರೊಂದಿಲ್ಲ ಎಡೊಂಜಿ ಪಾತೆರ ಪಣದಿಲ್ಲ ತೂಲ ಯಾನ್ ಈ ಕೇಸಲ್ಲಿ ರೀ ಓಪನ್ ಮಲ್ಪೆ ನೆಕ್ಕು ಜನಕ್ಲೇಳು ಪೂರ ಪಾತೆರ ಸಪೋರ್ಟ್ ಮಾಡ್ತದೆ ತೂಲ ನೆಟ್ಟು ನಮಕ್ ಏತ್ತು ಬಂಗಂಡಲ ಮಂಡೆ ವೆಚ್ಚ ಮಲ್ಪು ನೋಡ್ಚಿ ಆವನ್ನ ಇನ್ನ ಆಶೀರ್ವಾದ ಇತ್ತಲ್ಲ ಇಂಗ ದಾಲ ಆವನ್ನ ಅಂದ ತಂಗಡಿ ನಮ್ಮಿನ ದೇವರು ಏಪಲ ನಮಕ್ ಕೈ ಬಿಡೆಯರು ಆವನ್ನ ಸರ್ಕಾರಿ ಬೇಲೆಯನ್ನು ಗುಡಿಯರತ್ತ ನಿನಗೆ ಚೂರಾಣದ ಮಂಡೆಡು ಬೊಂಡುಂಡೈ ಮಂಡೆಡು ಬೊಂಡು ಮಾತಾಡು ಮಂಡೆಡು ಕಿಡ್ನಿ ಲಿವರ್ ಮಾತಾಡು ನಿಕ್ಕದಾನೆ ಆಗುತ್ತೆ ಈದಾಗ ಮರಿ ನಿನ್ನ ಅಮ್ಮೆ ಸಾಕ್ಬೇನೆ ನಾನು ಎನ್ನ ಅಮ್ಮೆ ತಾಂಕನ ಮರಲು ಬತ್ತೋಡು ಆರೆಗೆ ಮರಲು ಬತ್ತೊಂಡಿದ್ದು ಮರಲಿ ಎನ್ನ ಅಮ್ಮೆ ನನ್ನ ಟ್ಯಾಂಕ್ ನನೇ ಬಂಗೋಡಿಗೆ ನಾನು ಈರನ್ ಟ್ಯಾಂಕರ್ ಕೂನಗನೆ ಗೊತ್ತಾವು ಈ ಅವತಾರಟ್ನ ನಾನು ಏಡಿ ದೊಡ್ಡ ಅತ್ತಿ ಆತೆಡ್ಡೆ ಬೇಲೆಯನ್ನು ಗುಡಿಯರತ್ತ ಇದೇ ಮಂಡಿಸ ಮುಂದಕ್ಕೆ ಆ ಕುರ್ಚು ಮಾರ ಇದೆ ఒక ఊరుడు కూనకి ఒక ಬೇತೇನೆ ಎಂಗ್ಲೇರು ಈ ಶಾಂತಿನ ತಿಡಿಮಟ್ಟ ಒಂದು ಪೊಣ್ಣನ ಕೈಡು ಪೆಟ್ಟು ತಿಂದಿಪ್ಪೆ ನಾನು ಒಂದು ಪೆಟ್ಟು ತಿಂದೇ ಬಂದು ಒಂದು ಕೆಟ್ಟ ಬುಧರ ಎಂದು ಕೊಡ್ಚಿ నీకు ఆనులు ఓలు ఏరెడ ఏప ఎంచ పెట్టి తింపొన్న ఎంకల్ దూర వైదన ఆనులు పెట్టి తింప ఆనులు పన్నటి ఆను మని పొందే కొల్లు అండ్ ఆ తిట్టుకులతన ఆనులు లక్కದ బತ್ತು ಬೊಟ್ಟಿಯರ ಎನಡ ಬಂದ್ರೆ ಅಲ್ಲಿ అక్కిల ఇంకదాల మల్ ಹೌದಾನೆ ನಿಖಲ ಪೊನ್ನುಲ ನಾನೇ ಬರನೈತು ಟಿಕ್ ನಾನು లేదు ಮಾತ ಮರಲು ಕಟ್ಟ ನಮಕ್ಕ ಚಾರ್ ಮಾಡಿ ಗಡೈ ಕಲ್ಲು ಬೀಚ್ ಸಾವು ಸುಡ್ಕೊಂಡು ತಿರ್ಗಾವ ಮತ್ತೆ ಈ ಜನ ಒಯ್ನು ಗುಡ್ಡಲ ಗಡೈ ಕಲ್ಲು ನಂಜಿ ಕೂಡ ಅಂದತ್ತ ಮಲ್ಲ ಕಲ್ಲತ್ತ ಅವೇ ಸ್ಕೂಟರ್ ಕಲ್ ಪರಬೋವರ ಅತ್ತ ಸ್ಕೂಟರ್ ಪೆಟ್ ಅವು ಬರ್ಚಿ ಸ್ಕೂಟರ್ ಬಲರ್ಚಿ ಮಾರೈತಿ ಆ ದುಂಬುದಾಲ ಮಿನಿ ಲೈವ್ ಮಿನಿ ತೋಂದಿದ್ರೆ ನನಗೆ ತಿಗಲೆ ಬತ್ತು ಪೂರು ಸ್ಕೂಟರ್ ಕಲ್ಪದು ನಮ್ ಜಾಸ್ತಿ ಯಾವ್ದು ಬರ್ಚಿ ಹೆಂಗ್ ನಿನ್ನ ಸಾವಸಲ ಬರ್ಚಿ ನಿನ್ನ ಲವ್ಲ ಬರ್ಚಿ ಮಾರೈತಿ ನಿಕ್ಕ ಸಾಷ್ಟಾಂಗ ನಮಸ್ತ ನಾನು ಬರ್ತೆ ಎಲ್ಲ ಮಾಡಿ ಪಕೆಟ್ ಇವ್ರ ಮಾತಾನನ್ನ ಕತ್ತುಂದಿ ಅಂದ್ರೆ ನಾವು ಮಲ್ತಿದ್ದೇವೆ ಯಾರು ಮಾತಾಡ್ತೀನಿ ಇವ್ರ ಮಾತಾನನ್ನ ಮೋಸ ಮಾಡ್ತಾರತ್ತೆ ಮಾರೇದಿ ನಾನು ಮಾತಕ್ಕೊಂಡೊಳ್ಳೆ ಕತ್ತವೆ ಅವು ಹೆಂಗ್ ನಿಜ ಗೊತ್ತಿತ್ತು ಮುರಣ್ಯ ಕಕ್ಕಿಂಜದ ದಿನಸಗ ಹಾಕಿನ ಡಾನ ಮಾತಾ ತಾಳ್ದಿನಿಗೆ ಮಗ ನಮ್ಮನೆ ಪೆಟ್ಟು ಕಟ್ಟಿಡ ಹಾಕಂದ್ರೆ ಕುಲ್ಲೇನಾ ನನಗೆ ತಾಳ್ದಿನಿಗೆ ನನ್ನ ಏನೋ ಬೇರೆ ಮುಳ್ಳು ಪೊಲಿ ಅವತ್ತ ಅವ ಎಪ್ಪಿರ ಹಾಗ ನಮ್ಮ ಲಾಂಗ್ ಡ್ರೈವ್ ಪಕ್ಕನೆ ನಮ್ಮ ಕಡೆ ಕಲ್ಲಿಗೆ ಅಲ್ಲಿ ಸ್ಕೂಟರ್ ಬಿಡೊಂದು ಹೋದು ಗಾಡಿ ಗಡಿ ಗಡಿ ಗಡೈ ಕಲ್ಲಂಡು ಬಂದ ನಿಕ್ಕ ಪಂತೆ ಆಗಿ ಫಸ್ಟ್ ದೊಂಕುಡು ಎಟ್ಟ ಪ್ಲೇಸ್ಗೆ ಎಟ್ಟ ನಮ್ಮ ಅಡೆ ಬೋಡಿ ನಮ್ಮ ಗಡೈ ಕಲ್ಲಿಗೆ ಹೋಯಿ ನಮ್ಮ ಬಿಲಿಕುಲ ಬೈ ಬಿಲಿಕುಲಗೆ ಇರ್ಬೋದು ಯಾನ್ ಬರ್ತಿ ಈ ನಂಬೆ ನನ್ ಬೋಡನೆಲೆ ತಗೋರಿ ಅಲ್ಪ ನಿನ್ನಂತಿರ ಮಸ್ತಿಪ್ಪ ಏನ ಈರೇನೆ ಎಂಕ ತಡೆ ತೊಂಡ್ರಾಪು ಜೊಂಜಿ ಪ್ರಾಣಿನು ಅಲ್ಲು ಬೋದು ಬೇತೆ ಗಡಿ ಗಡಿ ಹೆಂಗ್ ಬೇಕು ನಾನು ಎಂತ ನಾನು ಸಮಾಧಾನ ಮಾಡ್ಕೊನ ಕುಸಲ್ ಬಂತೀನಿ ಕುಸಲ್ ಬಂತೀನಿ ಯಾಲ್ಲ ಕುಸಲೆ ಮಲ್ತೀನಿ ಯಾನು ಈರ್ನ ಮಂಡೆಡು ಕಿಟ್ಟಿ ಉಂಟಾ ಓ ಅಪ್ಪ ಅವ್ ಮಂಡ್ಯತ್ತು ಅವ್ ಕಂಡೆ
ನಿಂಗೆ ಓಡಿಗೆ ಹಾಕೊಂಡ ಯಾನ್ ನೇರ ಬಂದು ಗೊತ್ತಾಯ್ತು ನಿಕ್ಕ ಶುಭನೇ ಆನೆ ಒಂದುವೇ ಜಾಗೆಡು ಏನನ್ನು ಮೋಸೊಂಡು ಕೆರಿಯತ್ತ ಆನೆ ನಿಕ್ಕ ಬೋಡಿಗೆ ಅಜ್ಜ ಏನನ್ನು ಕೆರಿನ ಮಾತ್ರ ತಂದೆ ಎಂಕ ಸಾವು ಮಲ್ಪರ್ಲ ಬಿಡ್ತು ಜಾರು ಎನ್ನ ಪಪ್ಪಲ್ಲ ಅಣ್ಣಲ್ಲ ಓಲಾ ಕೊನದು ಪಾಡ್ಯರು ಕೇಳುವನಿ ನಟ್ಟು ಎನ್ನ ಪಪ್ಪಲ್ಲ ಅಣ್ಣಲ್ಲ ಕಣದ್ದು ಎಂತ ಮೋಕ್ಷ ಬರ್ತಾರ ಆಪು ಚಟ ಉಡಯೇ ಉಡಯೇ ಎನ್ನ ಅಣ್ಣಲ ಪಪ್ಪಲ ಬರ್ತದು ಎಂತ ಏಪ ಮೋಕ್ಷ ಬರ್ತಾರ ಆನೆ ಮಟ್ಟ ಇಂಚನ ಪ್ರೇತಾದ ಬಿಡಿಸಾದ ಪೋಯೆ ಉಡಯೇ ಉಡಯೇ ಏಲ್ಲ ಉಡಯೇ ಓಹೋ ಅಂಚನ ಎನ್ನ ಮಗಕ್ಕೆ ತೋಜಿನ ಪಾಲುದ ಮರಳು ಪುಟ್ಟಿನ ತಿರ್ಲುಂಡು ಆವಡು ಆ ಗೆಂಚ ಬೋಡೋ ಅಂಚನೆ ಆವಡು ಈಲ 5 ವರ್ಷಕ್ಕೆ ಎನ್ನೆಟ್ಟು ಬಿದ್ದದು ದಾಲಾಕ್ ಏನಂದಿನಾಯಿ ನಿಕ್ಕಲ ದಾದಲ್ಲ ಬೋಡಿತನ ಏನ್ ಅಂಚಿನ ಅನ್ನಡ ಯಾನ್ ದಾದಂದಿಕೆ ಎಲ್ಲೇ ದಿನಿ ಮುಟ್ಟಲ್ಲ ಬುವ್ವೆ ಒಂಜಿ ಬಂಗ ಇಜ್ಜಂದೆ ನಾನು ಸಾಕಿನಾರಿ ಏಡ ದಾದಂದಿಕೆ ನೋಡ ಆತ ಗುರ್ತದೀತಾತ ಯಾವ ಪಲ್ಲೆಗೆ ಬೇಕು ಒಳ್ಳೆಯ ಭೋಜನ ನಿಚ್ಚಿ ಎಕ್ಕಡ ಬರ್ರ ಬಂತಾರೆ ಆಡೊಂದು ಡೀಲಿದ ವಿಷಯ ಪಾತ್ರೆಗಳು ಮುಗಿದು ಯಾನು ಮುರಾಡ್ದು ಕಾತದೊಳ್ಳೆಯ ಮಕ್ಕಳು ಪುರ ನಂಬೋಂಡು ಇಚ್ಛಾನೆ ಆಪ ಶೇ ಇದಾಯ್ತು ಬೋಡಿನ ಗದಾನೆ ನಮ್ಮ ಕೇಸ್ ಆ ಕೇಸ್ ಬರ್ತೀನಪ್ಪ ಪೊಲೀಸ್ ಆಡೋದಿಲ್ಲ ಪೊಲೀಸ್ ದಾತ ಬಂದಿಲ್ಲ ಇಂದು ಪಪ್ಪ ಆನೆ ಅವು ಸಿ ಹೊಡಿ ತನಿಖೆಡು ಸಾಕ್ಷಿದಾದಿನ ಕೇಸ್ ಬಂದು ಪ್ರೂವ್ ಆತನದ ಅಂತ ಪಪ್ಪ ಅಂಚಿನ ಅಲ್ಪ ಕಿರ ತನಿಖೆನ ಆನೆ ಇದ್ದೇನೆ ಎಸ್ಐ ಹೊಣ್ಣು ಪಪ್ಪ ಬಾರಿ ಸಿಟ್ಟಿಗೆ ಒಣ್ಣ ಅಲೆಗೆ ತಾನೆ ಮರ್ಲಿಗೆನ ಎಂಕ್ಲ ಹಚ್ಚಿದ ತಾಂಡ್ರ ಮಲ್ಲೆಚ್ಚಿ ಅಲೆಗ್ಲ ನಮ್ಮ ತಾಕತ್ತಿಂಚಿನ ಅಂತ ತುಜಿಕೋಡ ಹಲೋ ಯಾನ್ ದೇವಪೆ ವಾದ್ಯ ಇಲ್ಲೊಂದು ವಿಷಯ ಪಾತ್ರ ಹಾ ಜಿಲ್ಲಾ ಪಂಚಾಯತ್ ಎಲೆಕ್ಷನ್ ಬರ್ತನತೆ ಈರೇ ಬರ್ಪಾರ ಓಕೆ ಸರಿ ಎಮ್ಎಲ್ಎ ಎಂಪಿನಾಗ ಮಾತ ನಮ್ಮ ಕೈ ಟಿಪ್ನಾಗ ನಂಕದಾಗಿಲ್ಲ ಬೋಡಿಗೆ ರೆಕ್ಕೆ ದೆದ್ದು ರಾವಂದಿ ಪುನಃ ಪಕ್ಕಿನ ರೆಕ್ಕೆ ಕಟ್ಟಿದೆ ಅಂತ ಕೋಂಟುಡು ಗುಲಾವಡು ಬಂಡದು ಈ ದೇವಪ್ಪ ಗೊತ್ತುಂಡು ಸರ್ ನಮಸ್ತೆ ಹಾ ಕೀರ್ತಿರಾಜ್ ನೀರು ಬತ್ತಿನ ಬಾರಿ ಅಡ್ಡ ಮುರಣಿ ಆಯಾ ಅವಿನಾಶ್ ಬಾರಿ ಮಾತ ಪಾತ್ರೆದು ಗೊತ್ತಿ ಬಾಂಬೆ ಹಿಡಿತಿನಾಯಿ ಕಾಲ ಮಲ್ಪ ಅದಕ್ಕೆ ನಿಕ್ಲು ದಾಲ ಟೆನ್ಷನ್ ಮಲ್ಕೊಡ್ಚಿ ಯಾನ್ ನಿಕ್ಲೊಟ್ಟಿಗೆ ಪುನಗ ದಾಯಿ ಬೋಡಿಗೆ ಭೂಮಿಡು ಹೋರಾಟ ನಾನಾವಿದಟು ಅಲೆದಾಟ अच्छा अच्छा त्यांच्या तुका कॉल करू हॅलो ए मोठा जरा बरे का तसा भोज मरा तसा
नको तोचा कथा बोर दोचा नाही का तोचा ना एक तर मला 2 सेकंद 3 सेकंद बस कॅमेरा छत पाहतो आज होत चला इतने को ಫುಲ್ ಫಾಸ್ಟ್ ಬಾರಿ ವಹಿವಾಟೋಡದೆ ನಮ್ಮ ಇತ್ತ ದುಮ್ಮುದವ ಕತ್ತಪ್ಪ ನಮ್ಮ ಇತ್ತ ಲೇಬರ್ ಕಾಂಟ್ರಾಕ್ಟ್ ಇನ್ನ ಲೇಬಲ ಲೇಬಲ್ ಮೀಟಿಂಗ್ ಆಗ್ತಾರೆ ಲೇಬರ್ ಕಾಂಟ್ರಾಕ್ಟರ್ ಒಂದ ಇನ್ನ ಕಾರ್ದ ಮುದ್ರೆಲಿತ್ತ ನೂತು ತರತ್ತಿಂದ ಮಾತೊಳ್ಳಿ ಆಮೇಲೆ ಫುಲ್ ಫಾಸ್ಟ್ ಅಂತ ಬತ್ತನೆ ಡ್ಯಾನ್ ಮಾಡಿ ಯಾನೆ ಕಡೆ ನಕ ಸುದ್ದಿ ಬಲ್ಲ ದಾಯಿಗೆ ಎಲ್ಲರದಕ್ಕೆ ಎಲ್ಲೊಟ್ಟಿಗೆ ಬೆಲೆ ಕೊಡ ಯಬ ಯಾನೇ ನೋಡಿ ಬೆಲೆ ಹೋಗಯ್ಯ ಕಲ್ಲು ತುಂದರೆ ಗೊಬ್ಬರ ತುಂದರೆ ಹತ್ತು ಬಂದ ಬೆಲೆ ಈಸಿ ಉಂಟು ತುಳೋಂದು ಪರ್ರೆನ ನೆಂಚಿನ ಏನು ಲೆಕ್ಕ ಪತ್ರ ಓ ಲೆಕ್ಕ ಮಾತ್ರ ಬರೆನ ಸರಿ ಅನ್ ಬರ್ಪೇನ್ ಕೇಕ್ ಕೊಡ್ಪ ಮಾತೆರಗ್ಲ 500 ಕೊರ್ಪುನ ಈ ಎನ್ನಲ್ಲ ಆಯ್ತಾ ಇಕ್ಯಾನ 200 ಕೊರ್ಪೆ ಈ ಜೀವಗ ತ್ಯಾವ ಮಕ ನಮ್ಮ ಮಂಜಿ ಅಂತ ಸರಿ ಸರಿ ಯಾನು ಎಲ್ಲ ಹಿಡಿದು ಎಲ್ಲೇ ನಿನ್ನ ಕುಟುಂಬದಲ್ಲಿ ಪೆದ್ದಿದ್ದಾರೆ ಯಾರಲ್ಲ ಎಲ್ಲರದಕ್ಕೆ ಬಲ ಮಾರೆ ಇಜ್ಜಿ ಯಾನೆಲ್ಲ ಆನಂದನ ಇಲ್ಲಾಂಡೆ ಬರ್ಪೇನ್ ಬಂತೆ ನಿತ್ಯಾನಂದ ತಪ್ಪ ಅವು ಎಲ್ಲಂಜಿ ಆನಂದಂದೆ ಇತ್ತ ಅನ್ಯಾಯನ ಆನಂದೇರು ದೇರ್ ಆನಂದ್ ದೇರ್ ಬೇರತ್ತು ಆನಂದೇರು ಈ ದೇರ್ದು ಈ ಸತ್ಯಾರ ಮಣ್ಣು ಪಾಡ್ದು ಮುಚ್ಚು ಬಂದು ಆಕಲಿ ಇಡೀ ಊರ್ದು ಪೂರ ಗುಂಡ ಅಂತರದೇ ಇದರಿಗೆ ಯಾನಕ್ಲೇನ ನಂಜಿ ಗುಂಡ ಅಂತರದೆ ಪ್ರಮಲ್ಲ ವಿಷಯನ ಅವತ್ತಂದೆ ಹಾಕಲು ಎನ್ನ ಪೊರ್ಲುಗು ಮರ್ಲಾದು ಎಡ್ಡೆ ಕಾಸು ಕೊಡ್ತಂದಿಲ್ಲ ಎಂಕ ಜೀವನದ ಎಪ್ಪರ ಎಡ್ಡೆ ಸಾಧ್ಯ ಪೊರ್ಲುಗು ಮರ್ಲಾತನ ಅಪ್ಪೆ ಒಂಜಿ ಸೇಬ ಅನ್ಪೆ ಪೊರ್ಲುಗು ಮರ್ಲಾತನ ನಿಜಾನೆ ಅವ್ ಯಾರೆಲ್ಲ ನಿಂತು ಮಂಕಿ ಕೋಲ ಕಟ್ಟ ಬರ್ರೆ ಅಂದ ಸುಬ್ಬಕ್ಕನಿಗೆ ಅರ್ಲ ಸುಬ್ಬಕ್ಕನಿಗೆ ಆನಂದರ ಮಡುಚು ಮರ ಬದಲ ಬತ್ತು ಮರ ಸುಬ್ಬಕ್ಕನಿಗೆ ಕೆಪ್ಪೆತ್ತ ನಾಲ್ಕು ಬರ್ತದೆ ಒಪ್ಪೆ ಬಡಸನ್ನ ಅರ್ಥ ತಮ್ಮೆ ಬರದಿಲ್ಲ ಕಾಲು ಒಪ್ಪೆ ಬಾಡುತ್ತೆ ಬರತಿ ಆ ತುಂಬೆ ಮೈಸಾಸುರ ಹಾಕುಲ್ಲೆ ಪಿರೌಡ್ ರಂಟಿ ಚಂಡ ಮುಂಡೆ ಈ ಸರ್ತಿ ನಮ್ಮ ವದ ಮನ್ಪಿರಾಗಲಿ ಆನಂದರಡ ಪಂಡ್ರವಲ್ಲಿ ಅಪ್ಪಣ್ಣ ಐಸ್ ಕ್ರೀಮ್ ತೆಗೆದುಕೊಡ್ತಾರೆ ನಿನ್ನ ಅಮ್ಮನೆ ಸರಿ ಐಸ್ ಕ್ರೀಮ್ ಮತ್ತು ಐಸ್ ಕ್ರೀಮ್ ಮುರುಕ್ಕವೆ ನೀನು ಈಗ ದಾದ ಐಸ್ ಕ್ರೀಮ್ ದಿಲ್ಕುಶು ಗಡ್ಬಡು ಡಗ್ ಡಗ್ ಹೋಯ್ ಸಾಕ್ಷಿ ಓ ಸಾಕ್ಷಿ ನಾನು ಅರ್ಜೆಂಟ್ ಅದು ಬಾಬಿ ಫೋನ್ ನಾನು ಅರ್ಜೆಂಟ್ ಪಂಡ ಒಡೆ ರಾತ್ರಿ ಪಣೋಡಿತ್ತು ನಿನ್ನಡ ಅಣ್ಣ ಎಂತ ಸರಿಯಾಗಿ ಟೈಮ್ ಲೇಟ್ ಅಂತ ಅಂದು ಸಾಕ್ಷಿ ಸರಕಾರಿ ಬೇರೆ ಪಡ್ಯಕ ಮುಂಚೆ ಪಂಡ ನಮ್ಮನ್ನ ಸೇಸ ಪಣ್ಣ ಇಲ್ಲದ ಬೇಲೆ ಬತ್ತನ ಪ್ರಕಾಶ್ ಎಲ್ಲ ಹಿಮಾಲಲ್ಲ ಇಲ್ಲದಿತ್ತಿನ ಬಂಗಾರ ಮಾತ ಬಿಟ್ಟು ಕಂಡದು ಬಾಂಬೆಗೆ ಹೋಗ್ತೇನೆ ಗುಪ್ತಾಚಾರ ಮಾಹಿತಿ ಅಂಚಾದ ಅರ್ಜೆಂಟ್ ಆದ ಬಾಂಬೆಗೆ ಹೋದ ಗುಡ್ ಲಕ್ ಸಾಕ್ಷಿ ಚಲೋ ಇವಂತೆ ಅವ್ರು ಜಾಗ್ರತೆ ಆವನ್ನ ನಿಂಗೆ ಆಶೀರ್ವಾದ ಮಾಡ್ತಾನೆ ಸರಿ ಓದು ಬಲ್ಲ ಸರ್ ದಾದನ ಬರ್ರ ಉಂಟಾರು ಜೀವನ್ ತುಲೆ ಎಂಕು ಕೊಡೆ ಎಮ್ಮೆಲೆ ವಿಜಯನಂದರ್ ಫೋನ್ ಮಲ್ಚಕ ಎನ್ನ ತಾರೆಪುಲ ಹಾಲಾದು ಗೊತ್ತುಲು ದಾದಾಣ್ ಸರ್ ಎಗಾಡ ಬಲ್ಲಿ ಇವೆಲ್ಲ ಮಂಡ್ಯಾಡ ದಾದಾಣ ಉಪಾಯ ನಾಡ್ರ ಪುಟ ತೂಪ ದಾದ ಪಂಡ ತುಲೆ 7 ವರ್ಷ ತುಂಬ ನಡತಿನ ಸುಬ್ಬನ ಕೇಸನು ಎನ್ನ ತಂಗಡಿ ತಿರಿ ಒಪ್ಪಣ್ ಮಲ್ತು ತನಿಖೆಲ ಮಲ್ತೊಂದು ಐಕ್ ನಿಕ್ಲೆನ ಎಂಕ ಸಪೋರ್ಟ್ಲ ಗೋಡು ಎಂಕದು ಇರುವೆರ್ಲ ಅಂಡೆ ಮೇಕೆಲ ಸರ್ ಎಂಕನ ಜೀವ ಒಪ್ಪನೆಟ್ಟ ಇನ್ನ ತಂಗಡಿಗೆ ಕಾಲ ಆಮಲ್ಲ ಕೈಗೊತ್ತು ಅಂಡ ಒಂದು ಡೌಟ್ ಸರ್ ಅಂದು ಡೌಟ್ ಬರಡೆ ದಯಪಂಡ ಈ ದೇಶನ ರಕ್ಷಣೆ ಮಲ್ಪನ ಪೊಲೀಸ್ ತಗಲಿ ನಮಕ್ ದಯತೆ ತುಲೆ ಈ ಸುಬನ ಕೇಸ್ತ ನೆತ್ತ ಪಿರಾಡು ಮಲಮಲ್ಲ ರಾಜಕಾರಣಿಗಳು ಸಪೋರ್ಟ್ ಐಕ್ ದಿಗ್ಲನ ಸಪೋರ್ಟ್ ಬೋರ್ಡ್ ಅಂದು ಯಾನ್ ಪಂಡ್ಯ ಈ ಕೇಸ್ಗೆ ವಾರ ರಾಜಕೀಯ ವ್ಯಕ್ತಿಗಳ ಪ್ರವೇಶ ಅಂಡಲ್ಲ ಇರಿನ ತಂಗಡಿನ ತನಿಖೆದ ಸಾಧಿಗೆ ಏರ್ಲಾಡ್ಡಿ ಬರಂದಿಲ್ಲ ಎಂಕಲತ್ತು ಅನ್ನುವಸ್ ಆತಿತ್ತನೆ ಯಾವ ಎನ್ನೊಟ್ಟು ಕಲ್ತನೆಕ್ ಎಂಕ್ ಜನ್ಮ ಸಾರ್ಥಕ ಅಂಡೆ ತುಲೆ ದಿಗ್ಲ
ಬಾಂಬೆ ಬಂದು ನಿಗಲೆಗ್ ಅವ್ಳು ಖರ್ಚಿಗೆ ದುಡ್ಡು ಬಾಂಬೆದ ಪ್ರತಿ ಗಲ್ಲಿ ಗಲ್ಲಿಲ ದುಂಬು ನೀರು ಬಾಂಬೆ ಇಡ್ತಾರೆ ಅಂದ್ ಎಲ್ಲೆಲ್ಲಿ ಕಲ್ತದ್ದು ನಿಂಗುಲ್ ಕರೆಂಡಲ್ಲ ನಿಂಗೆ ಅಲ್ಪ ಮೇಲೆ ಇದ್ದಲ್ಲಿ ಅಂಚ ಬಲ್ಲಿ ಕುಡುದ ಹೋಟೆಲಿಡು ಬನ್ನಿ ಕೆಡಜರದು ಮೇಲೆ ಇದ್ದದ್ದು ಅಂಚ ಖರ್ಚಿಗಾವತ್ತ ಬಂದು ಹೋಯ ತೂಕ 5 ವರ್ಷ ಕರೀತು ಕುರುಡು ಬರ್ತೆ ಮೂರು ಏನೋ ಪರಿಚಯ ಆಗಿ ಏನೊಟ್ಟಿಗೆ ಸರ್ವಿಸ್ ಇಲ್ಲ ಅಂಡ್ ತುಲೆ ಇನ್ನಿಲ್ಲ ವೀರನ ಜೀವನ ಒಂಜಿ ಯಾತ್ರೆ ಹೋದ್ ಬಂದಿದೆ ಹೌದು ಸರ್ ಈಗಲ್ಲ ಹೋದರು ಸರಿ ನಮಸ್ಕಾರ ವಕೀಲರಿಗೂ. ನಮಸ್ಕಾರ ಗಾನೆ ಬರ್ತಾರೆ ಪೂರಾ ಕಾಲದ ಮಹಿಮೆ ನಮ್ಮದಾದೊಂದು ಬಲ್ಲೆ ಪಂಡ ಪಂಡ 7 ವರ್ಷ ದುಂಬುದ ಶುಭನ ಕೊಲೆ ಪ್ರಕರಣನು ಈರ ತಂಗಡಿ ಸಾಕ್ಷಿ ತಿರಸಿರುಮಲ್ದಲ್ಲಿಗೆ ಅಂಚಾದ ಯಾನಿ ಊರು ಏರಿ ಎಂಚಿನ ನರಮನಿಂದು ಹಿರೇ ಗೊತ್ತಿತ್ತು ಐಡ್ದವರ ಕೇಸಿನ ಅಡೆಗೆ ಮುಂಚು ನೆಟ್ಟೆ ತೋಜು ಒಂದು ವೇಳೆ ಈ ತನಿಖೆಡು ಅಪರಾಧಿ ಮಂತದ ದಾನೆ ಅವು ಅಪರಾಧಿ ಮಲ್ತಿಂದ ದಾನೆ ಹೌದ ಸಂತು ದದೆ ಏಯ್ ನಿನ್ನ ತಂಗಡಿನ ಜೀವನ ದುರಂತ ಅವು ನೆನಪಿಪಡು ಈ ಭೂಮಿಯ ಹುಟ್ಟಿನ ಪ್ರತಿ ಮನುಷ್ಯರ್ಲ ಪ್ರತಿ ಗಲಿಗೆಲ ದುರಂತನೇ ಅಂಚನೆ ಎನ್ನ ತಂಗಡಿ ದುರಂತದ ಸರಮಲೆ ಪಾಡಲು ತಿರ್ಗೋದಿಪ್ಪನಾಲು చించెన ఎప్పుడు పనందులరా దే నిగల నుంచి పాతేర పనందులే నిగలంచిన శ్రీమంತೇರು ಏಪ ಭೂಮಿ ಬಿಟ್ಟು ದುಡ್ಡು ರಾಶಿ ನಡಪರ ಸುರುಮಂತರ ಅಂಚಿನಗ್ಲೆಗ್ ನಿಲಟ್ಟು ಎಂತ ನಡಪಡಂದು ಕಲ್ಪರ ಬಿದರ್ದನ ಈ ಸಾಕ್ಷಿ ದಿವಕರ್ ಬೇತದಾಲೆತ್ತಿನ ಪಾತೇರ್ಲೆ ಜೆಂಡಾ ಎನ್ನಂಚಿನ ಎಲಟ್ಟು ನಡಪರ ಕಲ್ಪವನಿಗೆ ಸಾಂತು ನಾನು ಮಾತಾಡ್ತೀನಿ ಏನು ಮಾತಾಡುದಿಲ್ಲ ಒಂದು ಮಿತ್ತ ಉಡಾಡ ರಡ್ಡು ಬಿಸ್ತುನು ನಿಜ ಮಾರ ಬರ್ಜೆ ಒಬ್ಬನತ್ತೆ ಒತ್ತೋಡ ಕುಟ್ಟಿ ಒತ್ತೋಡ ಏರಿಯಾ ಮರಲಿ ಓಡಿಯಾರ ಓಡಿ ಹೊಡ್ತಾವ ಯಾನ ನಿಖಲಿಗೆ ದಾಲ ಮನ್ಕುಜಿ ಓಡಿ ಹೊಡ್ತಿ ಎನ್ನ ಬಾಲೆ ಬಾಲ್ಯದಾರ ಎನ್ನ ಬಾಲ್ಯದ ಮಾತಾರ ಒತ್ತೋಡ ಎನ್ನ ಬಾಲ್ಯದ ಮಾಡ್ತೀನಿ ಬರೋದು ನಿಖಲು ಮಾತಾಡ ಮಾಡಿ ಪಗಲಿರ ಇಲ್ಲ ಲಾಡಿ ಪೂರ ಹೊಣದಾರ ಅಂತೀರಿ ಸೇಮಿಗೆ ವಾಯಿಸೊಂಡು ಬರೋಣ ನಿಖಲು ತಿರ್ತಿಲ್ಲ ಯಾನಿಗ್ಲಡು ಹೋಗುವ ಯಾನಿಗ್ಲಡು ಹೋಗುವನಿ ಅದನ್ನ ತಿರ್ತಿ చెప్పాల ನೀನು ತಿರ್ತಿರಾಡಿ ಮತ್ತೆ ಏನಾನಿ ಅವಳು ಬಿಡ್ತು ಹೋದಾರತ್ತ ಹೋಗ ನಿಗ್ಲಡು ನಾನು ಅವಳೇ ಬಿಡ್ತು ಹೋದ್ರು ಬಿಟ್ಟು ಬಿಡ್ತು ಹೋದ್ರು ಸ್ವಲ್ಪ ಬುರ್ಜಿ ಬುರ್ಜಿ ಮರಲೆ ಮಾರ ತಾಳ ಮರ ಕುಚ್ಚಿ ಕೊಯ್ರಿ ಬಂತೀರಿ என்ன மகி வத்து என்ன சர தாயீர் பத்தாரு ஒத்தட இருக்கு அயில திட்டுதிலே யானு ದಿವಕರ್ ವಕೀಲರೇ ಅಕಲ್ ಬೈ ಅಗಲ ಹೋಯರು என்ன ಬಾಲೆ ಚುಳಿ என்ன ಮಗಿ ಚುಳಿ ಯಾ ಪಂಪನ ಪಾತೆರೆ ಕೇನೆ ಕಿರು ಈ ಪೊರ್ತುಗೆ ದಾಯ ಬತ್ತಾರು ಇರಣ ಆರೋಗ್ಯ ಎಲ್ಲ ಸರಿ ಇಕ್ಕಿ ಇರಡು ಇತರ ಊಟ ಖಾತೊಂದು ಬತ್ತೆ ಸಾಕ್ಷಿ ಬಂಡ್ಪುಣಂಡ ಈರುವರಿ ಮಾತ್ರ ಇತ್ತಿನ ಚಿತ್ತ ಆಗ್ಲೇ ಕಣ್ಣೆದುರು ಪೂರ್ಯಾರು ಎಂಗುಲಿ ಇಜ್ಜನ್ನ ಪೊರ್ತುಗು ಇರಂಗಿ ದಾದಂಡಲ ಅಂಡ ಹೆಕ್ಕು ಚೇರು ಹೊಣೆ ಚುಲಿ ಬಲಿ ಇರಣ ಉಲಾಯಿಲ ತುಂಬ ಪೊಪ್ಪೆ ಇರಣ ಮಗ್ಯಾತ ಎನ್ನ ಬೇಲೆ ಇರು ತಾಲ ಮಂಡೆ ಚಮ್ಮಲ್ ಪೊರ್ಚಿ ಎನ್ನ ಆಸೆ ಆತೆ
ಇರು ಉಸಿರಾಡು ಇರೇನ ಮಗೆ ಅತ್ತ ಏನು ಮಗೆ ಇರೇನ ಮಗನ ಯಾಲೆ ತುಂದಪ್ಪೆ ಹುಲ್ಲು ಮಾತಾರಲ್ಲಿ ಹುಲ್ಲು ಗಂಡ ನಂಬಿಕೆ ಉಂಟತ್ತೇರಿಗೆ ಹೆಂಗ್ ನಂಬಿಕೆ ಉಂಟು ಹಲೋ ಎಂಚ ಅಂದ ಸರ್ ಅವಲಿ ಮಾತು ನೇ ಯಾನ್ ಮಲ್ಪುನಿ ಎಂಟು ವಾರದ ಲಾಸ್ಟ್ ಕಾನಾಗ ಎಂಟು ಕ್ಲಿಯರ್ ನಾನು ಅಮೌಂಟ್ ಆತ್ತಿ ಬೊಕ್ಕೆ ನಿಕ್ಲಿಂಗಲ್ಲ ಕಿರಿಕಿರಿಗಾಲ ಮಂತ್ರೆ ರೇಪಂಡಿದ್ದಾನೆ ಭಯಂಕರ ಬಿಚ್ಚತ್ತ ಎನ್ನ ಕಾರದ ಮೊದಲಿದ್ದ ಮೂರು ಮಾತು ಎಲ್ಲರ ಬೆಂಕಿ ಪೈಸರ ಆಪೀಸ್ ಬಂದು ಯಾವುದು ನಾನು ಬರ್ತಿದ್ದ ಕಾಲ್ ಬಂದು ಮಾರಿ ಗಡಿ ಬೆಚ್ಚಾದಾರ ಲೆಕ್ಕಲೆ ಮೈಟ್ ಬರ್ತು ಮಾರಿ ಹಲೋ ರೇಷ್ಮಾ ಬಬ್ಬ ಪಲ್ಲೆ ಬಬ್ಬ ಎಂಚ ಬಬ್ಬ ಒಡೆ ಪಿಕ್ಚರ್గా आई చెప్పే పైకి రాజీ సౌండ్స్ అండ్ లైట్గా ఆపు జాబ్ ఓ చార్లీలో ఒట్టిగా తోడా ఆపు చెప్పే ಅಂತ ಭಯಂಕರ ಬಿಸಿ ಅತ್ತ ఇది ಜಾಬ್ ಬೇಡ ಜಾಬ್ ಮಸ್ತ್ ಭಯಂಕರ ಬಿಸಿ ಇಲ್ಲ ಇತ್ತ ಹಾಯ್ದು ನಿಂಗೆ ಟೈಮ್ ಒಂದು ಬಂತು ಆಯ್ತು ಅಪ್ಪನಿಗೆ ಲವ್ ಮಲ್ಪರ್ ಮಾತ್ರ ಕುರ್ಸೋತಿಪ್ಪು ಈ ಅಂಚೆ ಮತ ಬಂದ್ರೆ ಬಲ್ಲಿ ಇದಕ್ಕೆ ಮುಂದೆ ಇಲ್ಲ ಸಿಚುವೇಶನ್ ಮತ ಗೊತ್ತು ಜಾ ಇನ್ನು ಕಾರ್ ಮುಂದೆ ಮೂತರುತ್ತೆ ಜನ ಒಳ್ಳೆರಿ ಹೆಂಗ್ ಗೊತ್ತುಜಿ ಆಪ್ ಜಾಬ್ ದೈ ಈ ಓಲಾ ಬಂದಷ್ಟು ನಾನು ಚಿನ್ಮಯ ಇಲ್ಲದೆ ದೂರು ನಿನ್ನ ಅಮ್ಮ ಅವಳು ಯಾಲ ಅವಳೆಲ್ಲ ಜನನ ಮಂಜೆ ಹಲೋ ಓ ಈ ಮೂಲೆ ಪ್ರತ್ಯಕ್ಷ तुम्ही ಎತ್ತಿನ ಮಾಡೋದು ಇತ್ತ ಮಲ್ಲಣ್ಣ ಹೌದಾದಿ ಮೊಬೈಲ್ ಆನಂದೇರ್ ಆನಂದ್ ದೇರ್ ನು ಕೇಕಿಲ್ದ ಆನಂದ್ ದೇರ್ ಅಂತ ಆನಂದೇರ್ ಕಾರ್ದ ಆನಂದ್ ದೇರ್ ಈ ದೇರ್ದು ಆರೆ ಎಡ್ಡೆ ಗಿಡತ್ತ ಪೈಸದ ಪೈಸಸ್ರಾದು ಎಂಚಲ್ಲ ಕಡಿಕ್ಕಿದಾಗ್ಯ ಎಂಚಿನ ಅಂದ ರೇಷ್ಮಾ ನೀ ಪೊರ್ಲು ತೂಯ್ಬೇಕು ಉಂಟಂತ ನಿನ್ನ ಪೊರ್ಲುಗು ಸೂದಿ ಉಂಟು ಪೊರ್ಲುದ ಕಲ್ಲು ಮಾತ ಪೊರ್ಚಿ ನಮಕ್ ಶೇಪ್ ಇತ್ತು ನಾ ಡಾಕ್ತಿ ಚೌಕಡಿತ್ತು ಯಾವ ರೌಂಡದ ಮಾತ ಪೊರ್ಚಿ ರೇಷ್ಮಾ ഞാൻ എല്ലാം ഫ്രീ ഇല്ല എല്ലാം ഫ്രീ ഇല്ല ഈ വില മതി എനിക്ക് കാശെല്ലാം നീക്കണം വേറെ ഗ്ലാസ് കഥ പോട്ടെ കാർ നിന്ന അമ്മടಕ್ಕೆ കാറിട് പോയ കാറിട് പോണ്ട കല്ല് മത പത്തുണ്ട് ಒಂಜಿ 10 ಕಲ್ಲು 10 ಲಾರಿಡರ್ ಮಸ್ತ್ 10 ನತ್ತ ಲಾಸ್ ಬಂದ್ ಬನ್ನಿ ರೇಷ್ಮಾ ನಿಕೋ ಗಿಫ್ಟ್ ಕೊಂಡು ಇತ್ತ ಬರ್ತಾ ಬಲ್ಲ ಸೈಡ್ ಪರ ಅಯ್ಯೋ ಎಟ್ಟೆ ಮಂಗೆ ಕೊಲಗೊಪ್ಪದೆ ಇದು ಪುಳಕಡಿಗೆ ಮಾರಿದೆ ಅವಲಿ ಮಾರಿದೆ ಎಂಕ್ರಂಚು ಕಲ್ಪದ ಗೋಲು ಯಾನು ಕೊನ್ನ ಹೊಡಿತು ನೆರೆದು ಡಬಲ್ಗೆ ಎದ್ವೆ ಈ ಕಾಲಿಕೆ ಕಿಲ್ಲ ಮಾತ್ರ ಎಲ್ಲ ಸ್ವೀಟ್ ಹಾಲ್ ಕೈಟ್ ಮುಟ್ಟಾರೆ ಕೈ ಕಾಡ್ಸ್ಬೇಕು ಕೈಟ್ ಮತ್ತೆ ಮುಟ್ಟಾರೆ ಬಲ್ಯ ಕೈಟ್ ಒಕ್ಕ ದಡ್ಕೆ ಮತ್ತೆ ಒಕ್ಕೆಲ್ಲ ಬೇಲೆ ಅನ್ಕೊಳ್ತೇನೆ ನೋಡಿ ಐ ಕ್ಲೌಸ್ ಮತ್ತೆ ಲೈನ್ ಮ್ಯಾನ್ ನಿಮ್ಮೆ ರಮೇಶ್ ಹಲೋ ಮೊಬೈಲ್ ಕೊಡು ಮೊಬೈಲ್ ಕೊರಿಯಾ ಹಲೋ ಅವು ಕುಟ್ಟಿ ತಿರ್ತು ಬೈತೇನೆ ಕುಟ್ಟಿ ತಿರ್ತು ಮತ್ತೆ ನಾನು ಕುಟ್ಟಿ ಕೊಲ್ಪ ಮಾತು ಮೊಬೈಲ್ ಒಂಜೆ ಈ ಫೋನ್ ಮಾಡ್ತೇನೆ ಫೋನ್ ಮಾಡ್ತೀನಿ ಹೊಸ್ ಮಾಡ್ದ ಸಂತೋಷ ಇರದ ಸುರೇಶ್ ಮೆಂಟಲ್ ಆಗ್ತೇನೆ ಸರಿ ಇಲ್ಲ ಅದಕ್ಕೋಸ್ಕರ ವೇಟ್ ಮಾಡಿ ಲಾಂಗ್ ಡ್ರೈವ್ ಓಕೆ ಬಲ ಮುಚ್ಚಿಗೆ ಬಲ ಬಾರಿ ಬರಪ್ಪ ಕಾಣೆ ಮೂರ್ತುಲ ಈ ಒಟ್ಟವರು ಏಪ ಬತ್ತ ಎಂಚ ಬತ್ತ ಮಾತ್ರ ಹೋಗ್ಬಾರ್ದು ಮೂರು ಅಧಿಕ ಪ್ರಸಂಗ ಮಂತ ಮಗ ನೀವು ತೊಂಟೆ ಬಂದು ಕಟ್ಕೊಂಡು ಸರಿ ರೇಷ್ಮ ಎಲ್ಲ ಬಲ ಮತ್ತೆ ನಮ್ಮ ಕಂಡಿದ್ದು ಓಕೆ ಇದಕ್ಕೋಸ್ಕರ
ಸ್ವಲ್ಪ ಬರಲಿ ರೇಷ್ಮಾ ನಾನು ಯಾವ್ದಾರ ಪೋಡಿರತ್ತಿ ಆಗ ಪೋಡಿರತ್ತಿ ನಂದಪ್ಪ ಗೊತ್ತಾಂಡ್ ಎಷ್ಟೆ ಮಂಗೆ ಕೊಲಗೊಬ್ಬದ ಮಾರೆ ಇತ್ತ ಇರು ಸೈಡ್ ವರ ತಾಮಾರ್ಲನ ಕೈದ್ದು ಈ ಸರ್ತಿ ಅಟ್ಟಿ ಅಟ್ಟಿ ತಿಕ್ಕುಂಡ ಅಂತ ಕೊನೆ ರೆಗೋಂಡಿ ಇರೆಗ್ಲಂತ ಕೊರ್ಪೆ ಬಲ್ಲೆ ನಮ್ಮ ಪೋಯಿ ಇರಿದ್ರೆ ಸೈಡ್ ಅಪ್ಪ ಆನಂದ ಪುಣ್ಯರಿಯ ಅವಳ ಫ್ರೆಂಡ್ ಚಿನ್ನಯ್ಯನ ಮಗಲು ಆದ ನಡೆ ಬರ್ತೀನಿ ನಾನೇ ಬರಬಾರ್ದು ದೈ ಅದೇ ಪಪ್ಪ ಮುಂಚೆ ರಾಯವತ್ತಿನ ಆಣು ಒಂದೊಂದು ದಾಯ ಬರ ಬಂತದ್ದೆ ಇರೇ ಗೊತ್ತುಚ್ಚ ನಿಕ್ಕು ಪಣರ ನಾಚಿಗೆ ಆಪಣದ ಪಂಡ ನಿನ್ನ ಕಾಮದ ಆಟಗಳಿತ ಬೈದಂದಾಂಡು ನನ್ನ ಮಿತ್ತಿಂಚಿದ್ದ ಮಾನಗೆಟ್ಟಿನಾಗಲಿ ಇಲ್ಲಡೆಲ್ಲದ ಬತ್ತನ ಜಾಗೃತೆ ತಾನೆ ಏ ಪರಬ್ಬ ಮಾನಗೆಟ್ಟಿನಾಲ್ ಪಂಡ ಸರಿ ಪಂದು ದಾಳಕ್ ಪೊಕ್ಕಡಲೆತ್ತುಜ್ಜೆ ಎನ್ನ ಪೊರ್ಲು ತೂದು ಎಡ್ಡೆ ಕಾಸು ದೊರ್ತದೆ ನಿನ್ನ ಮೆಗ್ಗೆಲ ಎಂತು ಲೈನ್ಡೆ ಉಲ್ಲೆ ಐಕ್ಯ ಪನ್ನದಿ ನೀನು ಮಾನಗೆಟ್ಟಿನಾಲು ಪಂಡಿದು ಮಾನಗೆಟ್ಟಿನಾಲ್ ಪಾನೋಡ್ಚಿ ಮಾನಗೆಟ್ಟಿನಾಲ್ ಒಂದು ಪಾನೋಡಾಂಡ ಇಲ್ಲ ಮಾನಗೆಟ್ಟಿದ ನಾಯನೆ ಏಯ್ ನಿನ್ನಡ್ದವರ ಈ ದೇವಪ್ಪೆ ಇತ್ತಿನಡ ಪಾದರಕ್ಕೆ ಏನಂತ ಹೇಳಿಕೆಂಡಿ ಪನ್ನೆರಡು ದಿನಕ್ಕೆ ಶನಿ ಪಾದಲೆ ಕಾದಿರ್ಬೇ ಶನಿ ಎಂಕತ್ತಿ ಶನಿ ಬತ್ತೀನಿ ಹೇಗೆ ಚಿನ್ನಂಡ వచ్చి మాకే ప్రాయ బైది ఆగొంದು ಎಂಟ ಪೊಣ್ಣದ್ದು ಮದುವೆ ಮಾಡ್ಕೊಂಡು ಅಕಾಲಿಚೇರಿ ನಿಕ್ಕು ಇಂದುವೆ ದುಂಬ ಆಸೆ ಎದ್ದು ನೀನು ಪಂತು ಅಂದ್ರಾ ನಿಕ್ಕು ನೆಕ್ಕು ದುಂಬೆ ಹೆಂಚಿ ಕಟ್ಟುದುವೆ ಮಾರಾಯ ಅವರಿಗೆ ಗೊತ್ತಿಪಡತ್ತೆ ಪರ್ಮನೆಂಚಿನ ಆವಡೆ ಆಯ್ನ ಆದುಕೊಂಡು ನನ್ನ ಮಿತಿಂಚಿದ ಮಾನಗೆಟ್ಟಿನಗಳ ಲೆತವತ್ತರೆ ಜಾಗೃತೆ ಮಾನಗೆಟ್ಟಿನಾಲ್ ಇಂಚಿನ ಮಲ್ಲೆನ ನಾನು ಎರಲ್ಲ ಇದಾಯ ಏಯ್ ಈ ಏನು ಮಾತಾಡಿದ್ರೆ ನನಗೆ ಗೊತ್ತಿಲ್ಲದೆ ಗೊತ್ತಿಲ್ಲದೆ ಮಾತಾಡೋದಿಲ್ಲ ಪೂರ್ತ ಬಾಕಿದ ಪನ್ಲೆಡ ಪಾತೆಲ್ಲ ಕೇರಳ ಪಾತೆಲ್ಲ ಈ ಪೊರ್ತು ಸರಿ ಪಂದು ಈ ಪರ್ತು ನಾನು ಕೊಚ್ಚಿದಕ್ಕೆ ನನ್ನ ಬಗ್ಗೆ ನಕಲಿಯರ್ ಲೆಚ್ಚೇರಿ ಅವನೇನು ಬಿಪ್ಪಾಡಿ ಭಾರಿ ಮಾತಾಡೋಳು ಅಂಕಲ್ ತದೆ ದಾಯ ಪಾತಿರೋಳು ಇವ್ರನ್ನ ವರಸ ಜಪ್ಪರೆ ಹಾಕೊಳ್ಳಿ ಇಂದೇನು ನಿನ್ನ ಮೋನೆಗೆ ಪಾತ್ರ
ಎಂದ ಗಂಟಾಪನ ಮೇಲೆ ಈ ಮಂದ ಎಟ್ಟೆ ಮೇಲೆ ದೇವಪ್ಪ ನಾನ ಒಂಜಿ ಬೋನ್ ರಾಟ್ ಮೂಜಿ ತಯಾರ ಸಮಾಧಾನ ಬಂದನು ಜಬಡವೇ ಇದು ಆನಂದ ನಬೇ ಈ ನಿನ್ನ ಜೋರದ ಸೌಂಡ್ ಗೆ ಅನ್ಬಿಟ್ಟು ಮೂಡಿ ಹಿಡ್ಕೊಳ್ಳಾರ ಆಣಿದ ಅವಿನಾಶ್ ಹತ್ಮೆ ನಿಖಿಲೆ ಹೊಸ ಅಧ್ಯಾಯ ಬರೆದಿ ರೆಡಿ ಮಾಡಿದ್ರ ಅವಿನಾಶ್ ಬನ್ನೆ ನಿಖಲ್ನ ಅಂತ್ಯ ನೆಡ್ಲ ಭೀಕರ ದಿಕ್ಕುಂಡಿಯ ತೋನ್ ಇನ್ನ ಟೈಮ್ ಲೆಕ್ಕ ಬಂತು ಬುಡ್ಪುಜಿ ಒರಿಯಲ್ಲ ಬುಡ್ಪುಜಿ ಬಲೆ see you soon ಸಮಾಧಾನ ಮತ್ತೆ ಆನಂದೇ ತಾನೇ ಮುರಾಣಿ ಕೊಡ್ತಾನೆ ಯಾರು ಜಿಂದ ಎಳಪಂಡಿಯ ಈ ಕೊಟ್ರ ಬಿಡೋ ಶಬ್ದ ಮುಲು ಅಂಚೆ ಜಪ್ಪರೆಚ್ಚಿ ಕುಳ್ಳರೆಚ್ಚಿ ಈಯನ ಕಣ್ಣು ಬರ್ತ ಅಂಚಾದ ಆತ ಮಾತ್ರ ತ್ರೇಷ್ಮ ಯಾಣಿಕ್ ಸಾರಗಳದು ಆಯ್ತಾ ಬಟ್ಟಿ ಬಿಡಿ ಸಜಾಡಿ ಅಸಲನ ಬರೋಡ್ ಚಾ ಐಕ್ಕೋಸ್ಕರ ಇದು ಅಂದಾಜ ಇದಕ್ಕೆ ಹೆಚ್ಚಿನ ಅಂದಾಜ ಯಾಣೆ ಎರಡು ಬರ ಯಾಣಿ ಪಿನ್ ಟು ಪಿನ್ ಡೀಟೇಲ್ ಬಂತು ಏದಾ ಹಠ ಮಾಡ್ಬಿಡ್ತಿದ್ದೆ ಫಲತಿ ಫಲ ಫಲ ರೇಷ್ಮಾ ರೇಷ್ಮಾ फला दे बोलो दे ಯಾವ್ದ ತಪ್ಪ ಅಂದ್ರೆ ನಿರಪರಾಧಿ ಒಂಜಿ ಡ್ಯೂಟಿ ಡಿಪ್ರ ಆಫೀಸರ್ ಎದುರೇ ಒಂಜಿ ಪೊಣ್ಣನ ಕೈ ಬತ್ತು ಬದಯ ದಾದೆ ಸರ್ ಅಂಚಿನ ತಪ್ಪ ಅರಿಶ್ ಮಾತ್ರ ತಪ್ಪ ಮುಚ್ಚಿಯ ಬಾಯಿ ಇದಾದ ತಪ್ಪ ಅಂತ ಇಡೀ ಲೋಕಕ್ಕೆ ಗೊತ್ತುಂಟು ಈ ಪೊಣ್ಣುಲೆ ನನ್ನ ಮಾತ್ರ ಕೀರ್ತಿರಾಜ್ ದಾದ ತೂಪರಿ ಅರೆಸ್ಟ್ ಮಾಡ್ತೇವೆ ಬಿಸಿ ಮಾಡ್ರಿ ಈ ಜನ ಜೀವ ಹೌದಾದ ಅಪ್ಪಾಜಿ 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 ಅಲ್ಲಿ ಹೆಚ್ಚಿನ ಒಂಜಿ ಈಚಿದ ಕಡೆ
ಅಂಚಿನಿ ಬಿಜ ಜನ ಬಿಡು ಎಂಕ್ಲ ಬೇಲೆ ನಿಕ್ಲ ಬೇಲೆ ಹೆಚ್ಚಿನ ಮಾಡಲೇ ನೀನು ಕರಡಿ ಅಪ್ಪಾಜಿ ಕರಡಿ ಕಾರಡಿ ಕರಡಿ ಕಾರದ ಕರಡಿ ಊರು ಬರ ಶುರು ಆದ್ರೆ ಈಚೆನೆ ಬರಲ್ಲ ಗೋಲ್ ಮಾತಾಡ ಗೋಲಿ ಮಾತಾಡ ಕರಡಿಗೆ ಜಾಮು ಕರಡಿಗೆ ಜಾಮೂನು ತಿನಿಸೋಕೆ ಯಾವತ್ತು ಹೋಗ್ಬಾರ್ದು ರೇ ಎಕ್ಕಿಲ್ಲ ಇನ್ನೊಂದೆಲ್ಲ ಬಿಲ ಬರ್ತಿತ್ತು ನನ್ನ ಮಕ್ಕಳು ಕೇಳಿಯಾರು ಗೋರಂಟೆ ಕೆಮ್ಮಿದರೆ ಪ್ರಳಯ ಕಾರಾಡಿ ಬಂದು ಅಂಚ ಕಾರಾಡಿದೆಲ್ಲ ಕಣ ಆತರು ಇದು ಕಾದಾಯ್ತು ಸ್ಪೈಕ್ ಪೂರ ಸೈಕು ಆತ ಕಾರ್ಮ ಅವ ಆಕಲ ಕೋಲಂಡಿಯೇ ನೆಟ್ಟು ಕರಡಿ ಬೇರ್ದುನ ನಿಕ್ ಕರಡಿದ ಸೈಜ್ ಗೊತ್ತುಂಡಪ್ಪ ಅವ್ ಕರಡಿ ಆತ ಪುಚ್ಚದ ಕಿನ್ನಿಯ ನೆಟ್ಟು ಕರಡಿ ನಮ್ಮ ಮಾಡಗಾಡ ಬೇರೆ ಮಲ್ಲ ಪೊಡಿ ಮಾತಾಡಿಯರು ನಾದಾಯ್ನ ಸ್ಪೈಕ್ ಪೂರ ಆತರು ಕರೆಂಟ್ ಶಾಕ್ ಹಾಕಿನ ಕರೆಂಟ್ ಶಾಕ್ ಹಾಕಿದ ಸ್ಪೈಕ್ ಹಾಕುನ ಈರಗ್ಲ ರಾಕ ಗೊತ್ತಾವ ನಮಗ ಹಾಕು ನಾನು ಸೇರಿಂದ ಪೂರ ಬಂದ್ ಮಾಡ್ಕೊಡ ಇಲ್ಲ ಸೆಲನಿಗೂ ಸೂದಿ ನಂಚಿ ವಿಷಯ ಅದು ಬನ್ನಿ ಅವು ನಮ್ಮ ಜೈ ಇಲ್ಲರತ್ತ ಜೈ ಜೈ ಜಯ ಈ ನಮ್ಮಿ ಜೈಯೇ ಜೈ ಜೈ ಹಾ ಜೈ ಜೈ ಅವೆಲ್ಲ ನೀರು ಫೋನ್ ಜೈ ನಾಳೆ ಮಗು ಜೈ ಎಲೆಕ್ಟ್ರಿಷಿಯನ್ ಜೈ ಜೈ ಹೌದಣ್ಣ ಐ ಇಲ್ಲತ್ತ ಐ ಕಾಲ್ ಮಂತಿಂಗ್ ಈ ರಡ್ಡು ದಿನದ ಮಟ್ಟಿಗೆ ಬೇಲೆಗೆ ಬರೋಡು ಮಗ ಅದು ಇದೆ ರಡ್ಡು ದಿನಕ್ಕೆಲ್ಲ ಕರೆಂಟ್ ಬೆಲೆ ಬರೋಬ್ರ ರಡ್ಡು ದಿನಟ್ಲ ಕರೆಂಟ್ ಬೆಲೆ ಅಂತ ಬರ್ಬಾರಿ ಯಾವ ಬೇರೆ ಬಲ್ಲೆ ಬಲ್ಲೆ ಇಡ ಮಾತ್ರ ಕರೆಂಟ್ ಪೀಸ್ ಮನೆಗೆ ಕ್ಯಾಪ್ತಾನೆ ದೀಪ ಬಗ್ಗೆ ಮಕ್ಕರು ಬರ್ತೀವಿ ಮಕ್ಕರೇ ಮಕ್ಕಳು ವಿಷಯಗೆಲ್ಲ ಮಸ್ತ್ ದಾದಾನ ವಿಷಯ ಆಯ್ ಬಂಡಿ ಈ ಬೇಲೆಗೆ ಬರೋಡು ಬೇಲೆ ಪೋಯ ಅಂಗೋಲ ಸುಲಭದ ಬೇಲೆ ನೆನ್ನಿನ ದಾದ ಬೇಲೆ ಒಯ್ನ ಬೇರಿಕಾಯಿ ಕಂಬ ಕರ್ತಾ ಇತ್ತ ಹೋಯ್ ಬೆಟ್ಟಿಗೆ ಕಂಬ ಬರ್ತಾರೆ ಕಂಬಗೆ ಬರ್ತಾ ಇದ್ದ ಪಾಸಿ ಕಂಬ ಬರ್ತೇನ ಬರ್ತದೆ ಟ್ರಾನ್ಸ್ಫರ್ ಬೆಟ್ಟಿಗೆ ನಿಂಚ ಪತ್ತಿ ಅಪ್ಪ ಕಂಬರು ಕಂಬರು ಆಯ್ತಿರ್ತದೆ ಏಕೆಂಡೆ ಹಬ್ಬ ಸುಚ್ಚಿ ಪಾಡೋಡ ಪೊರ್ಚ ಆ ತೋಟದಲ್ಲಿ ಇಲ್ಲದ ಅಮ್ಮೇರ್ನ ಕಾಲೇನ ಅಮ್ಮೇರು ಇಲ್ಲದ ಅಮ್ಮೇರು ಇಲ್ಲದ ಮೇಲ ನಿಕ್ಕೆ ರಡ್ಡ ಮೇಲ ಅಂದ್ ಇರ್ಲಕ ರಡ್ಡ ಅಮ್ಮೇರು ಇಲ್ಲದ ಒಂಜೆ ಅಮ್ಮೇರು ಇಲ್ಲದ ಮೇಲು ಇಲ್ಲದ ಅಮ್ಮೇರು ಅತ್ತಿ ಒಂಜೆ ಅಮ್ಮೇರು ಆರು ಇಲ್ಲದ ಮೇಲು ನಿನ್ನ ಮೇಲೆ ಫೋನ್ ಮಾಡ್ತೀರಾ ಅಮ್ಮೇರು ಒಂಜೆ ಮಾರೇಕೆ ಪುನಃ ಅಮ್ಮೇರು ಕಾಲ್ ಮಾಡ್ತಾರ ಡೈರೆಕ್ಟ್ ಮಾತಾರ ಪುನಃ ನಾನಂಚ ಬ್ಲೂಟೂತ್ ತಿಕ್ಕೆ ಬ್ಲೂಟೂತ್ ಗುಲ್ಗೂಸ್ ಇರ್ನ ತಿಗಲ ತಿಪ್ಪೆಲ್ಲ ಅಲ್ಪ ಏಜೇಡಿ ಬ್ಲೂಟೂತ್ ಏ ಬ್ಲೂಟೂತ್ ಐದಿಕಾಯನ ಅಮ್ಮೇರು ಬಂದಿರು ಇಲ್ಲದೆ ಬಂಪುನ್ ಸರಿ ಮಂತೆ ಸುತ್ತಿ ಪಾಡೋಡೆ ಕೇಂದಿರು ಎಂತ ಸರಿ ಮಂತದೆ ಅರತ್ತ ಪಾಡ್ಲೆನು ಬಂಡೆ ಯಾನ್ ಪಂತಿನ ಪಾಡ್ರೆ ಅಮ್ಮೇರ ಪಾಡಿನ ತಿರ್ತಿದ್ದೇನೆ ಓ ದೇವ ನಾನು ಅಲಕ್ಕ ಕರೆಂಚದ ಬೈಡಿ ನಿಖಿಲ್ ಫಸ್ಟಿಗೆ ಪಾತಿರೊಂದು ಜನ ಪಾತೆರೊಂದು ಬೇರೆ ಇನ್ನ ಕುಟುಂಬಕ್ಕೆ ಬಲಸರೆ ಬೋತನೆ ಪಾತೆರೊಂದು ಈತ ಮಾತ ಅಣ್ಣತ ಎಲ್ಲ ಸೈಲೆ ಅವು ಎಣ್ಣೆ ಪೂಜನ ಪೋ ಜನ ಸಾಮಾವು ಇದು ಈರ್ನ ಅವಸ್ಥೆ ಅದ ನಲ್ಲ ಬೆಬ್ಬೆ ಬೆಬ್ಬೆಲ್ಲ ಪನ್ನೊಂದಿಗೆ ಬರದಾನೆ ತುಯಿನಾಕ್ಲಿಗೆ ಇರ್ದ ಇಂಚ ಮಂದೊಂದಲ್ಲ ಒಂದಿಲ್ಲ ಅರ್ಥ ಒಂದಿದ್ದು ಎಂತ ಅವಸ್ಥೆ ಅದ ಸರಿಯಾರೈತೆ ಒಂದು
ಈತಿನೆಟ ಇರೆಗ್ ದಾಯ್ದಾತನದು ಏರ್ಲಗೇನು ಸೇರ್ಬಾಲ ಅಡ ಇಡೀ ಈಕೆ ಎಣ್ಣತ ಪಂಪೆ ಎಣ್ಣ ಕಥೆನು ಎಂಗ್ಲ ಊರುಡು ವರ್ಷವಾದಿ ಜಾತ್ರೋತ್ಸವದು ಆಟ ಬುಕ್ಕ ನಾಟಕ ಮಲ್ತೋ ನಿತ್ತೇರು ಒಂಜಿ ನಿಮ್ದಾದ್ರೆ ನಾಟಕ ಮಲ್ಪೊಡುದು ನನಂಜಿ ನಿಮ್ದಾದ್ರೆ ಆಟ ಮಲ್ಪೊಡುದು ಇಂಚನೆ ಆಟ ನಾಟಕ ಪಡೆದು ಎದುರು ನಿಮ್ದಾಗಲು ಆಟ ಮಲ್ತೇರು ಬಾಲ ಇದು ನನ್ನೊಟ್ಟಿನ ಜವನಿಯರಿಗೆ ಇಷ್ಟ ಆಯ್ತು ಆಟ ದಾನಿ ಮೂಕು ಮುಟ ಪಡೆದು ಎಂಕಲು ಅಂತ ಬರ್ಪಾರು ಎಂಕಲು ಅಂತ ಬರ್ಪದು ಆಟದ ಜನರೇಟ್ರಿಗೆ ಉಪ್ಪು ಪಾಠ ಏನನ್ನು ಕಡಪುಡಿಯರು ಬಾಲ ಏನನ್ನು ಕಡಪುಡಿಯರು ಯಾನು ದುಮ್ಮು ಬಿರ ತೂವಂದ ಆಟದ ಜನರೇಟರ್ ಬುದು ಉಪ್ಪು ಪಾಡಿಯ ಬಾಲ ಅವಳು ಆಟದ ಜನರೇಟರ್ ಉಪ್ಪು ಪನ್ನಗ ಅವಳು ಜನರೇಟರ್ಲ ಬಂದಾಂಡು ಮುಳು ಆಟಲ ಉಂತಿನ ಬಾಲ ಅವಳು ಆಟ ಉಂತಿನಾಗ ಎನ್ನ ಆಟ ಶುರು ಅಂಡು ಬಾಲ ಎನ್ನ ಆಟ ಶುರು ಅಂಡು ತಪ್ಪು ಮಂತದಾರಿ ನಿಜ ಈರೆನ್ನೇದು ಮಸ್ತ್ ಹಿರಿಯರು ಈರೆಗೆ ಬುದ್ಧಿವಾದ ಪನ ಅಂಡ ಎಕ್ಕುತ್ತಿರಿನ ಒಂದು ವಿಷಯ ಪಂಪೆಗೆ ಆಟ ನಾಟಕ ಅದ್ರ ಒವೇ ಕಲೆ ಅವಳು ಐಕ್ ಅವೆತ್ತನೇ ಅನಂಚಿರೋದು ಮಹತ್ವ ಉಂಟು ಐಟ್ಲೇ ಒಂದು ಕಲೆ ನೀರು ಗೌರವಿಸಲ್ಲ ಆ ಕಲೆ ಕೂಡ ಬಂದದ್ದು ಈರೇನು ಗೌರವಿಸೋದು ಆಟ ಪಂಪುಣ ಉಂಡತ್ತ ಕಾಲಿ ಕಲಾವಿದಗ ಅವು ಜೀವನದ್ದು ಆಟ ಪಂಪುಣ ವಯನ ಜೀವ ಅವು ಎದ್ದೋ ಲಕ್ಷಗಟ್ಟಲೆ ಖರ್ಚು ಮಂತದ್ದು ಸರಿಯಾದ ನಂಚಿನ ಒಂದು ಸೀಕ್ ಆಟದ ಸೇರ್ಕೊಪ್ಪ ಸರಿಯಾದ ನೋಡಿ ಚಿನ್ನಾಯರೆ ಇದೊಂದು ವಿಷಯ ಪಂಪೆಗೆಯಲ್ಲಿ ಈ ಆಟದ ಕಲಾವಿದನ್ನು ಸರಿಯಾದ ಗಮನಿಸಲಿ ತುಮ್ನ ನೀ ರಾತ್ರಿ ಬಗ್ಗೆಯಲ್ಲಿ ನಿದ್ರೆ ಕಜ್ಜಿ ಇರ್ತಲ್ಲ ಮನದ ನೀವು ವಾ ಬರ್ಸ ಬರಡಿ ಸರಿಯಾದ ಜಾಗ ಗೊತ್ತಿದ್ದ ಜಾಗ ಇಲ್ಲ ಹೋದೆತ್ತು ಅಂತ ಅವು ನಿಜವಾದ ಕಲಾವಿದಾಗಿತ್ತು ನಂಚಿನ ಮಹತ್ವ ಆಟಗಿತ್ತು ನಂಚಿನ ಮಹತ್ವ ಅಂಚಿನ ಆಟಗೀರು ಹಾಲು ಮನ್ಪೆರ ಬಿದ್ದಾರ್ದಾರಂತ ಬಿಟ್ಟೆ ತಪ್ಪು ಮಾತು ಮಂತದಾರು ಮಂತ್ರ ತಪ್ಪು ಪ್ರಾಯಶ್ಚಿತ್ತಲ ಇದ್ದ ಪಡೆಯೊಂದಿಲ್ಲಾರು ಅಂಡ ನೆಕ್ಕದಲ್ಲ ಪರಿಹಾರ ಬಂದದಲ್ಲ ಕೇಂದಿದಾರ ಈತ ಮಲ್ಲ ತಪ್ಪು ಮಲ್ತಿಕ್ಕ ನೆಕ್ ಪರಿಹಾರ ಮಲ್ಪನೆ ಇಪ್ಪರಾಪನ ಬಾಲ ಇಡೀ ಪತ್ತೂರ್ದ ಮಲ್ಲಕ್ಕಳು ಕೂಡ ಸೇರಿದು ದೇವಸ್ಥಾನದ ಕೊಡಿಯಡಕ್ಕೆ ಹೋದು ತಪ್ಪು ಕಾಣಿಕೆ ಬಾಡಿ ಬಾಲ ಏಪಲ ಮರಳು ಶುರು ಆಪೇದು ನಾವು ಅವಳಿದಕ್ಕ ತಿಂಗಳು ಮೂಜಿ ಸಲ ಮಾತ್ರ ಅಮಾವಾಸ್ಯೆ ಪುಣ್ಣಾಮಿ ಸಂಕ್ರಾಂತಿಗೆ ಮಾತ್ರ ಮರಳು ಶುರು ಆಪನ ಬಾಲ ಇನಿ ಒಂದ ಸಂಕ್ರಾಂತಿ ಒಂದು ಬತ್ತನತ್ತ ಅಂತೇನಿ ಆಟದ ಮರಳು ಅಂತ ಕಮ್ಮಿ ಒಂದು ಬರ್ತದೆ ಬಾಲ ಕಮ್ಮಿ ಒಂದು ಬರ್ತದೆ ಸಂಪೂರ್ಣ ಮಾತ ತಪ್ಪು ಮಂತದಾರು ಆ ದೋಸ್ತಿಲು ಮಾಡ್ತೇರ್ ಪಂಡಿದ ಈ ಲಂಚದ ಆ ತಪ್ಪು ಮಂತದ ನನ್ನ ಲಂಚನ ಎಪ್ಪರ ಹತ್ತದಲ್ಲ ಇಜ್ಜಿ ನನ್ನ ಹಂಚಿದ್ರ ಅನಾಚಾರ ಮಲ್ಪರ ಹೋಗಿದ್ದಿ ದಾಯ ಪಂಡ ಎಂಕ್ಲೊಂಜಿ ಪೊಂಡು ಬಾಲೆ ಉಳ್ಳಲತ್ತ ಎನ್ನ ಈ ಆಟದ ಮರಳುಗಾರ ಎನ್ನ ಪೊಣ್ಣಗೊಂಜಿ పొద్దు పడుతుంది ఉందేంక మండే చాతుంది ఉందేంక మండే చాతుంది ಈ ರೀತಿ ಪೊಣ್ಣಾಗ పొద్దు ಬರ್ಪುಜಿ ಬಂದದು ಮಂಡೆ ಚಾಲ್ಪುನ ಮುಗ ಒಂಜಿ ಇಲ್ಲದ ಪೊಣ್ಣು ಬಾಲೆ ಪುನಗ ಮಂಡೆ ಚಾಲ್ಪದ ಇಪ್ಪರಪುನ ಅವೆಕ್ಕದೆ ಮಂಡೆ ಚಾಲ್ಪುನ ಆ ನಿಜ್ಜಿ ಬಂದ್ಪುನ ಮಂಡೆ ಚಾತ್ತ ಅವೇ ಮಂಡೆ ಚಾಲ್ಪುನ ದೇವಲ ಕೊಡರಿ ರೆಡಿ ಇಲ್ಲಿ ಎಲ್ಸ ಇದ ಎನ್ನ ಪೊಣ್ಣನ ಮದುವೆ ನಾನು ರೆಡಿ ಇಲ್ಲ ರೆಡಿ ಇಲ್ಲಪ್ಪ ಓಲೆ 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 ಯಾನೆತ್ತ ಬನ್ನಿ ಆನಂದನ ಕೀರ್ತಿ ರಾಜಲಕ್ಷ್ಮಿ ಬಂದೆ ಸರಿ ಸರಿ ಯಾನಿಂತಾನೆ ಬಂದ ಆ ಕನಕಟ್ಟಿಗೆ ನೀಡಲಿ ಬಟಾಣಿಗೆ ಲೆಕ್ಕ ಮಾಡೋದು ಮಾತಾ ದಾದಾ ಒಯ್ತು ಮಾಡಿ ಅತ್ತ ಸಾಧಾರಣ ಬಲ ಸ್ಟೇಷನ್ పోయి ಬುಕ್ಕದೆ ಅಂತೂ ಅನ್ಬೇ ಏ ಆನಂದ್ ಎಟ್ಟೆಡು ಬಂಡೆ ಬಲ ಎಟ್ಟೆಡು ಬಂಡೆ ಸ್ಟೇಷನ್ పోయి ಬಲ ಓಡಿಗೆ ಆಪ್ಲ ಕೀರ್ತಿ ಬಲ ಒಕ್ಕಡ ಸಾಧು ಬಲ ಗೊತ್ತಾದರೆ ನಿನ್ನ ಸಾವುಗೆ ಸಂಚಕಾರ ಬರ್ನಗ ಓಡಿಗೆ ಆಪ್ಲ ಕೀರ್ತಿ ಆನಂದ್ ಯಾನ್ ತೂ ಒಂದು ಬಲ ಇನ್ನೊಂದಲ್ಲ
ಹೆಚ್ಚಿನ ಶೇಖ ಹುಡುಗ ನಡ್ಕೊಂಡು ಹೋಯ್ ಬಲ ರಾಜ ವರ್ಷದಲ್ಲಿ ಬರಿತಿನ ರೀತಿ ಮಟ್ಟಿಗೆ ನೀನು ಎಲ್ಲಕ್ಕೆ ಸೈಗಳು ಮರೆದಾಗ್ತೀನಿಯ ತಪ್ಪಾರಾಪುಣ್ಣ ಮುಂದಿನ ತಪ್ಪನ್ನ ಬರ್ತೀನಿ ಬೇಜಾರ ಪೂಜೆ ಓಡ್ಗೇಡ ಜೋಕಿಯ ಎಲ್ಲೇ ಜೋಕ್ ಓಡು ನನ್ನ ಫ್ರೆಂಡ್ ಹಾ ಕೊಲೆಗೆ ಹಸಿರಿ ಪಂಚಾಮತಿನ ಆತ್ಮೀಯ ಮಿತ್ರಿ ಜೀವಾವತಿನ ಮರಣದ ನಾವು ಹೊಳ್ತೀನಿ ಅಳಿದು ಪಾರು ಮಂತ್ರ ಆತ್ಮೀಯ ಗೆಳಿ ಶೂಟ್ ಮಾಡ್ಬೇಡ ಶೂಟ್ ಮಾತ್ರ ದೇವರ ಮೆಚ್ಚುವರೆ ಹಾ ಈ ಬದುಕೊಡಿ ಈ 1000 ವರ್ಷ ಬದುಕೊಡಿ ಇಲ್ಲ ಎಲ್ಲ ಸೇರ್ದು ದೊಂದೆ ಮಾಡ್ಕೊಂಡು ಕೋಟಿ ಕೋಟಿ ಮಾಡ್ಕೊಡಿಯ ಹಾ ಈ ಬದುಕಡೆಗೆ ಈ ಫ್ರೆಂಡ್ ಬದುಕಿಟ್ಟು ಹಾ ಹಾ ಹೋಯ್ ಬಲ ನನ್ನ ಆ ದೇವರ ಕೂವಡು
ಏರಿಗೋಸ್ಕರ ಬದುಕು ನನ್ನ ಯಾನ್ ಏರಿಗೋಸ್ಕರ ಬದುಕೊಡು ಅಲ್ಲ ಸೈಕೆ ಮಸ್ತ್ ದೇವಪ್ಪ ಕೋಟ್ಯಾಧೀಶ್ವರ ದೇವಪ್ಪಿ ರಾಜಕೀಯ ಪ್ರಬಲ ವ್ಯಕ್ತಿ ಇಲ್ಲಿ ಈ ಸೈಪುಣ್ಣ ಬರವಲ್ಲಿದ್ದೀನಿಯಾ ಓಡೆ ಮುರಣಿ ಪುಟ್ಟಿನ ತಜಂಕಿ ಚೆಕ್ಕದ ಬಾಡುವೆ ಎಂಕ ಪಂತಾರೆ ಅದೇ ಈ ಒಟ್ಟಿಗೆ ಮುಪ್ಪನಿಗೆ ಬೇರೆ ಕಾಂಜರ್ ಮಧ್ಯ ಗೋಲ್ದೆ ಕರ್ಸಕ್ಲಯ್ಯ ಕೂಕಂಬಲೆ ಕರಿಯ ಮಾಡ್ಬೋ ಅವಳಂತ ಮುಗಿಸ್ಬೋ ನಿಕ್ಕು ತೀರಂತ್ಯ ದಾಯ ಬನ್ನಿ ಈ ಮಲ್ತಿನ ಪಾಪದ ದಿನಪುರ ಬುದ್ಧಿದ್ಯಾ ನಿನ್ನ ಅಂತ ಇನ್ನಿದು ಬ್ರಹ್ಮೆ ಬರೆದಾತಂಡು ಏನ ಕಾಲಚಕ್ರ ಎಂಚ ಬದಲಾಗುಂಟಿಯನ ಅನಿ ಪಾಪದ ಚುರು ಏನ ತಂಗಡಿನ ಕೇರಿಯ ಆಯ್ತು ಬುಕ್ಕ ನಿನ್ನ ಮೆಗ್ಯನ್ ನಿನ್ನ ಮಗನ್ ಇನಿ ಇನಿ ಈಗದೇವಪ್ಪ ನಿಕ್ಕಲ ಕೇರಿದ ದಿನ ಅತ್ಯ ಏಂಡ ಮುಂಚಿಕೆಯನ್ನು ಉಚಿತಿಲ್ಲ ಪಿಜಿಂದ ಆಗ್ತಿರ್ಲಿಲ್ಲ ಬೇನ ಕೊರನ ಜೀವ ಏನ ತಂಗಡಿ ಓದ್ಬೋದು ಹಾಲನ್ನು ಕೇರ್ಕೊಣ ಚಿನ್ನ ಆಲಿಗ್ಲಿ ತೋದು ಮೂರ್ತಿದ್ದಾನೆ ರಾಧವಂತಿದ್ದೇನೆ ಎನ್ನ ತಂಗಡಿ ರಾಧವಂತ ನನ್ನ ಬದುಕರ ಬಿಡಿಯಲ್ಲ ಎಂಕ ಯಾನು ಬರ್ತನ ಇತ್ತು ಸಹ ಬರ್ತನ ಕಷ್ಟ ನಾನೇ ಪೂರ ಪೋಯದು ದೇವಪ್ಪೆ ಹೊರಿಯೇ ಕೆರೋಲಿ ನುಂಗನೆ ಕಲ್ಲು ಮೆದು ಆ ಕಲ್ಲದ ಎಂಚ ತೋಟದಿಂದ ಕೂಡ ಕೊಡುದ ನಾನು ಕೊಲ್ಲ ದೇವಪ್ಪ ನಿನ್ನಾರ್ದು ಬಲ್ಲಿ ಉಚ್ಚಿ ಪಾತ್ರ ಈ ಎನ್ನ ಮೆಕ್ತಿನ ಮೋಸಡಿಕೆರಿಯ ಅಡ್ಡ ನಿನ್ನನಾತ್ ಮೋಸಡಂಗೆರ್ ಪೂಜ್ಯ ಹಾ ದೇವಪ್ಪ ನೀ ಕೊಂಚ ವಿಷಯ ಮರತ್ತಾನ ನಿನ್ನೆ ಕಾಸು ಬಿಸ್ನೆಸ್ ನಡು ಪೂರ ತಾಯಿ ದೇವಪ್ಪ ತಾಯಿ ನಡ್ದು ಬಲ್ಲಿ ಶೂಟ್ ಮಾಡ್ಕೊಳ ತ್ರಾಣ ನೀವು ಕಿಚ್ಚಿದೇವಪ್ಪ ತಾಯಿ ಬೊಕ್ಕಡೆ ಬನ್ನಿ ಶೂಟ್ ಮಾಡಿ ಅಡ ಒಂಜಿ ವಿಷಯ ಮನ್ಪೆ ಕೇಂದ್ರ ಪುಕ್ಕ ಶೂಟ್ ಇನ್ನೇ ಕಾಸು ವಹಿವಾಟು ಅಂತ ನೋಡ್ಕೋ ನೀ ಕೊಂಚ ಮೊರ್ಲದ ಮಗಲಿತ್ತಲ್ಲ ಬಂದ್ಬಿಡೇನೆ ಅಲೆಗ್ ಬರೀ ಗೊತ್ತಾಗ ಅಲೆ ಬಿಟ್ಟು ಈಗ ಯಾನಕ್ಕ ಕೇಳಿ ಆಡನ ಮಗ ಪಾಪ ಜೀವ ನಿಗಲಿ ಕಾಸ್ ತಗ್ರ ನಿಗಲ್ ಮಾತ್ರ ಕಾಲ್ ಬರ ನಿಗಲ್ ಮಾತ್ರ ಜೀವ ಇಕ್ಕೋದ ಮೇಲತ್ತ ಪಾಪ ತಗ್ರ ಜೀವ ಜೀವತ್ತ ನಿಗಲೆ ಕುಸು ಬತ್ಲಕ ಶೂಟ್ ಬಂದ ತಕ್ಬರತ್ತ ಅಪ್ಪಗ ಅವು ಜೀವಂತ ಆಜು ಬೇನ ಬಿಜ ಇನ್ನ ಮಗಳು ನನಗ ನಿಕ್ ಆತೊಂದ್ ಜತ ಇದಾಲ ಟೆನ್ಷನ್ ಮಾಡ್ಬಿಡ್ತೇವಪ್ಪ ಅಕ್ಕೇರಿಗಿಲ್ಲ ಈ ಸೈಯರ ನುಂಗು ನಿನ್ನ ಮಗಳ ನಿಕ್ ತುಜ್ಪದೇ ನಿಕ್ಕೊಂದು ಅಂತ್ಯ ಬರಪ್ಪೆಯ ತುಪ್ಪನ ಆಸಾಪುನ ತಾಳ ಮಣ್ಣು ಆಲ್ನ ರೀತಿ ಆ ಲಿಪ್ಪುನ ತೂದುವರ ಸಂತೋಷ ಜೋಗುಂಡ ನಂದು
ಅಣ್ಣೆಲ್ಲ ಬಾತಿರ್ಚಿ ಮುಂದೆ ಬರ್ತಾಂಡ ನೀನು ಅಮ್ಮೆಲ್ಲ ಬಾತಿರ್ಚಿಯ ಜಾನು ನರಮ್ಮನ ಗಟ್ಟಿ ಚೇತು ನೆಟ್ಟೆಡ್ ಬದುಕೊಂಡಿದ್ದೆ ಆಟ ಶರಣ ಮುರುಘ ಮಲ್ತಿನ ನಿನ್ನ ಅಮ್ಮೆ ನೆಂಪು ನನಗೆ ಗೊತ್ತುಂಡ ಪ್ರತಿಯೊಂದು ಅಂತ ಜೀವನದಲ್ಲಿ ಟ್ವಿಸ್ಟ್ ನಿಪ್ಪುಣಿಗೆ ಅಣ್ಣ ಎನ್ನ ಜೀವನ ಈತೊಂದು ಬೀಕರಾದ ಕುಂದು ನಾನು ನಿಜ ಸಾರಿ ನಿನ್ನ ಚಿಕ್ಕಪ್ಪ ನಿನ್ನ ಅಣ್ಣೆ ಹೋಯ್ ಅಣ್ಣ ನಿನ್ನ ಅಮ್ಮೆ ಮಾತ್ರ ಜೀವನ ಮಾಡಿದ ನಾಟಕ ನಮ್ಮಾಯ್ತು ಪಾತ್ರಧಾರಿಗಳು ಶುದ್ಧಧಾರರು ಆರು ಮತ್ತು ನಿಚ್ಚ ಮತ್ತು ಆವಡು ನಾನು ತುರುಕೆ ಬರೆದಿದ್ದಿಲ್ಲ ಶಂಕರ ಮನಸ್ಸು ಪನರಾಮನ್ನ ಬೇನಂಡಿಯ ಚಿನ್ನ ತಂಗಡಿ ಚೇರೆಗಳ ಬೇನಗೊರನ್ನ ಜೀವ ಅಲ್ಲಿ ತಪ್ಪೇ ಮಲ್ಪಿಚ್ಚಾಗಿ ಕಂಡ ನಾಯಿಗೆ ಎದ್ದು ಬರಲಿಕ್ಕೆ ಸಾಧ್ಯ ಈ ಚೆಂಗಾಯ್ತು ಇದು ಒಪ್ಪದಂತೆ ನಿಂಗೆ ಬೇಕು ಇದೆಯ ದಯವನ್ನು ಜಾನೆ ನನ್ನ ತಂಗಣ್ಣ ಸಾವು ಕಾರಣಗಳು ಇಬ್ಬರು ಯಾರಿಗೆ ಎರಡು ನಿಂತೆ ಅಣ್ಣ ವಿಧಿವರಹನೆ ಬೇತೆ ಅಂಜನ ಹಿಡ್ಕೊಂಡು ಕಳೆ ಹೊಂಡೆಯ ಕಳೆ ಹೊಂಡೆ ಹಸ್ ಮಲ್ತೆ ಧರ್ಮಂತೆ ಊರನ್ನು ಮಂತೆ ಅಣ್ಣ ನನ್ನ ತಂಗಡಿ ಕಳೆ ಹೊಂಡೆ ನನ್ನ ಪಪ್ಪ ಓಲ್ಲೇರು ಚಿಂಚುಲ್ಲೇರು ಕುಂಜಿನ ತೆರಿಯ ನಿನ್ನ ಪಪ್ಪ ನಿನ್ನನೇ ನೆನಪು ಮತ್ತು ನಿದ್ದೆರಿದು ಚಿನ್ನ ಬಗ್ಗೆ ಬದುಕದನ ಮತ್ತು ಸೈತು ಕೊತ್ತೆ ನಂದು ದಿನ ದಿನ
ಯೋಚನೆ ಮತ್ತೊಂದಿದ್ದೇವೆ ಚುಲ ಜನಡ ಕೇಪಲ ಗೆಲುವಿದ್ದೇವೆ ಜೋಕರೆ ನಮಗೆ ಒಳ್ಳೆ ಎಂಚ ಒಳ್ಳೆಂದು ಎಂಕು ಗೊತ್ತಾಂದಿಜ್ಜಿ என்னப்பா என்னப்பா చూడలేరా இந்த பொப்பா நினைன யோசனை மத்தது அது மனசுக்காது போயிரு அது ಅರೆನಾತೆಗೆ ಒಪ್ಪ ಊರುಳ್ಳೇರಂದು ಹಣರಾರಂಭಿಸಿಜಿ ನಾನು ಇಚ್ಚನ ಪೊರ್ತುಗು ಇಲ್ಲು ಕುರ್ತು ಇಡೀ ಸಾಧಿ ನಮಗೆ ಅವಿನಾಶ್ ಒಳ್ಳೆ ಒಳ್ಳೆ ಎಂದು ಕೇಳಿದ್ದೇವೆ ಅಯ್ಯಪ್ಪ ಅಲ್ಲಿ ನಾನು ಹಾಸ್ಪಿಟಲ್ ಎತ್ತಿಸ್ಬೋದು ಟ್ರೀಟ್ಮೆಂಟ್ ಕೊರಿಯ ಕೊಟ್ಟು ಇಷ್ಟೇ ಜಿನ್ನೊಟ್ಟಿಗೂ ಎನ್ನು ಇಲ್ಲದಲ್ಲ ಇಲ್ಲೇರು ಇಷ್ಟೇ ಒಂದು ನಿನ್ನ ಪಪ್ಪ ಇಲ್ಲೇರಿ ಎನ್ನೊಟ್ಟಿಲ್ಲ ಯಾನಾರೇ ನೆನಪೆ ಶಿರೋಸರೆ ಅಚ್ಚ ಪನ್ನಡೆ ಇಂದು ಕಿರಣ ಮಗೆ ಅವಿನಾಶ್ ಕಿರಣ ನಾಡೋಡು ಬತ್ತು ಉತ್ತರ ನಮ್ಮನೆ ಇಲ್ಲ ಬಾಕಿಟ್ಟು என்னட கேண்டே என்ன பொப்போ ஊர்ல இருந்து ஆட பண்ட இந்த பொப்பா என்னொட்டு உள்ள இருந்து ಇಂದು ಕಿರಣ ಮಗೆ ಅವಿನಾಶ್ ಸತ್ಯತೆ ಅಂದ ಸತ್ಯ ಭೂಮಿಡು ಹೋರಾಟ ನಾನಾ ವಿಧಟು ಅಲೆದಾಟ ದರ್ಪದಿಂಜಿನ ಆಂಕಾರ ಧರ್ಮ ರಚನೆದ ಓಂಕಾರ ದುಷ್ಟರೆ ಕೆರ್ದು ಶಿಷ್ಟ ರಚನೆ ಕಜ್ಜೈರಿನವು ಭಗವಂತ ಬದುಕನು ಆ ದೇವರ ತೋಡು ಬದುಕನು ಆ ದೇವರ ತೋಡು ಬದುಕನು ಆ ದೇವರ ತೋಡು ಬದುಕನು